ನಾರಾವಿ ರಕ್ಷಿತ್ ಜೈನ್ ಇರಲಿಲ್ಲ ಮುಲಿಕಿ ಕೆಳಗಿನ ಮನೆ ಸಂಸು ಸಾಹೇಬ್ ಇರಲಿಲ್ಲ ಆಯ್ತು ಬಿರಿಕ್ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲು 80 ಬಡಗಬೆಟ್ಟು ಕಲ್ಲಪ್ಪ ಶ್ರೀಕ ಸಂದೀಪ್ ಶೆಟ್ಟರ್ ನಿರ್ಲಿಲ್ಲ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ ನಿರ್ಲಿಲ್ಲ ಬಿಲ್ವಾಯ್ ಪೇರೋಡಿ ಪುತ್ತಿಗೆ ಗುತ್ತು ನರಸಿಂಹ ಕೆ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಲ್ಲ ನಿಟ್ಟೆಬರಪಾಡಿ ಸುರೇಶ್ ಕೋಟೆ ಅಂಡ್ರೆಗಿಲ್ಲ ಸ್ವತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯಪ್ಪ ನಿರ್ಲಿಲ್ಲ ಬಿಲ್ವಾಯ್ ಪೇರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ನಿರ್ಲಿಲ್ಲ ಒಸ್ಮಾರ್ ಸುರೇಶ್ ಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ ನಿರ್ಲಿಲ್ಲ ಕನ್ನಡಕಟ್ಟೆ ಪುತ್ತೆ ಬೆನೆಡಿಕ್ಟ್ ಗೋಬಿಯ ಸೆರಗಿಲ್ಲ ನಾಲೆ ಸಾಲಿಪ್ನ ಪೂರ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳುವರ್ನೆರಲು ಚಂದ್ರ ಕರೆಕ್ಟ್ ನಕರೆ ಕೊರಪಲಕಟ್ಟೆ ಲವಿನ ಅಲ್ಮಡೇರ್ನ ಭಜನೆ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್ ಅಣ್ಣ ನಾರಾವಿದ ಕೊಲ್ಲ ಮೊಳ್ಕಿ ಕೆಳಗಿನ ಮನೆ ತಗಲ್ ಬಲೆ ನಾರಾವಿದ ಕೊಲ್ಲರ ಮೊಳ್ಕಿ ತಗೊಳ್ ಬರ್ತಾರ ಮೊಳ್ಕಿ ಕೆಳಗಿನ ಮನೆ ಬಲೆ ಸೂರ್ಯಕರಟ್ ನಕ್ಕರೆ ಕೊರಪುರ ಕಟ್ಟೆ ಲವಿನ ಅಲ್ಬೆಂಡರ ಒಂಜಿ ನಂಬರ್ದಿರಲ್ಲ ಚಂದ್ರಕರಟ್ ಮೋರ್ಲ ಪ್ರಾಪ್ತಿ ಗಿರೀಶಾಳ್ವೇರ್ ನಿರ್ಲಲ್ಲ ಅಣ್ಣ ಬಲ ಬಲ ಬಿಡ್ರಣ್ಣ ಬಲೆ ಬಲೆ ರೆಡ್ ಬಲ್ ರೋಟ್ ಬಲೆ ಫಲದಿಲ್ಲ ಫಲದಿಲ್ಲ ಚಂದ್ರ ಕರೆಕ್ಟ್ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ ನಿರ್ಲೋಳ ಸೂರ್ಯ ಕರೆಕ್ಟ್ ನಕರೆ ಕೊರಪಲ ಕಟ್ಟೆ ಲವಿನ ಅಲ್ಮಡೇರ ಭಜನೆ ನಂಬರ್ದಿರ್ಲೋಳ ಅಣ್ಣ ಬಲೆ ರೆಡ್ ಬಾಲ್ ಬಿಡ್ರಣ್ಣ ಬಲೆ
ಚಂದ್ರಕರೆ ಮೋರ್ಲಿಗ್ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನೆರ್ಲೆಗೆ ಸೂರ್ಯಕರೆ ನಕ್ರೆ ಕೊರ್ಪಲ್ ಕಟ್ಟೆ ಲವಿನ ಆಲ್ಮೆಡರ್ನ ಒಂಜಿನ ನಂಬರ್ದಲ್ಲಿ. ಹಲೋ ಹಲೋ ಅಂತ ಬರ್ತೀರ ಬಿಡ್ರ ಬಿಟ್ರಾನೆ ಹಾಂ ಹಾಂ ತಯಾರಾತೇರು ಹಾಂ ತುಂಬ ಬೇರೆ ಪೋಂದೆ ಪುನತ್ ಅತ್ತತ್ತು ಒಂಜಿ ಬಿಡ್ಪುಣ ಅಂತ ಬರೋ ದೊಡ್ಡ ಪಾಲ್ದಕಲ್ಲ ಬರೋಡು ಎರಡು ಪಾಲ್ದಕಲು ಉಂಟವ್ರ ಬನ್ನಡ ಉಂತಲೆ ಮಾರಾಡ ಆಯ್ಜ ಆಯ್ಜಿಂದ ಬನ್ನ ಉಣತ್ತು ಉಂತಾವ ಬಂದು ಮತ್ತೊಂದು ಬೋಪಣತ್ತು ಉಂತಲೆ ತುಗಡೆ ಉಂತಲೆ ತುಗ ಅಡೆ ಉಂತಲೆ ವಿದ್ಯಾಧರ ಬುಡ್ಪೇರ ಬರಂದಲ್ಲರಿಗೆ ಈ ಪುರ್ತುಡು ವಿಶೇಷವಾದ ಹಾಂ ಕರ್ನಾಟಕ ರಾಜ್ಯ ವಿಧಾನಸಭೆಯ ಗೌರವಾನ್ವಿತ ಸಭಾಪತಿ ನಮನಾರಾಯಣ ತುಳುನಾಡದ ಸುಪುತ್ರೆ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಗೊಂಜಿ ಹೆಮ್ಮೆದ ಸುಪುತ್ರೆ ಆದಿಪ್ಪುನ ನರಿಂಗಾಣ ಕಂಬಳ ನಿರಂತರವಾದ 3 ವರ್ಷ ಅತ್ಯಂತ ಯಶಸ್ವಿಯಾದ ನಡಪಾದ ಕೂರಿನೆಂಚಿನ ಅಣ್ಣ ಅಡ್ಡಪಾಲದ ಸಾಲದ ಬೇರೆ ಬಲ್ಲದ ಎಲ್ಲಿರಣ ಸಾಲ್ ಅಣ್ಣ ಬಲ್ಲದಲ್ಲಿ ಸಾಲದಾಗಲು 80 ಬಡಗ ಬಿಟ್ಟು ಕಲ್ಲ ಪಾಪದಕಲ್ಲ ಶಿಬರೂರು ಮಟ್ಟ ಕಲ್ಲದಾಗಲು ಈ ಕಂಬಳ ವೀಕ್ಷಣೆ ಸಾಲಕ್ಕೆ ತರದ ಬಲೆ ವೇದಿಕೆ ಇಡಿತೊಂದು ಗೌರವ ಸ್ವೀಕಾರ ಮಲ್ಪರ ಈ ಪುರ್ತುಡು ಬರೊಂದುಲ್ಲೇರಿ ಕಂಬಳ ಕೋಡೆ ಬೊಲ್ಪುಗೆ ಪ್ರಾರಂಭ ಆದ 137 ಜತೆಯರ್ಲನ ಭಾಗವಹಿಸಿಕೆ ನಮ್ಮ ಯಶಸ್ವಿ ಕಂಬಳ ದುಂಬು ಪೋವೊಂದುಂಡು ಈ ಪುರ್ತುಡು ಈ ರಾಜ್ಯದ ವಿಧಾನಸಭಾ ಅಧ್ಯಕ್ಷರಾಯನಂಚಿನ UT ಖಾದರ್ ನನ್ನ ಕೆಲವೇ ಪುರ್ತುಡು ಈ ಕಂಬಳಕೂಟುಡು ನಮ್ಮಡಪ್ಪ ಪಾಲ್ಪಡಲಿದೆ ನಾವು ಮಾತೆರ್ಲಾರೇನ ಅಭಿನಂದನಾ ಪೂರ್ವಕವಾದ ಸ್ವಾಗತ ಮಲ್ಪಡ ವಿನಂತಿದ ಒಟ್ಟಿಗೂ ಬರ್ತಾರೆ ಚಂದ್ರ ಕರೆಕ್ಟ್ ಮೋರ್ಲದಾಗಲೇ ಸೂರ್ಯ ಕರೆಕ್ಟ್ ನಕ್ರೆ ಕೊರಪಲ್ ಕಟ್ಟಿದಾಗಲೇ ಸೂರ್ಯ ಕರೆಕ್ಟ್ ಬತ್ತನ ನಕ್ರೆ ಕೊರಪಲ್ ಕಟ್ಟೆ ಲವಿನ ಆಲ್ಮಡರ್ನ ಒಂಜಿನೇ ನಂಬರ್ದಲ್ಲೂ 1278 1299 ಬಲ ಬಲ ಸಾಲದಿರಲು ಬಲೆ ಅಣ್ಣ ನಿಖಲು ದಾದೆ ಒಂದು ಮದ್ಯುಡು ಹಲೋ ಹಲೋ ಒಂಚೂರು ಸೆನ್ಸರ್ ಸಟ್ ಮಲ್ಪ ಹಾವು ಹೌದಾ ಅಣ್ಣ ಬಲ್ಲದಲ್ಲಿ ಸಾಲದಾಗಲು ಈ ಸಾಲದ ಬೆರಕೆ ನಿಕ್ಲಿಗೆ ಸಾಲ್ 80 ಬಡಗ ಬಿಟ್ಟು ಕಲ್ಲ ಪಾಪದಕಲ್ಲ ಶಿಬರೂರು ಮಟ್ಟ ಕಲ್ಲದಾಗಲು ಅಣ್ಣ ಕೂಡಲೇ ಬಲೆ ಕರ್ನಾಟಕ ಆಯ್ತು ಬೆರಕೆ ಬಿಳುವ ಪೆರೋಡಿ ಪುತ್ತಿಗೆ ಗುತ್ತುಬಿ ಇಟ್ಟ ಪರಪಾಡಿ ಹೊಸ್ಮಾರು ಸೂರ್ಯಶ್ರೀ ಕನ್ನಡ ಗಟ್ಟೆ ಪುತ್ತಿ ಸುರತ್ಕಲ್ ಪಾಂಚಜನ್ಯ ಬಿಳುವ ಪೆರೋಡಿ ಪುತ್ತಿಗೆ ಗುತ್ತು
ಬಲ್ಲುದೆಲ್ಲ ಉಳ್ಳಾಲ ಸಾಲ ಕ್ಷೇತ್ರದ ಶಾಸಕರಲ್ಲ ತಡ ಮಲ್ಪನೆ ಅಂದ್ರೆ ತಯಾರದ ಬಲೆ ಕರ್ನಾಟಕ ರಾಜ್ಯ ವಿಧಾನಸಭೆದ ಸಭಾಧ್ಯಕ್ಷರು ನಮ್ಮ ಮಾತೇರ್ನ ಮೋಕೆದ ಕಂಬಳದ ಅಭಿಮಾನಿಯಾದ ಕಂಬಳ ಕಷ್ಟೊಡಿಪ್ಪುನಗ ಕಂಬಳಗೂ ಸಹಾಯ ಮಲ್ತದೆ. ಈ ಕಂಬಳ ನಿರಂತರವಾದ ಒರಿಯೋಡು ತುಳುನಾಡದ ಜಾನಪದ ಕ್ರೀಡೆ ನನಾತ ದುಂಬುದ ಪೀಳಿಗೆಗೆ ಒರಿಯೋಡಿಂಪುನ ವಿಶೇಷ ಪ್ರಯತ್ನದ ಒಟ್ಟುಗು ಈ ಕಂಬಳನು ಒರಿಪವರ ಮಲ್ಲ ಪ್ರಯತ್ನ ಮಲ್ತನಾರು. ಕಂಬಳದ ಅಭಿಮಾನಿಯಾದ ಕಂಬಳದ ಸಂಘಟಕರಾದ ನಮ್ಮಕ್ಕೆ ಮಾತೆರೆಗಳ ಬೆನ್ನೆಲು ಬಾದಿಪ್ಪುನಂಚಿನ ಸಭಾಧ್ಯಕ್ಷರಾಯನ ಯೂಟಿಕಾದ ಅಣ್ಣ ಬಲೆ ಸಾಲದಿರಲು ಗಂತು ಬಲೆ ನಿಗಳು ತಯಾರಲ್ಲ ಬಲೆ ಕಂಬಳ ಕೂಟಗೂ ಬರಂದುಲ್ಲರು ಗೌರವಾನ್ವಿತ ಸಭಾಧ್ಯಕ್ಷರಾದಿಪ್ಪುನಂಚಿನ ಯೂಟಿ ಕಾದರೇನೆ ಕಂಬಳಾಭಿಮಾನಿ ಬಂಧುಲು ಮಾತೆರ್ಲ ಮೋಕೆಡಿ ಎತ್ಕೊಂಡು ನಾರಾವಿ ರಕ್ಷಿತ್ ಜೈನರ್ನೆಲ್ಲೋ ಚಂದ್ರಕರೆಡ್ ಮೂಲ್ಕೆ ಕೆಳಗೆ ನಮ್ಮನೆ ಸಂಶು ಸಾಹೇಬರ್ನೆಲ್ಲೋ ಸೂರ್ಯಕರೆಡ್ ಸೂರ್ಯಕರೆ ಮೂಲ್ಕಿ ಕೆಳಗೆ ನಮ್ಮ ಸಂಸು ಸಾಹೇಬರ್ನೆಲೆಗೆ ಚಂದ್ರಕರೆ ನಾರಾವಿ ರಕ್ಷಿತ್ ಜೈನ್ರನೆಲೆಗೆ ನಿಖಲ್ ತಯಾರಾ ನಿಗಲಲ್ಲಿ ಇಂಚ ಮಧ್ಯಡಿ ಎಲ್ಲಿ ಗಿಡ್ತೋ ಮತ್ತನ್ನು ಸೆನ್ಸರ್ ಆಗಲಿ ಆಗಲೇ ಇಲ್ಲ ಒಂಚೂರು ಸಮಸ್ಯೆ ಆಗ್ಬಿಡು ಒಂಚೂರು ಸಮಯ ಕೊರ್ಲೆ ಅಕ್ಲೆ ಏರ್ ಪನ್ಪುಣ ಮಲ್ನೆಗೆ ವಿದ್ಯಾರೆ ನಮ್ಮ ಸಾಲ ಬಿಡೋಡು ಮತ್ತೊಂದು ಬರ್ಪೇರು ಹಾ ಸರಿ ಎಂಗುಲ್ ತಯಾರು ಬಲೆ ಗಂತು ಬಲೆ ಹಾ ಕರ್ನಾಟಕ ವಿಧಾನಸಭೆ ಅಣ್ಣ ಬಲುದೆಲ್ಲ ಸಾಲಗಳು 80 ಬಡಗ ಬೆಟ್ಟಕಲ್ಲ ಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ ನೆರಳ ಶಿವರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ ನೆರಳು ಬಲೆ ಕರತೊಲ ಬಲೆ ವಿಶೇಷವಾದ ಈ ಅಡ್ಡಬಲ್ಲ ಸಾಲದ ಬೆರಕೆ ಬಲ್ಲದ ಎಲ್ಲಿ ಸಾಲ ಅಂದ್ ಲವಕುಶ ಗೂಡುಕರೆ ಕಂಬಳನ ಒಂಜಿ 2 ನಿಮಿಷ ಹದೋಟ್ ಪಾತಿರ್ಲೆ ನಮ್ಮ ಅತ್ಯಂತ ಯಶಸ್ವಿಯಾದ ನಡಪಾದ ಕುರಿತು ನರಿಂಗನ ಕಂಬಳದ ಅಧ್ಯಕ್ಷರು ಬತ್ತಿದ್ದೇರು ವೇದಿಕೆಗೆ ತೋಜ ಒಂದು ತುಳುನಾಡದ ಜಾನಪದ ಕ್ರೀಡೆ ಅತ್ಯಂತ ಪ್ರಪಂಚದಾದ್ಯಂತ ಒಂದು ಪುಗರ್ತೆ ಪಡೆಯಿನ ಈ ಕ್ರೀಡೆ ನನಾತ ದಿನ ಒರಿಯೋಡು ತುಳುನಾಡ ಜನತೆ ಈ ಕ್ರೀಡೆದ ಒಟ್ಟು ವಿಶೇಷ ಆಸಕ್ತಿದ ಒಟ್ಟಿಗೂ ನರಿಂಗಾನೊಡ್ಲ ಒಂಜಿ ಹೊಸ ಕರೆಯನ್ನು ಕಾಡ್ತದೆ ಅಲ್ಪದ ಕಂಬಳಕೂಟವನ್ನು ಆಯೋಜನೆ ಮಾಡ್ತದೆ. ಅತಿ ಹೆಚ್ಚು ಇರ್ಲಿನ ಸಂಖ್ಯೆದ ಒಟ್ಟಿಗೂ ಕಂಬಳವನ್ನು ನಿರಂತರವಾದ ಆಯೋಜನೆ ಮಾಡ್ತಿದ್ದಾರೆ ಯೂಟಿ ಕಾದರ್ ಆಯ್ತಾ. ಒಟ್ಟುಡು ಈ ರಾಜ್ಯೋಡು ಕಂಬಳ ಒರಿಯೋಡು ದುಮ್ಮುಗಳ ಈ ಕಂಬಳದ ಭವಿಷ್ಯ ಒರಿಯೋಡಿನ ಕಾರಣಕ್ಕೋಸ್ಕರ ಅಂತಾರಾಷ್ಟ್ರೀಯ ಮಟ್ಟದ ಮನ್ನಣೆ ಇಪ್ಪನ ಈ ಕ್ರೀಡೆ ರಾಜ್ಯಾದ್ಯಂತ ಕಂಬಳ ನಡಪನಲ್ಪಲ ವಿಶೇಷ ಪ್ರೇರಣೆ ಕೊರದು ಕಂಬಳಕ್ಕೂ ಕಷ್ಟ ಬರ್ನಾಗ ನಮ್ಮನ್ನು ಒಟ್ಟಿಗೂ ಬೆರಿಸಾಯ ಹೊಂತದು ನಮ್ಮಡಪ್ಪ ಈ ಕಂಬಳಕ್ಕೂ ಪ್ರೋತ್ಸಾಹ ಕೋರ್ನ್ಯಾರ ಯೂಟಿ ಕಾದಾರ್. ಈ ನಿಮಗೆ ನಮಕ್ಕೆ ಮಾತೆಗಳ ಪೆರ್ಮೆ ಉಂಡು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂದು ಶಾಸಕರಾದಿತ್ನಾರಿನಿ ವಿಧಾನಸಭೆತ ಒಂದು ಸಭಾಧ್ಯಕ್ಷರಾದ ಇಡೀ ಸರ್ಕಾರನು ತನ್ನ ಒಂಜಿ ನಿಯಮಿತೊಡದಿ ಒಂದು ಆ ಪೀಠಗೂ ಗೌರವ ಕೋರ್ನ್ಯಾರು ನಿಷ್ಠೆಡೆ ಕೆಲಸ ಮಾಡ್ತಿನಾರು ನಮ್ಮನ್ನು ಯೂಟಿ ಕಾದಾರಿನಿ ಈ ಕಾರ್ಯಕ್ರಮ ಉಳ್ಳೇರು ಈಗಲ ಮಾತೇನ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮ ಇರ್ಕೊಂಡುಲ್ಲೆ. ಬಹುಶಃ ವೇಣೂರು ಕಂಬಳದ ಬಗ್ಗೆ ಅವರಿಗೆ ವಿಶೇಷವಾದ ಅಭಿಮಾನ ಉಂಡು. ದಯಪಂಡ ಈ ಜಿಲ್ಲೆ ನಡಪನ ಬೇತೆ ಕಂಬಳ ಕುಟುಂಬಗಳ ಬತ್ತದೆ ಪುರುಷೋತ್ತು ಮಲ್ತೊಂದು ಮಾತಾ ಕಂಬಳ ಮಲ್ಪನ ಆಯೋಜಕನಿಗೆಲ್ಲ ಪ್ರೋತ್ಸಾಹ ಕೊಡ್ಪನಾರು ಯೂಟಿ ಕಾದರ್ ನಮ್ಮಡಪ್ಪಲ್ಲಿರು ಈಗಲ ಮಾತೇರ್ನ ಎರ್ಲಿನ ಯಜಮಾನರ ಪರವಾದ ಬತ್ತಿನಂಚಿನ ಎರ್ಲಿನ ಮಾತಾ ಯಜಮಾನರ ಪರವಾದ ಓಟಗಾರನ ಪರವಾದ ತೀರ್ಪುಗಾರನ ಪರವಾದ ಅಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಎತ್ಕೊಳೋದು ಈ ಕಂಬಳದ ಅಧ್ಯಕ್ಷರು ಅಂಚನೆ ಗೌರವಾಧ್ಯಕ್ಷರೇ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ಪಡ ವಿನಂತಿನ ಮಲ್ತೊಂದುಲೆ. ಅಣ್ಣ ಬಲ್ಲುದು ಎಲ್ಲಿ ಸಾಲದಕ್ಕೂ ಬಲೆ ಕರೆಗೆ ಬಲೆ 80 ಬಡಗ ಬೆಟ್ಟಕಲ್ಲ ಪಾಪ ತಕ್ಕಲು ಶಿವರೂರು ಮಟ್ಟಿಕಲ್ಲ ತಕ್ಕಲು ಬತ್ತಾರ ಕರೆಗೆ ಬಲೆ ಉಳ್ಳೇರ ಬಲ್ಲುದ ಇಲ್ಲಿ 4 ಸಾಲದ ಬೇರೆ ಬಲ್ಲದ ಮಲ್ಲ ಸುರೂತ ಸೆಮಿಫೈನಲ್ ಸಾಲ್ ಸುರೂತ ಸೆಮಿಫೈನಲ್ ತಕ್ಕಲು ನಿಗೋಲ್ ತಯಾರಾವಡು ವೇಣು ಬಡಕೋಡಿ ಗಣೇಶ್ ನಾರಾಯಣ ಪಂಡಿತ ಕೊಳಕಿರುವ ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರಗ್ಲ ಬಲ್ಲುದ ಎಲ್ಲಿ 4 ಸಾಲದ ಬೇರೆ ಕತೆ ಆನಂದ್ ಜಾನ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ ಕರಿಮೇಲು ಮೇರ್ಲ ಈ ಪೊರ್ತುಡು ವೇದಿಕೆ ಆಸೆಂದ್ರಲ್ಲಿರು ಗೌರವಡಿ ಕಂಬಳ ಕೊಟ್ಟು ಬತ್ತಿನ
ಡಾಕ್ಟರ್ ಶರತ್ ಗೋರೆ ಮೇರೆಲ್ಲ ಕಮಲಕುಟ್ಟದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಇದು ಸಾಲದ ಪುರ ಬರೆದಿ ಒಂದುಲ್ಲ ಅಶ್ವತ್ರೆ ಮೂಲಿ ಎಂಚೆ ದಾನೆ ಕತೆ ಅಂದು ಆವು ಒಂಜಿ ಈ ಸಾಲ ಬತ್ತಿ ಗುಡ್ಲೆ ಪನ್ಪ ಹಾ ಪಕ್ಕ ನಮ್ಮವ್ರಲ್ಲಿ ಎತ್ತು ಬಂಡಿ ಗುಡ್ಲೆ ಕೂಡ ಅವ ಆಪುಜಿ ಇಂಚೆ ಇಂಚೆ ಅಂತ ಪುರ ಅಭಿಪ್ರಾಯ ಬರ್ಪಾತ ಅಂದ್ ಐಕ್ ಕೂಡ ಐಕ್ ಬದಲಾವಣೆ ದಾದ ಅಂದು ಬೊಕ್ಕ ತೋನ್ಕ ಆವು ಚಂದ್ರ ಕರೆಕ್ಟ್ ನಾರಾವಿದಾಗಲೇ ಸೂರ್ಯ ಕರೆಕ್ಟ್ ಮೂಲ್ಕಿ ಕೆಳಗಿನ ಮನೆ ತಗಲೆ ಬಲೆ ಎರಡು ಬಲ್ಕ ಒಟ್ಟು ಬಲೆ ಬಿಡೋಣ ಬಲೆ ಪಲಾಡುದು ಬಲೆ ಮುಪ್ಪತ್ತ ಮೂಜನೇ ವರ್ಷದ ವೇಣೂರು ಪೆರ್ಮುಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕುಟ್ಟಗ ಅತ್ಯಂತ ಮೋಕೆಡು ಅತ್ಯಂತ ಗೌರವದಿ ಒಂದು ಈ ಪೊರ್ತುಡು ಪುರುಷೋತ್ತ ಮಲ್ತೊಂದು ಈ ಕಾರ್ಯಕ್ರಮ ಬತ್ತನ ಕರ್ನಾಟಕ ರಾಜ್ಯ ವಿಧಾನಸಭೆತ ಅಧ್ಯಕ್ಷರಾದಿಪ್ಪುನಂಚಿನ ಗೌರವಾನ್ವಿತ UT ಖಾದರ್ರೇನು ಈ ಕಂಬಳ ಸಮಿತಿ ಪರವಾದ ಗೌರವ ಸಮರ್ಪಣೆ ಮಲ್ಪಡ ವಿನಂತಿನ ಮಲ್ತೊಂದಲೆ ಈ ಕಂಬಳದ ಗೌರವಾಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ರಕ್ಷಿತ್ ಶಿವರಾಮ್ ಅಂಚನೆ ಕಂಬಳದ ಅಧ್ಯಕ್ಷರ ಆದಿಪ್ಪುನಂಚಿನ ಲಯಾನ್ ನಿತೇಶ್ ಎಚ್ ಕೋಟ್ಯಾನ್ರು ಕಂಬಳ ಸಮಿತಿಯ ಮಾತಾ ಪದಾಧಿಕಾರಿಗಳು ವಿಶೇಷವಾದಿ ಪೊರ್ತುಡು ನಮ್ಮನ ಕಂಬಳಕೊಟ್ಟ ಕೊಂಚ ವಿಶೇಷ ಮೆರುಗುನು ಕೊರದು ರಾಜ್ಯ ವಿಧಾನಸಭೆದ ಅಧ್ಯಕ್ಷರು ಕಂಬಳದ ಮಿತ್ತದ ಮೋಕೆಡು ಪ್ರೀತಿಡಿ ನಮ್ಮನ ವೇದಿಕೆಡ ಆಸೀನರು ಅರೇನೆ ಅತ್ಯಂತ ಗೌರವಡು ಈ ಕಂಬಳಕೊಟ್ಟಿಗೆ ಎತ್ಕೊಂಡು ಎರಡು ಬಲ್ಕ ಉಂಟೋಡು ಈ ಕಂಬಳದ ಪರವಾದರಿಗೆ ಆತ್ಮೀಯವಾಯಿನ ಒಂಜಿ ಗೌರವವನ್ನು ಸಮರ್ಪಣೆ ಮಲ್ಪಡ ವಿನಂತಿನ ಮಲ್ತೊಂದುಲ್ಲ ಅಡುಂತಲೆ ಬೋಡ್ತಾರೆ ಚಂದ್ರ ಕಟ್ಟಿ ನಾರಾಯಣ ರಕ್ಷಿತ್ ಜೈನ್ರಲ್ಲ ಸೂರ್ಯ ಕಟ್ಟಿ ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರಲ್ಲ ಚಂದ್ರ ಕರೆತ ಬತ್ತನ ನಾರವಿ ರಕ್ಷಿತ್ ಜೈನ್ರಲ್ಲೂ 12:55 12:63 ಮನಸ್ಸನ್ನು ಗೆಂದದು ಏನೇ ನಮ್ಮ ರಡ್ಡು ಜಿಲ್ಲೆಗೆ ಅತ್ಯಂತ ಗೌರವದ ವ್ಯಕ್ತಿಯಾದ ಕಂಬಳ ಕ್ಷೇತ್ರದ ಪ್ರತಿನಿಧಿಯಾದ ಕರ್ನಾಟಕ ರಾಜ್ಯ ಸರ್ಕಾರದ ಸಭಾಧ್ಯಕ್ಷರಾದ ಒವ್ವೇ ಜಾತಿ ಮತ ಭೇದದ ಅಂತೆ ಈ ರಾಜ್ಯದ ಸಭಾಧ್ಯಕ್ಷರಾದ ಪುನಃ UT ಖಾದರ್ರಿಗೆ ಪೆರ್ಮುಡ ಕಂಬಳದ ವತಿ ಹಿಡಿದು ಪ್ರೀತಿಪೂರ್ವಕ ಅಭಿನಂದನದ ಒಟ್ಟಿಗೂ ಈ ಕಂಬಳ ಸಮಿತಿಯ ಅಧ್ಯಕ್ಷರಂಜನ ಗೌರವಾಧ್ಯಕ್ಷರನ್ನ ಪದಾಧಿಕಾರಿ ಸೇರೊಂದು ಗೌರವವನ್ನು ಸಮರ್ಪಣೆ ಮಾಡಿದೊಂದುಲ್ಲೇನೆ ಕಂಬಳ ಬಂಡ ಅಂಚನೆ ಇದು ಅಂತಾರಾಷ್ಟ್ರೀಯ ಮಟ್ಟದ ಮನ್ನಣೆ ಪುನಃ ಇವೊಂಜಿ ಕಂಬಳ ಕೊಟ್ಟಗೂ ರಾಜಕೀಯ ಭೇದ ಜಾನಪದ ಕ್ರೀಡೆಗೆ ಪ್ರೋತ್ಸಾಹ ಕೊರ್ಪಿನಂಚಿನ UT ಖಾದರ್ ನಂಚಿನ ಅನೇಕ ಜನ ನಮ್ಮ ಜಿಲ್ಲೆ ತಿಕ್ಕುವೇರು ವಿಶೇಷವಾದ ಈ ಪೊರ್ತುಡು ಅಭಿನಂದನೆ ಪಡೆಯಿನಂಚಿನ ಗೌರವಾನ್ವಿತ ಸಭಾಧ್ಯಕ್ಷರು ಈ ಕಂಬಳಕೂಟನ ಉದ್ದೇಶಿತ ಎರಡು ಪಾತ್ರ ಪುರ ವಿನಂತಿನ ಮಲ್ತೊಂದುಲ್ಲ ಅಣ್ಣ ದಯದಿದ್ದ ಬಲ್ಲಗ ಮಲ್ಲ ಸೆಮಿಫೈನಲ್ ಎಲ್ಲ ಯಜಮಾನರ ಗಮನಿಸದೆ ಬಲ್ಲದಲ್ಲಿ ಈ 4 ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ಒಂಜಿ ಸೆಮಿಫೈನಲ್ ಅಶ್ವತ್ರೆ ಅನಂದ್ ವರಪಣ್ಣವ್ರಲ್ಲೇ ವೇಣೂರ ಮಡ್ಕೋಳಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ರಡ ನಂಬರ್ದಲ್ಲ ಕುಳಕ್ಕಿರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರಗಿಲ್ಲ ಬಲ್ಲುದ ಇಲ್ಲಿ ವಿಭಾಗದ 4 ಸಾಲು 4 ಸಾಲದ ಬೆರಕ್ ನಿಗಲಿಗೆ ಸಾಲ್ ಸೆಮಿಫೈನಲ್ ಸ್ಪರ್ಧೆಗೆ ಬಲ್ಲದ ಮಲ್ಲ ಯಜಮಾನಗಳು ತಯಾರೌಡು ಕರೆಕ್ಟ್ ತಯಾರೊಂದಿರು ಸೂರ್ಯ ಕರೆಕ್ಟ್ 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟಿ ನೆರ್ಲು ಚಂದ್ರ ಕರೆಕ್ಟ್ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರೆ ನೆರ್ಲು ತಯಾರೊಂದುಲ್ಲರ ವೇಣೂರು ಪರ್ಮುಡ ಸೂರ್ಯಚಂದ್ರ ಜೋಡುಕೆರೆ ಕಂಬಳೋತ್ಸವದ ಈ ಒಂದು ಅರ್ಥಪೂರ್ಣ ಮತ್ತು ಸುಂದರ ಸಮಾರಂಭದಲ್ಲಿ ಉಪಸ್ಥಿತರುವಂತಹ ಸೂರ್ಯಚಂದ್ರ ಜೋಡುಕೆರೆ ಕಂಬಳೋತ್ಸವದ ಗೌರವ ಅಧ್ಯಕ್ಷರು ನಮ್ಮ ಸನ್ಮಿತ್ರ ಅಂತ ಶ್ರೀ ರಕ್ಷಿತ್ ಶಿವರಾಮ್ರವರೇ, ಇದರ ಅಧ್ಯಕ್ಷರಂತ ಗೌರವಂತ ಲಯನ್ ನಿತೇಶ್ ಎಚ್ ಕೋಟ್ಯಾನ್ರವರೇ, ಬಹುಶಃ ನಮ್ಮ ಅತ್ಯಂತ ಗೌರವಿತರು ಕಂಬಳಕ್ಕೆ ತನ್ನದಾದ ವಿಷಯ ಕೊಟ್ಟಂಥ ಕದಂಬರವರೇ, ಈ ಒಂದು ಕಂಬಳೋತ್ಸವದ ಕಾರ್ಯ ಅಧ್ಯಕ್ಷರು ನನ್ನ ಸನ್ಮಿತ್ರ ಅಂತ ಶೇಖರ್ ಕುಕ್ಕಾಡಿರವರೇ, ಅದೇ ರೀತಿ ನಮ್ಮ ಆತ್ಮೀಯರು ಬ್ಲಾಕ್ ಅಧ್ಯಕ್ಷ ಅಂತ ಸತೀಶ್ರವರೇ, ಬಹುಶಃ ಇದು ಶಿಕ್ಷಣ ವೇದಿಕೆ ಮೇಲೆ ಉಪಸ್ಥಿತ ಎಲ್ಲ ನಮ್ಮ ಸಾಮಾಜಿಕ ಧಾರ್ಮಿಕ ಮುಖಂಡರುಗಳೇ,
ಐತ ಬರಿಕ ನನ್ನ ಮುಂದಿರೋ ಇವರೆಲ್ಲ ನನ್ನ ಗುರು ಹಿರಿಯರೇ ಸೋದರ ಮಿತ್ರರೇ ವಿವಿಧ ಪ್ರದೇಶದ ಬಂದಂತ ಎಲ್ಲ ನಮ್ಮ ಈ ಕಮಲದ ಅಭಿಮಾನಿ ವರ್ಗದವರೇ ವಿವಿಧ ಕಡೆಯಿಂದ ಬಂದಂತಹ ಆ ಕೋಣಗಳ ಆ ಮಾಲೀಕರೇ ಮತ್ತು ಅವರ ಎಲ್ಲ ನಮ್ಮ ಸಿಬ್ಬಂದಿ ವರ್ಗದವರು ಮಾಧ್ಯಮದ ಸನ್ಮಿತ್ರರೇ, ಅತ್ಯಂತ ಸಂತೋಷವಾಗ್ತದೆ ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ. ನಾನಿವತ್ತು ಎಲ್ಲರ ಪರವಾಗಿ ರಕ್ಷಿತ್ ಶಿವರಾಮ್ ಇರಲಿ, ನಿತೇಶ್ ಇರಲಿ, ಶೇಖರ್ ಇರಲಿ, ಸತೀಶ್ ಅವರು ಈ ಆರ್ಥಿಕ ಸಂಘಟನೆ ಮಾಡಲಿಕ್ಕೆ ತನ್ನೆಲ್ಲ ಸಹಕಾರ ಕೊಟ್ಟಿದ್ದಾರೆ. ಅವನು ಬಹುಶಃ ಇಡೀ ಕರಾವಳಿ ಮತ್ತು ತುಳುನಾಡಿನ ಜನತೆ ಪರವಾಗಿ ನನ್ನ ಅಭಿನಂದನೆ ಶುಭ ಸಲ್ಲಿಸಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಯಾಕೆಂತ ಹೇಳಿದರೆ ಈ ಒಂದು ಕಾರ್ಯಕ್ರಮ ಮತ್ತು ಕಮಲೋತ್ಸವ ಅದು 2 ದಿವಸದ ಕಮಲೋತ್ಸವ ಮಾತ್ರ ಅಲ್ಲ. ನಾನು ಎಲ್ಲ ಕಡೆ ಕಮಲೋತ್ಸವ ಕಾರ್ಯಕ್ರಮಕ್ಕೆ ಹೋದಾಗ ಮಾತ್ರ ಹೇಳ್ತಾ ಇರ್ತೇನೆ, ಕಮಲೋತ್ಸವ ನಡೆಯುವಂಥದ್ದು ಅದು ಬರೀ 2-3 ದಿವಸದ ಕಮಲೋತ್ಸವ ಮಾತ್ರ ಅಲ್ಲ. ಈ ಕಮಲೋತ್ಸವ ಇವತ್ತು ಅದು ತುಳುನಾಡಿನ ಜಾನಪದ ಕ್ರೀಡೆ ಇರಲಿ, ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಇರಲಿ, ತುಳುನಾಡಿನ ಪರಂಪರೆ ಇರಲಿ, ತುಳು ಆಚಾರ ಇರಲಿ, ವಿಚಾರ ಇರಲಿ, ಅಥವಾ ತುಳುನಾಡಿನ ಏಕತೆ ಮತ್ತು ಸೋದರತೆ ಏನಿತ್ತ ಅದನ್ನು ಬಹುಶಃ ನಾವು ಸಂಭವಿಸೋ ಜೊತೆಯಲ್ಲಿ ಈ ಎಲ್ಲ ಸಂಸ್ಕೃತಿ ಮತ್ತು ಪರಂಪರೆಯನ್ನು ಯುವ ಜನಾಂಗ ವಿದ್ಯಾರ್ಥಿ ಸಮುದಾಯಕ್ಕೆ ಮಾತ್ರ ಅಲ್ಲ, ಇನ್ನು ಹುಟ್ಟಿ ಬರುವಂಥ ಮಕ್ಕಳಿಗೆ ವರ್ಗಾಯಿಸುವಂಥ ಒಂದು ದೊಡ್ಡ ಮಟ್ಟದ ಟ್ರಾನ್ಸ್ಫಾರ್ಮೇಷನ್ ಕಾರ್ಯಕ್ರಮ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಮತ್ತು ತುಳುನಾಡಿನ ಪರಂಪರೆ ಗಟ್ಟಿಯಾಗಿ ನಿಲ್ಲಬೇಕಾದ್ರೆ ಅದು ಕಮಲೋತ್ಸವ ಇವತ್ತು ಪ್ರಮುಖವಾದ ಕಾರಣ ಅಂತ ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂಥದ್ದು. ಬಹುಶಃ ಇವತ್ತು ವಿಶ್ವದ ಯಾವುದೇ ದೇಶದಲ್ಲಿ, ಬಹುಶಃ ವಿಶ್ವದಲ್ಲಿ ಬೇರೆ ಬೇರೆ ದೇಶದ ಆಧುನಿಕ ಮತ್ತು ತಂತ್ರಜ್ಞಾನ ಕಾಲದಲ್ಲಿ ಪಾಶ್ಚಾತ್ಯ ಸಂಸ್ಕೃತಿಯಲ್ಲಿ ಬಹಳಷ್ಟು ಇವತ್ತು ಬಂದಿದೆ. ಅದು ಅಮೆರಿಕ ಸಂಸ್ಕೃತಿ, ದುಬೈ ಸಂಸ್ಕೃತಿ, ಜರ್ಮನಿ ಸಂಸ್ಕೃತಿ, ಬೇರೆ ಬೇರೆ ಸಂಸ್ಕೃತಿ ಬಹಳಷ್ಟು ಇವತ್ತು ಬಂದಿದೆ. ಆಧುನಿಕ ಮತ್ತು ತಂತ್ರಜ್ಞಾನ ಕಾಲದಲ್ಲಿ ಪಾಶ್ಚಾತ್ಯ ಸಂಸ್ಕೃತಿ ಬಹಳಷ್ಟು ಬಂದಿದ್ದರೂ ಕೂಡ ತುಳುನಾಡಿನ ಸಂಸ್ಕೃತಿಯನ್ನು ಯಾರಿಗೂ ಕೂಡ ಮೆಟ್ಟಿ ಹೋಗಲಿಕ್ಕೆ ಸಾಧ್ಯವಾಗಲಿಲ್ಲ. ಯಾಕೆಂತ ಹೇಳಿದರೆ ಇಂಥ ಕಾರ್ಯಕ್ರಮ ಅಲ್ಲಲ್ಲಿ ನಡೆದ ಕಾರಣ ನಮ್ಮ ತುಳುನಾಡಿನ ಸಂಸ್ಕೃತಿಯನ್ನು ಯುವಕರಿಗೆ ಮತ್ತು ವಿದ್ಯಾರ್ಥಿಗಳಿಗೆ ಬಲಿಷ್ಠವಾಗಿ ತಿಳಿಸಿಕೊಡೋ ಕಾರಣ ಬಹುಶಃ ಇದು ಗಟ್ಟಿ ನಿಲ್ಲುವಂಥ ವಿಚಾರ ಇವತ್ತು ಆಗಿದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಆದ ಕಾರಣ ನಮ್ಮೆಲ್ಲ ಹಿರಿಯರು ಇದನ್ನು ಸ್ಥಾಪಿಸಿಕೊಂಡು ಬಂದಂಥ ಉದ್ದೇಶ ಏನು, ಅವತ್ತನೇ ಇದ್ದಂಥ ಪರಂಪರೆ ಏನಿದೆ, ಸಂಸ್ಕೃತಿ ಏನಿದೆ, ನಮ್ಮ ಭಾಷೆ ಏನಿದೆ, ಆಚಾರ ವಿಚಾರ ಇದೆಯಾ, ಅದನ್ನು ನಾವು ಬಹಳ ಅಚ್ಚುಕಟ್ಟಾಗಿ ಆಚಾರದ ಜೊತೆಯಲ್ಲಿ ಆ ಸೌಹಾರ್ದ ವಾತಾವರಣ ಅವತ್ತೇನಿತ್ತ ಅದನ್ನು ನಾವು ಅಳವಡಿಸಿಕೊಂಡು ಇನ್ನಷ್ಟು ಮುಂದಕ್ಕೆ ಹೋಗಿ ಬಹುಶಃ ಯುವಕರ ಕೈಗೆ ಅದನ್ನು ಕೊಡುವಂಥ ಜವಾಬ್ದಾರಿ ನಮ್ಮೆಲ್ಲರೂ ಇವತ್ತು ಜವಾಬ್ದಾರಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಆ ಜವಾಬ್ದಾರಿಯನ್ನು ಈ ಒಂದು ಪ್ರದೇಶದಲ್ಲಿ ಹಿಂದೆ ಬಹುಶಃ ವಸಂತ್ ಬಂಗೇರವ್ರ ನೇತೃತ್ವದಲ್ಲಿ ಈಗ ರಕ್ಷಿತ್ ಶಿವರಾಮ್ ಎಲ್ಲ ಸನ್ಮಿತರ ಮುಂದೆ ವಹಿಸಿಕೊಂಡು ಅದನ್ನು ಮುಂದೆ ತಗೊಂಡು ಹೋಗೋದು ಅತ್ಯಂತ ಸಂತೋಷ ಅಂತ ಕೂಡ ನಾನು ಹೇಳಲಿಕ್ಕೆ ನಾನು ಇಚ್ಛಿಸುವಂಥದ್ದು. ಅದಕ್ಕಾಗಿ ಬಹುಶಃ ಎಲ್ಲ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿ ಆಗಲಿ. ಈ ಒಂದು ಕಮಲೋತ್ಸವ ಈ ಕಮಲ ಅಂತ ಎಲ್ಲ ಕಮಲೋತ್ಸವದಲ್ಲಿ ಕೂಡ ಇವತ್ತು ಒಂದು ಕಡೆ ಸೇರಿದಾಗ ಒಂದು ಭವಿಷ್ಯದ ಒಂದು ಈ ಒಂದು ಕಮಲೋತ್ಸವ ಸಂಸ್ಕೃತಿ ಏನಿದೆ, ನಾನು ಯಾವಾಗಲೂ ಹೇಳ್ತಾ ಇರ್ತೇನೆ, ಇಡೀ ವಿಶ್ವಕ್ಕೆ ಭಾರತ ದೇಶ ಸಂಸ್ಕೃತಿ ಅದು ಬಹುಶಃ ಒಂದು ಮಾದರಿಯಾಗಿದೆ. ಆದ ಕಾರಣ ಇಡೀ ನಮ್ಮ ಭಾರತ ದೇಶದ ಸಂಸ್ಕೃತಿಗೆ ಬಂದು ದೊಡ್ಡ ಮಟ್ಟದ ಒಂದು ಪ್ರೇರಣೆ ಪ್ರೋತ್ಸಾಹ ಅಂತ ಹೇಳಿದರೆ ಅದು ಕರಾವಳಿಯ ಸಂಸ್ಕೃತಿ. ಇಡೀ ಕರಾವಳಿಯ ಸಂಸ್ಕೃತಿ ಅದು ಹೇಗಿರಬೇಕಂತ ಕೇಳಿದರೆ ಅದು ಕಮಲೋತ್ಸವದಲ್ಲಿ ಕಾಣುವಂಥ ಸಂಸ್ಕೃತಿ ಅದು ನಾವು ವಿಶ್ವಕ್ಕೆ ಕೊಡೋ ದೊಡ್ಡ ಮಟ್ಟದ ಪರಂಪರೆ ಮತ್ತು ಪ್ರೋತ್ಸಾಹ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಈ ಒಂದು ಪ್ರದೇಶದಲ್ಲಿ ಬಡವರು ಇರ್ಬೋದು, ಶ್ರೀಮಂತರು ಇರ್ಬೋದು, ಕಲ್ತವ್ರು ಇರ್ಬೋದು, ಕಲಿಯದಿರು ಇರ್ಬೋದು, ಕಷ್ಟದಲ್ಲಿದ್ದವ್ರು ಇರ್ಬೋದು, ಸುಖದಲ್ಲಿರ್ಬೋದು, ಬಹುಶಃ ಇವತ್ತು ಎಲ್ಲ ಜಾತಿ ಎಲ್ಲ ಮತ್ತೆಲ್ಲ ವರ್ಗದವರು, ಸಣ್ಣವರು ಇರ್ಬೋದು, ದೊಡ್ಡವರು ಇರ್ಬೋದು, ಎಲ್ಲರೂ ಕೂಡ ಒಂದೇ ರೀತಿಯಿಂದ ಬಹುಶಃ ಇವತ್ತು ಸೇರಿಕೊಂಡು ಈ ಕಮಲಕ್ಕೆ ದೊಡ್ಡ ಮಟ್ಟದ ಪ್ರೇರಣೆ ಪ್ರೋತ್ಸಾಹ ಒಂದು ಸಂತೋಷದ ಕಾರ್ಯ ಹಮ್ಮಿಕೊಳ್ಳಲು ಅವಕಾಶ ಮಾಡ್ತಾರೆ. ಅದೇ ನಮ್ಮ ದೊಡ್ಡ ಮಟ್ಟದ ಶಕ್ತಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದರ ಜೊತೆಯಲ್ಲಿ ಬೇರೆ ಬೇರೆ ಆಟೋಟ ಸ್ಪರ್ಧೆಯನ್ನು ಕೂಡ ಶಿವರಾಮ್ ಮತ್ತು ಇನ್ನಿತ ಏರ್ಪಡಿಸಿದ್ದಾರೆ. ಉದ್ದೇಶ ಎಲ್ಲರೂ ಕೂಡ ಸಂತೋಷ ಇರಬೇಕು, ಯಾರು ಕೂಡ ಟೆನ್ಷನ್ ಅಲ್ಲಿ ಇರಬಾರ್ದು. ನಮ್ಮ ಟೆನ್ಷನ್ ಎಲ್ಲ ನಾವು ದೂರವಿಟ್ಟು ಸಂತೋಷದ ವಾತಾವರಣದಲ್ಲಿ ಎಲ್ಲರೂ ಕೂಡ ಭಾರತ ತಾಯಿಯ ಒಂದೇ ಮಕ್ಕಳ ರೀತಿಯಲ್ಲಿ ಜೊತೆ ಇಲ್ಲಿ ಸೇರಬೇಕು, ಜೊತೆಯಲ್ಲಿ ಸಂತೋಷದ ಕಾಲವನ್ನು ಕಲಿಬೇಕು. ಅದರ ಮುಖಾಂತರ ಸಂತೋಷದ ಸಂಭ್ರಮದ ಒಗ್ಗಟ್ಟಿನ ಆ ಒಂದು ಸಂದೇಶವನ್ನು ಬಹುಶಃ ಸಮಾಜ ಮತ್ತು ದೇಶಕ್ಕೆ ಕೊಡಬೇಕಂತ ಹೇಳಿಕೊಂಡೆ ಈ ರೀತಿ ಎಲ್ಲ ಕಾರ್ಯಕ್ರಮ ಬಹಳ ಕಷ್ಟ, ಅಷ್ಟು ಸುಲಭ ಇಲ್ಲ. ನಮ್ಗೆ ಗೊತ್ತಿದೆ ಕಮಲೋತ್ಸವ ಅಥವಾ ಈ ಕಾರ್ಯ ಎಷ್ಟು ಕಷ್ಟ ಇದೆ ಅಂತ ಹೇಳಿ. ನೋಡಲಿಕ್ಕೆ ಬಹಳ ಸುಲಭವಾಗಿ ಕಾಣ್ತದೆ, ಅದು ಹಿಂದೆ ಪಡುವಂಥ ಕಷ್ಟವೇ 1 ತಿಂಗಳು 2 ತಿಂಗಳ ಬಹಳಷ್ಟು. ಯಾಕೆ ಅಂತ ಹೇಳಿದರೆ ಕಷ್ಟ ಯಾಕೆ ಪಟ್ಟಿದ್ದಾರೆ ಅವರು, ಅವರಿಗೂ ಸುಮ್ಮನೆ ಕೂತ್ಕೊಳ್ಬೋದು ಬೇರೆಯವ್ರು ಕೂತ್ಕೊಳ್ಳುವಾಗೆ.
ನೀವೆಲ್ಲ ಸಂತೋಷ ಪಡಬೇಕು, ಜೊತೆ ಸೇರಬೇಕು, ಒಟ್ಟಾಗಿ ಇರಬೇಕು, ಒಗ್ಗಟ್ಟು ಇರಬೇಕು, ಪ್ರೀತಿ ವಿಶ್ವಾಸ ಇರಬೇಕು. ಎಲ್ಲ ಜಾತಿ ಎಲ್ಲ ಮತ್ತೆಲ್ಲ ವರ್ಗದವರು ಬಹುಶಃ ಮೇರಿಯರು ಆಗ್ಬೋದು. ಏನು ಇವರ ಹೆಸರು ಸರ್? ಅಲ್ಲಿ ಮನೆ ಹೈದರಲ್ಲಿ ಬಂದ ಪರಿಚಯ ಆಯ್ತು, ಸಂತೋಷ ಆಗ್ತದೆ. ಅತ್ಯಂತ ಹಿರಿಯರು ಇವತ್ತು ಅಲ್ಲಿ ಮನೆ ಎಲ್ಲ ನಮ್ಮ ಪಾಶ್ಚಾತ್ಯ ವಸ್ತುಗಳನ್ನು ಸಂಗ್ರಹಿಸಿಕೊಂಡು ಇಟ್ಟುಕೊಂಡು ಯುವ ಜನಾಂಗ ವಿದ್ಯಾರ್ಥಿಗೆ ನಮ್ಮಂಥವ್ರಿಗೆ ಅದನ್ನು ಪರಿಚಯ ಮಾಡಿಕೊಡಲಿಕ್ಕೆ ಅವರ ಶ್ರಮ ಭಾಳಷ್ಟು ಇದು ಇದೆ ಅಂತ ಇವತ್ತು ಅವಕಾಶ. ಯಾಕೆಂತ ಹೇಳಿದರೆ ನಾವೆಲ್ಲರೂ ಕೂಡ ಒಂದೇ ತಾಯಿಯ ಮಕ್ಕಳಲ್ಲಿ ರೀತಿ ಜೀವನ ಮಾಡಲಿಕ್ಕೆ ನಮಗೆಲ್ಲರಿಗೂ ದೊಡ್ಡ ಮಟ್ಟದ ಪ್ರೋತ್ಸಾಹದ ಒಂದು ಪ್ರೋಗ್ರಾಮ್ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸ್ತೇನೆ. ಅದಕ್ಕಾಗಿ ನಿಮ್ಮ ಊರಿನ ಒಂದು ದೊಡ್ಡ ಮಟ್ಟದ ಶಕ್ತಿ ಯಾವುದಂತ ಹೇಳಿದರೆ ಅದು ಒಗ್ಗಟ್ಟೆ ನಿಮ್ಮ ಊರಿನ ದೊಡ್ಡ ಮಟ್ಟದ ಶಕ್ತಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಒಗ್ಗಟ್ಟಂತ ಹೇಳಿದರೆ ಅದು ನಾನು ಹೇಳಿದ ರೀತಿ ಆಗಬೇಕಂತೇಳಿ ಅದು ಒಗ್ಗಟ್ಟಾಗಲಿಕ್ಕೆ ಸಾಧ್ಯ ಇಲ್ಲ. ಒಗ್ಗಟ್ಟಂತೇಳಿ ಸಾಮರಸ್ಯದಿಂದ ನಾವು ನೋಡುವಂಥ ಆಗಬೇಕು. ಸಮಾಜ ಇವತ್ತು ನಿರ್ಮಾಣ ಮಾಡಬೇಕು. ಸಾಮರಸ್ಯದ ಸಮಾಜ ಅಂತ ಹೇಳಿದರೆ ಭಿನ್ನಾಭಿಪ್ರಾಯ ಇಲ್ಲ ಅಂತ ಅಲ್ಲ. ಎಲ್ಲಿ ಇಬ್ಬರು ಮನುಷ್ಯರಿದ್ದಾರ ಅಲ್ಲಿ ಭಿನ್ನಾಭಿಪ್ರಾಯಗಳು ಸ್ವಾಭಾವಿಕ ಇದ್ದೇ ಇರ್ತದೆ. ಅದನ್ನು ಯಾವ ದೇಶಕ್ಕೂ ಇದೆ, ಯಾವ ಕುಟುಂಬದಲ್ಲಿ ಕೂಡ ಇದೆ, ಪ್ರತಿಯೊಂದು ಅಣ್ಣ ತಮ್ಮಂದಿರ ಮಧ್ಯೆ ಇರ್ತದೆ. ಎಲ್ಲ ಊರಲ್ಲಿ ಕೂಡ ಪ್ರತಿಯೊಂದು ಕಡೆ ಸಣ್ಣ ಪುಟ್ಟ ಭಿನ್ನಾಭಿಪ್ರಾಯ ಇರ್ತದೆ. ಸಾಮರಸ್ಯ ಭಿನ್ನಾಭಿಪ್ರಾಯ ಬಿಟ್ಟು ಸಾಮರಸ್ಯ ಅಂತ ಹೇಳಲಿಕ್ಕೆ ಸಾಧ್ಯನೇ ಇಲ್ಲ. ಆದ ಕಾರಣ ಬಹುಶಃ ಎಲ್ಲ ಭಿನ್ನಾಭಿಪ್ರಾಯ ನಾವು ಸಕ್ಕರೆ ಸ್ವೀಕರಿಸಿಕೊಂಡು ನಾವು ಒಬ್ಬರಿಗೊಬ್ಬರು ಅರ್ಥ ಮಾಡಿಕೊಂಡು ಒಬ್ಬರಿಗೊಬ್ಬರು ಚರ್ಚಿಸಿಕೊಂಡು ನಾವೆಲ್ಲರೂ ಕೂಡ ಭಾರತೀಯರಂತೆಲ್ಲ ನಾವು ಒಗ್ಗಟ್ಟಿದ್ದ ಮುಕ್ತ ಹೋಗ್ತೇವೆಲ್ಲ. ಅದು ನಿಜವಾದ ಸಾಮರಸ್ಯ. ಆ ಸಾಮರಸ್ಯ ಕಟ್ಟುವಂಥ ಕೆಲಸವನ್ನು ಅದು ಪ್ರತಿಯೊಬ್ಬರು ಕೂಡ ಮಾಡಬೇಕಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಸಾಮರಸ್ಯ ಸಮಾಜ ಕಟ್ಟಲಿಕ್ಕೆ, ಭವಿಷ್ಯವಾದ ಭಾರತವನ್ನು ನಿರ್ಮಾಣ ಮಾಡಲಿಕ್ಕೆ, ಅದು ಬಲಿಷ್ಠವಾದ ಭಾರತ ನಿರ್ಮಾಣ ಆಗಬೇಕಾದ್ರೆ ಅದು ಬಹುಶಃ ರಾಜಕಾರಣಗಳಿಂದ ಮಾತ್ರ ಸಾಧ್ಯವಿಲ್ಲ. ಪ್ರತಿಯೊಂದು ಸಂಘ ಸಂಸ್ಥೆಯವರು, ಪ್ರತಿಯೊಂದು ಮನೆಯವರು ಎದ್ದು ನಿಂತು ಅದಕ್ಕೆ ಪ್ರೋತ್ಸಾಹವಾಗಿ ಮುಂದೆ ಸಹಕಾರ ಕೊಟ್ಟಾಗ ಮಾತ್ರ ಬಲಿಷ್ಠದ ಭಾರತ ಯುದ್ಧ ನಿರ್ಮಾಣ ಆಗಲಿಕ್ಕೆ ಅದು ಸಾಧ್ಯವಾಗ್ತದೆ ಅಂತ ಕೂಡ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ಇನ್ನು ಬಹುಶಃ ವಿಶ್ವವೇ ಒಂದು ಬಹುಶಃ ಈಗೊಂದು ನಮ್ಮ ಗ್ರಾಮ ಥರ. ಯಾಕಂತೇಳಿ ಬೇರೆ ಬೇರೆ ಕಡೆ ಇವತ್ತು ವಾರ ಆಗ್ಬೋದು, ಅಲ್ಲಿ ವಾರ ಆಗ್ತಂತೇಳಿ ಕಷ್ಟ ಯಾರಿಗೆ? ನಮಗೆ ಇಲ್ಲಿ ಕೆಲವರಿಗೆ ತಲೆಯಲ್ಲಿ ಅಲ್ಲಿ ವಾರ ಆಗೋದಲ್ಲ ಅಂತೇಳಿ ಒಂದು ವಾರ ಗೊತ್ತಾಗ್ತದೆ. ಈಗ ಸರಿಯಾಗಿ ಇವತ್ತು ಗ್ಯಾಸ್ ಸಿಕ್ಕುವುದಿಲ್ಲ, ಇನ್ನು 20 ದಿವಸ ಹೋದ್ರೆ ಅದೇ ವೆಹಿಕಲ್ ಪೆಟ್ರೋಲ್ ಪಂಪ್ ಇಲ್ಲದೆ ಎಷ್ಟು ಜನರ ಕೆಲಸ ಹೋಯಿತು, ಎಷ್ಟು. ಆದ ಕಾರಣ ಎಲ್ಲಿಯೂ ತೊಂದರೆ ಆದರೂ ಕೂಡ ಎಲ್ಲರಿಗೂ ಕೂಡ ಪ್ರಾಬ್ಲಮ್ ಅಂತ ಹೇಳಿ ಇವತ್ತು ಒಬ್ಬರಿಗೊಬ್ಬರು ಇವತ್ತು ಸಂಬಂಧಪಟ್ಟು ಇವತ್ತು ಸಹಕರಿಸುವಂಥ ಕೆಲಸ ವಿಶ್ವದಲ್ಲೇ ಆಗಬೇಕಾದ ಸಂದರ್ಭದಲ್ಲಿ ನಮ್ಮ ಊರಲ್ಲಿಯೂ ಕೂಡ ಒಬ್ಬರಿಗೊಬ್ಬರು ಸಹಕಾರಗೊಳ್ಳುವ ಮನೋಭಾವನೆ ಇವತ್ತು ಪ್ರತಿಯೊಬ್ಬರು ಕೂಡ ಹಮ್ಮಿಕೊಳ್ಳುವಂಥ ಆಗಲೇ ಬೇಕಂತ ಕೂಡ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಈ ದೊಡ್ಡ ಮಟ್ಟದ ಜವಾಬ್ದಾರಿ ಸೇರಿಕೊಂಡು ಹೋಗುವಂಥ ಅವಕಾಶ ಪ್ರತಿಯೊಬ್ಬರಿಂದ ಆಗಬೇಕು ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಸೂರ್ಯ ಕರೆತ್ತೆ ಬರ್ತನ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟಿ ನೆರ್ಲು 1187 1261. ಎಲ್ಲರನ್ನು ನಾನು ಮತ್ತೊಮ್ಮೆ ನಾನು ಅಭಿನಂದಿಸಿ ನಾನು ಬಹುಶಃ ಎಲ್ಲ ಕಡೆ ಹೇಳ್ತಾ ಇರ್ತೇನೆ, ಇದು ಈ ಸಂಸ್ಕೃತಿಯನ್ನು ಬೇರೆಯವ್ರಿಗೆ ನಾವು ಪರಿಚಯ ಮಾಡಿಕೊಳ್ಳೋ ಅವಕಾಶ ಆಗಬೇಕಂತೇಳಿ. ಯಾಕಂತೇಳಿ ನಮ್ಮ ಈ ಪ್ರಾಣಿ ಕದಂಬ ಅವರಿಗೆ ಗೊತ್ತಿದೆ, ಈ ಪ್ರಾಣಿದಯ ಸಂಘದವರು ಒಮ್ಮೆ ಕೇಸ್ ಹಾಕಿ ಏನೆಲ್ಲ ಆಯಿತು. ಅವತ್ತು ಸುಪ್ರೀಂ ಕೋರ್ಟ್ ಕೂಡಿದನ್ನು ನಿಲ್ಲಿಸಬೇಕಂತ ಒಮ್ಮೆ ಆದೇಶ ಕೊಟ್ಟಿದ್ದರು. ಅವತ್ತು ಬಹುಶಃ ಅವತ್ತಿನ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ ಅವರು ಎಲ್ಲ ಇವತ್ತು ಜಿಲ್ಲಾ ಮಂತ್ರಿ ನಮ್ಮ ರಮಣ ಇದ್ದರು, ವಸಂತ ಮಂಗೇರಿದ್ರು, ಮಿಥುನ್ ರಾಯ್ ಎಲ್ಲರೂ ಕೂಡ ಅವತ್ತು ಸೇರಿಕೊಂಡು ಸರ್ಕಾರ ಅಫಿಡವಿಟ್ ಕೊಡುವ ಮೂಲಕ ಬಹುಶಃ ಮತ್ತೆ ಇದು ಪ್ರಾರಂಭ ಮಾಡಲಿಕ್ಕೆ ಇವತ್ತು ಸಾಧ್ಯವಾಗಿದೆ. ಅವರಿಗೆ ನಾವು ಯಾವಾಗಲೂ ಯಾಕಂತ ಹೇಳಿದರೆ ನಾವು ಕೂಡ ಪ್ರಾಣಿದಯ ಸಂಘಕ್ಕೊಂದು ಬೆಂಬಲ. ಯಾಕಂತ ಹೇಳಿದರೆ ಪ್ರಾಣಿಗಳಿಗೆ ಕೂಡ ಬದುಕುವಂಥ ಅವಕಾಶ ಇದೆ, ಅದು ನಮಗಿಂತ ಜಾಸ್ತಿ ಅವಕಾಶ. ಯಾಕೆ ಮನುಷ್ಯರಿಗೆ ಮಾತಾಡಲಿಕ್ಕೆ ಆದರೂ ಆಗ್ತದೆ, ಪ್ರಾಣಿಗೆ ಮಾತಾಡಲಿಕ್ಕೆ ಆಗೋದಿಲ್ಲ. ಮತ್ತು ನಾವು ಸರಿಯಾದ ದಿಕ್ಕಿನಲ್ಲಿ ತಿಳಿಸ್ಕೊಂಡು ಅವಕಾಶ ಆಗಬೇಕು. ನಾನು ಯಾವಾಗಲೂ ಹೇಳ್ತಾ ಇರ್ತೇನೆ ನೋಡಿ, ಕಂಬಳ ನಡೆಯುವುದು ಬರೀ ಕಂಬಳ ನಡೆಯುವುದು 25-26 ದಿವಸ ಮಾತ್ರ. ವರ್ಷದಲ್ಲಿ 26 ಕಂಬಳ ಕಾದಂಬರಿ ಇತ್ತು, 26 ಟೋಟಲ್ 26 26 ಕಂಬಳ 365 ದಿವಸಗಳಲ್ಲಿ ಬರೀ 26 ದಿವಸ ಮಾತ್ರ ಕೋಣಗಳು ಇವತ್ತು ಓಡುವುದು. ಆ ಓಡುವಾಗ ಅದನ್ನು ಓಡುವಾಗ ಅದನ್ನು ಓಡಿಸುವಾಗ ಕೈಯಲ್ಲಿ 2 ಬೆತ್ತದಲ್ಲಿ 4 ಪೆಟ್ಟು ಕೊಟ್ಟಿರ್ಬೋದು. ಯಾಕೆ ಅದು ಪ್ರೀತಿಯಿಂದ ಕೊಡುವಂಥ ಪ್ರೋತ್ಸಾಹಕ್ಕೆ ಬೇಕಾಗಿ. ಬೇರೆ 340 ದಿವಸವೂ ಕೂಡ ಆ ಕೋಣದ ಮಾಲೀಕರು ಯಾರು ಇವತ್ತು ಅದನ್ನು ಅಚ್ಚುಕಟ್ಟಾಗಿ ಸಾಕ್ತಾ ಇದ್ದಾರ
ಕೋಣದ ಮಾಲೀಕರಿಗೆ ದೊಡ್ಡ ಮಗ ಯಾರಂತ ಹೇಳಿದ್ರೆ ಅದು ಅವರ ಕೋಣವೇ ದೊಡ್ಡ ಮಗನಾಗಿದ್ದಾನೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದನ್ನು ಬೇಕಾದ್ರೆ ನೋಡಿಕೊಂಡು ಆಧರಿಸಿಕೊಂಡು ಹೋಗುವಂತ ಆ ಒಂದು ಇದನ್ನು ಪ್ರಾಣಿಯನ್ನು ಅತ್ಯುತ್ತಮವಾಗಿ ನೋಡಿಕೊಂಡು ಹೋಗುವಂತ ಏನಾದ್ರು ಸಿಸ್ಟಮ್ ಇದ್ರೆ ಅದು ಕಂಬಳದ ಕೋಣದಲ್ಲಿ ನಮಗೆ ಕಾಣಲಿಕ್ಕೆ ಸಿಗ್ತದೆ. ಇದನ್ನು ಹೆಚ್ಚು ಜನರಿಗೆ ಇದನ್ನು ಪರಿಚಯ ಮಾಡಿಕೊಂಡು ಹೋಗುವಂತ ಅವಕಾಶದ್ದು ಅತಿ ಅಗತ್ಯ ಅಂತ ನಾನು ಕೂಡ ಹೇಳಿಕೊಳ್ತಾ ಅತ್ಯಂತ ಸಂತೋಷ ನಿಮ್ಗೆಲ್ಲ ನನ್ನ ಅಭಿನಂದನೆ ಸಲ್ಲಿಸಿಕೊಂಡು ಕೋಣದ ಮಾಲೀಕರಿಗೆ ಮತ್ತು ಅದರ ಬೆಂಬಲಿಗರೆಲ್ಲರೂ ಕೂಡ ಇವತ್ತು ಬಂದಿದ್ದಾರೆ. ಅಂತೂ ನಮ್ಗೆ ಬಹಳಷ್ಟು ಖುಷಿ ಆಗ್ತದೆ ಇದಕ್ಕೆ ಅವರು ಬೆಂಬಲಿಗರು ಇದಕ್ಕೆ ಜಾಸ್ತಿ ಅದನ್ನು ಇವತ್ತು ದೊಡ್ಡ ಮಟ್ಟದ ಆ ಪ್ರೋತ್ಸಾಹ ಕೊಡುವಂಥ ಕಾರ್ಯಕ್ರಮ ಎಲ್ಲರಿಗೂ ನನ್ನ ಅಭಿನಂದನೆ ಶುಭಾಶಯ ಸಲ್ಲಿಸಿ ಬಹುಶಃ ನಾನು ನಿನ್ನೆ ಬೆಂಗಳೂರಲ್ಲಿದ್ದೆ ಈ ಕಮಲಕ್ಕೆ ಬರ್ಬೇಕಂತ ಈಗ ಬಂದೆ ಮತ್ತೆ ಮಧ್ಯಾಹ್ನ ಮತ್ತೆ ಬೆಂಗಳೂರಿಗೆ ನಾನು ಹೋಗ್ತಾ ಇದ್ದೆ. ನಾಳೆ ಮತ್ತೆ ಅಧಿವೇಶನ ಇವತ್ತು ಪ್ರಾರಂಭ ಆಗ್ತದೆ. ಅದಕ್ಕಾಗಿ ನಾನು ನಿಮ್ಗೆಲ್ಲರಿಗೂ ನನ್ನ ಅಭಿನಂದನೆ ಶುಭಾಶಯ ಸಲ್ಲಿಸಿಕೊಂಡು ರಕ್ಷೀಶ್ವರಾಮ್ಗೆ ನಾನು ವಿಷಯ ಅಭಿನಂದನೆ ಇವತ್ತು ಸಲ್ಲಿಸಿಕೊಳ್ಳುತ್ತಾ ತಮ್ಮದೇ ಆದ ಶ್ರಮಪಟ್ಟು ಸಾಮಾಜಿಕ ಶೈಕ್ಷಣಿಕ ಧಾರ್ಮಿಕ ಎಲ್ಲ ಕಾರ್ಯಕ್ರಮದಲ್ಲಿ ಒಬ್ಬ ಯುವಕನಾಗಿ ಬಹುಶಃ ಇವತ್ತು ಶ್ರಮಪಟ್ಟು ನನ್ನ ಕೆಲಸವನ್ನು ನಿರ್ವಹಿಸಿಕೊಂಡು ಒಂದು ಒಗ್ಗಟ್ಟಿನ ಏಕತೆಯ ಸೋದರತೆಯ ಪ್ರೀತಿ ವಿಶ್ವಾಸ ಸಮಾಜ ಕಟ್ಟಲಿಕ್ಕೆ ತಾವೇನೆಲ್ಲ ಪ್ರಯತ್ನ ಪಡ್ತಿದ್ದೀರಾ, ನಿಮ್ಮ ವಿಶೇಷದ ಪ್ರಯತ್ನ ಅದು ದೇಶಕ್ಕೆ ಕೊಡುವಂಥ ಅತ್ಯಂತ ದೊಡ್ಡ ಮಟ್ಟದ ಕೊಡುಗೆ ಅಂತ ನಾನು ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ಬಹುಶಃ ಸರ್ವರು ಕೂಡ ಪ್ರೀತಿಸುವಂತಹವರೇ ನಿಜವಾದ ದೇಶ ಪ್ರೇಮಿಗಳಂತ ಅನ್ಕೊಂಡು ನಾನು ಹೇಳಲಿಕ್ಕೆ ನಿಮ್ಮೆಲ್ಲ ಶ್ರಮ ಅತ್ಯಂತ ಯಶಸ್ವಿ ಆಗಲಿ, ಪ್ರೀತಿಯ ಏಕತೆಯ ಒಂದು ಒಂದು ಸ್ವಾಭಿಮಾನದ ಬೆಳ್ತಂಗಡಿ ನಿರ್ಮಾಣ ಆಗಲಿ ಅಂತ ನಾನು ಹೇಳಿಕೊಳ್ತಾ ನಿಮ್ಗೆ ಮತ್ತೊಮ್ಮೆ ನಮ್ಮ ಶುಭಾಶಯ ಸಲ್ಲಿಸಿ ನಿಮ್ಮೆಲ್ಲರ ಆಶೀರ್ವಾದ ಬೇಡಿಕೊಂಡು ನನ್ನ ಎರಡು ಮಾತು ಮುಗಿಸ್ತೀನಿ. ಜೈ ಹಿಂದ್. ಹಲೋ 33 ವರ್ಷದ ವೇಣೂರು ಪೆರಂಬದ ಸೂರ್ಯಚಂದ್ರ ಜೋರು ಕಡೆ ಕಂಬಳು ಕೂಟಾಡ ಅಡ್ಡಪಲ ವಿಭಾಗದ 10 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಟ್ಟಿದ್ದಾರೆ. 4 ಜೊತೆಯಲ್ಲಿ ಕೂಟೋಡಿದ್ದಾರೆ. ಅಡ್ಡಪಲ ವಿಭಾಗದ ಸೆಮಿಫೈನಲ್ ಕರಣಿ ಮಲ್ಪರ ಸಂಸ್ಕೃತಿ 20 ದೊಡ್ಡ ಗುತ್ತು ಜಗದೀಶ್ ಸಂಪ್ರದಾಯ ನಾನೇ ನಡಿಗುತ್ತು ಗುವೆತ್ತ ಬೊಳ್ಯಾಡ್ರು ನಕ್ಕರೆ ಕೊರ್ಪಲ್ಗಟ್ಟ ಲವಿನ ಆಲ್ಮೆಡೆರೆ ನಾರಾವಿ ರಕ್ಷಿತ್ ಜೈನ್ ಅನ್ನ 4 ಜನ ಯಜಮಾನನಾಗಲಿ ಈ ತಾರೀಕು ಬರ್ತಾರೆ. ಸಭಾಧ್ಯಕ್ಷರು ನಮ್ಮನ ಕಂಬಳಗೂ ಸಂಬಂಧಪಟ್ಟ ವ್ಯಕ್ತಿತ್ವ ಇನಿ ಕರ್ನಾಟಕ ರಾಜ್ಯದ 224 ಶಾಸಕರನ್ನಾಗಲಿ ನಿಯಂತ್ರಣ ದೀಪರಂಚಿನ ಸಭಾಧ್ಯಕ್ಷರಾದ ಎಲ್ಲಾರು ಕಂಬಳದಾರ ಅವು ಇಡೀ ಈ ಕಂಬಳನ ಉದ್ದೇಶಿಸಲು ಅಭಿನಂದನೆ ಸಲ್ಲಿಕೆ ಮಾಡ್ತಂದಲ್ಲ ಅಂಚನೆ ಈ ಪುರ್ತೂರು ನಮ್ಮಡಪ್ಪ ಡಾಕ್ಟರ್ ಶರತ್ ಗೋರೆ ಅಧ್ಯಕ್ಷರು ಬಲ್ಲದ ಸಾಲದ ಬೇರೆ ಬಲ್ಲದ ಮಲ ಒಂಜಿ ಸಾಲ ಅಂದೆ ಬಲ್ಲದ ಮಲ ಒಂಜಿ ಸಾಲದ ಬೇರೆ ಎರಕ್ಕೆ ಸಾಲ ತಪನ್ಪೆ ಪ್ರಧಾನ ತೀರ್ಪುಗಾರರು ಕಂಬಳ ಅಕಾಡೆಮಿ ಸ್ಥಾಪನೆ ಮಾಡ್ತದೆ. 50 ಜನಗಳಿಗೆ ತರಬೇತಿ ಕೊರೆದು ಕಂಬಳ ಕ್ಷೇತ್ರ ಕೊಡುಗರು ನೆಂಚಿನ ಕಂಬಳ ಕ್ಷೇತ್ರದ ಹಿರಿಯ ಪ್ರಧಾನ ತೀರ್ಪುಗಾರರು ಕಂಬಳದ ಭೀಷ್ಮೆ ಗುಣಪಾಲ ಕಡಂಬರಿ ಪುರ್ತೂರು ನಮ್ಮಡಪ್ಪ ವೇದಿಕೆ ಇಡಲಿರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಅರೆಗಳ ಸಾಲದ ಮಾನಂತಿಗೆ ಮಲ್ಪಡ ವಿನಂತಿನ ಮಲ್ತೊಂದಲ್ಲ ಬಲ್ಲುದಲ್ಲಿ ಸಾಲದ ಬೆರಕು ಬಲ್ಲದ ಮಲ್ಲ ಒಂಜಿ ಸಾಲು ಐನೇ ಬೆರಕು ನಾವೇರ್ದ ಎಲ್ಲಿಯ ಸಾಲು ನಾವೇರ್ದಲ್ಲಿ 2 ಸಾಲ ಐನೇ ಬೆರಕು ಅಡ್ಡಪಲಾಯಿ 2 ಸಾಲ ಒಂಜಿ ಸಾಲು ಅವಳು ಎಷ್ಟು ಬರೋಡು ಆಗ್ತೈತಿ. ಒಂದು ಸೆಕೆಂಡ್ ಪನ್ಪ ಆಯ್ತೆ ನಮ್ಮ ದಿನಚರಿ ಬರೀತಾರೆ ಐತೆ ಬಗ್ಗೆ ಎರಡೇನು ಕೇನ್ಗ ಪನ್ಪ ಮೊಗಲ್ ತಯಾರ ಇಜ್ಜತ್ತ ಒಂದು ನಿಮಿಷ ಅವಕಾಶ ಉಂಟತ್ತ ಮೊಗಲ್ ತಯಾರು ಇತ್ತ ಬಲ್ಲದ ಎಲ್ಲಿಯ 4 ಸಾಲದ ಬೆರಿಕ್ ಹಲೋ ಆ ಬಲ್ಲದಲ್ಲಿ ಸಾಲದ ಬೆರಿಕ ಬಲ್ಲದ ಮಲ್ಲ ಒಂಜಿ ಸಾಲು ಐನ ಬೆರಿಕ ನಾವೆರ್ದ ಎಲ್ಲಿಯ 2 ಸಾಲು ಐನ ಬೆರಿಕ ಅಡ್ಡಪಲಯದ ಒಂಜಿ ಸಾಲು ಐನ ಬೆರಿಕ ಬಲ್ಲದ ಮಲ್ಲ ಕುಡಂಜಿ ಸಾಲು ಐನ ಬೆರಿಕ ಬಲ್ಲದ ಎಲ್ಲಿಯ ಸಾಲು ನಾಯರ್ದ ಮಲ್ಲ ಅಡ್ಡಪಲದಲ್ಲಿ ಇಷ್ಟೊಂದು ಬತ್ತಿ ಮಲ್ಪ ಕಡಬಿಡುವ ಐನ ಬೆರಿಕ ನಾಯರ್ದ ಮಲ್ಲ ಕುಡೊಂಜಿ ಸಾಲ ಅವೇ ಬಲ್ಲದ ಮಲ್ಲ ಒಂಜಿ ಸಾಲದ ಬೆರಿಕ ನಾವರ್ದ ಇಲ್ಲ ಸಾಲದ ತಯಾರಾವಡು ಅತ್ತೆ
ಹಲೋ ಪೋಪಲ್ನೆ ಬಲ್ಲುದ ಎಲ್ಲಿಯ ಸಾಲದ ಬೆರಕೆ ಬಲ್ಲದ ಮಲ್ಲ ಒಂಜಿ ಸಾಲ್ ಬಲ್ಲದ ಮಲ್ಲ ಒಂಜಿ ಸಾಲ್ ಆಯ್ತು ಬೆರಕೆ ನಾವರ್ದ ಎಲ್ಲಿಯ ಸಾಲದಕ್ಕೂ ತಯಾರಾವಡೆ ತಯಾರಾಡು ಐನೇ ಬೆರಿಕೆ ಅಡ್ಡ ಬಲ ಇದಾಗಲ ಸೆಮಿಫೈನಲ್ ಕರೆ ನಿರ್ಣಯ ಮಲ್ಪೇರಿತೆ ಅಕ್ಕಲ್ಲ ಒಂಜಿ ಸಾಲದಕ್ಕೂ ತಯಾರಾವಡು ಅಂದ್ ಆಯ್ತು ಬೆರಕೆ ಪಿರ ಒಂಜಿ ಬಲ್ಲದ ಮಲ್ಲ ಸಾಲ್ ಸೂರ್ಯ ಕರೀಡ್ತಾರೆ ಒಂದು ಬೆಳುವಾಯಿ ಪೆರಡು ಪುತ್ತಿ ಗುತ್ತು ನರಸಿಂಹ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟಲ್ಲಿ ನಿಟ್ಟಿ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರಲ್ಲ ಬಲಿ 2 ಬಾಲ್ ಬಿಡ್ರಿ ಬಲಿ ಈ ಪೊರ್ತುಡು ನಮ್ಮಡಪ್ಪ ಡಾಕ್ಟರ್ ಶರತ್ ಗೋರೆ ಅಧ್ಯಕ್ಷರು ಬ್ರೈಟ್ ಹೊರೆಜಾನ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ ಕರಿಮೇಲು ಗೌರವಾನ್ವಿತರೇನೆ ಈ ಕಂಬಳ ಸಮಿತಿ ಪರವಾದ ಆತ್ಮೀಯವಾದ ಸಾಲದ ಮಾನದಿಗೆ ಒಟ್ಟು ಗೌರವಪೂರ್ವಕವಾದ ವೇದಿಕೆಯೊಂದಲ್ಲ ಅಂಚನೆ ಕಂಬಳ ಕ್ಷೇತ್ರದವರಿ ದಿಗ್ಗಜರು ಕಂಬಳ ಕೊಟ್ಟಕ್ಕೆ ಅಪಾರವಾದ ಕೊಡುಗೆಯನ್ನು ಕೊರೆದು ಪ್ರಧಾನ ತೀರ್ಪುಗಾರರಾದ ಮಾತಾ ಕಂಬಳನ ಸುಧಾರಿಕೆ ಮಲ್ಪರಂಜನ ಗುಣಪಾಲ ಕಡಂಬೇರು ಈ ಪೊರ್ತುಡು ನಮ್ಮಡಪ್ಪ ಅರೆಲ್ಲ ಆತ್ಮೀಯವಾದ ಎತ್ಕೊನ್ನೋದು ಅಣ್ಣ 25 ದೊಡ್ಡ ಗುತ್ತದ ಬಲ್ಲಣ್ಣ ಅಡ್ಡ ಬಲ ಇದೆ 25 ದೊಡ್ಡ ಗುತ್ತು ಗಿರೀಶ್ ಆಳ್ವೇರೆ ನರಿಂಗಾಣ ಕಂಬಳದ ಮಲ್ಲ ಜವಾಬ್ದಾರಿದಾರ ಎರಡನೇ ಯಜಮಾನರಲ್ಲ ಆದಲ ಕಂಬಳ ಅಭಿಮಾನಿ ಆದಲ ಕಂಬಳದ ಸಂಘಟಕರಾದ ಮಾತಾ ಕಂಬಳೋಡು ಪಾಲ್ಪಡೇನ ಗಿರೀಶ್ ಆಳ್ವೇರೆಗಳ ಸಾಲದ ಮಾನದಿಗೆ ಮಲ್ಪುಡು ವಿನಂತಿ ಮಲ್ತೊಂದೊಲ್ಲೆ ಅಣ್ಣ ಅಡ್ಡಪಲಾಯ್ದು ವಿಭಾಗದ 25 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರು ಅಣ್ಣ ಬರೋಡ ನನಗೆ 25 ದೊಡ್ಡ ಗುತ್ತು ಹಲೋ ಹಲೋ ಆಯ್ಜಾ ಬರ್ತಾಯ್ಜಾ ಎರಡು ಬಾಲ್ದಕ್ಲ ಒಂಜಿ ಉಂತವದು ಒಂಜಿ ಸಹಕಾರ ಕೊರೋಡು ಹಾ ಒಂಜಿ ಸಂದರ್ಭ ಬಿಡುತ್ತಿ ರೀತಿ ಕೊಡ್ತು ಅಂದ ಸಂಜೆ ಬಿಡುಪು ನಾನು ತೊಬರೋಡು ಎರಡು ಬಾಲ್ದಕ್ಲ ನನ್ನ ತಡ ಬರಜಿ ಹಾ ಈ ಪೊರ್ತುಡು ಸುರತ್ಕಲ್ ತಗೋಬೇಕಾರ ಸುರತ್ಕಲ್ ಪಾಂಚಜನ್ಯ ಅಣ್ಣ ಬಲ ನಿಕ್ಕ ಬಲ ಆಪ್ತ ಸಹಾಯಕರ ಆದಿಪ್ಪುನಂಚಿನ ಲಿಬ್ಜಿತ್ತುಲ್ಲೇರು ಅರೆಲ್ಲ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಎಂಗಳು ಸ್ವಾಗತ ಮಲ್ತೊಂದು ಅರೊಂಚೂರು ವೇದಿಕೆ ಬತ್ತಬೋಡು ವಿನಂತಿ ಮಲ್ತೊಂದಲ್ಲ ಸಭಾಧ್ಯಕ್ಷರನ್ನ
ಆಪ್ತ ಕಾರ್ಯದರ್ಶಿ ಆಯನಂಚಿನ ಲಿಬ್ಜಿತ್ ಮೇರ್ಲ ವೇದಿಕೆಗೆ ಬತ್ತು ಕಂಬಳದ ಗೌರವದ ಸಾಲದ ಮಾನಾದಿಗೆ ಪಡೆಯೋದು ಮೀನು ಅಂತಿನ ಮಲ್ತೊಂದುಲ್ಲ. ಅಣ್ಣ 20 ದೊಡ್ಡ ಗುತ್ತಾಗಲ್ಲ ಅಡ್ಡಬಲ ವಿಭಾಗದ ಸೆಮಿಫೈನಲ್ ಕರಣಿನ ಬಲಪರಿ ಈ ತಾರೀಕು ಬರಣ್ಣ ಓಲ್ ಇತ್ತನಲ್ಲ ಬರಣ್ಣಿಗಲು ಬಕ್ಕದ ಗಾತೊಂದುಲ್ಲೇರು ಬಲೆ ತಡ ಮಾಡ್ತೊಂದುಲ್ಲೇರು. ಅಡೆ ಉಂತಲೆ ತುಂತಲೆ ಉಂತಲೆ ಸರಿ ಮಲ್ತು ಉತ್ತಲೆ ಜೋರು ಸರಿ ಮಲ್ಪಲೆ ಅಡೆಗೆ ಅಣ್ಣ 20 ದೊಡ್ಡ ಗುತ್ತು ಜಗದೀಶಂ ಶೆಟ್ರು ಭಾರಿ ದೂರೋಡು ಕಟ್ಟದಾರಿ ಇರ್ಲು ಅಂದಣ್ಣ ಅಂಡಲ್ಲಿ ಒಂಜಿಗೆ ಬಿ ಈ ಬಾರಿಗೆ ಪೊಣ್ಣಿಗಿಲ್ಲ ಒಂಜಿ ಸೆಮಿಫೈನಲ್ ಕರೆಯದೆ ಪರ ಬಲೆ ಅಣ್ಣ 20 ದೊಡ್ಡ ಗುತ್ತು ಜಗದೀಶಂ ಶೆಟ್ರು ಅಣ್ಣ ಬಲೆ ನಿಕಲು ಅಡೆಗೆ ಅಂತ ಉಂತಲೆ ಬಲೆ ಬಲೆ ಲೆಪ್ಪುಲೆ ಬಲೆ ಆಗಲು ಉಂತದಿರು ಅಡೆಗೆ ಅಂತ ಉಂತಲೆ ಬಲೆ ಅಡೆಗೆ ಉಂತಾವು ನಿಕಲು ದುಮ್ಕೊಂಡು ಉಂತ ಅವನತ್ತು ಲೆಪ್ಪಲೆ ಮಾಡ್ತಾರೆ ಅಲ್ಲೇ ಬೆಳುವಾಯ ಪೆರಡಿ ಪುತ್ತಿ ಗುತ್ತದಾಗಲಿ ಸೂರ್ಯ ಕರೆಟೆ ನಿಟೆ ಪರಪಾಡಿದಾಗಲಿ ಚಂದ್ರ ಕರೆಟೆ ಸೂರ್ಯ ಕರೆತ್ತೆ ಸೂರ್ಯ ಕರೆಟ್ ಪತ್ರ ಬೆಳುವಾಯ ಪೆರಡಿ ಪುತ್ತಿ ಗುತ್ತು ನರಸಿಂಹ ಕೇಶೇಟ್ರನ ರಡ್ನೆ ನಂಬರ್ದಲ್ಲೋ 1161 1185 ಬಲೆ ಬಲೆ ಸಾಲ್ದರು ಸುರತ್ಕಲ್ ಪಂಚಜನ್ಯದ ಕೊಲ್ಲ ಬೆಳುವ ಪೆರೋಡಿ ಪತ್ತಿಗೆ ಹೋಯ್ತು ಬಲೆ ಎದುರು ಬಲೆ ನನಗಳು ಪಟಕ್ ಗಿಡ ಒಂದು ಬೋಡು
ಬಲ ಸಾಲ್ದಿರು ಬಲೆ ಎದುರು ಬಲೆ. ಹಲೋ ಹಲೋ ಅಶ್ವತ್ರಿ ಕಡುಂಜಿ ನಮ್ಮ ಸಾಲದ ಪುರ ಪಂಡ ಅಂದು ಅಂಡ ಕೆಲವು ಪುರ ಬದಲಾವಣೆ ಮಲ್ತದೆ ಇತ್ತಂಜಿ ಪಂಪೆ ಕೂಡ ಅಂತಾರ ಅಂದು ಹೌ ಒಂದು ಮುಗ್ಗಿನೆಟ್ಟ ಇಂಚೆನೆ ಕೆಲವು ಸರ್ತಿ ಅಂಡ್ ಪಂಪೆ ಪಲ್ಲೆ ಇತ್ತ ಬಲ್ಲದ ಎಲ್ಲೆಲ್ಲೆನು ಸಾಲದ ಬೆರಕು ಬಲ್ಲದ ಮಲ್ಲ ಒಂಜಿ ಸೆಮಿಫೈನಲ್ದ ಸಾಲ್ ಅಂದು ಐನ ಬೆರಿಕೆ ನಾವೆರ್ದ ಮಲ್ಲ ರಡ್ಡನೇ ಸಾಲದ ಸುರುತ ಸೆಮಿಫೈನಲ್ ನಾವೆರ್ದ ಮಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ಈ ಕೇಳ ಕಾಶಿಪಟ್ನ ಅವು ಸೆಮಿಫೈನಲ್ ಐನ ಬೆರಿಕೆ ನಾವೆರ್ದ ಎಲ್ಯ ಸೆಮಿಫೈನಲ್ ರಡ್ಡು ಸಾಲ ಐನ ಬೆರಿಕೆ ಅಡ್ಡಪಲೈದ ಒಂಜಿ ಸೆಮಿಫೈನಲ್ ಅಡ್ಡಪಲದ ಒಂಜಿ ಸೆಮಿಫೈನಲ್ ಅಂದ್ ಐನ ಬೆರಿಕೆ ಬಲ್ಲದ ಮಲ್ಲ ಕುಡೊಂಜಿ ಸಾಲು ಸೆಮಿಫೈನಲ್ದ ಸಾಲು ಐನ ಬೆರಿಕೆ ನಾವೆರ್ದ ಮಲ್ಲ ಕುಡೊಂಜಿ ಸುರುತ ಸೆಮಿಫೈನಲ್ದ ಸಾಲು ಐನ ಬೆರಿಕೆ ಬಲ್ಲದ ಎಲ್ಯ ರಡ್ಡು ಸಾಲು ಸೆಮಿಫೈನಲ್ದ ಅಡ್ಡ ಬಲೈದ ಒಂಜಿ ಸಾಲು ಹಾವು നേരത്തെ മല്ലാക്കൾ തയ്യാറാവരത്താ നേരത്തെ മല്ലകൾ പൊർത്തിജാഗ്ലേ നല്ല ಎಂದು ಬಲ್ಲದೆಲ್ಲ ಸಾಲದ ಬೆರಕ್ಕೆ ಬಲ್ಲದ ಎಲ್ಲಿಯ ಅಂದೇ ಬಲ್ಲದ ಎಲ್ಲಿಯ ಈ ಕರಿಟಿಪ್ಪನ ಈ ಇರ್ಲತ್ತಂದು ಒಂಜಿ ಸಾಲುಂಡು ಅಂದು ಐನ ಬೆರಿಕೆ ಬಲ್ಲದ ಮಲ್ಲ ಒಂಜಿ ಸೆಮಿಫೈನಲ್ದ ಸಾಲುಂಡು ಅಲ್ಪೊಂಜಿ 10-15 ನಿಮಿಷ ಸಮಯ ಉಂಡು ನೆಟ್ ಒಂಜಿ 5 ನಿಮಿಷ ಉಂಡು 25 ನಿಮಿಷ ಉಂಡು ನಾವೆರ್ದ ಮಲ್ಲೆಲ್ಲೂ ತಯಾರಾಪುಜಿ ಪಂಡಗ ದಾನೆಗತ್ತೆ ತಯಾರಾವಡೆ ಅಣ್ಣ ನಾವೆರ್ದ ಮಲ್ಲ ಸೆಮಿಫೈನಲ್ದ ಸಾಲ್ಗೆ ಬಲ್ಲದ ಮಲ್ಲ ಸುರುತ ಸೆಮಿಫೈನಲ್ದ ಬೆರಿಕ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ದೃತ್ತಿಕ್ ತಾರಾನಾಥ್ ದೇವಡಿಗೆರ ಒಂಜಿನೇ ನಂಬರ್ ಇರಲ್ಲ ಕೇಳ ಕಾಶಿಪಟ್ನ ಕಪೂರ್ ಸಾಹೇಬ್ ಸೆಮಿಫೈನಲ್ದ ಸೆಮಿಫೈನಲ್ದ ಸಾಲಗೆ ನಿಗುಲ್ ತಯಾರಾವಡು ಆಡೆ ಆಬ್ಜಿಗೆತ್ತ ಆಬ್ಜಾ ಅಂಚ ಅಂಡ ಎಂಚ ನಾನು ನಿಗುಲಿ ತಡಮಲ್ ಪರಜಿ ಸಾಲದಿರಲು ಕರೆಕ್ಟ್ ಇಲ್ಲ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನೆಲ್ಲ ಸೂರ್ಯ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನೆಲ್ಲ ಚಂದ್ರ ಕರೆಕ್ಟ್ ಚಂದ್ರಕರ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ನರಸಿಂಹ ಕೌಶಿಕ್ ದಿನಕರ ಬಿ ಶೆಟ್ರೇನ ಇರ್ಲಿಗೆ ಸೂರ್ಯಕರೆ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಇರ್ಲಿಗೆ ಅಣ್ಣ ಹೊಸ್ಮಾರು ಸೂರ್ಯ ಶ್ರೀದಾಗುಲ್ಲ ಕನ್ನಡ ಗಟ್ಟೆ ಪುತ್ಯದಾಗಲು ಬಲನ ಕರಗ ಬಲೆ ಈ ಸಾಲದ ಬೇರೆ ನಿಗಲಿಗೆ ಸಾಲ್ ಆಯ್ತು ಬರೀಕ ಬಲದ ಮಲ್ಲ ಸುರೋತ ಸಾಲದಾಗಲು ಪೇಣರು ಮುಡುಕೊಡು ಬಿ ಕೊಳಕ್ಕೆ 20 ತಯಾರದ ಬಲೆ
ಹಲೋ ಹಲೋ ಸುರತ್ಕಲ್ ಪಾಂಚಜನ್ಯದಾಗೆಲ್ಲ ಬೆಳುವಾಯಿ ಪೆರುಡಿ ಪುತ್ತಿ ಹೋಗ್ತಲ್ಲತೆ ಅಂದು ಉಂಟಲ್ಲ ಒಂಚೂರು ಗಟ್ಟಿ ಬಲ್ ತುತ್ತ ಹುಡುಗ ಅಂತ ಬನ್ನಾಗ ಪತ್ತು ಪ್ರತಿಶತ ಪೋಂದೆ ಪುನತ್ತು ಒಂಚೂರು ಗಟ್ಟಿ ಮಾಲ್ತು ಉತ್ತಲೆ ಮಾರಾಡ ಒಂದು ಪ್ರತಿಶತ ಇಂಚೇನಣ್ಣ ಈಗ ಸಾಲು ತಡಾಂಡು ಆತು ಪುರ್ಲಿ ಇರ್ಲು ಉಂಟು ಒಂಚೂರು ಗಟ್ಟಿ ಮಾಲ್ತು ಉತ್ತವರ ಬಜ ರಾಗ ಬನ್ನಗ ತಂತಿ ಗಡ್ಲೆಕ್ಕ ಮಲ್ಪೆರತೆ ಹಲೋ ಅಶ್ವತ್ರೆ ಹಲೋ ಹೊಸ ಅಡ್ಜಸ್ಟ್ಮೆಂಟ್ ಪನ್ಕನ ಪಲ್ಲೆ ಪಲ್ಲೆ ಮಗಲ ತನ ಬರುವೇರು ನಾವೆರ್ದ ಬಲ್ಲುದ ಸಾಲಡ್ನ ಮೌಲ್ಲ ಒಂಜಿ ಸಾಲು ಮಾತ್ರ ಬಾಕಿ ಎಂಚ ಇತ್ತೆ ಬಲ್ಲದ ಎಲ್ಲಿಯ ಸಾಲಡ್ನ ಮೌಲ್ಲ ಹಾ ಈ ಸಾಲದ ನನ್ನ ಒಂಜಿ ಸಾಲ ಆಂಡ ಅಂದು ಬಲ್ಲದ ಮಲ್ಲ ಒಂಜಿ ಸಾಲು ಸೆಮಿಫೈನಲ್ದ ಅಂದು అయిన పేరుకి నావెర్ద ఎల్లి ఎల్లిన రడ్ సాల్ ಕೂಡ ಅಂಚೇನಣ್ಣ ಎರ್ಮಾಳ್ ಪುಚ್ಚೆಟ್ಟು ಬಿಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಲ 80 ಬಡಗ ಬಿಟ್ಟು ಕಲ್ಪಾಪ ಶ್ರೀಕ ಸಂದೀಪ್ ಶೆಟ್ಲ ಕೊಡವೂರು ಕಂಬಳ ಕಟ್ಟ ತಗಲ್ಲ ವೇಣೂರು ಪೇರ್ಮಡ ತಗಲ್ಲ అయిన పేరుకి ಅಡ್ಡಬಲ ಇದ ಒಂಜಿ ಸಾಲು 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಲ ನಾರ್ಯ ಗುತ್ತು ಕುವೆತ್ತು ಬೈಲ್ ಸಂತೋಷ್ ರೈ ಬೋಲ್ಯಾರಲ್ಲ అయిన పేరుకి ಬಲ್ಲದ ಮಲ್ಲ ಕುಡೊಂಜಿ ಸೆಮಿಫೈನಲ್ದ ಸಾಲ್ ಅವು అయిన పేరుకి ಬಲ್ಲದ ಎಲ್ಯ ರಡ್ ಸೆಮಿ ಅವು అయిన పేరుకి ನಾವೆರ್ದ ಮಲ್ಲ ರಡ್ ಸಾಲ್ అయిన పేరుకి ಮಲ್ಲ ಒಂಜಿ ಸೆಮಿಫೈನಲ್ದ ಸಾಲ್ದ ಬೆರಿಕೆ ಸೆಮಿಫೈನಲ್ದ ರಡ್ಡು ನಾಡ್ದೆಲೆ ಸಾಲ್ದಗಳು ತಯಾರೌಟ್ ಅಂದ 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 అయితే బెరికొంజి అడ్డపల్ల ఇదాగలే అయితే బెరికి బల్లద మల్ల కుడొంజి సాలు అయితే బెరికి బల్లుది ఎల్య అయితే బెరికి నావెర్ద మల్ల అయితే బెరికి అడ్డపల్ల అయితే ಒಂಜಿ ಬಲ್ಲ ಬಲ್ಲ ನೀನು ಲೆಪ್ಪಲೆ ಬಲೆ ಅಕಲು ಉಂಟದ್ರೆ ಬಲೆ ಲೆಪ್ಪಲೆ
ಹಲೋ ಹಲೋ ಅತ್ತ ಎಂಗ್ಲಿಗೆ ಅರ್ಥ ಮಾಡು ಹಾಂ ಅಣ್ಣ ಒಂದು ಏತು ಬರ್ತು ಮುಟ್ಟ ಇಂಚೆ ಪ್ರತಿಶತ ಇಂಚನೆ ಅವಂತ ದಾದೊಂದು ಮನ್ಪುಣು ಕೊಂಚ ಪರಿಹಾರ ಅಂದ್ ಬಿಡ್ಚ ಅಣ್ಣ ಮಹಿಳೆಯರಿಗಾಗಿ ವಿಶೇಷ ಆಸನದ ವ್ಯವಸ್ಥೆ ಮಲ್ದೇರು ಒಂಜಿ ಗ್ಯಾಲರಿಡ್ ಇತ್ತ ವ್ಯವಸ್ಥಾಪಕರು ಪನೊಂದುಲ್ಲೇರು ನಿಕಲ್ ಆಂಜೋಪುರ ಕುಲ್ದಾರಿಗೆ ಒಂಚೂರು ತಿರ್ತು ತೆಪ್ಪೊಡ್ಚ ಬಾರಿ ನೀಂಜಿ ಐತಾರ ಪೊಂಜೋ ಅಪರೂಪೋಡು ಪೊಂಜೋ ಒಂಜಿ ಕಂಬಳ ತೋರ ಬೈದ್ದೇರು ಒಂಜಿ ಪೊರ್ಲುಡು ಕುಲ್ದು ತೂವಾಡತ್ತಾಗಲೇ ನಮ್ಮ 25 ಕಂಬಳಗಳ ಓಪ ಜಿಲ್ಲೆ ನಡಪನ ಆತೆ ಬನ್ನಿ ಒರಿ ಕೊಡೆ ಬತ್ತೊಂದು ಬಿದಾಡಿದ ಕೈದು ಬೆಚ್ಚ ಅತ್ತ ಅಣ್ಣಂಚೂರ ಅಲ್ಪ ಪೊಂಜೋ ಇತ್ತೇರಿಂದ ನಗಲೆ ಒಂಜಿ ಅವಕಾಶ ಮಲ್ತು ಕೊರ್ಲೆ ಕುಲ್ಲರ್ ಅಣ್ಣ ಒಂದು ಪ್ರತಿ ಸರ್ತಿ ಇಂಚೇನಣ್ಣ ಒಂದು ಅವನ ವ್ಯವಸ್ಥೆ ಅಂದಾಲೆಜ್ಜ ಇದು ಬರ್ಪಣ ಶನಿವಾರ ಉಪ್ಪಿನಂಗಡದ ಕಂಬಳ ಆಸ್ಪತ್ರೆ ಹಾಂ ಐನ ಬೇರಿಕ್ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡು ಕರೆ ಕಂಬಳ ಆಯ್ತು ಬೆರೇಕ್ ಬಳಕುಂಜದ ಕಂಬಳ ಅಂದ್ ಕರಿಯ ದೇಸಿಂಗರಾಯ ಬಳಿಯ ದೇಸಿಂಗರಾಯ ಕೆರೆ ಕಂಬಳ ಮಾತ ಕಂಬಳದಾಗೆಲ್ಲ ಕೋಡೆ ಬತ್ತದು ಆಗಾಗಲ್ನ ಕಂಬಳಗ ಬರುಡು ಒಂದು ಬಂದು ಲೆಪ್ಪಲೆ ಕೊರ್ತೇನೆ ಅದೇ ಅಂದ್ ಗುರುಪುರಾಡು ಬಾರಿ ಪೋಯ್ ವರ್ಷ ವಿಶೇಷ ಪುರ ಕುಲ್ಲರ ವ್ಯವಸ್ಥೆ ಶಾಮಿಯಾನದ ವ್ಯವಸ್ಥೆ ಭಾರಿ ಮತ್ತ ಗಮ್ಮತ್ತಿತ್ತಂಡತೆ ಅದೇ ಅನ್ನಂದು ಈ ಸರ್ಲ ಜವಣಿಯರು ಬಂತವ್ರು ಬರೋಡು ನಿಗ್ಲಿಂದ ಅದೇ ಮಧ್ಯಾಹ್ನ ಬತ್ತನಕ್ಲಿಗೆ ಮಾತ್ರ ಒಣಸ್ತ ವ್ಯವಸ್ಥೆ ಎಲ್ಲ ಉಂಡುಗೆ ಅಂತ ಅಂದ ಅಂದ ವ್ಯವಸ್ಥೆ ಪೂರ ಉಂಡು ಅಂದಂದು ಎರ್ಲಿ ನೆಂಜಿ ಬೇಗ ಬೇಗ ಬಿಡ್ಬಿಡಿ ವ್ಯವಸ್ಥೆ ನಮ್ಮ ಮಲ್ತಂಡ ಕಮಲಾಗ್ ಬೋಡವ್ನ ವ್ಯವಸ್ಥೆ ಅಗಲ್ ಮಲ್ಪೇರು ಮಲ್ಪೇರು ಸಾಲ್ದೇರ್ಲು ಕರೆಕ್ಟ್ ಬಂದು ಬರಲ್ಲ ಪುನಃ ಕೂಡ್ಲೆ ಬರೋಡು ತಡ ಮಲ್ತು ಬರ್ಪುನತ್ತು ಬತ್ತಿ ಬೊಕ್ಕ ಕೂಡ ತಡ ಮಲ್ಪುನತ್ ಅವಳು ಹತ್ತು ಸಾಕಾರ ಅಂದ ಇತ್ತಂಡ ಅಂದೆ ಕಮಲ ಬೇಗ ಮುಗಿಪರ ಸಾಧ್ಯ ಉಂಡು ಭಾರಿ ಪೊರ್ಲತ್ತ ಬೇಗ ಮುಗಿಂಡ ಅತ್ತೆ ಮಾತೆರೆಗ್ಲೆಡ್ಡೆ ಇತ್ತ ಎರ್ಲೆನ ಆರೋಗ್ಯಗ್ಲೆಡ್ಡೆ ಅವಲ ಎರ್ಲೆನ ಗಿಡವನಕ್ಲೆಗ್ಲೆಡ್ಡೆ ಏಪ್ರಿಲ್ ಕಡೇತ ದಿನಕ್ಕುಲೆಡು ಉಲ್ಲ ಬಂದು ಪರಿಸರಡು ಸೆಕೆ ನೀರು ಕಮ್ಮಿ ಆತಂಡು ಪೂರ ಸಮಸ್ಯೆಲ್ಲ ದೊಂಬುದ ಪೆಟ್ಟು ಮಾತೆರೆಗಳು ಗೊತ್ತುಂಡು ಐತೊಟ್ಟಿಗೂ ನಮ್ಮ ಹೊಸ ಸಮಸ್ಯೆಲಿ ತಯಾರು ಮಲ್ತಂಡ ಅಂದು ನಮ್ಮನ ಆರೋಗ್ಯಗೆ ಹಾಳಾತಂದೆ ಅದೇ ಇಲ್ಲಡು ಕುಲ್ದು ನಗಲು ಆರಾಮಡು ಉಲ್ಲೇರು ಸೂರ್ಯ ಕರಡಿ ಸುರತ್ಕಲ್ ಪಾಂಚ ಜನದಾಗಲಿ ಚಂದ್ರ ಕರಡಿ ಬೆಳವಾಯಿ ಪೆರಡಿ ಪುತ್ತಿಗೂತದಾಗಲೇ ಸೂರ್ಯ ಕರೆಟ್ ಬತ್ತನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ ನೆರಲು 1180 1207
ಬಲೆ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ನೆರಲು ಸೂರ್ಯ ಕರೆಕ್ಟ್. ಕನ್ನಡಗಟ್ಟೆ ಪುತ್ತೆ ಬೆನೆಡಿಕ್ಟ್ ಗೋವಿಯಸ್ ನೆರಲು ಚಂದ್ರ ಕರೆಕ್ಟ್. ಅಣ್ಣ ಬಲದ ಮನ ಸಾಲಗಳು ಬರ್ತಾರ. ಕೊಳಕ್ಕೆ 20 ಬರ್ತಾರ ಬಲಣ್ಣ ಕರೆಕ್ಟ್ ಬಲೆ. ಬಲದ ಮಲ್ಲ ಒಂಜಿ ಸಾಲದ ಬೇರೆಕ್ಕೆ ನಾವರದಲ್ಲಿ 2 ಸಾಲ್ ಅಂದೆ ನಾವರದಲ್ಲಿ ಸಾಲದ ನಿಕಲು ತಯಾರದ ಬಲೆ ಅಣ್ಣ ನಾವೇರ್ದಲ್ಲಿ ಯಜಮಾನ್ರಾಗಲೇ ಬಲ್ಲದಲ್ಲಿ ಈ ಸಾಲದ ಬೇರಿಕ ಬಲ್ಲದ ಮಲ್ಲ ಒಂಜಿ ಸೆಮಿಫೈನಲ್ ಸಾಲೆ ಆಯ್ತು ಬರೀಕ ನಾವರದಲ್ಲಿ 2ನೇ ಸಾಲ್ ಐನ ಬೇರಿಕ ಅಡ್ಡ ಬಲ ಇದೆ ಒಂಜಿ ಸೆಮಿಫೈನಲ್ ಸಾಲೆ ಎರ್ಮಾಳ ಪುಚ್ಚೋಟು ಬೇಡ ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ಒಂಜನೇ ನಂಬರ್ದಿರೋಳ 80 ಬಡಗಬೇಟು ಕಲ್ಲಬಾಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ನೆರಲು ತಯಾರದ ಬರಡು ಆಯ್ತು ಬರೀಕ ಕೊಡವರ್ ಕಂಬಳ ಕಟ್ಟ ಪಂಚರತ್ನ ಬಯಲುಮನೆ ಸಂತೋಷ್ ಶೆಟ್ಟರ್ನೆರಲು ವೇಣೂರು ಪೆರುಮಡ ಸನತ್ ಸಂಪತ್ ಅಂಚಂಡ್ರನ ಒಂಜನೇ ನಂಬರ್ದಲ್ಲೂ ತಯಾರದ ಬರಡು ಐದು ತುಂಬು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನೆಲ್ಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ ಬಲ್ಲದ ಬತ್ತೇರಾ ಆಯ್ತು ಬರೀಕ ನಾವರದಲ್ಲಿ 2 ಸಾಲ್ ಆಯ್ತು ಬರೀಕ ಅಡ್ಡ ಬಲದ ಒಂಜಿ ಸಾಲ್ ಅಲ್ಪ ಮಾವಿರ್ ಉಲ್ಲೇರ ಮಾವಿರ ರಂಚಿ ಬತ್ತೇರ ಅಂದು ಬತ್ತೇರ ಅಂದು ಅಣ್ಣ ಮಾವಿರ ವೇಣೂರು ಮಾವಿರ್ ಹೊರ ಈ ತರಕ್ಕೆ ಬಲೆ ಅಣ್ಣ ಸೂರ್ಯ ಕರೆಕ್ಟ್ ಹೊಸ್ಮಾರು ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ಟರ್ನೆರಲು ಚಂದ್ರ ಕರೆಕ್ಟ್ ಕನ್ನಡಕಟ್ಟೆ ಪುತ್ಯ ಬೆನೆಡಿಕ್ಟ್ ಗೋವಿಯಸ್ ಸೇರ್ನೆರಲು ಅದೇ ಅನ್ನಂದು ಬತ್ತೇರವರ ಬುಟ್ರಾಣಿ ತಯಾರಾತೀರ್ ಅಣ್ಣ ವೇಣೂರು ಕಜಮಾಯೂರು ಜೈನರು ವರ ಈ ತಾರೀಕು ಬಲೆಯಣ್ಣ ಒಂಜಿ ಚಾಪುರ ಪರ್ದು ಬರ್ತಾರೆ ವಿದ್ಯಾರೆ ಕೆಲವು ಸತ್ಯ ಕೆಲವು ಗುಟ್ಟದ ವಿಷಯ ಏನು ಪಂಡ್ರೆ ಗೊತ್ತು ಜಾಸ್ವತ್ತಾರೆ ಅಂದ ಅಂದ ಅಂಚ ಮಾವೀರ ಬತ್ತೆರಡ ನಮಕ್ ಬರಲೇ ಕಾಬುಂಡು ಅಲ್ಲ ಪುನಃ ಗೊತ್ತಾಡೇರಿ ಅಂದ ಅಂದ
ಬಿಡ್ರಾನೆ ಅಡೆಗೆ ಉಂಟಲೆ ಬರ್ತಾರೆ ಅಲೆ ಸೂರ್ಯ ಕರೆಕ್ಟ್ ಹೊಸಮಾರು ಸೂರ್ಯ ಇದಾಗಲೇ ಚಂದ್ರ ಕರೆಕ್ಟ್ ಕನ್ನಡಿ ಕಟ್ಟೆ ಪುತ್ತಿದಾಗಲೇ ಸೂರ್ಯ ಕರೆಕ್ಟ್ ಬತ್ತನ ಹೊಸಮಾರು ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ಟರ್ನೇರ್ಲು 12-13 12-93. ಹಲೋ ಬಲ್ಲದಲ್ಲಿ ಪಗಡ 33 ವರ್ಷದ ವೇಣೂರು ಪೆರುಮಡದ ಜೋಡ್ ಕರೆ ಕಮಲ ಕೊಟ್ಟಾಡೆ 25 ಜತೆಯರು ಕೂಟೋಡ್ ಪಾಲ್ ಪಡೆದಿದ್ದೇರೆ ಈ 4 ಜತೆಯರು ಕೂಟೋಡ್ ಹೊಡಿದ್ದೇವೆ ಬಲ್ಲದಲ್ಲಿ ಇರ್ಲಿನ ಸೆಮಿಫೈನಲ್ ದ ಕರೆ ನಿರ್ಣಯ ಮಲ್ಪರ 80 ಬಡಗ ಬಿಟ್ಟು ಕಲ್ಲಪ್ಪಾಪ ಸೀಕಾ ಸಂದೀಪ್ ಶೆಟ್ರು ಬೆಳುವಾಯಿ ಪೆರಡಿ ಪುತ್ತಿ ಕೂತು ನರಸಿಂಹ ಕೆ ಶೆಟ್ರು ಹೊಸಮಾರು ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ರು ಸುರತ್ಕಲ್ ಪಾಂಚಜನ ಯೋಗೇಶ್ ಕರಿಯ ಪೂಜಾರ್ 4 ಜತೆ ಎಲ್ಲ ಯಜಮಾನರಾಗಲು ಬರ್ಪಾರ ಬರೋಡೆ ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸಿದ ಒರ್ಮ ಜತೆ ಇರಲೇಡು ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶದ ಸ್ಪರ್ಧೆ ಕರೆಕ್ಟ್ ತಯಾರ ಕೊಳಕಿರ್ಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟನೇಲು ಚಂದ್ರ ಕರೆಕ್ಟ್ ವೇಣೂರ ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಾಂಡಿತ್ಯರನ್ನ ರಡ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್ ಮಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡ್ರು ವೇಣೂರ ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಾಂಡಿತ್ಯರನ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಗಿಡಬರೆ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡ್ರೆ ಕೊಳಕಿರ್ಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟನ ಬಲ್ಲದ ಮಲ್ಲ ಗಿಡಬೇರೆ ಸೂರ್ಯಕರೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 2ನೇ ನಂಬರ್ದಲ್ಲಿಗೆ ಚಂದ್ರಕರೆ ಕೊಳಕಿರ್ಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟನಲ್ಲಿ 33ನೇ ವರ್ಷದ ವೇಣೂರು ಪೆರುಮಡದ ಸೂರ್ಯಚಂದ್ರ ಜೋಡ್ಕರೆ ಕಮಲಕೂಟದ ಬಲ್ಲದ ಮಲ್ಲ ವಿಭಾಗದ ಇನಿತ ಕೂಟದ ಬಹುಮಾನ ಪಡೆಯುವ ಭಾಗ್ಯವಂತರಿಯೇರು ಎಂದು ಬಂದ್ಬಿಡ ನಿರ್ಣಯ ಮಲ್ಪರ ಒಂಜಿ ಹಂತದ ಸ್ಪರ್ಧೆಗೆ ಸೆಮಿಫೈನಲ್ ದ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರೊಂದುಲ್ಲೇರೆ ಸೂರ್ಯ ಕರೆಕ್ಟ್ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ ಬಲ್ಲದ ಮಲ್ಲ 2ನೇ ನಂಬರ್ದಿರ್ಲುಂದಾಂಡ ಚಂದ್ರ ಕರೆಕ್ಟ್ ತಯಾರೊಂದುಲ್ಲೇರೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ನೆರ್ಲು ಅಂದು ಕಕ್ಕೆಪ್ಪದವು ಪೆರಂಗಾಲ್ ಕೃತಿಕ್ ಗೌಡರು ಕೊಳಕ್ಕೆ 20 ಇರಲಿಲ್ಲ ಬಿಜಾರ ಆಸ್ಪತ್ರೆ ಶ್ರೀನಿವಾಸ ಗೌಡರು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನೆರ್ಲೇನು ಗೆಟ್ಬೇರೆ ಬಲ್ಲು ಬಕರಿಯರ ಒಂಜಿ ಪಾಲದಕ್ಕೂ ಬಲ್ಲು ಬಿಚ್ಚ ಕೊರೋನುಲೇರು ಒಂಜಿ ಪಾಲದಕ್ಕೂ ಸಂದರ್ಭಡುಲೇರು ಈ ಸಾಲದ ಬೇರಿಕೆ ನಾವೆರ್ದ ಎಲ್ಲಿಯ ಸೆಮಿಫೈನಲ್ ದ 2 ಸಾಲದ 4 ಜತೆ ಇರಲಿ ಯಜಮಾನಗಳು ತಯಾರಿ ಪಡೋಣ ಆಯ್ತು ಬೆರೇಕ ಒಂಜಿ ಅಡ್ಡಪಾಲದ ಸಾಲದಕ್ಕೂ ತಯಾರಿ ಪಡು ಆಯ್ತು ಬೆರೇಕ ಪಿರ ಬಲದ ಮಲ್ಲ ವಿಭಾಗದ ನಡುಂಜಿ ಸೆಮಿಫೈನಲ್ ದ ಸಾಲದಕ್ಕೂ ತಯಾರಾವಡು ಮೂಜನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟಗ ಈ ಪೊತ್ತಡು ನಮ್ಮಡ ಪಂಚಾಯತಿರು ವೇಣೂರು CA ಬ್ಯಾಂಕ್ದ ಉಪಾಧ್ಯಕ್ಷರು ಶ್ರೀಯುತ ರತ್ನಾಕರ ಬರ್ಕಜ ಈ ಪೊತ್ತಡು ನಮ್ಮಡ ಪಂಚಾಯತಿರಿ ಮೇರೆಗೆ ಸಮಸ್ತ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದು ಈ ಮೇರೆಗೆ ಕಂಬಳದ ಕೋಶಾಧಿಕಾರುలు ಅಶೋಕ್ ಪಾಣವರು ಕಂಬಳದ ಶಾಲೆಪಾರ್ದು ಸ್ವಾಗತ ಮಲ್ಪಡು ಪಂದು ವಿನಂತಿ ಮಲ್ತಂದಿಲ್ಲ ವೇಣೂರು CA ಬ್ಯಾಂಕ್ದ ಉಪಾಧ್ಯಕ್ಷರಾದ ಒರಿ ಧಾರ್ಮಿಕ ಮುಖಂಡರಲ ಆದಿಪಂಚಿನ ರತ್ನಾಕರ ಬರ್ಕಜೆ ಅಂಚನೆ ಕುಡೂರಿ ಕೊಡುಗೈ ದಾನಿಲು ಶ್ರೀಯುತ ಸತೀಶ್ ಹೆಗ್ಡೆ ಕುಂಡದ ಬಿಟ್ಟು ಈ ಮೇರೆಗ್ಲ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದು ಅಶೋಕ್ ಪಾಣವರು ಕಂಬಳದ ಶಾಲೆಪಾರ್ದು ಸ್ವಾಗತ ಮಲ್ಪಡು ಪಂದು ವಿನಂತಿ ಮಲ್ತಂದಿಲ್ಲ ಅಂಚನಿ ನನ್ನವರಿ ಮಲ್ಲ ಬಿನ್ನೆ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ವೇಣೂರ್ದ ವ್ಯವಸ್ಥಾಪನ ಸಮಿತಿ ಮಾಜಿ ಸದಸ್ಯರು ಹೆಸರಾಂತ ಸೆಂಟ್ರಿಂಗ್ ಕಾಂಟ್ರಾಕ್ಟರ್ಲ ಐನಂಚಿನ ಸತೀಶ್ ಪಿ ಇಮೇರ್ಲ ಈ ಪುತ್ತುಡು ನಮ್ಮಡ ಜೊತೆ ಆಯ್ತು ಇಮೇರಿಗ್ಲ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೋನಿಲ್ಲ ಅಂಚನಿ ನಮ್ಮ ಕಂಬಳ ಕುಟ್ಟದ ಅವರಿ ಮಹಾಪೋಷಕಿರ್ಲ ಅಂದು ಪ್ರತಿ ವರ್ಷಲ ಮಲ್ಲ ರೀತಿದ ಸಹಕಾರ ಕೊರ್ಪನಾರು PWD ಗುತ್ತಿಗೆದಾರರ ಇಂಚಿನ ಶ್ರೀಯುತ ಪ್ರಕಾಶ್ ಜೈನ್
ಮೇರ್ಲ ಈ ಪೊರ್ತುಡು ನಮ್ಮಡ ಪಂಚಾಯತ್ ತೆರಿಮೆರೆಗ್ಲ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಅಂಜನಿ ಆಶಾ ಟ್ರಾವೆಲ್ಸ್ದ ಮಾಲಕೇರಿ ಬೆಳುವೈ ಗ್ರಾಮ ಪಂಚಾಯತ್ದ ಮಾಜಿ ಸದಸ್ಯರ್ಲ ಇಂಚಿನ ಶ್ರೀಯುತ ನಾರಾಯಣ್ ಪೂಜಾರಿ ಈ ಪುರ್ತುಡು ನಮ್ಮಡ ಪಂಚಾಯತ್ ತೆರಿಮೆರೆಗ್ಲ ಸಮಸ್ತ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಅಂಜನಿ ಬೆಳ್ತಂಗಡಿ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘದ ಜೊತೆ ಕಾರ್ಯದರ್ಶಿಲ ಇಂಚಿನ ಅಂಚನಿ ಯುವಬಿಲ್ಲೆ ವೇದಿಕೆದ ಮಾಜಿ ಅಧ್ಯಕ್ಷರೇನ ಸಂತೋಷ್ ಉಪ್ಪಾರು ಈ ಪುರ್ತುಡು ನಮ್ಮಡ ಪಂಚಾಯತ್ ತೆರಿಮೆರೆಗ್ಲ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಅಂಜನಿ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘದ ನಿರ್ದೇಶಕರು ಪ್ರಗತಿಪರ ಕೃಷಿಕರ್ಲ ಆದಿಪಂಚಿನ ಅಣ್ಣ ಶ್ರೀಹರಿ ನಾರಾಯ ವಿವರ ಈ ತಾರೀಕು ಬಲಣ್ಣ ಚಂದ್ರ ಇಂಬೆರ್ಲ ಈ ಪುತ್ತುಡು ನಮ್ಮಡ ಪಂಚಾಯತ್ ತೆರಿಮೆರೆಗ್ಲ ಸಮಸ್ತ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಬಲೆ ಪಿರಬಲೆ ಪಿರಬಲೆ ಹಲೋ ಓ ಸೂರ್ಯ ಕರೆಕ್ಟ್ ಒಂಜಿ ತೊಟ್ಟೆ ಬೋರ್ದುನ್ಗೆ ಅಂದ? ಮಂಜೋಟಿ ತಲ್ಪ ಸ್ವಲ್ಪ ಮಂಜುಟ್ಟು ಸೂರ್ಯ ತಲ್ಪನ? ಕರೆಕ್ಟ್ ತೂವರ ಮಲ್ಲಿಗೆ ಅಣ್ಣ ಜೇರು ತಗಲಣ್ಣ ತೊಲೆ ಮಂಜೋಟಿ ಸೂರ್ಯ ತಿನ್ನಕಲು ಒಂಜಿ ಬರಾಡು ದಲ ಸೂರ್ಯ ದಾದ ಕರೆ. ಬುರ್ದು ತೊಲೆನು ಅಣ್ಣ ಸೂರ್ಯ ಕರೀತ ಅಣ್ಣ ನಿಗಲೆ ವೇಣೂರು ಮೂಡ್ಕೊಡಿ ತುಲೆ ದಾದ ಬುರ್ದು ತೊಲೆ ಕರೆಕ್ಟ್ ಸ್ವಲ್ಪ ದಂಡೆಡ್ ಬರಾಡು ಸೂರ್ಯ ಕರೆಕ್ಟ್ ದಂಡದ ಬರೀಟ್ ಒಂಜಿ ಬರಾಡು ಬರೀ ಅಂಜನಿ ನನವರಿ ಮಲ್ಲಬಿನ್ನೆ ಬೆಂಗಳೂರದ ಉದ್ಯಮಿಲು ಶ್ರೀಯುತ ಚೇತನ್ ಬೆಲ್ವೈ ಇವೆಲ್ಲ ಈ ಪುತ್ತುಡು ನಮ್ಮಡ ಪಂಚಾಯತ್ ತೆರಿಮೆರೆಗ್ಲ ವೇಣೂರು ಪೆರಮಡ ಕಮಲ ಸಮಿತಿಯವರ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಅಣ್ಣ ಹೊಸ್ಮಾರು ಸುರೇಶಿ ಬಲ್ಲದೆಲ್ಲ ಸೆಮಿಫೈನಲ್ದ ಕರೆಣಿನ ಬಲ್ಪರ ಬಲಣ್ಣ ಹೊಸ್ಮಾರು ಸುರೇಶಿ ಜ್ಯೋತಿ ಸುರೇಶ್ ಇಟ್ರು ದೆತ್ತರತೆ ಹಲೋ ಅನ್ ತೊಟ್ಟೆ ದೆತ್ತರೆ ದತ್ತರಣ್ಣ ಅಣ್ಣ ಸರಿ ಬಲೆ ಅಂಜನಿ ಪುರಾಣ ಬಲೆ ಮಲ್ಲಬಿನ್ನೆರು ಶ್ರೀಯುತ ಚಂದ್ರಕರ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಣರ್ಲಿ ಸೂರ್ಯಕರ ವೇಣೂರ ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 2ನೇ ನಂಬರ್ದಲ್ಲಿ ಸೆಮಿಫೈನಲ್ ಬಂಜಿ ವಿಭಾಗ ಫೈನಲ್ ಪ್ರವೇಶದ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲೇ ಕೊಳಕಿರುವತ್ತೂರು ದಕ್ಕಲ ವೇಣೂರು ಮುಡುಕೋಡಿ ದಕ್ಕಲ್ಲ ಸಮಸ್ತ ಬಂಧುಗಳ ಪರವಾದ ಪ್ರೀತಿ ಫ್ರಡ್ ಪಾಲಕಲು ಪುಟ್ರನೆ ಬರೋಡು ಸಾಲ್ ತಡ ಅವರಜ್ಜಿ ಎರ್ಲಣ್ಣ ಮುಂತವರ 12 ಮುಂತ ಕೊರಡು ಅಣ್ಣ ಬೆರೆತ ನಾವರದಲ್ಲಿ ಸಾಲ್ ತಗೊಳ್ ಬಲೆ ಕರೆಕ್ಟ್ ಬಲೆ ಹಲೋ ಓ ವಿದ್ಯಾಧರ್ರೆ ಪಲ್ಲೆ ಹಳದಂಗಡಿ ಸದಾನಂದ ಪೂಜಾರ್ ಅಂದು ಅವರ ಹಿರಿಯ ಓಟಗಾರರಾದಿತ್ತು ಖಂಡಿತ ಮೂಲ್ಕಿ ಪೈಯೋಟದ ನಾಗರಾಜನ ಬಲದ ಮಲ್ಲ ವಿಭಾಗದ ಎರ್ಲೇನ ಗಿಡ ಅದು ಬಹುಮಾನ ಪಡೆತನ ಓಟಗಾರರು ಪೊರ್ತುಗು ನಮ್ಮೊಟ್ಟಿಗೆ ವೇಣೋಡ್ದ ಸೂರ್ಯಚಂದ್ರ ಜೋಡುಕೆರೆ ಕಮ್ಮಳ ಕೂಡ ಪಾಲು ಪಡೆ ಒಂದುಲೇರು ಹಳದಂಗಡಿದಾರೆ ಯಾರು ಅನ್ನಂದು ಕೋಡೆದಾದನ ಕಾರ್ಯಕ್ರಮ ಇತ್ತು ತೋಜೋಡು ಆ ಈ ಪೊರ್ತು ಬತ್ತೇರತೆ ಅನ್ನಂದು ಅರೆಗೆ ಕಮಲ ವ್ಯವಸ್ಥಾಪಕರ ಪರವಾದ ಆತ್ಮೀಯವಾದ
ವೇಣೂರು ಕಂಬಳಗೂ ಅರಿನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ. ಈ ಕರೆಕ್ಟ್ ಪುರಾರ ನಮ್ಮ ಇಲ್ಲದ ಜಾಳ್ದು ತಿರುಗ್ಲೆಕ್ಕ ತಿರುಗಿ ದಿಪ್ಪೇರು ಅದೇ ಅದೇ ಅಂತ ಅಂದೆ. ಅಳದಂಗಡಿ ಸದಾನಂದರಿಗೆ ಆತ್ಮೀಯವಾಯಿನ ಸ್ವಾಗತ. ನಾಗರಾಜನ ಸ್ಟ್ಯಾಂಪ್ ಬಿಡುಗಡೆ ಅನ್ನಗಲ್ಲ ಆರೇ ಗಿಡ್ತೊಂದಿತ್ತನ್ಗೆ ಅವೇನು ಅಂದ ಕಂಬಳ ಕ್ಷೇತ್ರಕ್ಕೆ ಬಾರಿ ಮಲ್ಲ ಕೊಡಿಗೆ ಒಂಜಿ ಕಂಬಳದ ಏರುತ್ತ ಪುದಾರ್ಡೊಂಜಿ ಸ್ಟ್ಯಾಂಪ್ ಬಿಡುಗಡೆ ಆಗ್ಬಿಟ್ಟು ಬಣ್ಣಗ ಖಂಡಿತ ಅವು ರಾಷ್ಟ್ರ ಮಟ್ಟದ ವಿಷಯ ಎಲ್ಲಿ ಸಂಗತಿ ಅತ್ತು ಅತ್ತೆ ಅವು ನಾಗರಾಜಗೆ ಮಾತ್ರ ಅತ್ತು. ನಮ್ಮ ಕಂಬಳ ಕ್ಷೇತ್ರಗೆಲ್ಲ ಒಂಜಿ ಪುದಾರಿಂದ ಬಂದ ಬಾರಿ ಪುದಾರ್. ಸೂರ್ಯ ಕರಟಿ 703 ಕೋಟಿ ತಗಲು, ಚಂದ್ರ ಕರಟಿ ಕೊಳಕ್ಕೆ 20 ತಗಲು. ಅಣ್ಣ ನೆತ್ತ ಬೆರಿತ ನಾವರದೆಲ್ಲ ಸೆಮಿಫೈನಲ್ ಸಾಲದಕಲು ತೈರದ್ ಬಲೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡದಾಗಲ್ಲ 80 ಬಡಗ ಬೆಟ್ಟದಾಗಲ್ಲ, ಕೊಡವೂರು ಕಂಬಳ ಕಟ್ಟದಾಗಲ್ಲ, 700 ಪೆರ್ಮಡದಾಗಲ್ಲ. ಅಣ್ಣ ಎರ್ಮಾಳ ಪುಚ್ಚೊಟ್ಟು ಬೇಡದಕ್ಕಲ್ಲ 80 ಬಡಗ ಬೆಟ್ಟದಾಗಲ್ಲ. ಈ ಸಾಲದ ಬ್ರೇಕ್ ನಿಕ್ಲಿಗೆ ಸಾಲ್ ನಾವರದಲ್ಲಿ ಸಾಲಕ್ಕೆ ನಿಕಲ್ತಾ ಇರೋದು ಬಲೆ. ಅಶ್ವತ್ರೆ ಓ ಒಂಜಿ ಗಾಡಿದ ಕೀ ತಿಕ್ಕದಂಡು ಅಂದೆ ಕಳೆನ್ ನಗಲು ಮೂಲೆ ಇತ್ತಾರಂದಂಡೆ ಇತ್ತೇನೆ ಬರ್ತದ ಪತ್ತೊಂದು ಬಲೆ ಕಾರ್ದನ ಒಯ್ತಂದು ನಮಗೆ ಗುಟ್ಟು ಬಿಡ್ಬಿಟ್ಟು ಬಡ್ಚಿ ಅಂದ ಅಂದಾಗಲೇ ಗುರ್ತೆಪ್ಪತ್ತ ಬರಡೆ ವಿಷಯ ಬಂಡ ಕೋಡೆ ಒಂಜಿ ಕಾರ್ದ ಕೀದ್ ಹಾಕದ್ಬೋದು. ಆ ಗಾಡಿ ಕೋಡೆ ಬಯ್ಯ ಮುಟ್ಟಲ್ಲ ಮೂಲೆ ಎತ್ತನ್ ಒಂದು ಕಾರ್ದತ್ತು ಮಲ್ಲ ಕೀ JCB ಒಂದು ಜೋಜೋಡು ಅವನು ಬರುವ ಇರ್ತಕ್ಕ ಅದೇ ಬಲ್ಲದ ಎಲ್ಲಿನ ಸೆಮಿಫೈನಲ್ ಕರೆಂಡಿನ ಮಲ್ತೇರು ಎಂಚ ಸೂರ್ಯಕರೆ 80 ಬಡಗ್ ಬಿಟ್ಟು ಕಲ್ಲ ಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನರಿಗೆ, ಚಂದ್ರಕರೆ ಬೆಳವಾಯಿ ಪೆರುಡಿ ಪುತ್ತಿಗುತ್ತು ನರಸಿಂಹ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ, ಚಂದ್ರಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ ನೆರ್ಲೆಗೆ, ಸೂರ್ಯಕರೆ ಹೊಸ್ಮಾರು ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ಟರ್ ನೆರ್ಲೆಗೆ. ಸಾಲಿ ಎಪ್ಪಂದ ನಮ್ಮ ಎಕಡೋರ ಪಂತ ಕುಡೋರ ಈ ಸಾಲದ ಬೆರಿಕು ಕುಡೋರ ಪನ್ಕ. ಬಲೆ ಬಲೆ ಬಿಡೋಣ ಬಲೆ ರಡು ಬಲೆ ಬಲೆ ಇಲ್ಲ ಬಲೆ ಹೊರ ಬತ್ತು ಉತ್ತೀರ ಅಶ್ವತ್ರೆ ಬಿಡೋಣ ಬರೋನಲ್ಲ ಇರು ಅಂದ ಹೊರ ಬತ್ತು ಉತ್ತುದು ಪಿರ ಮಾತ್ರ ಇತ್ತೆ ರಡು ಬಾಲಗಳು ಒಟ್ಟು ಬರೋನಲ್ಲ ಇರು ದಯಬನ್ನಗ ಒಂಜಿ ಕಂಬಳದ ಕೆಲವು ತಜ್ಞರು ಇರುತ್ತೆ ಅಗ್ನಲ್ಲಿ ಕೊಡಿ ಈ ಸಾಲಿಗೆ ಈತ ಬರ್ತಾ ಬಂಡು ಒಂದು ಪರ ಲೆಕ್ಕಾಚಾರ ಲಿಪ್ಪುವ ಅವು ಲೆಕ್ಕಾಚಾರ ಬರೋದು ಆಲೆಜ್ಜಿ ಹಾ ಬಾರಿ ಪೊರ್ಲು ನಾಲ್ ಇರಲು ಬಾರಿ ಪೊರ್ಲು ಅಂತುವ ಹಾ ಈ ಸಾಲನ ಕೊರಿಯ ಡಾನ್ ಆತೊಂಜಿ ಮಲ್ತಾರಂದಂಡು ಉಂಡತ್ತೆ ನಮ್ಮ ಎಣ್ಣಿನ ಹಿಡಿದು ಬೇಗ ಕಮಲ ಮುಗ್ಗಿಂಡು ಖಂಡಿತ ನಮ್ಮ ನಂಜಿತ್ತಂಜಿ ಲೆಕ್ಕಾಚಾರ ಈತ ಬರ್ತುಗೊಂದುಂಡು ಅವು ಅವು ಪುರಾಣೆ ಅವು ಅವು ಚಂದ್ರಕರೆ ಕೊಳಕ್ಕೆ 20 ಸೂರ್ಯಕರೆ 703 ಕೋಡಿಗೆ. ಉಂತವರ ಪನ್ನೆರಡು ಉಂತವ್ರು ರಡ್ಡು ಪಾಲ್ ತಗೊಲ್ಲ
ಬಲೆ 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 ಪುಟಾಣೆ ಬಲೆ అడే ఉంతలే అడే ఉంతలే అంచ పతోందే బొండ అప్పుడు రెడ్డ పాలకులా ఎట్లా ఉంటారు పండు ఉంటాడు పిరవలే పిరవలే ಕೊಳಕ್ಕೆ 23 ದಕ್ಕಲು ಚಂದ್ರ ಕರೆಕ್ಟ್ ವೇಣೂರು 3 ಕೋಡಿ ದಕ್ಕಲು ಸೂರ್ಯ ಕರೆಕ್ಟ್ ಎರಡು ಪಾಲಕಲು ಬಿಟ್ರನೆ ಬರಡು తగలేతుంటాలి బలే నికులు ఉంతాలే నికులు లేతుంటాలి బలే బుడ్రానే అడే ఉంతాలే అడే ఉంతాలే
ಎರ್ಲೆ ಉಂತಲೆ ಒಬ್ಬೆ ಬಂಡಾಪುಜಿ ಅಣ್ಣ ರಡ ಬಲ್ ತಗೊಳ ಎರ್ಲೆ ಉಂತವ್ರ ಪನ್ನಡು ಉಂತವಡು ಸಾಲ್ ತಡಾಂಡು ಬಲೆ ಪಿರಬಲೆ ಇತ್ತ ಬಿಡ್ರಾಣೆ ಬರೋ ರಡ ಬಾಲ್ ತಗೊಳ ಅಣ್ಣ ಬಲೆ ರಡ್ಡು ಬಾಲ್ ತಗೊಳ ಬಿಡ್ರಾಣೆ ಬರೋಡು ಎರ್ಲೆ ಉಂತವ್ರ ಪನ್ನಡು ಉಂತವಡು ಪ್ರತಿ ಸರ್ತಿ ಆಯ್ಜಿಂದ ಮನೊಂದು ಪುನತ್ತು ಬಲೆ ರಡ್ಡು ಬಾಲ್ ಓಟು ಲೆಪ್ಪಲೆ ಬಲೆ ಬಲೆ ಮೂವತ್ಮೂರನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಬೆಳಕುಂಟಲೆ ಅಂಡಿಂಜೆ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಪ್ರಗತಿಪರ ಕೃಷಿಕರು ಹಾಲು ಉತ್ಪಾದಕರ ಸಹಕಾರಿ ಸಂಘದ ಅಂಡಿಂಜದ ನಿರ್ದೇಶಕರ್ಲಾಂದು ಬೆಳ್ತಂಗಡಿ ಬಿಲ್ಲವ್ ಸಂಘದ ಮಾಜಿ ನಿರ್ದೇಶಕರ್ಲಾದಿಪ್ಪಿನ ಶ್ರೀಯುತ ಸೂರ್ಯನಾರಾಯಣ ಡಿಕೆ ಶ್ರೀ ಹರಿನಿವಾಸ ಕೊಕ್ರಾಡಿ ಈ ಪುರ್ತುಡು ನಮ್ಮಡ ಪಂಚಾಯತ್ ತೆರೆ ಮೇರೆಗೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸೊಂದಿಲ್ಲ ಜೋರು ಗಟ್ಟಿ ಮಾಲ್ ತುತ್ತಾಲೆ ಗಂತು ಬನ್ನಗ ಅಂಜನಿ ಕೊಕ್ರಾಡಿ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಉದ್ಯಮಿ ಇಲ್ಲಾದಿಪ್ ನಂಚಿನ ಚಂದ್ರ ಪೂಜಾರಿ ಉಮನಬೆಟ್ಟು ಈ ಪುರ್ತುಡು ಉಪಸ್ಥಿತರುಲ್ಲೇರು ಇವರಿಗೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸೊಂದಿಲ್ಲ ಅಂಚನಿ ಪ್ರಗತಿಪರ ಕೃಷಿಕರು ಒರಿ ಕುಕ್ಕುಟ ಉದ್ಯಮಿಲ ಗುಡ್ಡ ಈ ಪುರ್ತುಡು ಬಲ್ಲ ಬಿನ್ನೆರಾದ ಆಗಮಿಸಿದರೆ ಇವರಿಗೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸೊಂದಿಲ್ಲ ಅಂಜನಿ ಪ್ರತಿಷ್ಠಿತ ಪೆರಾಡಿ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ಶ್ರೀಮತಿ ಹೇಮಾ ಇಂಬೆರ್ಲ ಈ ಪುರ್ತುಡು ಮಲ್ಲ ಬಿನ್ನೆರಾದ ಈ ವೇದಿಕೆಗೆ ಉಪಸ್ಥಿತರುಲ್ಲೇರು ಇವರಿಗೆಲ್ಲ ಸಮಸ್ತ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸೊಂದಿಲ್ಲ ಲೆಪ್ಪಲೆ ಬಲೆ ಅಂಜನಿ ಪ್ರಗತಿಪರ ಕೃಷಿಕರ್ಲ ಎನಿಂಚಿನ ಶ್ರೀಯುತ ಶೀನ ಪೂಜಾರಿ ಸಾಂತ್ಯಾಲು ಇಂಬೆರ್ಲ ಈ ಪುರ್ತುಡು ತಮ್ಮ ವೇದಿಕೆಗೆ ಉಪಸ್ಥಿತರುಲ್ಲೇರು ಇಂಬೆರೆಗೆಲ್ಲ ಸಮಸ್ತ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತನ ಬಯಸೊಂದಿಲ್ಲ ಉಂತಲೆ ಉಂತವರ ಪನ್ನಡೆ ಉಂತಲೆ ಫ್ರಡ್ ಕಡೆ ತಗೊಲ್ಲ ನಡಪ್ಪವರಜ್ಜಿ ಬೆಳ್ತಂಗಡಿ ಬಿಲ್ಲವ ಸಂಘದ ನಿರ್ದೇಶಕರು ಇಂಗ್ಲ ಆತ್ಮೀಯರು ಮಾರ್ಗದರ್ಶಕರೆಲ್ಲ ಏನಂಚಿನ ಶ್ರೀಯುತ ಸಂಜೀವ ಪೂಜಾರಿ ಕೊಡಂಗೆ ಕೊರ್ತುಡು ನಮ್ಮ ವೇದಿಕೆಗೆ ಉಪಸ್ಥಿತರುಲ್ಲೇರು ಮಲ್ಲ ಬಿನ್ನರಾದಿಪ್ಪನಂಚಿನ ಶ್ರೀಯುತ ಸಂಜೀವ ಪೂಜಾರಿ ಕೊಡಂಗೆ ಇವರಿಗೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸೊಂದಿಲ್ಲ
ಅಂಚನೆ ಕುಡೂರಿ ಮಲ್ಲ ಬಿನ್ನೆರು ಪಿರಿಂಜೆ ಗುತ್ತು ವೀರೇಂದ್ರ ಕಂಬಳಿ ಇಮೆರ್ಲ ಈ ಪೊರ್ತುಡು ಮಲ್ಲ ಬಿನ್ನೆರಾದ ಉಪಸ್ಥಿತರು ಇಲ್ಲರಿ ಇಮೆರೆಗ್ಲ ಸಮಸ್ತ ಬಂಧುಲ್ನ ಪರವಾದ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತನ ಬಯಸೊಂದಿಲ್ಲ. ಬುಟ್ರಾನೆ ಒಂತಲೆ ಒಂಚೂರು ಗಟ್ಟಿ ಮಲ್ತುತ್ತಲೆ. ಬುಟ್ರಾನೆ 33ನೇ ವರ್ಷದ ವೇಣುಪೆರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟಗೆ ಮಲ್ಲ ಬಿನ್ನೆರಾದ ಆಗಮಿಸಿದರು. ಪಾರ್ಶ್ವನಾಥ ಬಂಗ ಸಾಲ್ಯೂರು ಗುತ್ತು ಕೊಕ್ರಾಡಿ ನಾರಾವಿ ಸಿಎ ಬ್ಯಾಂಕ್ದ ಮಾಜಿ ನಿರ್ದೇಶಕರಾದ ಪ್ರಗತಿಪರ ಕೃಷಿಕೇರ್ಲಾದ ಒರಿ ಏರ್ಲೆನ ಯಜಮಾನರೆಲ್ಲ ಆದಿತ್ಯನಂಚಿನ ಈ ಪುರ್ತುಡು ನಮ್ಮಡ ಪಂಚಾಯತ್ ಮೇರೆಗಳ ಸಮಸ್ತ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಸುವುದಿಲ್ಲ. ಅಂಚನೆ ಕೊಕ್ರಾಡಿ ಬಿಲ್ಲವ ಸಂಘದ ಮಾಜಿ ಅಧ್ಯಕ್ಷರಾಯಿನ ಶ್ರೀಯುತ ಮಂಜಪ್ಪ ಟಿಂಬರ್ ಮರ್ಚೆಂಟ್ ಅದು ಕೊಡುಗೈ ದಾನಿಲ್ಲಾದು ಪೋಷಕರ್ಲಾದಿಪ್ಪನ ಕುಕ್ರಾಡಿ ಮಾಜಿ ಅಧ್ಯಕ್ಷರಿನ ಮಂಜ ಪೂಜಾರಿ ಇವೆಲ್ಲ ಈ ಪುಟ್ಟುಡು ನಮ್ಮಡ ಪಂಚಾಯತ್ ತೆರಿಮೆರೆಗಳ ಸಮಸ್ತ ಬಂಧುಗಳ ಪರವಾಗಿ ಪ್ರೀತಿಪೂರ್ವಕ ನಾವರದಲ್ಲಿ 2 ಸಾಲದ ಬೇರೆ ಅಡ್ಡಪಲದ ಒಂಜಿ ಸಾಲ್ 25 ದೊಡ್ಡ ಗುತ್ತಕಲ ನಾರೇ ಗುತ್ತಕೋತ ಬೈಲ್ದಕಲ ಅಂದೆ ನಾವರದಲ್ಲಿ 2 ಸಾಲದ ಬೇರೆ ನಿಕಲ್ ತಯಾರಾವಡು ಅಂದೆ അതിനെ പെരിക്ക് പിറപ്പ ബല്ലത മല്ലാകല്ലേ ഇത് മകളെ പുറത്തായി ആശുപത്രി പുറത്താണ്ട് ದುಂಬು ಪಿರತೆ ಅಣ್ಣ ರಡ್ಡು ಬಾಲ್ದಕಲ ಒಂಜಿ ಪುಡ್ಪನ ಅಂತ ಬರೋಡು ಕರೆಕ್ಟ್ ಬತ್ತ ಬಾರಿ ಪುರ್ತಾಂಡು ಬಲೆ ಲೆಪ್ಪಲೆ ಈ ಪುರ್ತುಡು ನಮ್ಮಡಪ್ಪ ಮಲ್ಲ ಬಿನ್ನೆರಾದ ಜೊತೆ ಶ್ರೀಯುತ ಸುಕುಮಾರ್ ಜೈನ್ ಕತ್ತೋಡಿ ಮೇರೆಗ್ಲ ಸಮಸ್ತ ಬಂಧುಲ್ನ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೊಂದು ಮೇರೆಗ್ಲ ಪ್ರಧಾನ ಕಾರ್ಯದರ್ಶಿಗಳು ಕಮಲ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಭರತರಾಜ್ ಪಾಪದಡ್ಕ ಗೊತ್ತು ಕಮಲದ ಶಾಲಪಾರ್ದ ಸ್ವಾಗತ ಮಲ್ಪಡು ಬಂದು ವಿನಂತಿ ಮಲ್ದೊಲ್ಲೆ ವೇಣೂರು ಮೂಡುಕೊಡಿದಕುಲ್ ಸೂರ್ಯ ಕರೆಟ್ ಕೊಳಕ್ಕೆ 23 ಚಂದ್ರ ಕರೆಟ್ ಪುಟ್ರಾನೆ ಬಲೆ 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 ಈ ಪೊರ್ತುಡು ನಮ್ಮಡಪ್ಪ ಜಿತೆಯತೇರು ಶ್ರೀ ಗುರುದೇವ ವಿದ್ಯುದ್ವೇಷ ಸಹಕಾರಿ ಸಂಘ ಬೆಳ್ತಂಗಡಿದ ನಿರ್ದೇಶಕರು ಒರಿ ಯಶಸ್ವಿ ಉದ್ಯಮಿಲ್ಲಾದಿಪ್ಪನಂಚಿನ ಶ್ರೀಯುತ ಚಂದ್ರಶೇಖರ್ ಈ ಪೊರ್ತುಡು ನಮ್ಮಡಪ್ಪ ಜಿತೆಯತೇರಿ ಮೇರೆಗಳ ಸಮಸ್ತ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತನ ಬಯಸುವುದಿಲ್ಲ. ಉಂತವರ ಬನ್ನಡ ಉಂತವಡು
ನಿಖಿಲ್ನಾಥಿಗೆ 11 ಬಹುಮನತ್ತು. ಉಂತಲೆ ಜೋರ್ ಸರಿ ಮಲ್ತುತ್ತಲೆ ಅಣ್ಣ ರಡ್ಡು ಪಾಲ್ದಕ್ಕಲ ಕರೆಗೆ ಬತ್ತು ಬಾರಿ ಪೊಡ್ತಾಂಡು ಇತ್ತೆ ಒಂದು ಸಾಲ್ ಪಕ್ಕ ಬುಡ್ಪುಲೆಕ್ಕ ತೋಜಿ ಆಸ್ಪತ್ರೆ ಆಯ್ಜಿಂದ ಬಂಡ ಎಂಚ ಬುಡುಪುನು ವಿದ್ಯಾಧರೆ ದಾನ್ ಮನ್ಪಂದು ಇತ್ತೆ ಬೋಟಿಂಗ್ ಸ್ಟಾರ್ಟ್ ಆತನಿಗೆ ಆಸ್ಪತ್ರೆ ಇತ್ತೆ ಬಲ್ಪುಡ್ವಕ್ಕ ಅಂದ್ ಮಗಲು ಇಂಚನೆ ಮಲ್ತನಂದಾಂಡ ಒಂಜಿ ಸುತ್ತ ಬೋಟ್ ಡಂಡಲ್ ಪೋದು ಕುಲ್ದು ಬರ್ಕ ಕುಲ್ದು ಬರೋದು ಬಕ್ಕ ಸಾಲ ಅಂದ್ ಒಂಜಿ ವಾಯು ವಿಹಾರ ವ್ಯವಸ್ಥೆ ಆತಂಡು ಬೋಟಿಂಗ್ ವ್ಯವಸ್ಥೆ ಉಂಡು ಪುರ್ಸೋತ್ ಇತ್ನಕಲ್ ಒಂಜಿಗಳಿಗೆ ಬೋಟ್ ಉಡ್ಲ ಕುಲ್ದು ವೇಣೂರ್ದ ಸುದೇಟ್ ವರ ತಿರ್ಗಿಂಡೆ ಎಂಚ ಆವಣಂದು ಮತ್ತೆ ನಮ್ಮ ಅಂಚಿಂಚ ಐಟೆ ನಡತ್ಬೋದು ಇಪ್ಪು ಬೋಟುಡು ಕುಲ್ದು ಎಂಚ ಪೋಪುನೊಂದು ಬಂದು ವರ ತೂಲೆಕ ಆಪಣು ಅಂದ ವೇಣೂರು ಕಜೆ ಮಾಯೂರ್ ಜೈನ್ರು ಎಕಾಡ್ ಬಂತ ಇತ್ತೆಲ್ಲ ಬೈದಿಜೇರಿ ಆಸ್ಪತ್ರೆ ಬೋಟ್ ಹುಡುಗಲಾರ್ನ ಅತ್ತೆ ಅತ್ತ ಆರು ಬೋಟುಡು ಕುಲ್ಲೋಡು ಅಂದ ನಮ್ಮನ್ನೆಲ್ಲ ಎತ್ತ ಮಾಡ್ತಾರೆ ಇಡೆ ಬತ್ತೆ ಡೆಡ್ ಎತ್ತಂಡು വേണൂർ കഥ മഹാവീർ ചേണ്ടർ അവരെ കൂട്ടിലെ മഞ്ഞുട്ടി തട പോടുകയാണ് ಇತ್ತೆ ಚಂದ್ರ ಕರೆಕ್ಟ್ ಕೊಳಕಿರುವರು ತುರ್ದಾಗಲು ಸೂರ್ಯ ಕರೆಕ್ಟ್ ವೇಣೂರು 3 ಕೋಟಿ ತಗಲ್ ಪುಟ್ಟ ಪುಟ್ಟಣೆ ಚೂರು ಗಟ್ಟಿ ಮಾಲ್ ತುತ್ತಲೆ ಒಂಜಿ ಸೆಕೆಂಡ್ ಟೈಮ್ ಕೊರಲೆ ಉಂತಾದು ರಡ್ಡು ಪಾಲ್ ತಗೊಳ ಮೂಜನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡು ಕೂಟದ ಈ ಪೊರ್ತುಡು ಉಂತಲೆ ನಮ್ಮಡಪ್ಪ ಜೊತೆಯತೇರು ಶ್ರೀಯುತ ಪ್ರಭಾಚಂದ್ರ ಜೈನ್ ಅಧ್ಯಕ್ಷರು ಬಾಹುಬಲಿ ಯೋಜನಾ ಸಂಘ ವೇಣೂರು ಇಮೆರಿಗ್ಲ ಸಮಸ್ತ ಬಂಧು ಒಂಜಿ ಸೆಕೆಂಡ್ ಟೈಮ್ ಕೊರ್ಪುಜಾರ ದಾದ ಮಾಲ್ಪು ಬಲ್ಲೆ ಸೂರ್ಯಕರ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತನ ರಡ್ಡ ನಂಬರ್ ದರ್ಲೆ ಚಂದ್ರಕರ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆನರ್ಲೆ ಬಲೆ ಪುರಾಣ ಬಲೆ ಬಲ್ಲುದ ಮಲ್ಲರ್ಲಿನ ಸುರೂತ ಸೆಮಿಫೈನಲ್ದ ಸಾಲ್ ಪುರಾಣೆ ಸೂರ್ಯಕರ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ ರಡ್ಡ ನಂಬರ್ ದರ್ಲೆ ಚಂದ್ರಕರ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆನರ್ಲೆ ಸೂರ್ಯ ಕರೆತ್ತ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ ರಡ್ಡನೇ ನಂಬರ್ ದರ್ಲು 1161 1180 ಭಾಗವಹಿಸೈನ ಓರ್ಮ ಜತೆ ಬಲ್ಲುದ ಮಲ್ಲರ್ಲೆಡೆ 33ನೇ ವರ್ಷದ ವೇಣೂರು ಪೆರ್ಮಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟೋಡು ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ ರಡನೇ ನಂಬರ್ ದರ್ಲು ಫೈನಲ್ ಪ್ರವೇಶ ಮಲ್ದೆರೆ
ಫೈನಲ್ ಪ್ರವೇಶ ಮಲ್ದನ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಎರಡನೇ ನಂಬರ್ದಲ್ಲಿ ಗಿಡ ಏನಾರು ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರ್. ಏರ್ ಬರ್ತಾರೆ ಬಲೆ ನಾವಡದಲ್ಲಿ ಸಾಲಗಳು. ಎರ್ಮಾಳ ಪಿಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ವಂಜನೆ ನಂಬರ್ದಲ್ಲೂ ಸೂರ್ಯ ಕರೆಡಿ 80 ಬಡಗ ಬೆಟ್ಟುಕಲ್ಲ ಬಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನೆಲ್ಲೋ ಚಂದ್ರ ಕರೆಡಿ ನಾವರದಲ್ಲಿ ವಿಭಾಗಗಳು ಭಾಗವಹಿಸೋದನ್ನ 52 ಜೊತೆಯಲ್ಲಿ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶದ ಸ್ಪರ್ಧೆಯಲ್ಲಿ ಕರೆಕ್ಟ್ ತಯಾರಾಗೊಂದಲ್ಲೇ ಸೂರ್ಯ ಕರೆಟೆ ಎರ್ಮಾಳ ಪಿಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ವಂಜನೆ ನಂಬರ್ದಲ್ಲೋಳ ಚಂದ್ರ ಕರೆಟೆ 80 ಬಡಗ ಬೆಟ್ಟುಕಲ್ಲ ಬಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನೆಲ್ಲೋಳ. ಹಲೋ ಹಲೋ ಆಡಿಗೆ ಗಿಡಪ್ಪನಗಳಿಗೆ ಪೂರ 1 ಗಂಟೆ ಹಿಡಿದು 5 ಗಂಟೆ ಮುಟ್ಟ ಸಮಯ ಉಂಡು. 1 ಗಂಟೆ ಹಿಡಿದು 3 ಗಂಟೆ ಮುಟ್ಟ ಸೆನ್ಸಾರ್ಲ ದೀಪ ಇತ್ತೆ ಇಡೇ ಟೀರ್ಲ ಪೊಗ್ಗುದು ಗಿಡ ಒಂದು ಬಡ್ಚಿ ಅತ್ತೆ ಅಂದ ಎಂಚಲ ಇತ್ತೆ 10-10:45 ಗಂಟೆ ಅಂಡ್ ಮಧ್ಯಾಹ್ನದ ಗಂಜಿ ಉಣಸ್ ಮಂತದೆ ಏತೆ ಬೋಡಲ್ಲ ಗಿಡವಲ್ಲಿ ಅತ್ತೆ ಅಣ್ಣ ಪಡುಸ ಅಂತೂರು ಪೃಥ್ವಿರಾಜ್ ಪೂಜಾರ್ ಈ ತರಕ್ಕೆ ಬರೋಡು ಕುಂದಬಾರನಾಡಿ ಮಾಸ್ತಕಟ್ಟೆ ಸ್ವರೂಪೇರಿ ಎರ್ಮಾಳ ಪಿಚ್ಚೋಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ವಂಜನೆ ನಂಬರ್ದ ನಾವರದೆ ಏಲಿಯ ರಂಗಿಡಬರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ 80 ಬಡಗ ಬೆಟ್ಟು ಕಲ್ಲ ಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನ ನಾವರದೆ ಏಲಿಯ ರಂಗಿಡಬೇರೆ ಪೃಥ್ವಿರಾಜ. ಹಲೋ ಯಾರು ಬಗರ್ಲಿ ಸುದರ್ಶನ್ ಕಂಪ ಇಡಬರೊಡಿಗೆರ ಎರ್ಮಾಳ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ವಂಜನೆ ನಂಬರ್ದಿರಲು ಸೂರ್ಯ ಕರೆಟ್ ಚಂದ್ರಕರೆ 80 ಬಡಗ ಬಿಟ್ಟು ಕಲ್ಲ ಪಾಪ ಶಿಕ್ಕ ಸಂದೀಪ್ ಶೆಟ್ಟರ್ನರು. ಅಣ್ಣ ಕೊಡವರು ಕಂಬಳ ಕಟ್ಟದಕ್ಕಲ್ಲ ಬೇಣೂರು ಪೆರಮಡದಾಗಲು ನಿಗಲು ಕರೆಗೆ ಬಲೆ ಆಯ್ತು ಬರೀ ಅಡ್ಡ ಬಲದ ಸುರತ್ತ ಸಾಲದಾಗಲು 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆರೋಳ ನಾರೇ ಗೊತ್ತು ಕೋತ ಬೈಲ್ ಸಂತೋಷ್ ರೈ ಬೋಳಿಯಾರನ ವಂಜನೆ ನಂಬರ್ದೆಲು ನಿಗುಲ ಕರೆಗೆ ಬಲೆ ಸೂರ್ಯಕರೆ ಎರ್ಮಾಳ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ವಂಜನೆ ನಂಬರ್ದಲ್ಲಿಗೆ ಚಂದ್ರಕರೆ 80 ಬಡಗ ಬಿಟ್ಟು ಕಲ್ಲ ಪಾಪ ಶಿಕ್ಕ ಸಂದೀಪ್ ಶೆಟ್ಟರ್ನರ್ಲೆ ಒಗ್ಲು ತಡ ಮಲ್ಪಾಯರ್ ಪದ ತಡ ಮಲ್ಪಾರಜ್ಜಿ ಅಂದ್ ಒಂಜಿ ಈ ವರ್ಷ ಎರ್ಮಾಳ್ಡ್ ಕಂಬಳ ಮಲ್ತನ ಸಂಘಟಕರು ಒಂಜಿ 80 ಬಡಗ ಬೆಟ್ಟುಡು ಕಂಬಳ ಆಪನಂಚಿನ ಯೋಚನದ ಸಂಘಟನೆದಾರ ರಡ್ಡು ಜನಲ ಒಂಜಿ ಕಂಬಳದ ಸಂಘಟನೆ ತೊಡಗಿಸಾದ್ನಾಗ್ಲು ಅಂದು ತಡ ಮಲ್ಪಂದೆ ಇರ್ಲೇನು ಬಿಡೋಡು ಎರ್ಮಾಳ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ ವಂಜನೆ ನಂಬರ್ದಲ್ಲಿಗೆ ಸೂರ್ಯಕರೆ ಚಂದ್ರಕರೆ 80 ಬಡಗ ಬಿಟ್ಟು ಕಲ್ಲ ಪಾಪ ಶಿಕ್ಕ ಸಂದೀಪ್ ಶೆಟ್ಟರ್ನೆಲ್ಲಿಗೆ ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ 80 ಬಡಗ ಬಿಟ್ಟು ಕಲ್ಲ ಪಾಪ ಶಿಕ್ಕ ಸಂದೀಪ್ ಶೆಟ್ಟರ್ನೆಲ್ಲ ಗಿಡ ಬೇರೆ ಕುಂದಬಾರನಾಡಿ ಮಾಸಿಕಟ್ಟೆ ಸ್ವರೂಪೇರಿ ಎರ್ಮಾಳ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನೆಲ್ಲ ಗಿಡ ಬೇರೆ ಕೊಡವರು ಕಂಬಳ ಕಟ್ಟದಕ್ಕಲ್ಲ ಬೇಣೂರು ಪೆರಮಡದಾಗಲು ನನ್ನ ಬರ ಕರೆಗೆ ಬಲೆ ನಾಯರ್ ಪಗರದ ಗಂತಕ್ಕೆ ಬತ್ತಾರ ನಾಯರ್ ಪಗರೋಡಾತೆ ನನ್ನ ಪಗರೋಡ ಗಿಡವ ನಕಲು ಬತ್ತನಿತ್ತೆ ಅಂದ ಒಂಜಿ ಪಾಲದಕ್ಕಲು ಪಗಾರಿಯರು ಒಂದು ಇಂಚಿನ ಗೊತ್ತಂಡೆ ಕೆಲವು ಕೋಟು ಕೆಲವು ಬೋರ್ಡು ಲಿಪ್ಪುವ ಒಂಜಿ ಹೋಟೆಲ್ ಬೋರ್ಡ್ ಇತ್ತು ನನಗೆ ಬತ್ತನಗಲಿ ಪೂರ ಫ್ರೀ ಉಚಿತವಾಗಿ ಊಟ ತಿಂಡಿ ಕೊಡಲಾಗುವುದು ಅತ್ತೆ ವಾಂತಿ ಆದರೆ ನಾವು ಜವಾಬ್ದಾರಲ್ಲ ಅಂತ ಎತ್ತಡು ಏರ್ಲ ಬತ್ತಿಯೇರಿ ಒಂಜಿ ಬಸ್ ಇಟ್ಟು ಬೋರ್ಡ್ ಬರೀರಿಗೆ ಉಚಿತ ಪ್ರಯಾಣ ಆಗಾಗ ಬ್ರೇಕ್ ಫೈಲ್ ಆಗುತ್ತೆ ಅದಕ್ಕೆ ನಾವು ಜವಾಬ್ದಾರಲ್ಲ ಅಂತ ಒಂಜಿ ಮನುಷ್ಯ ಬಸ್ ಇಟ್ಟು ಗುಲ್ಗೇರು ಒಂಜಿ ಆಸ್ಪತ್ರೆ ಬೋರ್ಡ್ ಬಾಡಿಯರಿಗೆ ಉಚಿತವಾಗಿ ಔಷಧಿ ನೀಡಲಾಗುವುದು ನಿಮ್ಮ ಪ್ರಾಣಕ್ಕೆ ನಾವು ಜವಾಬ್ದಾರಲ್ಲ ಅಂತ ಹೆಚ್ಚು ಕಮ್ಮಿ ಆದ್ರೆ ನಾವು ಜವಾಬ್ದಾರಿ ಅಲ್ಲ ಒಂಜಿ ಗಡಂಗದ ಎದುರು ಬೋರ್ಡ್ ಬಾರ್ದಿತ್ತರಿಗೆ ಮದ್ಯಪಾನ ಆರೋಗ್ಯಕ್ಕೆ ಹಾನಿಕಾರ ಬೋರ್ಡ್ ಏರ್ಲಾ ತುಯ್ನಿಜ್ಜಿ
ಅಂಚ ನಮ್ಮೈತೆ ಏತು ಬೇಗ ಬೇಗ ಬುಡೋಡೊಂದು ಪಂಡಲ ಅಗಲು ಬರ್ನ ಪುರ್ತಿಗೆ ಬರ್ಪನು ಕತೆ ಬಲೆ ಬಲೆ ಗಂತ ಬಲೆ ಬಲೆ ಬಿಡೋಣ ಬಲೆ ಸೂರ್ಯಕರ ಎರ್ಮಾಳು ಪುಚ್ಚೋಟು ಬೇಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ್ನ ಒಂಜನೇ ನಂಬರದಲ್ಲಿ ಚಂದ್ರಕರ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನೆಲೆಗೆ ನಾವರದಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ ಸ್ಪರ್ಧೆ ಬಿರಿತ ಸಾಲಿಯರಿಗೆ ಅಣ್ಣತ್ತ ಬೆರೆತ ಸಾಲಗಳು ಬಲೆ ಕೊಡವರ್ ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲ ವೇಣೂರು ಪೆರಮಡ ಸನತ್ ಸಂಪತ್ ಅಂಚಂಡ್ರನ ಒಂಜನೇ ನಂಬರದೇಲು ಅಣ್ಣನುಗಳ ಬಲೆ ಕರೆಗೆ ಬಲೆ ಐತ ಬೆರಕೆ 20 ದೊಡ್ಡ ಗೊತ್ತು ದಕ್ಕಲು ನಾರೇ ಗೊತ್ತು ಗೋತ ಬಯಲಾಗಲ್ಲ ಹಲೋ ಹಲೋ ಗಂತಿಗೆ ಬರ್ತಾರ ಬರ್ತಾರೆ ಬಿಡ್ರಾಣಿ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಭಜನ ನಂಬರ್ದಲ್ಲಿ ಸೂರ್ಯಕರೆ ಚಂದ್ರಕರೆ 80 ಬಡಗ ಬಿಟ್ಟು ಕಲ್ಲ ಪಾಪು ಶಿಕ್ಕ ಸಂದೀಪ್ ಶೆಟ್ಟರ್ನಲ್ಲಿ ಪಡುಸಾಂತರು ಪೃಥ್ವಿರಾಜ್ ಪೂಜಾರರು 80 ಬಡಗ ಬಿಟ್ಟು ಕಲ್ಲ ಪಾಪು ಶಿಕ್ಕ ಸಂದೀಪ್ ಶೆಟ್ಟರ್ನೆಲ್ಲ ಗಿಡ ಬೇರೆ ಕುಂದಬಾರಂದಡಿ ಮಾಸ್ಟಿಗಟ್ಟೆ ಸ್ವರೂಪೇರೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಭಜನ ನಂಬರ್ದಲ್ಲಿ ಗಿಡ ಬೇರೆ ಬಲೆ ಬಲೆ ಬಿಡ್ರಾಣ ಬಲೆ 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 ಬಿಡ್ರಾಣಿ ಹಲೋ ಹಲೋ ಈ ಪುರ್ತುಡ್ ನಮ್ಮಡಪ್ಪ ಆ ಈ ಕಂಬಳದ ಗೌರವ ಅಧ್ಯಕ್ಷರಾದ ಸರಿಸುಮಾರು 32 ವರ್ಷಲ ಈ ಕಂಬಳ ಕೂಟನ ಆಯೋಜನೆ ಮಲ್ಪನಲ್ಪೈತನಾರು ಆ ಈ ಕ್ಷೇತ್ರನ ಬೇತೆ ಬೇತೆ ಪಕ್ಷದಂಡಲ್ಲ ಹಲವಾರು ಸಲ ಪ್ರತಿನಿಧಿಸ್ಯಾರ ಕಂಬಳದ ಬಗ್ಗೆ ಭಾರ್ಯಾತು ಒಲವೈತನಾರೆ ಕಂಬಳ ಉಂತುನ ಪುರ್ತುಡ್ಲ ನಮ್ಮಡಪ್ಪ ಜೊತೆ ಆತನಾರು ಸನ್ಮಾನ್ಯ ವಸಂತ ಬಂಗೇರು ಆರು ನಮ್ಮಡಪ್ಪ ಇಜ್ಜೆಟ್ಲ ಅರ ನೆನಪು ನಮ್ಮಡ ಉಂಡು ಅತೆ ಅರ್ನ ಶ್ರೀಮತಿ ಸುಜಿತಾ ವಿ ಬಂಗೇರ ಈ ಪುರ್ತೂರು ನಮ್ಮಡಪ್ಪ ಈ ಕಂಬಳೋತ್ಸವದ ಜೊತೆ ಒಂದುಲ್ಲೇರಿ ಸುಜಿತಾ ವಿ ಬಂಗೇರ ಮೇರೆಗೆ ಸಮಸ್ತ ಕಂಬಳ ಅಭಿಮಾನಿಲ ಪರವಾದ ವೇಣೂರು ಪೆರುಮಡ ಕಂಬಳ ಸಮಿತ ಪರವಾದ ಆತ್ಮೀಯವಾಯಿನ ಸ್ವಾಗತವನ್ನು ಬಯಸೋದಿಲ್ಲ ಸೂರ್ಯಕರೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂಜನೇ ನಂಬರ್ದಲ್ಲಿ ಚಂದ್ರಕರೆ 80 ಬಡಗ ಬಿಟ್ಟು ಕಲ್ಲ ಪಾಪ ಶಿಕ್ಕ ಸಂದೀಪ್ ಶೆಟ್ಟರ್ನಲ್ಲಿ ಮೂಜನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟಗೆ ಮಲ್ಲ ಬಿನ್ನೆರಾದ ಆಗಮಿಸಿನ ಶ್ರೀಮತಿ ಸುಜಿತಾ ವಿ ಬಂಗೇರ ಸಂಘಟನೆ ಎಲ್ಲ ಸ್ಥಾಪನೆ ಮೇಲ್ತದೆ ಮಾತ ರೀತಿಡ್ಲ ಮಹಿಳೆಯರ್ಲ ಸರಿ ಸಮಾನವಾದ ಉಲ್ಲೇರು ಪನ್ಪಂಚಿನ ಒಂಜಿ ಸಂಘಟನೆ ಮಲ್ತನಾರು ಶ್ರೀಮತಿ ಸುಜಿತಾ ವಿ ಬಂಗೇರ ಇನಿ ನಮಕ್ ಮಾತ ಗೊತ್ತಿತ್ತಿಲ್ಲಕನಿ ಪೆರ್ಮುಡದ ಒಂಜಿ ಹಳ್ಳಿ ಪ್ರದೇಶ ಕಂಬಳ ಸುದೀರ್ಘವಾದ ಈತ ವರ್ಷ ಮುಟ್ಟಲ ಒರಿಯೋಡಿತ್ತಂಡ ಐಕೆ ಪ್ರಮುಖ ಕಾರಣ
ಸನ್ಮಾನ್ಯ ವಸಂತ ಬಂಗೇರ್ ಇನಿ ವಸಂತ ಬಂಗೇರಿನ ಧರ್ಮಪತ್ನಿಯಾದ ಆರ್ನ ರಾಜಕೀಯ ಕ್ಷೇತ್ರಡ್ ವರ್ತಿ ಪಿರಾವಡು ಇತ್ತದು ಶಕ್ತಿಯಾದಿತ್ತನಾರು ಶ್ರೀಮತಿ ಸುಜಿತಾ ವಿ ಬಂಗೇರ ಈ ಪೊರ್ತುಡು ನಮ್ಮಡ ಪಜತೆ ಆತಿರು ಇಮೇರಿಗೆ ಸೇರ್ದಿಂಚಿನ ಸಮಸ್ತ ಬಂಧುಗಳು ಅಲೇ ಸೂರ್ಯಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಮುಂಜಿ ನಂಬರ್ದಲ್ಲಿ ಚಂದ್ರಕರೆ 80 ಬಡಕ ಬಿಟ್ಕಲ್ ಬಾಬು ಶಿಖಾ ಸಂದೀಪ್ ಶೆಟ್ಟರ್ನಲ್ಲೇ ಸೂರ್ಯ ಕರುತ್ತ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ಮುಂಜಿನ ನಂಬರ್ದಿರಲು 11:23 11:38 ಭಾಗವಹಿಸೈನ 52 ಜೊತೆ ನಾಬೆರ್ದ ಎಲ್ಲಿರಲೇಡೆ 33ನೇ ವರ್ಷದ ಬೇಣೂರು ಪೆರ್ಮಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟೋಡು ನಾಬೆರ್ದ ಎಲ್ಲಿ ವಿಭಾಗಡು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ಮುಂಜನೆ ನಂಬರ್ದಿರಲು ಫೈನಲ್ ಪ್ರವೇಶ ಮಲ್ತೆರೆ ಫೈನಲ್ ಪ್ರವೇಶ ಮಲ್ದನ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಮುಂಜಿನ ನಂಬರ್ದಿರಲಿ ಗಿಡ ಏನಾರು ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪ್ ಈ ಪೊರ್ತುಡು ಜೊತೆ ನಂಚಿನ ಶ್ರೀಮತಿ ಸುಜಿತಾ ವಿ ಬಂಗ್ಯಾರ ಈ ಮೇರೆಗೆ ಸಮಸ್ತ ಕಂಬಲಾಭಿಮಾನಿಗಳು ಅಂಜನಿ ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾದ ಗೌರವಾಧ್ಯಕ್ಷರನ್ನ ರಕ್ಷಿತ್ ಶಿವರಾಮರ್ನ ಪರವಾದ ಪ್ರೀತಿ ಪೂರ್ವಕವಾದ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಅಂಜನಿ ಒಡಿಲು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನ ಸಮಿತಿಯ ಸದಸ್ಯರು ಆಯ್ನಿಂಚಿನ ಶ್ರೀಮತಿ ಶಾಂಭವಿ ಪಿ ಬಂಗೇರ ಈ ಪೊರ್ತುಡು ಜೊತೆ ತೆರಿ ಮೆರೆಗ್ಲ ಸಮಸ್ತ ಬಂಧುಲ್ನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಏರ್ ಬರ್ತಾರೆ. ಹಲೋ ಅಣ್ಣ ವೇಣೂರು ಪರಮಡದಾಗಲ್ಲ ಕರೆಕ ಬಲೆ ಪತ್ಜರ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲ್ಮನೆ ಸಂತೋಷ್ ಶೆಟ್ಟರಿಗೆ ಸೂರ್ಯಕರೆ ವೇಣೂರು ಪೆರ್ಮುಡ ಸನತ್ ಸಂಪತ್ ಅಂಚನ್ರ ಮುಂಜಿನ ನಂಬರ್ದಲ್ಲಿ ಚಂದ್ರಕರೆ ಅದಾ ಅನ್ನಂದು ಮತ್ತೆ ಬೆರಿಕೇರೆ ಎತ್ತ ಬೇರೆ ಅಡ್ಡಬಲದ ಸಾಲದಾಗಲು 25 ದೊಡ್ಡ ಗುತ್ತಗಳು ನಾರೇ ಗೊತ್ತು ಕೋವತ್ತ ಬಯಲ್ದಾಗಲು 25 ದೊಡ್ಡ ಗುತ್ತಗಳು ಕರೆಕ್ಟ್ ಉಳ್ಳೇರಿ ಸರಿ ನಾರೇ ಗೊತ್ತು ಕೋವತ್ತ ಬಯಲ್ದಾಗಲು ಕೂಡಲೇ ಬರಡು ಐತ ಬೇರೆ ಬಲದ ಮಲ್ಲ ನಾನೊಂದು ಸೆಮಿಫೈನಲ್ ಸಾಲದಾಗಲು ವೇಣೂರ ಮಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 1ನೇ ನಂಬರ್ದಲ್ಲಿಗಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ್ನ 2ನೇ ನಂಬರ್ದಲ್ಲಿಗಲ ಈ ಸಾಲದ ಬೇರೆ ಅಡ್ಡಬಲದ ಒಂಜಿ ಸಾಲ್ ಐತ ಬೇರೆ ಬಲದ ಮಲ್ಲ 2ನೇ ಸಾಲ್ ವೇಣೂರ ಮಡ್ಕೋಡಿಯೇ ನಂದಳಿಕೆ ಬಿ ಈ ಪೊರ್ತುಡು ನಮ್ಮಡ ಜೊತೆ ಅಡ್ಡಬಲದ ಕುಡಂಜಿ ಸಾಲದಾಗಲು ತಯಾರಾವು ಕೇರಳಾದಿಪಂಚಿನ ಶ್ರೀಯುತ ಅರುಣ್ ಪಿರೇರ ಮುಡ್ಕೋಡಿ ಇಮೆರೆಗ್ಲ ಮಾತನ್ನ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಅಡ್ಡಪಲದ ಸಾಲದ ಬೇರೆ ಬಲ್ಲುದ ಎಲ್ಲಿ ಎರಡು ಸಾಲ್ ಕುಡೋರಿ ಮಲ್ಲ ಬಿನ್ನೆರಾದ ಆಗಮಿಸದಿರು ಶ್ರೀಯುತ ಎಚ್ ರಾಜ ನಂದಿಬೆಟ್ಟ ಗರ್ಡಾಡಿ ಮೆರೆಗ್ಲ ಸಮಸ್ತ ಬಂಧುಲ್ನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಬರ್ಪಣ ಶನಿವಾರದಾನಿ ಉಪ್ಪಿನಂಗಡಿದ ಕಂಬಳ ಐತ ಮಿತ್ರ ಶನಿವಾರದಾನಿ ಗುರುಪುರದ ಕಂಬಳ ಅಂದು ಐತ ಮಿತ್ರ ಶನಿವಾರದಾನಿ ಬಳಕುಂಜದ ಕಂಬಳ ಐತ ಮಿತ್ರ ಶನಿವಾರದಾನಿ ಹರೇಕಳದ ಕಂಬಳ ಅದೇ ಈ ವರ್ಷದ ಈ ಕಂಬಳದ ಲೆಕ್ಕಾಚಾರಡು ದಿನ ನಿಗದಿಯಾದ ಪ್ರಯತ್ನ ಮಾತಾಡ ನಾನು 4 ಕಂಬಳ ಬಾಕಿ ಉಂಡು ಅದೇ ಎಂಚೆ ಸುರುವಾಣ ಕಂಬಳ ಅಂದು ಎರಗಲೇ ಗೊತ್ತಿಜ್ಜಿ 15 ಕಂಬಳ 14 ಕಂಬಳ ಮುಗಿನೇ ಎಂಚೆಂದೆಲ್ಲ ಗೊತ್ತಿಜ್ಜಿ. ಶನಿವಾರ ಐತಾರ ಕಂಬಳ ಮುಗಿದು ಸೋಮವಾರ ಹಂಗಾರೇನಿದ್ರೆ ಸರಿ ಮಲ್ಪರಾಂಡು ಬುಧವಾರ ಗುರುವಾರ ನೆಕ್ಸ್ಟ್ ಕಂಬಳಗೆ ತಯಾರಾಂಡು ಮನದನ್ ಶನಿವಾರ ಕಂಬಳನೇ ಆಂಡು ಅದೇ ಕೊಡವೂರು ಕಂಪಳಕಟ್ಟ ಪಂಚರತ್ನ ಬೈಲ್ಮನೆ ಸಂತೋಷ್ ಶೆಟ್ಟರನಿಗೆ ಸೂರ್ಯಕರೆ ಪಣಪಿಯಲು ಪ್ರವೀಣ್ ಕೋಟ್ಯಾನ್ರೆ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲ್ಮನೆ ಸಂತೋಷ್ ಶೆಟ್ಟರನಿಗೆ ಗಿಡ ಬೇರೆ ವೇಣೂರು ಪೆರ್ಮುಡ ಸನತ್ ಸಂಪತ್ ಅಂಚನ್ರ 1ನೇ ನಂಬರ್ದಲ್ಲಿ ಚಂದ್ರಕರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ವೇಣೂರು ಪೆರ್ಮುಡ ಸನತ್ ಸಂಪತ್ ಅಂಚನ್ರ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಇನ್ನು ಬೇರೆ ಅಡ್ಡ ಫಲ ಇದ್ರೆ ಒಂದು ಸಾಲು ಇದು ಬೇರೆ ಬಲ್ಲದ ಮಲ್ಲೇರನ ಬಕ್ಕ ಒಂದು ಸಾಲು ಇದು ಬೇರೆ ಬಲ್ಲದ ಎಲ್ಲಿರನ ಸಾಲು 2 ಸಾಲ್
ಬಲೆ ಬಲೆ ರೆಡ್ ಬಾಲ್ ತಗೊಳ್ಳು ಒಟ್ಟು ಬಲೆ ಬಿಡ್ರಾನೆ ಬಲೆ ಅಣ್ಣ ನಾರೇ ಗೊತ್ತು ಕೋವತ್ತ ಬಯಲ್ ತಗೊಳ್ಳು ಬರ್ತಾರ ನಾರೇ ಗೊತ್ತು ಕೋವತ್ತ ಬಯಲ್ ಬಲೆ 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 ಆಯ್ತು ಬರೀಕ ಬಲದ ಮಲ್ಲ ಸಾಲ್ದಾಕಲು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ವಂಜನೆ ನಂಬರ್ತಿರುವ ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ ನಂಬರ್ದೇಲು ನಿಕಲು ತರದ ಬಲೆ ಆಯ್ತು ಬರೀಕ ಅಡ್ಡ ಬಲದ ನಾನೊಂದು ಸಾಲ್ದಾಕಲು ತಯಾರಾವಡು ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷರನೆಲ್ಲಿಗೆ ಸೂರ್ಯಕರೆ ವೇಣೂರು ಪೆರುಮುಡ ಸನತ್ ಸಂಪತ್ತಂಚನರ ಮನೆ ನಂಬರ್ದಲ್ಲಿಗೆ ಚಂದ್ರಕರೆ ಪಲೆ ಪುರಾಣೆ ಪುರಾಣೆ ಅಡಿಗೆ ಉಂಟಲ್ಲ ಬರ್ತಾರೆ ಅಲೇ ಸೂರ್ಯಕರೆ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರಿಗೆ ಚಂದ್ರಕರೆ ವೇಣೂರು ಪೆರುಮುಡ ಸನತ್ ಸಂಪತ್ ಅಂಚನರನೆಗೆ ಸೂರ್ಯ ಕರುತ್ತ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರನ 1171 1179 ಭಾಗವಹಿಸೈನ್ಯ 22 ಜೊತೆ ನಾವೆರ್ದ ಎಲ್ಲಿರ್ಲಿಡೆ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರನಿರ್ಲು ನಾನಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರೆ ಫೈನಲ್ ಪ್ರವೇಶ ಮಲ್ದಿನ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರನ ಇರ್ಲಗಿಡೆ ಐನಾರೆ ಪಣಪ್ಪೀಲು ಪ್ರವೀಣ್ ಕೋಟ್ಯಾನ್ರೆ ಅಣ್ಣ ನಾರೇ ಗೊತ್ತು ಕೋತ ಬೈಲಕಲು ನಿಗಲ್ದಾಯ ತಡ ಮಲ್ಪೋರೆ ಬಲೆ ಕರೆಕ್ ಬಲೆ ಅಣ್ಣ ಬರೀಕ್ ಬಲದ ಮಲ ಸಾಲದಕಲು ತಯಾರದ ಬಲೆ ಅಡ್ಡ ಬಲ ಬೆತ್ತರ ನಾರೇ ಗೊತ್ತು ಕೋತ ಬೈಲಕಲು ಬರೋಡು ಅಣ್ಣ ಬಲೆ ಕರೆಕ್ ಬಲೆ ನೆತ್ತ ಬರೀಕ್ ವೇಣೂರು ಮೂಡುಕೋಡಿ ತಗೊಲ್ಲ ನನ್ನಳಿಕೆ ತಗೊಲ್ಲ ಅಣ್ಣ ಕೂಡಲೇ ತಯಾರದ ಬಲೆ ಹಲೋ ಹಲೋ ನೆತ್ತ ಬೆರೀಕ್ ಬಲ್ಲದ ಮಲ್ಲ ಒಂಜಿ ಸಾಲ ಐತೆ ಬೆರೀಕ್ ಬಲ್ಲದ ಇಲ್ಲಿ 2 ಸಾಲ ಅಂದು ಐತೆ ಬೆರೀಕ್ ನಾವರ್ದ ಮಲ್ಲ ಸಾಲ ಬಲದ ಮಲ್ಲ ಒಂಜಿ ಸಾಲ ಬೇರೆ ಅಡ್ಡ ಬಲದ ಒಂಜಿ ಸಾಲ ಅಡ್ಡ ಬಲ ಇದೆ ಲಾಸ್ಟ್ ಸಾಲ್ ಕಡೆ ಅಂದ ಅಡ್ಡ ಬಲ ಇದೆ ಸಾಲ್ ಕಡೇಕ್ ಅವೇ ನಾಯರ್ದ ಮಲ್ಲ ಆಯ್ ಬೊಕ್ಕ ಮುಲಂಚ ಬರೆತ್ತೇರಿ ಅಂದ ಅಂದ್ ಕುಡೋರ ಮನ ಗಡಿ ನಮ್ಮ ಚೇಂಜ್ ಮಂತಂಡ ಅವು ತತ್ರ ಬಿತ್ತಿರಿ ಅವನು ಕೆಲವು ಮೈಕಗೆ ಏನು ಜಿನ್ ಪೇರು ಕೆಲವು ಒಂಚೂರು ರಾತ್ರಿ ಇಡೀ ನಿದ್ರೆ ಗಜ್ಜರಿದ ನಿದ್ರೆ ಬತ್ತ ನನ್ನ ಪೇರು ಅಂದಿತ್ತೇನಿ ಮುಲ್ ಬರೆದಿತ್ಲಕ್ಕೆ ನೀ ಪನ್ಕ ಅವೇ ಅಡ್ಡ ಬಲ ಇದೆ ಒಂಜಿ ಸಾಲ ಬೆರೀಕ್ ಬಲ್ಲದ ಮಲ್ಲೆರ ಒಂಜಿ ಸಾಲ ಐದು ಬೆರೀಕ್ ಬಲ್ಲದ ಇಲ್ಲಿ 2 ಸೆಮಿಫೈನಲ್ದ ಸಾಲ ಐದಕ್ಕ ನಾವೆರ್ದ ಮಲ್ಲೆರ 2 ಸೆಮಿಫೈನಲ್ ಐದು ಬೊಕ್ಕ ಅಡ್ಡ ಬಲ ಇದೆ ಸಾಲ ಹಲೋ ಹಲೋ 33ನೇ ವರ್ಷದ ವೇಣೂರು ಪೆರುಮುಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕುಟ್ಟಡೆ ಭಾಗವಹಿಸೈನ 22 ಜೊತೆ ಇರ್ಲಿಡೆ ಫೈನಲ್ ಪ್ರವೇಶ ಮಲ್ದನ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ರಲ್ಲ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರಲ್ಲ ಫೈನಲ್ದ ಕರೆದೆ ಪರ ಬರೋಡು ಅಣ್ಣ ನಾರೇ ಗೊತ್ತು ಕೋತ ಬೈಲ್ದಾಗಲು ಕರೆಕ್ ಬಲೆ ಕರೆಕ್ ಬರ್ರ ದಾಯ ತಡ ಮಲ್ಪೋರೆ ಎಕಾಡ್ ಬತ್ತೀರಿ ಆಗ್ಲಿ ಕರೆಕ್ ಬೈಜಿರತ್ತೆ ಇತ್ತ ಬತ್ತೀರ್ ಬತ್ತೇರ ಮತ್ತು ಮೂಲೊಂದು ಜನ ಬತ್ತದ ಪಣದಾಂಡು ಎಕಾಡ್ ಪೋತಿರಾಗ್ಲಿ ಇಡೆ ಬನ್ನ ದಾಯ ತಡ ಅಂಡು ಅದಾ ಈ ಪೊರ್ತುಡು
ನಮ್ಮಡ ಪಂಚಾಯತಿಯರು ಶ್ರೀಯುತ ದೇಜಪ್ಪ ಪೂಜಾರಿ 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ ನೆರಳು ಚಂದ್ರಕರೆ ನಾರ್ಯ ಗೊತ್ತು ಕೋತ ಬೈಲ್ ಸಂತೋಷ್ ರೈ ಬೋಳಿಯಾರನ ಭಜನೆ ನಂಬರದಲ್ಲಿ ಸೂರ್ಯಕರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಅಡ್ಡಪಲದಲ್ಲಿ ನೆಂಪಲಾಡ್ಬಿಟ್ರೆ ಪೂಜಾರಿ ಮೇರೆಗೆ ಸಮಸ್ತ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸುತ್ತೇನೆ. ಬೈಂದೂರು ಮಹೇಶ್ ಪೂಜಾರ್ ನಾರ್ಯ ಗೊತ್ತು ಕೋತ ಬೈಲ್ ಸಂತೋಷ್ ರೈ ಬೋಳಿಯಾರನ ಭಜನೆ ನಂಬರದ ಅಡ್ಡಪಲದಲ್ಲಿ ನೆಂಪಲಾಡ್ಬಿಟ್ವೇರ್ ನಾನು ಬರೀತ ಸಾಲಗಳು 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರಿಗೆ ಚಂದ್ರಕರೆ ಸೂರ್ಯಕರೆ ನಾರಿ ಗೊತ್ತು ಗೊತ್ತು ಬೈಲು ಸಂತೋಷ್ ರೈ ಬೋಳಿಯಾರನ ವಂಜನೆ ನಂಬರ್ದಿರ್ಲಿಗೆ ಬೈಂದೂರು ಮಹೇಶ್ ಪೂಜಾರ್ ನಾರಿ ಗೊತ್ತು ಗೊತ್ತು ಬೈಲು ಸಂತೋಷ್ ರೈ ಬೋಳಿಯಾರನ ವಂಜನೆ ನಂಬರ್ದಿರ್ಲಿ ಗಿಡ ಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆರಲೇನೆ ಗಿಡ ಬನ ಅಣ್ಣ ವೇಣೂರ ಮಾಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ವಂಜನೆ ನಂಬರ್ದಿಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಿಲ್ಲ ಈ ಸಾಲದ ಬೇರೆ ನೆಗಲಿಗೆ ಸಾಲು ತಯಾರಾದ ಕೂಡಲೇ ಬಲೆ ಆಯ್ತು ಬೇರೆ ಬಲ್ಲದ ಇಲ್ಲ ಸಾಲದಾಗಲಣ ಎಂಬತ್ತು ಬಡಗಬೆಟ್ಟು ಕಲ್ಲಪ್ಪ ಶ್ರೀಕ ಸಂದೀಪ್ ಶೆಟ್ಟರ್ ನೆರಳ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೆ ಶೆಟ್ಟರ್ನ 2ನೇ ನಂಬರ್ದೆಲ್ಲು ಈ ಸಾಲದ ಬೇರೆ ಬಲ್ಲದ ಮಲ್ಲ ಒಂಜಿ ಸಾಲ್ ಆಯ್ತು ಬೇರೆ ನಿಗಲಿಗೆ ಸಾಲ್ 80 ಬಡಗಬೆಟ್ಟು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಆಯ್ತು ಬೇರೆ ಹೊಸ್ಮಾರು ಸೂರ್ಯಶ್ರೀ ಸುರತ್ಕಲ್ ಪಾಂಚಜನ್ಯ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆರಳು ಚಂದ್ರಕರೆ ನಾರಿ ಗೊತ್ತು ಗೊತ್ತು ಬೈಲು ಸಂತೋಷ್ ಶ್ರೀ ಬೋಳಿಯಾರನ ವಂಜನೆ ನಂಬರ್ದಿರಲು ಸೂರ್ಯಕರೆ ಅಡ್ಡಪಲಾಯ್ದಿರ್ಲಿನ ಸೆಮಿಫೈನಲ್ದ ಸಾಲ್ ಬಾರಿ ದುಂಬು ಪಿರಾವ್ದ ಕಾಲಗು ಪೋಂಡ ರಡೇ ವಿಭಾಗ ಪುಡಿಪುದ ವಿಭಾಗಲ ಪಲಾಯ್ದ ವಿಭಾಗಲ ಮಾತ್ರ ಐತನ್ ಇರ್ಲು ಉಲ್ಲ ನನಗೆ ಎಂಡ ಪುಡಿಪುದನ ಪಲಾಯ್ದ ನನ್ನ ರಡ್ಡೆಗೆ ಎಣ್ಣ ಅನಂತರ ಆಧುನಿಕ ಸ್ಪರ್ಶ ಪಡೆಯಕ ನಾವೇರು ಬಲ್ಲು ಅಡ್ಡಪಲಾಯಿ ಕನೆಪಲಾಯಿ ಮತ ವಿಭಾಗಲು ಬತ್ತ ಪಲಾಯಿಂದ ಬಂಡ ಕನೆಪಲಾಯಿ ಮಾತ್ರ ಪುಡಿಪು ಬಂಡ ಬಲ್ಲದೇರು ಮಾತ್ರ ಕಂಬಳ ಅಂತ ಬಂಡ ಈ 2 ವಿಭಾಗದ ಸ್ಪರ್ಧೆಯಲ್ಲಿ ಇತ್ತು ನಾವು ಇನ್ನು ಆಜಿ ವಿಭಾಗದ ಸ್ಪರ್ಧೆಗೆ ಬರ್ತದ ಓ ಬಿಡ್ಪಾರ ಓ ಬಿಡ್ರ ಬರೋದಿಲ್ಲದ ಹೆಜ್ಜೆ ನಿಜ ಒಂದು ಸಂದರ್ಭ ಅಡ್ಡಪಲ ಇಟ್ಟು ರೆಡೇ ಜತೆರ್ಲು ಭಾಗವಹಿಸೋ ಒಂದಿತ್ತ 2 ಜತೆರ್ಲು ಇತ್ತಂಡ ಸ್ಪರ್ಧೆ ಇಜ್ಜಿ ಕನಿಷ್ಠ 4 ಜತೆ ಬೂಡೊಂದು ಪನ್ನಾಗ 2 ಪಾಲ್ದಾಗೆಲ್ಲ ಲೆಕ್ಕಕ್ಕುಂಟು ಆಟಕ್ಕಿಲ್ಲ ಅನ್ನಲ್ಲ ಎ ಬಿ ಇರ್ಲಿನ ಕಟ್ಟದ ಕಂಬಳದ ಅಡ್ಡಪಲದ ವಿಭಾಗನ ಹೊರತೊಂದೇರು ಅದೇ ಇದು ಮಕ್ಕೆಲ್ಲ ಸನತ್ ಕುಮಾರ್ ಜೈನರಲ್ಲ ಪೆರಿಂಜ ಮದ ಕೂಡ ಹರಿದಾಸ್ ಭಟ್ರಲ್ಲ ರೆಡೇ ಇರ್ಲು ಇತ್ತನ ಆಗಲಿ ಎ ಬಿ ಕಟ್ಟದ ಆ ವರ್ಷ 4 ಜತೆದ ಭಾಗವಹಿಸಿಕೆದ ಕಂಬಳಾಂಡ ಇನ್ನೇ 10 ಜತೆ 16 ಜತೆ ಅಡ್ಡಪಲಾಯ್ದಿರ್ಲಿಲ್ಲ ಒಂಜೊಂಜಿ ಕಂಬಳಡು ಒಂಜೊಂಜಿ ಜನ ಬಹುಮಾನ ಪಡೆವನಾಗಲ್ಲ ಒಳ್ಳೆಯರು ಸುರೂತ 4 ಕಂಬಳಡು ಒರಿ ಬಹುಮಾನ ಪಡೆಯರೆ ಬುಕ್ಕದ 4 ಕಂಬಳಡು ಬುಕ್ಕರಿ ಬಹುಮಾನ ಪಡೆತ್ತಾರೆ ಬೇತೆ ಬೇರೆ ಓ ಅಡ್ಡಪಲಾಯ್ದ ವಿಭಾಗಡ್ಲ ಈ ಸಲ ಒಂಜಿ 5 ಜನ ಬಹುಮಾನ ಪಡೆತನಾಗಲ್ಲ ಒಳ್ಳೆಯರು ഇനി 16 ജത്തെ അഡ്ഡപ്പൊലായ്ത 16 ജത്തെ കനപ്പൊലായ്താകൾ ഉള്ളിരുന്നാണ്ട് കൂടിದ ದಿನಲ್ಲ ಅಜರೆ ಕುಲ್ದ ನಿಶಾನಿಗೆ ನೀರು ಪಾಡ್ನಾಗ್ಲು ಉಳ್ಳೇರು ಬೈಂದೂರು ಸಸಿತ್ಲದಾಗಲ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ಲ ಕೂಡ ಅಜರೆ ಕುಲ್ದ ನಿಶಾನಿಗೆ ನೀರು ಪಾಡ್ದೇರು ಕರೆ ಎಡ್ಡೆ ಇತ್ತಂದ ನೀರು ಎಡ್ಡೆ ಇತ್ತಂದ ಪುರ್ತದ ನಿಶಾನದಲ್ಪನೆ ನೀರು ಎತ್ತರಗು ಪೋಂಡ ಮಾತ್ರ ನೀರು ನಿಶಾನಿಗೆ ಪಾಡ್ರಾಪನ ಅದೇ ವರಿಪುರ್ಲದ ನೀರು ಇತ್ತಂದಲ್ಲ ನಿಶಾನಿದಲ್ಪ ನೀರು ರಟ್ಟಿಜಿಂದ ಬಹುಮಾನ ಪಡ್ಯಾರ ಈ ಸ್ಪರ್ಧೆಡು ಮುಕ್ಕಾಲು ಮುಟ ದುಂಬಿತ್ತಂಡಲ್ಲ ಮಂಜೊಟ್ಟಿಗೆ ಬಕ್ಕೊಂಜೇರು ದುಂಬೋರ್ನ ಕತೆಗಳೇ ನಮ್ಮ ತೂತ ಅದೇ ಅಂಚ ಕನೆಪ್ಪಲ್ಲ ಇಲ್ಲ ಆ ನಿಶಾನಿದಲ್ಪ ನೀರು ಎತ್ತರದ ನೀರು ಚಿಮ್ಮಿಸಿಕೊಂಡು ಆ ಪುರ್ತುಡು ಅದೃಷ್ಟ ಇತ್ತಂಡ ಬಹುಮಾನ ಪಡ್ಯಾರ ಆಪಂಡು ಬಲೆ ಬಲೆ ಬಿಡೋಣ ಬಲೆ
ಅಣ್ಣ ಬಲ್ಲದ ಮಲ್ಲ ಸಾಲದಗಳು ಬರ್ತಾರ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ನಿರ್ಲಿಗೆ ಚಂದ್ರಕರೆ ನಾರಿ ಗೊತ್ತು ಕೂತು ಬೈಲು ಸಂತೋಷ್ ರೈ ಬೋಳ್ಯಾರನ ಬುಜಿನಿ ನಂಬರ್ದಿರ್ಲಿಗೆ ಸೂರ್ಯಕರೆ ಆಹಾ ಬಲೆ ಬಲೆ ಲೆಪ್ಪಲೆ ಬಿಡ್ರಣೆ ರೆಡ್ಡ ಬಾಲ್ದಗಳು ಬಿಡ್ರಣೆ ಬಲೆ ಅಣ್ಣ ನಂದಾಳಿಕೆ ತಗೊಳ್ಳ ವೇಣೂರು ಮೂಡಿಕೊಡ್ದಾಗಲು ಬಲೆ ಬಲೆ ಕರೆಕ್ ಬಲೆ ಈ ಸಾಲ್ದು ಬರೀಕ್ ನಿಕ್ಲಿಗೆ ಸಾಲ್ ಕರೆಕ್ ಬಣ್ಣಕ್ಕೆ ತಡ ಅವರಜ್ಜಿ ಓ ಹಲೋ ಬಲ್ಲದಿರ್ಲಿ ಬರ್ತೀರಾ ಬರ್ಪುನ ತೋಜ್ಜಿ ಅಣ್ಣ ಬಲ್ಲದ ನನೊಂಜಿ ಸೆಮಿಫೈನಲ್ದಾಗಲೇ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ಎ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಿ ಕೂಡ್ಲೆ ಬರೋಡು ಬರೋಡೆ ಆಯ್ತು ಬರೀಕ್ ಬಲ್ಲದು ಇಲ್ಲ ಸಾಲ್ದಾಗಲು ಬರೋಡು 80 ಬಡಕ ಬಿಟ್ಟಲ ಬೆಳುವಾಯಿ ಪೆರೋಡಿ ಪುತ್ತಿ ಇವತ್ತು ಬಿ ಉಸ್ಮಾರು ಸೂರ್ಯಶ್ರೀ ಸುರತ್ಕಲ್ ಪಾಂಚಜನ್ಯ ತಡಮಲ್ ಪ್ರಜಿ ಬಲ್ಲದಲ್ಲಿ ಸಾಲದಗಳು ಕೂಡ್ಲೆ ತರದ ಬರೋಡು ಬುಡ್ರಾಣಿ ಬುಡ್ರಾಣಿ ಬಿಡ್ರನೆ ಎರ್ಲೆ ಉಂತವ್ರ ಪನ್ನಡು ಉಂತವ್ರು ರಡ್ಡು ಬಾಲ್ದಗುಲ ಅಂಚ ಪತವನ್ನ ಬಂಡಾಪಜಿ ಅಣ್ಣ ಬಲ್ಲುದ ಮಲ್ಲ ಸಾಲ್ದಕಲು ಕರೆಕ್ಟ್ ಬಲೆ ಮೂವತ್ಮೂರನೇ ವರ್ಷದ ವೇಣೂರು ಪೆರ್ಬಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟಗು ಮಲ್ಲ ಬಿನ್ನೆರಾದು ಆಗಮಿಸದಿರು ಶ್ರೀಯುತ ರಮೇಶ್ ಪೂಜಾರಿ ಕುಂಜಾಡಿ ಪ್ರಗತಿಪರ ಕೃಷಿಕೇರ್ಲ ಅಂದು ஒரு எர்லேன ಯಜಮಾನರೆಲ್ಲ ಆದಿತ್ತನಾರು
ಒಕ್ಕಾಡಿಗೋಳಿ ಕಂಬಳ ಸಮಿತಿದವರಿ ವ್ಯವಸ್ಥಾಪಕರು ಒರಿಯಾಯನಂಚಿನ ಶ್ರೀಯುತ ರಮೇಶ್ ಪೂಜಾರಿ ಕುಂಜಾಡಿ ಇವರಿಗೆ ವೇಣೂರು ಪೆರಮಡ ಕಂಬಳ ಸಮಿತಿ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸುವುದಿಲ್ಲ. ಅಣ್ಣ ಒಂದು ಅದೇ ಬಿಟ್ರಜ್ಜ ಬಲೆ ಎದುರ್ಲೆ ಎತ್ತೋಲೆ ಬಲೆ ಬಲೆ ಮಗಳು ಆತ್ಲ ಉಂಟದೇರಿ ಬಲೆ ನಿಗುಲ್ ಬಲೆ ಲೆಪ್ಪಲೆ ಅಣ್ಣ ಪಂಚರತ್ನ ಬಯಲು ಮನೆ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ತಗಲಿ ನಾಬರ್ದೆ ಇಲ್ಲಿನ ಫೈನಲ್ ಕರೆದೆ ಪರಬರೋಡು ಅಡೆ ಉಂತಾಲೆ ரெண்டு பாலத்துக்குள்ள ಉಂತಾಲೆ நடப்பவரஜ் ಉಂತಾವಡು ಉಂತಾಲೆ ரெண்டு ಕರೆ ತಗೊಲ್ಲ ಪ್ರತಿ ಸರ್ತಿ ಆಪು ಚಿಂದೆ ಮನದ ಪುಣ ಆಪನಳಕನೆ ಬಲೆ ಇರ್ಲೆ ಉಂತವರ ಪನ್ನಡೆ ಉಂತಾಲೆ ದಾಯ್ ತಡಮಲ್ ಪೋರು ಸರಿ ಮಾಲ್ ಉತ್ತಲೆ ಹಲೋ ಹಲೋ ದಾದವನ್ పేరు జనార్దన్ నాయకిరే పుట్రని ప్రాబక్కులు ಇರ್ಲೆ ಉಂತಲೆ ಒಂಜಿ ಸೆಕೆಂಡ್ ಉಂತ ಟೈಮ್ ಕೊರ್ಲೆ ಈಗ ನಡಪ್ಪವನ್ನೇ ಫೋನ್ ಆಪಜಿ ಅಡೆ ಉಂತಲೆ ಅಡೆ ಉಂತಲೆ ಮಾರಡೆ ಪಡೆ ಉಂತಲೆ ನಾಬೆರ್ದ ಎಲ್ಲಿರ ಫೈನಲ್ದ ಕರೆದಿತ್ತೀರಿ ಎಂಚ ಸೂರ್ಯಕರೆ ಏರೆಗೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೈಶೆಟ್ಟನೆಲ್ಲಿಗೆ ಚಂದ್ರಕರೆ ಕೊಡವೂರು ಕಂಬಳಗಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟನೆಲ್ಲಿಗೆ ಅಣ್ಣ ಏರು ಮೆತ್ತೊಂದೊಂದು ಬಂದ್ರಜ್ಜ ಅಣ್ಣ ಅವ್ರು ಕರೆಕ್ಟ್ ನಗಲು ಮಾತ್ರ ಬರಲ್ಲ ಮೆತ್ತಡಿತ್ನ ರಾಯ ಜಾಯ ಜಾಂಜ ಬಂದ್ರಜ್ಜಿ ಕರೆಕ್ಟ್ ನಗಲು ಬಂಡ ಅಂದ 33ನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟಗು ಈ ಪುರ್ತುಡು ನಮ್ಮಡಪ್ಪ ಜೊತೆ ಹತ್ತಿರ ಶ್ರೀಯುತ ಜಯರಾಜ್ ಪಡಿವಾಳ್ ಮೇಗಿನ ಕುಕ್ಕೇಡಿ ಇವರಿಗೆ ಸಮಸ್ತ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸುವುದಿಲ್ಲ.
ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟಿಗೆ ಚಂದ್ರಕರೆ ನಾರಿ ಗುತ್ತು ಕೊತ್ತ ಬೈಲು ಸಂತೋಷ್ ಶ್ರೀ ಬೋಳಿಯರ್ನ ಮುಂದಿನ ನಂಬರ್ದಲ್ಲಿ ಸೂರ್ಯಕರೆ. అడే ఉంటాడు దుమ్ము దుమ్మి 11 పనత్తు ఎర్లే ఉంటాడు మన అడే ఉంటాడు ಚೋರು ಗಟ್ಟಿ ಮಾಲ್ ತುತ್ತಲಿ ಅಡೆ ಉಂತಲಿ అడే ఉంతలే ಅಣ್ಣ ಒಂದು ದುಂಬೇರ ಫೋನ್ ನೆಪ್ಪನ ಹಲೋ ಸರಿ ಮಲ್ಪ ಒಂದು ದುಂಬೇರ ಮಲ್ತೋನ್ ನಿಲ್ವರ್ತ ಮಾರ ರಡ್ಡು ಬಾಲ್ ತಕೊಲ್ಲ ಹಲೋ ಒಂದು ಇರ್ಲು ಉತ್ತರಕ್ಕೇನುವ ಎರ್ಲು ಬಾರಿ ಪರ್ಲು ಉಂಟು ಅವಿಜಯ ದಾದಾಗೆ ಆಪುಜಿ ಒಂಜಿ ಬುಂಡ ಬೇತ ದಾಲೇಜಿ ನಮ್ಮ ಈ ಕಂಬಳಕೂಟ ಎರ್ಲೆ ಉಂಟ ಒಂಜಿ ಸೆಕೆಂಡ್ ಟೈಮ್ ಕೊರ್ಲೆ ಮಾರ ರಡ್ಡು ಬಾಲ್ ತಕೊಲ್ಲ ಶ್ರೀಯುತ ಸಂತೋಷ್ ಪೂಜಾರಿ ಕಾಂತಬೆಟ್ಟು ಕುತ್ಲೂರು ನಾರಾವಿ ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರು ಅಂಚನೆ ಟಿಂಬರ್ ಮರ್ಚೆಂಟ್ ಉದ್ಯಮಿಲು ಆಯ್ನಿಂಚಿನ ಸಂತೋಷ್ ಕಾಂತಬೆಟ್ಟು ಕುತ್ತೂರು ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುವುದಿಲ್ಲ. ಅಂಜನಿ ಪಡಂಗಡಿ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಪ್ರಶಾಂತ್ ಹಳ್ಳಿಂಜ ಇಮೆರ್ಲ ಈ ಪೊರ್ತುಡು ನಮ್ಮಡ ಪಂಚಾಯತ್ ಇಮೆರೆಗ್ಲ ಸಮಸ್ತ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುವುದಿಲ್ಲ. ಬಲೆ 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 ಅಡೆ ಉಂತಾಡು ಉಂತವ್ರಪ್ಪ ನಡೆ ಉಂತಾಲೆ ಸೂರ್ಯಕರೆ ನಾರ್ಯ ಗೊತ್ತು ಗೊತ್ತು ಬೈಲು ಸಂತೋಷ್ ಶ್ರೀ ಬೋಳಿ ಅವ್ರ ಮುಂದಿನ ನಂಬರ್ ಇರಲಿ ಚಂದ್ರಕರೆ ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ಇರಲಿ ಚಂದ್ರಕರುತ್ತ 12-12-12-50 ಚಂದ್ರಕರುತ್ತ ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನರ್ಲು ಭಾಗವಹಿಸಿನ 10 ಜೊತೆ ಅಡ್ಡಪಲಾದಿರಲಿಡೆ 33ನೇ ವರ್ಷದ ವೇಣೂರು ಪೆರ್ಮಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕುಟ್ಟೋಡು ಫೈನಲ್ ಪ್ರವೇಶ ಮಲ್ದನ ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನರ್ಲಿ ಗಿಡ ಇನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆ ಹಲೋ ಏರ್ ಬತ್ತೀರಿ ಬಲ್ಲದ ಮಲ್ಲಿರಲ್ಲ ಒಂಜಿ ನಿಮಿಷ ಓ ಅಣ್ಣ ಅಲ್ಲಿ ಪೋಲೆ ಎಲ್ಪು ಏರ್ಲ ಪೋಲೆ ಅಣ್ಣ ಅಲ್ಲಿ ಬಂತಲ್ಲ ಬತ್ತೇರಿಗೆ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾಡ ಪಡಿತರ ಭಜಿನ ನಂಬರ್ದಿರ್ಲಿಕ್ಕೆ ಚಂದ್ರಕರೆ ನಂದಲಿಕ್ಕೆ ಶ್ರೀಕಾಂತ ಪಡ್ರ ಡನೆ ನಂಬರ್ದಿರ್ಲಿಕ್ಕೆ ಸೂರ್ಯಕರ ಬತ್ತೇರಿಗೆ ರೆಡ್ ಬಾಲ್ದಾಗಲಿ ಬತ್ತೇರ ಅವಳು ಕೂಡಲೇ ಉಲಾಯ್ ಬರೋಳು ಅಂದ
ಮತ್ತೆ ಬೆರಿಕೆ ಬಲ್ಲುದಲ್ಲಿ ಸಾಲಣ್ಣ 80 ಬಡಗಬಿಟ್ಕಲ್ಲ ಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ಲ ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಉತ್ತು ನರಸಿಂಹ ಕೆ ಶೆಟ್ಟರ್ ಅಡನೇ ನಂಬರ್ ಇರಲಿಲ್ಲ ಉಸ್ಮಾರು ಸುರೇಶಿ ಜ್ಯೋತಿ ಸುರೇಶ್ ಶೆಟ್ಟರ್ಲ ಸುರತ್ಕಲ್ ಪಾಂಚನ್ಯ ಯೋಗೀಶ್ ಕರಿಯ ಪೂಜಾರ್ಲ ಒಂಚೂರು ಇಂಚು ಬಲೆ ಮಾರಾಟ ಅಣ್ಣ ನೀವು ಸಾಲದೇವರು ಕರೆಗೆ ಬರಡು ಅಲ್ಪ ಕಡೆ ಬಿಡ್ಲಿ ಸಾಲದೇವರು ಕರೆಗೆ ಬರಡು ಬಲೆ ಸಾಲದೇವರು ಬಲೆ ಕರೆಕ್ಟ್ ಬಲೆ ನನ್ನಲ್ಲಿ ಕೆದಗಳು ಬರ್ತಾರ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರು ಭುಜನ ನಂಬರ್ದಿರ್ಲಿ ಚಂದ್ರಕರೆ ಸೂರ್ಯಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರ ಅಡ್ಡನೇ ನಂಬರ್ದಿರ್ಲಿ ಬಂಬ್ರಾಣ ಬಾಯಿಲು ಒಂದಿತ್ ಶೆಟ್ರು ನಂದಲಿಕೆ ಶ್ರೀಕಾಂತ ಭಟ್ರ ಅಡ್ಡನೇ ನಂಬರ್ದಿರ್ಲಿ ಗಿಡ ಬೇರೆ ವಿಜಾರೇಶ್ವರ ಶ್ರೀನಿವಾಸ ಗೌಡರು ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಭುಜನೇ ನಂಬರ್ದಿರ್ಲಿ ಗಿಡ ಬೇರೆ ಬಲೆ ಚಂದ್ರಕನೆ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಭಜನೆ ನಂಬರ್ದಿರಲಿ ಸೂರ್ಯಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರ ಅಡ್ಡನೇ ನಂಬರ್ದಿರಲಿ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರು ನಂದಲಿಕೆ ಶ್ರೀಕಾಂತ ಭಟ್ರ ಅಡ್ಡನೇ ನಂಬರ್ದಿರಲಿ ಗಿಡ ಬೇರೆ ವಿಜಾರೇಶ್ವರ ಶ್ರೀನಿವಾಸ ಗೌಡರು ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಭಜನೆ ನಂಬರ್ದಿರಲಿ ಗಿಡ ಬೇರೆ ಬಲ್ಲಿಗಿತ್ ಕೊರ್ದಾಣೆ ಹಲೋ ಓ ಹಲೋ ಬಲ್ಲಿಗಿತ್ ಕೊರಿಯದ ಇಜ್ಜಿ ಬತ್ತನಾತಿ ಹಾಂ ಬಲ್ಲ ಬಿಚ್ಚಕೋರ್ಲ ಎರಡು ಬಲ್ ತಗೊಲ್ಲ ವೇಣೂರ ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಒಂಜನೇ ನಂಬರ್ದಲ್ಲೂ ಚಂದ್ರಕರೆಡ್ಡಿ ಅಂದೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದಲ್ಲೂ ಸೂರ್ಯಕರೆಡ್ಡಿ ಹಾಂ ಬಲದ ಮಲ್ಲ ವಿಭಾಗದ ನನ್ನ ಸೆಮಿಫೈನಲ್ ಪ್ರವೇಶದ ಸ್ಪರ್ಧೆಯಲ್ಲಿ ಕರೆಡ್ತಾ ಇರೋನ್ಲೇ ನಂದಳಿಕೆ ದಕ್ಕಲ್ಲ ವೇಣೂರು ಮೂಡುಕೋಡಿ ತಗಲ್ಲ ಹಾಂ ಮಿಜಾರಶ್ವತಪುರ ಶ್ರೀನಿವಾಸ ಗೌಡರು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಒಂಜನೇ ನಂಬರ್ದ ಬಲ್ಲದ ಮಲ್ಲ ಗಿಡ ಬೇರೆ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ್ನೇ ನಂಬರ್ದ ಬಲ್ಲದ ಮಲ್ಲ ಗಿಡ ಬೇರೆ ಸರಿ ಎರಡು ಬಲ್ ತಗೊಳ್ಳಿ ಬಲ್ಲ ಬಿಚ್ಚಕೋರ್ರಿ ಅಣ್ಣತ್ತ ಬರಿತ ಸಾಲಗಳು ಕರೆಗೆ ಬಲೆ 80 ಬಡಗ ಬೆಟ್ಟು ಕಲ್ಲ ಬಾಪು ಶ್ರೀಕ ಸಂದೀಪ್ ಶೆಟ್ರ್ ನೆರಳ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗೊತ್ತು ನರಸಿಂಹ ಕೆ ಶೆಟ್ರನ ರಡ್ನೇ ನಂಬರ್ದಿರಲ್ಲ ಕರೆಗೆ ಬಲೆ ಐತ ಬರಿಕ ಸುಮಾರು ಸೂರ್ಯಶ್ರೀ ತಕೊಲ್ಲ ಸುರತ್ಕಲ್ ಪಾಂಚಜನ್ಯ ತಕೊಲ್ಲ ಕರೆಗೆ ಬಲೆ
ಈ ಪೊರ್ತುಡು ನಮ್ಮಡಪ್ಪ ನಮ್ಮ ಕುಡ್ಲ ಚಾನಲ್ದ ನಿರೂಪಕರು ಒಬ್ಬ ಯಕ್ಷಗಾನದಲ್ಲ ಅರ್ಥಧಾರಿ ಆದಲ್ಲ ಬಾರಿ ಪುದರ್ ಪಡೆಯಿನಾರು ಕಂಬಳದ ಬಗ್ಗೆ ಬಾರಿ ಆತು ಓಲವಿತ್ತದು ನೇರ ಪ್ರಸಾರ ನಮ್ಮ ಕುಡ್ಲ ಚಾನಲ್ದ ಮುಖಾಂತರ ವಿಶ್ವಾದ್ಯಂತ ಈ ಕಂಬಳದ ಪರಿಚಯ ಮಲ್ತ್ಕೊರ್ನ್ಯಾರು ಕದ್ರಿ ನವನೀತ್ ಶೆಟ್ಟಿ ಈ ಪುರ್ತುಡು ನಮ್ಮಡಪ್ಪ ಜೊತೆ ಒಂದಲ್ಲೇರು ಕದ್ರಿ ನವನೀತ್ ಶೆಟ್ರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಣ್ಣ ಬಲ್ಲದಲ್ಲಿ ಸಾಲಗಳು ಬಲೆ ಕರೆಕ ಬಲೆ 80 ಬಡಗ ಬಿಟ್ಟು ಕಲ್ಲ ಬಾಬು ದಕ್ಕಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಇವತ್ತು ಬೈ ಬಲೆ ಬಲೆ ಸೂರ್ಯಕರಟ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2ನೇ ನಂಬರ್ ದಿಲುಲ್ಲ ಚಂದ್ರಕರಟ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ 1ನೇ ನಂಬರ್ ದಿಲುಲ್ಲ ಮಿಜಾರ ಸತ್ತಪುರ ಶ್ರೀನಿವಾಸ ಗೌಡರು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ 1ನೇ ನಂಬರ್ ದಿನ ಗಿಡ ಬೇರೆ ಬಮ್ರನ ಬೈಲು ಒಂದಿಸಿಟ್ರು ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2ನೇ ನಂಬರ್ ದಿನ ಗಿಡ ಬೇರೆ ಬುಡುಪನ ಲಕ್ಷಣ ಉಂಡ ತಗಂತ ಬತ್ತನಾತೆ ಇತ್ತೆ ಮಾತ್ರನ ತಡಾಪುಣ ಚೂರು ಕೊಡ್ತಾವು ತೊಡ ಮಲ್ಪ ರಜ್ಜಿ ಬಲೆ ಬಲೆ ಉಂತಲೆ ಉಂತಲೆ ಬಲೆ ಉಂತಲೆ ಮತ್ತೆ ಕಾರ್ಯಕ್ರಮ ಮತ್ತೆ ಹೆಜ್ಜೆ ಉಂತಲೆ ಅಡೆಗೆ ಉಂತಲೆ ಹಲೋ ಹಲೋ ಗಂತಕ್ಕೆ ಬತ್ತು ಉಂತೇರ ಬರಾಂಡ್ಲ ಹೆಜ್ಜಿತೆ ಬಲ್ಲ ಬಿಚ್ಚ ಕೊರ್ನೆ ಆತೆ ಹಾಂ ಹಾಂ ನಾಣ ಬಲೆ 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 ಇದು ಬಾರಿ ಅಮ್ಮ ಸರ್ ತಿಲಕ ಉಂಡು ಅಮಸರ ಉಂಡು ನಮ್ಮ ಕುಟ್ಲ ವಾಹಿನಿದ ನಿರೂಪಕರು ಅದ್ಭುತವಾಯಿನ ತುಳು ಸಾಹಿತ್ಯ ಭಂಡಾರದ ತಿರ್ಲಿನ ತರಕೊಂಡು ಇನಿ ಅನಗ ವಾರ್ತಾವಾಚಕರಾದೆ ಮಿನ್ಕೊಂದಿಪ್ಪುನಾರೆ ಕದ್ರಿ ನವನೀತ್ ಶೆಟ್ಟಿ ಈ ಪೊರ್ತುಡು ವೇದಿಕೆಗೆ ಉಪಸ್ಥಿತರಾದುಲ್ಲಿರು ಗೌರವಾನ್ವಿತ ಕದ್ರಿ ನವನೀತ್ ಶೆಟ್ಟಿನ ಸೇರಿದ ಸಮಸ್ತ ಕಂಬಳಾಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ. ಹಲೋ ಹಲೋ ರಾಜವಣ್ಣ ಓ ವೇಣೂರು ಮುಡಿಕೋಡಿದಾಗಲು ಚಂದ್ರಗರೆಟ್ಲ ನಂದಡಿಕೆದಾಗಲು ಸೂರ್ಯಗರೆಟ್ಲ ಒಳ್ಳೇದು ದಾನಿಗೆ ಕತೆಂಚಿನಾಗೆ ನಾನು ಬಳ್ಳು ಬಗಾರ್ದು ಅವರ ಉಂತಾದ ಮಾತು ಫಿರಬಹುದು ಬತ್ತೇರು ನಾನು ಬುಡಿಯರ್ನೇ ಪ್ರಯತ್ನ ಉಳ್ಳ. ಹಲೋ ಓ ಬಾರಿ ಅಮ್ಮ ಸರ್ ಮಾಲ್ ಮಾಡ್ಬಿಡ್ಚಿ ದೈ ಕಂಬಳ ಬೇಗ ಮುಗಿನ ಲಕ್ಷಣ ಉಂಡು ಹಾಂ ಅವು ಬೇಗ ಮುಗಿಪುಣ ಎಡ್ಡೆ ಲಕ್ಷಣ ಆತ ಏನೊಂದು ಇತ್ತಿನಂಚ ಹಾಂ ಅಂಡ ಏನಿಲ್ಲ ಕಾಪು ಜೊತ ಆತ ಒಂದು ನಿಮಿಷ ಅಂಚ ಇತ್ತಿನೇಟದ ಮಟ್ಟಿಗೆ ಬಾರಿ ಪೊರ್ಲದ ಸಹಕಾರ ಕೊಡ್ತೀರಿ ಕೊಡ್ತೇವೆ ಎಡ್ಡೆ ವಿಷಯ ಏನು ಎಡ್ಡೆಂದೇ ಪನೋಡು ಕೆಲವು ಸರ್ತಿ ಇಂಚಾಪಣ ಬಂಡ ಮುರಾಣಿದ ಕಂಬಳ್ರಿ 89 ಜೊತೆ ಇರಲು ಇತ್ತೀನಿ ಓ ಓ ಓ ಹಾಂ ಆ ಕಂಬಳೆಲ್ಲ ಬಯ್ಯ ಮುಟಾಂಡು ಆತಂಡು ಅಪ್ಪಗ ಒಯ್ನ ಎಡ್ಡೆ ಒಯ್ನ ಹಾಳು ಒಯ್ಂಚ ವಿಮರ್ಶೆ ಮಲ್ಪನ ಒಂದು ಪ್ರಶ್ನೆ ಎರ್ಲು ಉಂತು ಜನ ಅಂದ್ಕೆಂಡ ಉಂತು ಬಾ ಉಂತು ಜನ ಅಂದ್ಕೆಂಡ ಉಂತುಜ ಎಂಚಿನ ಪಡ್ಲಿಕ್ಕೆ ಎದುರುಗತೆ ಬಾತಿರ್ಲಿಕ್ಕೆ ಉಂತವು ಉಂತು ನೀನು ಉಂತಿ ಎಲ್ಲ ಮುಡುಪುಜೇರು
ಅಂಚ ಅಂಡ ಕೆಲವೊಂದು ಜಾಗ ಇಡು ಕೆಲವೊಂದು ಕಂಬಳ ಉಂಟು ಅತ್ತೆ ಅವು ಇರಲು ಅವು ಎಂಚ ಅಂದ ಐತ ಗುಟ್ಟು ಗೊತ್ತಾಗ್ಬಿಡತ್ತೆ ನಮಕ್ ಕೆಲವು ಕಂಬಳಡು ನೆರೆದು ಜಾಸ್ತಿ ಏರು ಕೂಡ ನಲ್ಪಲ 5 ಗಂಟೆಗೆ ಬುಳ್ಳಿಯಕ್ಕೆಲ್ಲ ಕಂಬಳ ಮುಗಿಪುಂಡು ಒಂದು ವರ್ಷೋಡು ಸಮ ನೆನಪು ಮಲ್ಪಡು ಮೀಯಾರದ ಕಂಬಳ ಮೀಯಾರದಲ್ಲಿ ಎರಲು ಕಮ್ಮಿ ಆಗ್ತದೆ ಏಪಲ ಈ ಕಂಬಳಕ್ಕೆ ಬರ್ಪಿನಕುಲು ಮಾತ ಅಪ್ಪಗ ಇಂಚ ಅಂತ ಪಂಡ ಮನದಾನಿ ಅಪ್ಪಗ ನೇರ ಪ್ರಸಾರ ಮತ್ತು ಶುರು ಆದಿಜ್ಜಾಂಡ ಹೆಚ್ಚಿನ ಅಂಶ ಎಲ್ಲ ಕಾಂಡೆ ಪೊಂಡ ಯಾರು ಒಂದು ಬತ್ತೀರು ಮೂಲ 5 ಗಂಟೆಗೆ ಬಹುಮಾನ ಕೊಡ್ದ ಆತನ್ರು ಇಂಚಿತ್ತನ ಸಂಗತಿಲ್ಲ ಕಂಬಳಡ ಆತನ್ರು ಅಪ್ಪಗ ಆ ಒಂದಿನ ದಾಲ ಇಜ್ಜತೆ ನಮ್ಮ ಮನಸ್ಸು ಮಲ್ಪಡು ನಮ್ಮ ಮನಸ್ಸನ್ನಂತೂ ವಿಸ್ತಾರಗೊಳಿಸೋಡು ಅಂತ ಹಾಗೆಲ್ಲ ಮಲ್ಪಡು ಮಲ್ಲ ಮನಸ್ಸನ್ನು ಪಂಪಿರತ್ತೆ ಹೃದಯ ಶ್ರೀಮಂತಿಕೆ ಅವು ಎಡ್ಡೆ ಶಬ್ದ ಅಂತ ಪಂಡ ಅವು ಹೃದಯ ಶ್ರೀಮಂತಿಕೆ ಅಂತ ಯಾರ ಇನ್ನು ಅರ್ಥ ಆಪ್ಲೆಕ್ಕ ಬನ್ನಿ ಹೃದಯ ಅಂತ ಹಾಗೆಲ್ಲ ಮಲ್ಪುಲಿ ತೆಲುಪು ಮಲ್ತದು ಅಂಚ ಅಂಚ ಮಲ್ತಂದ ಓಲ ಆ ಒಂದಿನ ಸಂಗತಿ ದಾಲ ಇಜ್ಜ ಕೃಷ್ಣ ಶೆಟ್ಟಿ ತಾರೆಮಾರ್ ಈ ಕಂಬಳ ಕೂಟಗೂ ಮತ್ತು ನಮ್ಮಡಪ್ಪ ವೇದಿಕೆಗೆ ಉಪಸ್ಥಿತರಾದುಲ್ಲಿರು ಗೌರವಾನ್ವಿತ ಕೃಷ್ಣ ಶೆಟ್ಟಿ ತಾರೆಮಾರಿ ಮೇರಿನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಕಂಬಳ ಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ ಜಪ್ಪಿನ ಮಗರದ ಕಂಬಳದ ಜವಾಬ್ದಾರಿದಾರರು ಜಪ್ಪಿನ ಮಗರು ಕಂಬಳದ ಸಂಪೂರ್ಣವಾಗಿ ನೆಂಚಿನ ಜವಾಬ್ದಾರಿ ಇತ್ತು ಕಂಬಳ ಸುಧಾರಿಕೆದ ಪಿರೌಡು ಮಲ್ಲ ಪ್ರಾಮಾಣಿಕವಾದ ಪ್ರಯತ್ನ ಮತ್ತು ನಿಪುಣರೇ ಕೃಷ್ಣ ಶೆಟ್ಟಿ ತಾರೆಮಾರ ಅರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ ನಮ್ಮನ್ನು ಮೈಕೊಡು ಪಾತ್ರೆ ಬಿಡ್ಪೂಜಾರ ಆಂಡಲ್ ಅಲ್ತ ಕಾರ್ಯಕ್ರಮ ಫುಲ್ ಇಪ್ಪು ಏನು ಎಂಗಲ್ ಸುಧಾರಣೆ ಆಯ್ತು ನಾವು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ್ನು ಒಂದನೇ ನಂಬರ್ ದಿರಲು ಚಂದ್ರಕರೆಟುಲ್ಲ ಸೂರ್ಯಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ರೆಡ್ಡಿ ನಂಬರ್ ದಿರಲಿಲ್ಲ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ್ನ ಒಂದನೇ ನಂಬರ್ದ ಬಲ್ಲದ ಮಲ್ಲೇರನ ಗಿಡವಿರೆ ಬೊಂಬ್ರಾಣ ಬೈಲು ಒಂದಿತ್ ಶೆಟ್ರು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದ ಏರ್ಲೈನ್ ಗಿಡವಿರು ಬಲ್ಲದ ಮಲ್ಲ ವಿಭಾಗದ ನನ್ನೊಂದು ಸೆಮಿಫೈನಲ್ದ ಸಾಲದೇರಲು ಕರೆಕ್ಟ್ ತಯಾರಾವನ್ನುಲ್ಲ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಇಡಲಿರೋ ನಂದಿಡಕಿದಕ್ಕುಲ್ಲ ವೇಣೂರು 3 ಕೋಡಿದಕ್ಕುಲ್ಲ ಬಲೆ 2 ಬಾಲ್ ದಕ್ಕಲ ಒಂಜಿ ಗಂಟೆ ಉಂತಾದ್ಕೊಂಡೆ ಓಳು ಉಂತಾವಡಪ್ಪಣ್ಣ ಗಂಟೆ ಉಂತಲ್ಲ 2 ಬಾಲ್ ದಕ್ಕಲ ಬಲೆ 2 ಬಾಲ್ ದಕ್ಕಲ ಈ ಪೊರ್ತನು ನಮ್ಮ ಜೊತೆಯ ತೇರು ಶ್ರೀಯುತ ವಿಕ್ಟರ್ ಕ್ರಾಸ್ತ 4 ಬಳಂಜ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಈ ಕಂಬಳ ಕೂಟದವರಿಗೆ ಪೋಷಕರ ಅಧಿಪನ ವಿಕ್ಟರ್ ಕ್ರಾಸ್ತ 4 ಮೇರೆಗೆ ಸಮಸ್ತ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುವುದಿಲ್ಲ. ಈ ಸಾಲದ ಬಳಿಕ ಬಳ್ಳದ ಎಲ್ಲಿಯ 2 ಸಾಲ್ 80 ಬಡಗಬೆಟ್ಟಲ ಬೆಳುವಾಯಿ ಪೆರಡು 20 ಗೊತ್ತದಾಗಲ್ಲ ಹೊಸ್ಮಾರು ಸೂರ್ಯಸಿದಾಗಲ್ಲ ಸುರತ್ಕಲ್ ಪಾಂಚಜನ್ಯದಾಗಲ್ಲ ಬೋಡು ನಿಂಗಳು ಕರೆತಲ್ಲ ತಯಾರ ದಿಪ್ಪೋಡು ಹಲೋ ಓ ಉಡುಪಿರ ನಾನು ಇತ್ತ ಹೊರ ಬತ್ತದ ಎಡ್ಡೆ ಬಡಿಕೆ ಎತ್ತಡು ವಾಂಡು ನನ್ನ ಬತ್ತು ಗಂತಡು ಬೇರು ಬಿಡ್ಪೇರು. ಹಲೋ ಓ ಬೆಳ್ತಂಗಡಿ ಬಂಟ್ವಾಳ ತಾಲೂಕದ ಮದ್ಯೋಡು ಇಪ್ಪು ನಂಚಿನ ಪಂಚದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಶ್ರೀ ಕ್ಷೇತ್ರ ಪೂಂಜ ಒಂಜಿ ಅಜ್ಜ ಅಂಚಿಗದಿಂದ ಬಂಟ್ವಾಳ ತಾಲೂಕು ಒಂಜಿ ಅಜ್ಜ ಇಂಚಿಗದಿಂದ ಬೆಳ್ತಂಗಡಿ ತಾಲೂಕು
ಒಕ್ಕಾಡಿಗೊಳಿದ ಕಂಬಳ ಅಪ್ಪನಲ್ಪ ಕೈತಲ್ ಪೂಂಜ ಶ್ರೀ ಪಂಚದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ವಾರ್ಷಿಕ ಜಾತ್ರೆ ಬರ್ಪಿನ ಏಪ್ರಿಲ್ ಹಿಡಿದು 6ನೇ ತಾರೀಕು ಮುಟ್ಟ ಭಾರಿ ವಿಶೇಷವಾದ ಸಂಗತಿ ಇಂಜಿನ ಅಂದ್ಪಂಡ ಪೂಂಜದ ಜಾತ್ರೆ ಅಂದ್ಪಂಡ ಅಕೇರಿದಾನಿ ದೇವೇರು ಜಳಕಕ್ಕೆ ಪೋನಾಗ ಅವಭೃತ ಸ್ಥಾನಕ್ಕೆ ಪೋನಾಗ ಬರ್ಸ ಬರ್ಪುಣ ಒಂದೊಂದು ಪ್ರತೀತಿ ಪೊಳಲಿದ ಅಕೇರಿದ ಚೆಂಡಿಗೆ ಬರ್ಸ ಬರ್ಪುಣ ಒಂಜಿ ಪ್ರತೀತಿ ಒಂದು ವರ್ಷ ಪೂಂಜದ ದೇವೇರು ಜಳಕ್ಕೆ ಪೋನಾಗ ಭಾರಿ ಮಲ್ಲ ಬೊಲ್ಲ ಬತ್ತದು ಬಜ್ಜೆ ಮಾತ ಜಾಳ್ಲಿತ್ತಿನ ಬೊಲ್ಲೋಗ್ಬೋದು ಕೆಲವು ಜನ ಜಳಕ್ಕೆ ಹೋಗ್ಬೋದು ನೀರಿಗೆ ಜತ್ತಿರತ್ತ ಅಕಲ್ಡ ಮಾತ ಹತ್ಯಾರ ಇಜ್ಜಾನೆ ಇತ್ತನ ವೇಸ್ತಿನ ಶಾಲ್ ಮಾತ ಬುಡುಪದು ಅಂತೆ ಬಜ್ಜೆ ಬತ್ತೊಂದು ಪೋಯಿರಿಗೆ ದೇವರನ್ನ ಜಳಕದೊಟ್ಟಿಗೂ ಅಂತೆ ಉತ್ಪತ್ತಿ ಲಾತನ ಕಾಲೋಡು ಒಂದು ದಾದಂದು ಕೇಂಡ ಜನ ನಂಬಿಕೆ ಮಿತ್ತು ದಾದ ಕಲ್ಪನೆ ಮಲ್ತೊಂದು ದೀವೊಂದುಲ್ಲೇರ ಅವು ಕೆಲಸ ಹೊತ್ತಿ ನಿಜ ಆಪಣೊಂದು ಪಂಡ್ಪುನಕ್ಕೆ ಇನ್ನು ಮಾತ್ರ ದೃಷ್ಟಾಂತಲು ಪೂಂಜದ ಜಾತ್ರೆ ಅಪ್ಪಗ ಜಾಳ್ಳಿತ್ತಿನ ಬಜ್ಜೆ ಏನು ಅಂತ ಜಾಗೃತಿ ಮಲ್ಪನ ಜಾಗೃತಿ ಶುರುವಾಂಡ ಅಪ್ಪಗ ಪೊಳಲ್ದ ಪುರಲ್ದ ಚೆಂಡು ಪಂಡ ಅಪ್ಪಗ ಜಾಲ್ದು ನುಂಗುದಿತ್ತಿನ ಬಜ್ಜೆಗೆ ತರ್ಪಲ್ ಪಾಡ್ಗ ಪುರಲ್ದ ಚೆಂಡು ಬರ್ಸ ಬರ್ಪನ ಚಾನ್ಸ್ ಉಂಡು ಪಂಡ್ಪನ ಒಂದು ಜಾಗೃತಿ ಆಂಡು ಭಕ್ತಿದೊಟ್ಟಿಗೂ ನಮ್ಮ ಇತ್ತನ ಉತ್ಪತ್ತಿನ ಒಂದು ಜಾಗೃತಿ ಏನು ಸಂರಕ್ಷಣೆ ಮಲ್ಪನ ವಿಚಾರ ನಂಗೆ ತಿಕ್ಕೊಂಡು ಒಂದು ಅವು ಪ್ರಕೃತಿಯೇ ನಮ್ಗೊಂಜಿ ಆ ಸಮಯಕ್ಕೆ ತಯಾರಾಗಿರ ಸೂಚನೆ ಪಂಡ ದೇವೇರೊಂದು ಪಂಡ ಬರೀ ಭಕ್ತಿ ಪ್ರಧಾನವಾದತ್ತು ಈ ಪ್ರಕೃತಿ ರಾಪನ ಸಂಗತಿಲ್ ಮಾತ ಎಂಚ ಅನ್ಪಂಡ ಮನುಷ್ಯಗೂ ದೇವರಿಗೂ ಆಯನ ಭಕ್ತಿಗೆ ಪೂರ ಕನೆಕ್ಟ್ ಆಪನ ತ್ರಿಕೋನ ಆಕೃತಿದ ಒಂದು ವ್ಯವಸ್ಥೆವು ಜಾಗೃತಿ ಮಲ್ಪನಲ್ಲ ಒಂದು ಸಂಗತಿ ಅವು ಮುನ್ಸೂಚನೆ ಜೊತೆಟ್ ದೇವರ ನೆನಪು ಮಲ್ಪನಲ್ಲ ಸಂಗತಿ ಪೂಂಜೆ ಜಾತ್ರೆ ಪೊಳಲಿ ಜಾತ್ರೆ ಪುತ್ತೂರು ಜಾತ್ರೆ ಅಂಜನೆ ಕೈಲು ಕೊಯ್ನಾಡಿ 4 ಪಣಿಯಲ್ಲ ಬರ್ಸಬಹುದು ಒಂಜಿ ದುಂಬುಡ್ದೆ ಅಂಜನೆ ಕ್ರಮ ಅಂದು ಕೈಲು ಕಡಪುಣೆ ಕೊಯ್ಪುಣತ್ತು ಅಂದು ಕೈಲು ಕಡತು ಏಪ್ರಿಲ್ ಒಂಜೆ ಕೈಲು ಕಡಪುಣೆ ಪತ್ತೆ ಕೊಡಿಯರ್ನೆ ಅಂದಂದು ಕೊಯ್ಪುನು ಬೇತೆ ಕಡಪುನು ಬೇತೆ ಕುಕ್ಕುನು ಕೊಯ್ಪುನು ಕುಕ್ಕದ ಮರನ ಕಡಪುನು ಅಂಚ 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 ಉಡುಪೇರ ಉಡುಪೇರ ಹಲೋ ಅಲ್ಪ ಇರ್ಲೇನು ಮಿತ್ತು ಮಲ್ಪನ ಅಲ್ಪ ಬೇತೆ ಗಾಡಿಲಿ ಮತ್ತೆ ಅಡ್ಡ ದೀತರ್ಗೆಣ್ಣ ಇನ್ನೊಂದು ಸ್ವಲ್ಪ ದೆಪ್ಪಡು ಬಕ ನಾನೊಂದು ಸುಧಾರಣ ಇರೇ ಪುರುಸತ್ ಉಂಡತಿ ಉಂಡು ಮೂಜಿ ಕಂಬಳಡು ಕಂಬಳಗ ಬೋಡ್ತಿನ ಅಗತ್ಯ ವ್ಯವಸ್ಥೆಯನ್ನು ಮೈಕೊಡು ಪಂಡ್ರೆಜ್ಜಿ ಒಂಜಿ ಬಂಗಾಡಿ ಒಂಜಿ ಉಪ್ಪಿನಂಗಡಿ ನಾನೊಂಜಿ ಪೆರ್ಮುಡ ಅವು ಎಂಚಿನ ಬಂಡ್ಲೆಗೆ ಅವು ಸುದೆತ್ತ ನೀರತ್ತ ಯಾನ್ ಇರಡ ಇಂಚು ಉತ್ತರ ಕೇಂದ್ರ ಬಣ್ಣಿ ಯಾನು ವಿಮರ್ಶೆ ಮಲ್ಪರೆ ಬಣ್ಣತ್ ಯಾನ್ ಕೇಂದ್ರ ಪ್ರಶ್ನೆ ಮೂಜಿ ಕಂಬಳಡು ಕಂಬಳಗ ಅಗತ್ಯವಾಯಿನ ಒಂಜಿ ಸಂಗತಿನ ಮೈಕೊಡು ಪಂಡ್ರೆಜ ಅವು ಎಂಚಿನ ನೇರ ಉತ್ತರ ಅವು ಟ್ಯಾಂಕಿಗೆ ನೀರು ಬಾಡ್ಲಿಂದ ಪಣ್ಪಣ ಇರು ಪಾಸ್ ಎರಡಲ್ಲಿ ಪನ್ಪುಣ್ ಬಿಡ್ತು ಗುಟ್ಟುಡಿಪಾಡು ಟಾಂಕಿಡ್ ಎರಲಿಗೆ ನೀರು ಬಾಡ್ನ ಟಾಂಕಿಡ್ ನೀರಿಜ್ಜೇ ನೀರು ಬಾಡ್ಲಿ ಅಂತ ಪಂಡ್ರೆ ಈ ಮೂಜು ಕಂಬಳಡ್ ಇಜ್ಜಿ ಬೋಡ್ತನಾತ್ ನೀರು ಎರಲಿಗೆ ಒಂಜಿ ಸುಖ ಸೌಖ್ಯ ಈ ದೊಂಬುಗು ಈತ ದೊಂಬು ಇತ್ತನಲ್ಲ ಪಾರ್ಬತ್ತನ ಎರಲಿಗೆ ಸೀದಾ ನೀರಿಗೆ ಜತ್ತದ ಹೊರ ಅವು ಹಲೋ ಉಡುಪೇರ ಉಡುಪನ ಲಕ್ಷಣ ಪೂರ ಉಂಡು ಆಯ್ಜಾ ದೇ 2 ಬಾಲ್ ತಗಲ ಎದುರು ಪೋಡ್ಚಿ ಉಂತಾದ ಅಲ್ಪ ಉಂತಾವಡು 2 ಬಾಲ್ ತಗಲ ಹಲೋ
ಬರ್ಪುನ ಏಪ್ರಿಲ್ 2ನೇ ತಾರೀಕು ದಾನಿ ಹಾಂ ನಂದಳಿಕೆದ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಜಾತ್ರೆ ಹಾಂ ಹಾಂ ವಿಶೇಷ ಪನ್ನಗ ಸಿರಿ ಜಾತ್ರೆ ನಡಪುನಂಚಿನ ಒಂದು ಕಾರ್ಯಕ್ರಮ ಜಾಗೇಡ್ ನಡತೊಂದುಪುಂಡು ಹಾಂ ಆಲಡೆಗೆ ಸಂಬಂಧಪಟ್ಟು ಕೆಲವು ನಮ್ಮ ಪುರಾತನ ವಿಚಾರ ಎಂಚಪುಣದ ಬಂಡ ಆಲಡೆಗೆ ಸಂಬಂಧಪಟ್ಟು ಒಂದೊಂದು ಕ್ಷೇತ್ರ ಇಪ್ಪುವ ಒಂದೊಂದು ಕುಟುಂಬದಕ್ಕಲೇ ಒಂದೊಂದು ಆಲಡೆ ಎಂದಿಪ್ಪುಂಡು ಹಾಂ ಓ ಅದು ಹಾಂ ಅಂಚ ಆಲಡೆಗೆ ಪೋದು ಸೇವೆ ಸಲ್ಲಿಸವನಕ್ಲೆಗೆ ಈನಿ ನಮ್ಮ ಕುಡ್ಲದ ಒಂದು ವ್ಯವಸ್ಥೆയുടെ ಪೂರ ವಿಚಾರವುಳ್ಳ ಜನಕುಲಿಗೆ ಮುಟ್ಟುವ ಇಲ್ಲಡೆ ಮುಟ್ಟುಂಡು ಹಾಂ ಅಂಚ ಅದು ನಂದಳಿಕೆದ ಜಾತ್ರೆದ ವಿಷಯ ಮೂಲ ದಾಯಿಗೆ ಪಂಪ ಒಂದು ವಿಷಯ ಇತ್ತು ಹಾಂ ನಂದಳಿಕೆ ಇತ್ತಿನ ಕಲೆಗಂಡ್ಲ ನೆನಪು ಮಲ್ಪನಂಚಿನ ಅಗತ್ಯ ಉಂಡು ಒಂದು ಪಂಪನ ವಿಚಾರೋಡು ಏಪ್ರಿಲ್ 2ನೇ ತಾರೀಕಿಗೆ ನಂದಳಿಕೆ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಜಾತ್ರೆ ಭಕ್ತಾದಿಲ್ ಮಾತ ಜಾತ್ರೆದ ಪೊರ್ತುಡು ದೇವಿಯರ ಸಂತೋಷ ಉಡಿಪ್ಪುನಗ ನಿಖಲ್ನ ಬೇಡಿಕೆಯನ್ನು ಮಾತ್ರ ಈಡೇರಿಸವನಂಚಿನ ಶಕ್ತಿ ದೇವರಿಗೆ ಇಪ್ಪುಡು ಹಾಂ ಅಪಗ ಪೋದು ಪೊರ್ಲ ಕಂಠದ ನಿರ್ಮಲ ಮನಸ್ಸು ದೇವರಿಗೆ ಕೈ ಮುಗಿಲೆ ಬದುಕಡೆ ಎಡ್ಡೆ ಹಾಪುಂಡ ಅವಕಾಶ ಸುಲುಲ್ಲ ಅತ್ತ ಹ್ಞೂ ನೀವು ಮಾತ ಕಾಕಾಜಿ ಇಪ್ಪುಣತೆ ತನುಮನ ದನಗಳಿಂದ ಸಹಕರಿಸಬೇಕು ಒಂದು ಹಾಂ ಅದಕ್ಕೆ ಒಂದು ಎಡ್ಡೆ ಶಬ್ದ ಎಂಜನ ಗೊತ್ತುಂಡಿ ನಿಜ ತ್ರಿಕರಣ ಪೂರ್ವಕವಾಗಿ ಭಾಗವಹಿಸಬೇಕು ಅಂತ ಪನ್ನೋಡು ಹಾಂ ತನು ಮನ ದನ ಕೇಣೊಂದವು ಮತ್ತು ವಿಷಯ ಪರತವು ಆತ ಉದ್ದ ಬೋಳು ನಿಜದ ಹಾಂ ಹಾಂ ಎಲ್ಲಿ ಮಲ್ಪಲೇನು ಎಲ್ಲಿಡತ್ತು ಮಲ್ಲೆಡೆ ಆಪಡವು ತ್ರಿಕರಣ ಪಂಡ ಹಾಂ ಮನಸ್ಫೂರ್ತಿ ದಾದಾಡೆ ಮಲ್ಪಡೋ ಸೇವೆ ಹಾಂ ಐದು ಮಲ್ಪಡು ಅಲ್ತ ವ್ಯವಸ್ಥೆಗೆ ಪೂರಕವಾದ ದಾದ ಮಲ್ಪಡು ಅವೊಂಜಿ ಮಲ್ಪಡು ಹಾಂ ಐಡ್ ಬೊಕ್ಕ ವ್ಯವಸ್ಥೆ ಆಲೋಚನೆ ಮಲ್ಪನೆ ಸುದ್ದೊಡಿಪ್ಪಡು ಹಾಂ ವೇಣೂರು ಮುಳುಕೋಡಿ ತಕ್ಕಲೆ ಚಂದ್ರಗಟ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ನ ರಟನ ಬಡದಲ್ಲೂ ಸೂರ್ಯಗಟ್ಲ ತಯಾರಾಗುವುದಿಲ್ಲೇರು ಹಲೋ ಹಲೋ ಬುಡುಪೇರು ವಿದ್ಯಾಯ ಪೂಜಾ భలే భలే అరిసాను అరిసానా పిలవండి భలే అడ్డు బాల్ తగల ఉంటుంది కూడా లేరు ಹಲೋ ಓ ಗಂತಿಡಿ ಉಳ್ಳೇರು ಹಾಂ ಮಧ್ಯೋಡು ಉಳ್ಳೇರು ಸುರತ್ ಕಲ್ಗೆ ಬರ ಮಧ್ಯಗಳು ಸುರತ್ ಕಲ್ಗಳ ನಿಜ ದೂರ ಉಂಡ ಹಲೋ ಓ
ಪ್ರಕೃತಿದತ್ತವಾದ ನೀರೇಲು ಹಾಂ ಈ ಕಂಬಳದ ಒಟಾರದ ಅಂಚಿ ಪೊಂಡ ಬಾರಿ ದೊಂಬು ಅಂತಪ್ಪ ಮೂರು ಬಾರಿ ನೀರೇಳು ಅಂಡ ಹಾಂ ಆನಿ ಮಲ್ತನ ಒಂದು ಆಲೋಚನೆ ಹಾಂ ಎಲ್ಲ ದೈಕಲಿ ನಡೆದೊಂದು ಮರ ಆವಡು ಕರೆತ ಬರಿಟ್ಟು ಒಂದು ಪ್ರಕೃತಿ ಸೌಂದರ್ಯ ಬರೋಡು ಒಂದು ಪಂಪನ ಏರ ಆಲೋಚನೆ ಮಲ್ದಿರ ಹಾಂ ಇನ್ನು ತೂಲೆಗೆ ಕಂಬಳದ ಬರಿಟ್ಟು ಅಲ್ಪ ಒಂತೆ ದುಂಬು ಉಂಡು ಅಲ್ಪ ಏರ ಮರ ಕಟ್ತಿದ್ದೀರ ಇನ್ನು ಅದ ಆ ತರಟ್ ನಿಕ್ಲೆ ಮತ್ತೆ ಏತು ತಂಪು ಸುಖದ ನೆರಳು ಮೂಲ ಎಂಕಲ್ನ ಚಪ್ಪರ ಐತೆ ತಗಡು ಸೀಟು ಪಾಡ್ತೀನಿ ಮೂಲ ಕುಲ್ಲೇರನೇ ಸಾಧ್ಯ ಇಜ್ಜಾಂಡು ಓ ಅಲ್ಪ ಒಂಜಿ ಬಾರಿ ಸೋಕದ ಪಾಲೆದ ಮರ ಇತ್ತು ಹಾಂ ಇರಾಗ ನಿರೇಳು ತಂಪುದ ನಿರೇಲು ಒಂಜಿ ಪಾಲೆದ ಮರ ನಾನೊಂಜಿ ಪೆಲತ್ತ ಮರ ಹಾಂ ಪೇರು ಬರ್ಪುನ ಸಸ್ಯ ಜಾತಿ ಉಂಡ ಹಾಂ ಐತ ಅಡಿತ ನೀರಲ್ಲಿ ಮಸ್ತ್ ತಂಪುಗೆ ಹಾಂ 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 ಇನ್ನು ರಬ್ಬರ್ದ ಅತ್ತನ ರಬ್ಬರ್ದ ಪೇರು ಬರ್ಪುಂಡು ಐಟ ನೀರಲ್ಲಿ ತಂಪತ್ತು ಆಯ್ತು ಪೇಜ ಅಂತ ಹಾಂ ಅಂಚ ಹಾಂ ಕಲ್ಲಿಟ್ಲ ಪೇರು ಬರ್ಪುಂಡು ಐಟು ಮರ ಮರ ನ್ಯಾಪಜವು ಮರ ಹತ್ತು ಅಂಚ ಒಟ್ಟಾರೆ ಪೇರು ಬರ್ಪ ತಾಡಿಟ್ಟು ಅತ್ತ ತಂಪು ನೀರಲ್ಲಿ ಉಂಡು ಎನ್ನೊಡು ಚೀರು ಆತಪ್ಪ ಅವು ಮನುಷ್ಯ ಜಾತಿಗಳ ಏನು ಲೆಕ್ಕಾಚಾರ ಪಾಡ್ಲಿಕ್ಕೆ ಹಾಂ ಕೆಲವು ದಕ್ಕಲು ಎಡ್ಡೆದ್ರ ಕ್ಲಿಪ್ಪರು ಕೆಲವು ಕಲ್ಲಿದ ಲೆಕ್ಕಂದ್ರೆ ಕ್ಲಿಪ್ಪರು ಕಲ್ಲಿದ ಪೇರದ ಐತೆಗಳನ್ನ ಆಪುಡ ಅತ್ತ ಹಾಂ ಬುಡ್ಪೇರು ಬ್ಯಾಂಡ್ ಉಳ್ಳೇರಲ್ಪ ಕೋಡೆ ಅಲ್ಪ ಇತ್ತೀರು ನಿಗಲ್ ಪೂರ ಬ್ಯಾಂಡ್ ತಗೊಳ್ಳ ಅತ್ತ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 1ನೇ ನಂಬರ್ ತೆರಲು ಚಂದ್ರ ಕರೆಟ್ ಸೂರ್ಯ ಕರೆಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ್ನ 2ನೇ ನಂಬರ್ ತೆರಲು ಬಲ್ಲದ ಮಲ್ಲ ವಿಭಾಗದ ನಾನು ಸೆಮಿಫೈನಲ್ದ ಸಾಲ್ದೆರಲು ಸೂರ್ಯ ಕರೆತ ನಂದಳಿಕೆ ಶ್ರೀಕಾಂತ ಭಟ್ರನ್ನ 2ನೇ ನಂಬರ್ ತೆರಲು 11-15 12-0-0 ಸೂರ್ಯ ಕರೆಟ್ ಬತ್ತನ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ ತೆರಲು 33ನೇ ವರ್ಷದ ವೇಣೂರು ಪೆರುಮಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟೋಡು ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸದನ 9 ಜೊತೆಯಲ್ಲಿ ನಾನು ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ ಚಪ್ಪಾಳೆ ಬಿಟ್ಟು ಜಾರ ಇಲ್ಲ ಫೈನಲ್ ಪ್ರವೇಶ ಮಲ್ದಿರ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದ ಬಲ್ಲದ ಮಲ್ಲೇರನ ಗಿಡ ಏನಾರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರ್ ನಿಕುಲೆ ಬಾಬೆ ಹೊರಡತಿ ಅಲ್ಪ ಕಾರ್ಯಕ್ಕೆ ಬೇರಿಬಾರ್ದು ಅಂತೀರ ಅಗುಲೊಂದು ಚಪ್ಪಾಳೆ ಬಿಟ್ಟು ಜೇರು ವಾ ಪಿಟ್ಟಾಸಿ ಜನಕುಲ ಮಗುಲು ಮಾರೆ ಇಲ್ಲ ಬಾಕಿಲಿ ಬಂದು ಒಂಜು ಲೋಟೆ ನೀರು ಕೋರ್ವೇರ ಬಾಜಲ್ಲಿ ಪ್ರತಿ ಕಂಬಳಡ್ಲ ಪಣ್ಪನಮ್ಮ ಚಪ್ಪಾಳೆ ಬೊಟ್ಟು ಆರೋಗ್ಯ ಗೆಡ್ಡೆ ಇನಿ ಕೋಡೆಡು ಮನುಷ್ಯಗ ಹೃದಯನೇ ಇಜ್ಜಿ ಇತ್ತಿನ ಹೃದಯ ಎಲ್ಲ ಸರಿಗಟ್ಟಿಜ್ಜವು ಒಂಜಿ 10 ಚಪ್ಪಾಳೆ ಬೊಟ್ಟು ಒಂತೆ ಎಲ್ಲ ಸರಿಯ ಒಂದು ಯಾನ್ ಪಣ್ತಿನತ್ತು ಡಾಕ್ಟರ್ BM ಹೆಗ್ಡೇರ್ ಪಣ್ಣೊಂದು ಇತ್ಪೇರೆ ಫಲ ಅಂಚಾದ ಚಪ್ಪಾಳೆ ಬೊಟ್ಟು ನಿಖಿಲೆ ಗೆಡ್ಡೆ ನಿಖಿಲ ಹೃದಯ ಸರಿ ಇಜ್ಜಿನ ಯಾನ್ ಜವಾಬ್ದಾರಿ ಅತ್ತು ಬೇಯ್ತ ಸಾಲದಾಗಲು ಕರೆ ತೊಳೆ ಬತ್ತಿದ್ದಾರೆ ಬಳ್ಳದ ಎಲ್ಲಿ ವಿಭಾಗದಾಗಲು 80 ಬೆಳಗು ಬೆಟ್ಟದಾಗಲ್ಲ ಬೆಳುವಾಯಿ ಪೆರುಡಿ ಪುತ್ತಿಗೆ ಊತದಾಗಲ್ಲ ಬರ್ತಾರಾ 70 ಬೆಳಗುಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟಿ ಸೂರ್ಯಕರಕಲ ಬೆಳುವಾಯಿ ಬೆರುಡಿ ಪುತ್ತಿಗೆ ಊತು ಹಲೋ ಓ ಬಲ್ಲದ ಮಲ್ಲೇರಲ್ಲ ಫೈನಲ್ ಕರೆದೆಪ್ಪರೆ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರಲ್ಲ ದಯದೀದಿ ಬರೋಡಣ್ಣ ಬೆಳುವಾಯಿ ಪೆರೋಡಿ ಬುತ್ತಿಗೆ ಹೊತ್ತದಾಗಲು ಬರ್ಬು ಜನ
80 ಬಡಗಬೆಟ್ಟದಕ್ಕಲು ಉಳ್ಳೇರು ಬೆಳುವಾಯಿ ಪೆರೋಡಿ ಬುತ್ತಿಗೆ ಒತ್ತದಕ್ಕಲು ಬರಡು ಕರೆತೊಳೆ ಬರಡು ರಾಜವಣ್ಣ ಓ ಕರೆಕ್ಕಿ ಎರ್ಲು ಬರೋಡತ್ತ ಬತ್ತು ಜರ ಆಹಾ ಇತ್ತೇರು ಬರೀರಿ ಇತ್ತೆ ಬಲ್ಲದ ಇಲ್ಲಿ ವಿಭಾಗದಕ್ಕಲು 80 ಬಡಗು ಬಿಟ್ಟದಕ್ಕಲ್ಲ ಬೆಳುವಾಯಿ ಪೆರೋಡಿ ಬುತ್ತಿಗೆ ಒತ್ತದಕ್ಕಲ್ಲ ಬತ್ತು ಜರ 80 ಬಡಗಬೆಟ್ಟದಕ್ಕಲು ಉಳ್ಳೇರಿಗೆ ಹಾಂ ಮುಕ್ಕಳು ಬರೋಡತ್ತ ಒಂದು ಬರೋಡತ್ತ ಇತ್ತೆ ಬಡಗು ಬಿಟ್ಟದಕ್ಕಲ್ಲ ಉಲ್ಲ ಕರೆ ತೊಲೆ ಬರೋಡತ್ತ ಹಾಂ ಹಾಂ ಬಲೆ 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 ಕರೆತೊಳೆ ಬಲೆ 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 ಅಪ್ಪಗ ಹಾಕೊಂಡು ಬಲೆ 80 ಬಡಗಬೆಟ್ಟದಕ್ಕಲು ಬಲೆ ಒಳ್ಳೆ ಕರೆತೊಳೆ ಬಲೆ ಬೆಳುವಾಯ್ದಕ್ಕಲು ಒಳ್ಳಾರು 80 ಬಡಗಬೆಟ್ಟದಕ್ಕಲು ಉಳೆ ಉಳ್ಳೇರು ಕರೆತೊಳೆ ಉಳ್ಳೇರು 33ನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟದ ಈ ಪುರ್ತುಡು ಮಲ್ಲ ಬಿನ್ನೆರಾದ ಆಗಮಿಸದಿರು ಶ್ರೀಯುತ ಶಂಕರ್ ಕೋಟ್ಯಾನ್ ಮೂಡುಬಿದ್ರಿ ಒರೇ ಉದ್ಯಮಿಲಾದ ಮಾತ ರೀತಿಡ್ಲ ಸಮಾಜ ಸೇವೆನ್ಲ ಮಲ್ತಂದು ಮಾತ ಸಂಘಟನೆಡು ಮುಂಚೂಣಿ ನಿಪ್ಪುನಾರು ಶ್ರೀಯುತ ಶಂಕರ್ ಕೋಟ್ಯಾನ್ ಮಾರುತಿ ಟೈರ್ಸ್ದ ಮಾಲಕಿರು ಈ ಪೊರ್ತುಡು ನಮ್ಮಡಪ್ಪ ಜೊತೆ ತೆರಿ ಮೇರೆಗೆ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸುವುದಿಲ್ಲ. ಹಲೋ ಓ ವೇಣೂರು ಪೆರ್ಮುಡದ ಕೈತಲ್ ಹಾಂ ಇಂಚಿ ಹಳದಂಗಡಿ ಪೋಪನ ರೋಡ್ ಡೆಪೋಂಡ ಮುಲ್ಪಡ್ದು ಒಂಜರ ಕಿಲೋಮೀಟರ್ದ ಅಂತರಡು ಹಾಂ ವೇಣೂರದ ಬಾಹುಮಲಿ ಮೂರ್ತಿನ ಕೆತ್ತನಂಚಿನ ಜಾಗ ಓಹೋ నేను పండినియర్ ಗೊತ್ತುಂಡ ಏನು ಈತ ವರ್ಷ ನಮ್ಮ ಈತ ಪರಿಸರ ಹೊಡಿತ ಹಾಂ ಮುಲ್ಪದಕ್ಕಲ್ಲಿ ನೆನಪಿತ್ತಲ್ಲ ಏರ್ಲ ಪಂತಜೇರು ಹಾಂ ಕದ್ರಿ ನಾವು ನೀವು ಶೆಟ್ರ್ ಮುರ ನೆನಪು ಮಲ್ತಿರಿಗೆ ಬೈಟಾ ಹಾಂ ಬಾಹುಬಲಿನ ಮೂರ್ತಿಯ ತಯಾರಾತನ ಜಾಗ ಮುಲ್ಪನೆ ಓ ವೇಣೂರ್ಗು ಅಂದ್ ಅಲ್ಪಡ್ದು ಇನಿ ಆಯ್ತ ಜೀರ್ಣೋದ್ಧಾರ ಆವೊಂದುಂಡು ಗುತ್ತದ ಇಲ್ಲಿ ಜೀರ್ಣೋದ್ಧಾರ ಆವೊಂದುಂಡು ಹಾಂ ಈ ಕ್ರಿಯಲು ಮತ ಅಲ್ಪಡ್ದು ಧಾರ್ಮಿಕ ಕ್ರಿಯಲು ಮತ ಅಲ್ಪಡ್ದು ಶುರುವಾದ ಕಾರ್ಯಕ್ರಮಲು ಆವೊಂದಿತ್ತನಿಗೆ ಓ ರಾಜವಣ್ಣ ಬೆಳುವಾಯಿ ಪೆರುಡಿ ಪುತ್ತಿಗೆ ಉತ್ತದ ಬತ್ತಿಜೇರಿ ಕರೆಕ್ ಐನ ಬೇರಿತ ಸಾಧಕಗಳು ಉಸ್ಮಾನ್ ಸೂರ್ಯ ಅಧ್ಯಕ್ಷರಾದ ಈ ಪೊರ್ತುಗು ಕರೆಗಾಳಿದಿ ಪುಣ್ಣ ಗಿರೀಶ್ ಮಾರೂರ್ ಈ ಪೊರ್ತುಡು ನಮ್ಮ ಪಂಚಾಯತ್ ಆತಿರಿ ಮೇರೆಗ್ಲ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸುವುದಿಲ್ಲ. ಅಂಜನಿ ಬೆಳ್ತಂಗಡಿ ಬಿಲ್ಲವ ಸಂಘದ ನಿರ್ದೇಶಕರು ಶ್ರೀ ಅನ್ನಪೂರ್ಣ ಪ್ರಿಂಟರ್ಸ್ದ ಮಾಲಕಿರೇನ ಶ್ರೀತ ಕಮಲಾಕ್ಷ ಪೂಜಾರಿ ಮೇರ್ಲ ಈ ಪೊರ್ತುಡು ನಮ್ಮ ಪಂಚಾಯತ್ ಆತಿರಿ ಮೇರೆಗ್ಲ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸುವುದಿಲ್ಲ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತುದಕ್ಲನ್ನ ಎರ್ಲು ಕರೆಕ್ಕೆ ಬೈದಿಜ ಸೆಮಿಫೈನಲ್ಸ್ ಪೊರ್ತುಡು ನಿಗುಲು ಇಂಚ ಮಲ್ತಾರಡ ಕಂಬಳ ಏರೆಗೆ ಒಂಜಿ ಪ್ರಶ್ನೆ ಬರ್ಪುಜ ಬರೋತ ಇತ್ತೊಂಜಿ 10-15 ಸಾಲ ಇತ್ತು ನಾವು ತಡ ಅವು ಬಕ್ಕೊಂಜಿ ಕೂಡ ನಿಖಲ್ ನಮಗೆ ಉಲಾಯ್ಡೆ ಆಲೋಚನೆ ಮಲ್ಪೊಲಿ ಇಜ್ಜಿ ರಾಜವಣ್ಣ ಓ ಈ ಕಂಬಳದ ಜವಾಬ್ದಾರಿ ದೆತ್ತೊಂದು ಒಂಜಿ ಬಾಲ್ ದಕ್ಕಲು ಬುಡುಪಾವಡು ಸೆಮಿಫೈನಲ್ ಡೇ ಬುಡುಪಾವಡು ಹಲೋ ಓ ಅವು ಸಂಗತಿಲು ಆ ಒಂದೇ ಕುಲ್ದಿನ ಹತ್ತವು ದೇ ನಮ್ಮ ಮಾತ ಭಾಷಣ ನೋಡು ಬಕ್ಕೊಂಜಿ ಕುಡೊಂಜಿ ಪೂರ ಪಂಪ ರಡ್ಡಿ ಎರು ಕಟ್ರೆ ಏತು ಬಂಗ ಉಂಡು ಐತ ತಾಂಕನಗು ಏತ ಲಕ್ಷ ಖರ್ಚು ಉಂಡು ಐನ ಕಂಬಳ ಬತ್ತೊಂಬುದು ಏತು ಸಂಗತಿ ಉಂಡು ಬೊಕ ಮಾತ ಭಾಷಣ ಉಂಡು ಪಂಪತೆ ನಮ್ಮ ಸೆಮಿಫೈನಲ್ ಮುಟ್ಟ ಬತ್ತನೆ ಇರ್ಲೇನು ಒಂಜಿ ಸ್ಪರ್ಧೆ ಹಿಡ್ದು ನಿರಾಕರಣೆ ಮಲ್ಪನ ಪಂಡ ಕಂಬಳ ಒಂಜಿ ರೂಪಾಯಿಲ ಉತ್ಪತ್ತಿ ದಾಂತೆ ಎರು ಕಟ್ಟನ ಕೂಟತಿ ಆತ ನೇನು ನಕಲು ಪ್ರಾಮಾಣಿಕವಾದ ಅಕಲು ಆಲೋಚನೆ ಮಲ್ಪಡು ಹೊರತದು ಸೆಮಿಫೈನಲ್ ಬತ್ತನ ಏರ್ಲೇನು ವಿದೆಳ್ಳು ಮಲ್ಪನು ಆತ ಸರಿಯತ್ತು ಎಂದು ನಮ್ಮ ಭಾವನೆ ಕಂಬಳ ವ್ಯವಸ್ಥೆಗೋಸ್ಕರ ನಮ್ಮ ಈತ ಮಾತ ಒಂದು ಕೆಲಸ ಸರ್ತಿ ಒಂಚೂರು ಹೊರಟಾದ ಪಾತಿರೋದಾಯಗನ್ ಪಂಡ ಈ ವ್ಯವಸ್ಥೆ ಪೊರ್ಲು ನಡಪಡನ್ ಪಂಪನ ಅಪೇಕ್ಷೆ ಬುಂಡ ನಂಗೆ ಮಾತ ಏರ್ಲ ಮೂಲ ವಿರೋಧಿಲಿಜ್ಜೇರು ಖಂಡಿತ ಇಜ್ಜಿ ನಮಕ್ ವಿರೋಧ ಏರ್ಡಲ ಇಜ್ಜಿ ವಿರೋಧ ಮಲ್ಪೆರ ಬತ್ತನಕ್ಲ ಆ ವ್ಯವಸ್ಥೆ ಚೌಕಟ್ಟದೊಲೆ ಪೋಡನ್ ಪಂಪನಿಗೆ ಈತ ಮಾತ ಪ್ರಯತ್ನ ಅಂಚಾದು ಏರು ಸೆಮಿಫೈನಲ್ಸ್ ಬೈದಾರ ಅಣ್ಣ ತಡ ಮಲ್ಪೆರೆ ಬಲ್ಲಿ ಏರ್ಲು ಕರೆಕ್ ಬಂದಾಗ ತಡ ಮಲ್ಪೆರೆ ಬಲ್ಲಿ ಬಲ್ಲಿಯೇ ಬಲ್ಲಿ ದಾಯ ತಡ ಮಲ್ಪಡು ಬತ್ತದ ಆಯ್ಬೇಕದ ಕತೆ ಬೇತೆ ಒಂಜಿ 5 ನಿಮಿಷ ಅಂಜೆ ಜಾವು ಅಣ್ಣ ಕರೆಕ್ಕೆ ಬರಿಯಾರ ತಡ ಮಲ್ತೇರ
నేను ಬೆರೀತಾ ಸಾಲದಾಗಲ ಒಸ್ಮಾನ್ ಸೂರ್ಯಸ್ ಇದ್ದಾಗಲ ಸುರತ್ಕಲ್ ಪಾಂಚಜನ ಇದ್ದಾಗಲ ಉಳ್ಳಾರಾ ಬಲೆ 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 ಬಲ್ಲು ಬಗರಿ ಕರೆಕ್ಟ್ ತಾರೊಂದುಳ್ಳೇರು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟಿ ನೆರಳು ಸೂರ್ಯ ಕರೆಕ್ಟ್ ಬಿಲ್ವ ಇಪ್ಪೇರೋಡಿ ಪುತ್ತಿಗೆ ಗುತ್ತು ನರಸಿಂಹ ಕೆ ಶೆಟ್ಟಿ 2 ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್ ಬಲದಲ್ಲಿ ವಿಭಾಗಡು ಸೆಮಿಫೈನಲ್ ಪ್ರವೇಶ ಮಂತದ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಸೂರ್ಯ ಕರೆಕ್ಟ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟಿ ನೆರಳುಲ್ಲ ಚಂದ್ರ ಕರೆಕ್ಟ್ ಬೆಲುವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು ನರಸಿಂಹ ಕೆ ಶೆಟ್ಟಿ 2 ನಂಬರ್ದಲ್ಲುಳ್ಳೇರು ಸೂರ್ಯಕಟ್ಟು ಇಪ್ಪಣ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ಬಲ್ಲದ ಎಲ್ಲೆಲ್ಲಿಂಗಿಡವನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೇರು ಚಂದ್ರಕಟ್ಟು ಇಪ್ಪಣ ಬೆಲುವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು ನರಸಿಂಹ ಕೆ ಶೆಟ್ಟರ್ನ ಬಲ್ಲದ ಎಲ್ಲಿಯ 2 ನಂಬರ್ದಲ್ಲಿಂಗಿಡವನಾರು ಮಾಲಾ ಆದೀಶ್ ಪೂಜಾರ್ ಯಾನು ನಿಖಲ್ ತೋಜೊಂದಿಜ್ಜನ ಅಂಚಕೇನು ನೀವು ಸೆಮಿಫೈನಲ್ ಸಾಲ ಒಂದುಂಡು ಯಾನ್ ನಿಖಲ ಕೊಂಚ ಅಭಿನಂದನೆ ಪಂಡ್ರೆಗಿಂದು ನಿಖಲು ತೋಜೊಂದಿ ಜನಕ್ಕೆ ಓಲ್ಲರಿಂದ ಕೇಣಿ ಅಂಡ ಅಕುಲು ಏತ್ ಎಡ್ಡೆಂತರ ಪಂಡ ಕಾಲಿ ಕೇಣಕ್ಕೆ ಒಂಜಿ ಪದ್ಯ ಬಾರ ಸೇರಿ ಶುರು ಮಲ್ತೀರು ಅಂಡ ಇತ್ತೆ ಸೆಮಿಫೈನಲ್ ಸಾಲ ಒಂದು ನಿತ್ಯ ಬುಡ್ಚಿ ನಿಖಲ ಒಂದು ವಿಶೇಷ ಅಭಿನಂದನೆ ದಯಾಗಂದು ಪಂಡ ಕೋಡೆ ಪುಲ್ಲೆ ಬೊಕ್ಕ ಭಾರೀ ಪುರ್ಲದ ಒಂಜಿ ಬ್ಯಾಂಡ್ ವಾದನ ಮಲ್ದಾರು ಜೆ.ಡಿ ಬ್ಯಾಂಡ್ ಸತಿ ಹೊರದು ಬ್ಯಾಂಡ್ ತೆರಪಲೇವು ಡಿ.ಎಸ್ ಬ್ಯಾಂಡ್ ಬಿ.ಎಸ್ ಬ್ಯಾಂಡ್ ಬ್ರಹ್ಮರಕೂಟ್ಲು ಒಂಜಿ ಕಾಲಡು ಈ ವಾದ್ಯ ಸಂಗೀತಗೂ ಬಾರಿ ಮಲ್ಲ ಬ್ಯಾಂಡ್ದ ಒಂಜಿ ಪೊಸತ್ತು ರೂಪ ಕೊರನಕ್ಲು ಬಿ.ಎಸ್ ಬ್ಯಾಂಡ್ ದಕ್ಲು ಇನಿ ಅಕಲೇಡ್ ದಾಲ ಕಮ್ಮಿ ಇಜ್ಜ ಅಂತ ಪಂಡ್ಪನಕ್ಲು ಡಿ.ಎಸ್ ಬ್ಯಾಂಡ್ ದಕ್ಲು ಹೊರ ಬ್ಯಾಂಡ್ ದಕ್ಲೆ ಹೊರ ಜೋರ ಏನು ಚಪ್ಪಾಳೆ ಕೊರಡು ದಾಯಗಂದು ಪಂಡ ಅಕಲೆಗೆ ದುಡ್ಡು ಕೊರಿಯರ್ ಉಂಡವು ಬೇತೆ ಅಂಡ ಆ ದುಡ್ಡು ಗೆತ್ತೊಂಡಕ್ಕೆ ಒಂಜಿ ಪೂರಕವಾದ ಕೆಲಸ ಮಲ್ಪಿರತ್ತ ಐಕ ನಮ್ಮ ಅಭಿನಂದನೆ ಪನ್ನೋಡು ಖಂಡಿತ ಬೈಂದೂರು ಮಂಜುನಾಥ ಗೌಡ್ರು ಅವರ ಇಡೀ ಅಗತ್ಯ ಉಂಟು ಬ್ಯಾಂಡ್ ಗತ್ತು ಬೊಕ 6 ಓಳು ಬ್ಯಾಂಡ್ ಕೊಟ್ಟಿಯಾರು ಬೊಕ ಬ್ಯಾಂಡ್ ಸುದ್ದಿ ಪಾತಿರೋದಿಲ್ಲ ಇರು ಮಂಜುನಾಥ ಅದು ಲೆಪ್ಪೊಡೆ ಕೋಡೆ ಬೆಸುಗೆ ಬೆಸುಗೆ ಜೀವನವೆಲ್ಲ ಬೆಸುಗೆ ಒಂಜಿ ಪದ್ಯ ಉರ್ತೇರು ರಾಜವಣ್ಣ ಇರೋ ಪದ್ಯ ಪಣ್ಣೆ ಬರೀನ ಬರೀನ ಅಂಚ ಪಣ್ಲೆಕ್ಕೆ ಉಂಟು ಬೆಸುಗೆ ಬೆಸುಗೆ ಆತ ರಾಗ ಇತ್ತನ ಇಡೀ ಆಡ್ಕೊಂಡು ಬೆಸುಗೆ ಅಂಚ ಬರಡು ಆಹಾ ಜೀವನವೆಲ್ಲ ಸುಂದರ ಬೆಸುಗೆ ಬೆಸುಗೆ ಅಟ್ ಏತ್ ಸರ್ತಿ ಬೆಸುಗೆ ಬರ್ಕೊಂಡು ಗೊತ್ತಿಲ್ಲ ಇರಿಗೆ ಅವು ಲೆಕ್ಕ ಮಲ್ದು ಜಾನ್ ಯಾನ್ ದುಂಬು ಕಾರ್ಲದ ಬೈಪಾಸ್ ಹಿಡಿದು ಪಡುಬಿದ್ರಿ ಮುಟ್ಟ ಎತ್ತು ಹಂಪುಂಡು ಲೆಕ್ಕ ಮಲ್ದೆ ಬೆಸುಗೆ ಪದ್ಯ ಬೆಸುಗೆ ಎತ್ತಿನ ಲೆಕ್ಕ ಮಲ್ದಿಜಿ ಏನಾನ ಗೊತ್ತಿತ್ತು ನಕ್ಲು ಪನ್ನೊಯ್ನು ಈ ಪರ ಪದ್ಯನುವರ ಕೇಳಿದು ಈ ಬೆಸುಗೆ ಅಂತ ಬರ್ಪಣ ಶಬ್ದ ಏತ್ತು ಸರ್ತಿ ಬರ್ಪಣದು ಆ ವಾದ್ಯದ ಅಡಗೆ ಅರೆ ಗೊತ್ತಿಪ್ಪು ಅರೆಗೆಲ್ಲ ಗೊತ್ತು ಜಿ ಇರಗೆ ವಾದ್ಯ ಸಂಗೀತ ಎಂತ ಗೊತ್ತು ನೀರಿಗೆ ಐಟ್ ಲಿರಿಕ್ಸ್ ಇಜ್ಜಿ ಆ ರಾಗ ಬರಡು ಅತಿ ಅಂಚ ಉಂಟು ಆ ಬುಕ್ಕೊಂಜಿ ದಮ್ಮುಗಟ್ಟದ ಬರ್ಪಣ ಒಂಜಿ ಪದ್ಯ ಉಂಡು ಒಂದೇ ಉಸಿರಿನಂತೆ ನಾನು ನೀನು ದೊಡ್ಡದೊಂಜಿ ಅವರ ಪಣ್ಲೆಗೆ ಇರಗೆ ದಮ್ಮುಗಟ್ಟಲು ತೂಕ ಯಾನ ದಮ್ಮುಗಟ್ಟು ಜಪ್ಪ ದಮ್ಮು ಕಟ್ಟುವ ಪದ್ಯುಲ್ಲ ಉಪ್ಪುವ ಒಂಜಿ ದಾದಪ ನೋಡೋದು ಪಂಡ ಬ್ಯಾಂಡ ಸೆಕ್ಸಾಫೋನ್ ಏನು ಮಾತ ಉರಿಪುನಾಗ ನಂಗೆ ಸೋಕು ತೋಜುಂಡು ಅಂಡ ಐತ ಪಿರೋಡು ಸಂಗೀತ ಜ್ಞಾನ ಒಂತ ಇಜ್ಜಿಡ ಅವು ಮಾತ ಕರಗತ ಆಪುಜಿ ಸಾಧ್ಯ ಮಾತ ವ್ಯವಸ್ಥೆಗಳ ಸಂಗೀತ ಜ್ಞಾನ ವಾದ್ಯವೇ ಇಪ್ಪಡು ಬಿರ್ದುದ ಕಂಬಳಡು ಬಜಿ ಒಂಜಿ ಬ್ಯಾಂಡ್ದ ವ್ಯವಸ್ಥೆ ಒಂಜಿ ಪದ್ಯ ತಯಾರಾಂಡು ಎರುಬಂಟೆ ಬನ್ನಗ ಅಕಲೆಗೆಲ್ಲ ಏತೋ ದಿನ ಪ್ರಾಕ್ಟೀಸ್ ಕೊರ್ದು ನಮ್ಮ ಮಣಿಕಾಂತ್ ಕದ್ರಿ ಅಕಲೆ ಒಂಜಿ ಅಭ್ಯಾಸ ಮಲ್ಪದು ಇಡೀ ಒಂಜಿ ಪದ್ಯ ರಚನೆಗೆ ವ್ಯವಸ್ಥೆ ಬಜಿ ಟ್ರಂಪೆಟೆಡ್ ಒಂಜಿ ಸಂಗೀತ ಸಂಯೋಜನೆ ಮಲ್ಪನ ಚಿತ್ತನ ವ್ಯವಸ್ಥೆ ಉಂಡು ಅಪ್ಪಗ ಬ್ಯಾಂಡ್ ದಕಲು ಬಂಡ ಏತ್ ಅಕಲ್ನ ಶ್ರಮ ಉಂಡು ಐತೆ ಪಿರವುಡು ಏತ ಅಭ್ಯಾಸ ಉಂಡು ಇನ್ನು ಸಿನಿಮಾಗಳ ಟ್ರಂಪೆಟ್ ಪೋಪು ನಂಚಿದ ಪರಿಸ್ಥಿತಿ ಆಂಡು ಈತ ಮಕ್ಕಳು ಮುಡ್ಪೇರ ಬುಡಿಯರ ಫ್ಲಾಗ್ ಧರ್ಲಕ್ಕೇರು ಬಳ್ಳು ಬಗಾರ್ದು ಹೊರಗಂತರು ಉಂತಾಯರು ನಮ್ಮ ಬ್ಯಾಂಡ್ ಇಡೀ ತನ್ನ ಬಕ್ಕ ಮಕ್ಕಳು ಬಿಡ್ತಿರಲ್ಲ ಅದ ಬ್ಯಾಂಡ್ ಬೋಡು ನಂಗೆ ಕಂಬಳ ಬೋಡು ದುಮ್ಮು ಇರೇ ಗೊತ್ತುಂಡ ದಿಬ್ಬಣ ಮತ್ತೆ ಪೋಪಿನ ಗಾಡಿ ಇಡತ್ತಪ್ಪಗ
ನಡತೊಂದು ಬೋಪುನು ಹಾಲ್ಗೆ ಅಪ್ಪಗ ಬೇತೆ ಬೇತೆ ಪದ್ಯದ ಮತ್ತು ಸಂಗತಿ ಇಜ್ಜಾಂಡ ಅಪ್ಪಗ ಅಪ್ಪಗ ಒಂದೇ ರಾಗ ಓ ಬೇರೆ ಬೇರೆ ಪೆಪ್ಪೆರೆ ಬೇರೆ ಡೂಮ್ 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 ಅವು ಡಿಬ್ಬನ ಎತ್ತರ ಇಟ್ಲಾತಿ ಒಂಜೇ ಅಂಚ ಐದು ಬೊಕ್ಕ ಹೊಸ ಆವಿಷ್ಕಾರಗಳು ಬತ್ತ ಇನಿ ಸತೀಶ್ ಸಾಲಿಗ್ರಾಮ್ ಅನ್ನೊಂದು ಹುಡುಗಿ ವಾ BS ಬ್ಯಾಂಡ್ ದೊಟ್ಟಿಗೆ ಬರೋಂದಿತ್ತೇರು ಇನಿ ಬಾರಿ ಮಲ್ಲ ಸೆಕ್ಸಾಫೋನಿಸ್ಟ್ ಅವ್ರನ್ನ ರಡ್ಡು ಮರ್ಮದಲ್ಲ ಎಡ್ಡೆ ಕಾರ್ಯಕ್ರಮ ಮಾತು ಕೊರ್ಪೇರು ಮನುಷ್ಯ ಪ್ರಯತ್ನ ಬತ್ತಂಡ ಸಾಧನೆ ಮಲ್ಪೆರೆ ಈತಲ ವ್ಯವಸ್ಥೆ ಉಲ್ಲ ಬಿಡ್ಪೇರಾ ಬಿಡ್ಪೇರು 80 ಬಡಗು ಬಿಟ್ಟದಕ್ಕಳು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತದಕ್ಕಳು ಚಂದ್ರ ಕರೆಟ್ ಮಾಳ ಆದೀಶ್ ಪೂಜಾರಿ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೆ ಶೆಟ್ಟರ್ 2 ನಂಬರ್ ದೇರ್ಲಿನ ಗಿಡಬೇರು ಬೈಂದೂರು ವಿಶ್ವನಾಥ್ ದೇವ್ ಅಡಿಗೆರು 80 ಬಡಗು ಬಿಟ್ಟು ಕಲ್ಲಪ್ಪ ಶೇಖ ಸಂದೀಪ್ ಶೆಟ್ಟರ್ನ ಏರ್ಲಿನ ಗಿಡಬೇರು ನಮ್ಮ ಈ ಕಂಬಳಕೋಟೆಗೆ ಮಲ್ಲ ಬಿನ್ನೇರಾದು ಆಗಮಿಸಿದಿರಿ ಶ್ರೀಯುತ ನೇಮಿರಾಜ್ ಕಿಲ್ಲೂರು ಬೆಳ್ತಂಗಡಿ ತಾಲೂಕು ಮಟ್ಟದ ಸರ್ಕಾರದ ಗ್ಯಾರಂಟಿ ಯೋಜನೆಗಳ ಅನುಷ್ಠಾನ ಸಮಿತಿದ ಸದಸ್ಯರು ಅಂಜನಿ ಬಂಗಾಡಿ ಕೊಲ್ಲಿ ಕಂಬಳ ಸಮಿತಿದಲ ಒರಿ ವ್ಯವಸ್ಥಾಪಕರಿಲ್ಲ ಇನ್ನಿಂಚಿನ ಶ್ರೀಯುತ ನೇಮಿರಾಜ್ ಕಿಲ್ಲೂರು ಈ ಪೊರ್ತುಡು ನಮ್ಮಡಪ್ಪ ಜತೆ ತೆರಿಮೆರೆಗೆ ವೇಣೂರು ಪೆರುಮಡ ಕಂಬಳ ಸಮಿತ ಪರವಾದ ಪ್ರೀತಿಪೂರ್ವಕಾಯನ ಸ್ವಾಗತನ ಬಯಸುವುದಿಲ್ಲ ಅಂಜನಿ ಅನೋರಿ ಮಿನ್ನೆರು ಶ್ರೀಯುತ ಅನಿಲ್ ರೋಷನ್ ನಾರಾವಿ ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರು ಮೆರ್ಲ ಈ ಪೊತ್ತುಡು ನಮ್ಮಡಪ್ಪ ಜೊತೆ ತೆರಿಮೆರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತನ ಬಯಸೊಂದಿಲ್ಲ ಹಲೋ ಓ ದಾನೆ ಆಯ್ಜಿ ಓಕೆ ಯಾಕಟ ಬಂಡ ರೀತಿಯ ಉಡುಪಿರಂದು ಬುಡ್ಪುನ ಅವು ಎಂಚ ಬಂಡ ಇದಕ್ಕೆ ಮುಲ್ಪ ಮ್ಯಾಜಿಕ್ ದಲಕ ವಾ ಪೊರ್ತುಗು ಐನ ಒಳೈ ಓ ಬರ್ಪುಣದ ಬಂದ ಸಾಧ್ಯ ಅಜ್ಜಿ ಹಲೋ ಓ ಬ್ಯಾಂಡ್ ದಕ್ಕಲು ಒಂಜಿ ಕತೆ ಆಂಡತ್ತಿ ದಾದಿ ಅದತ್ತು ಕತೆ ಆಂಡ್ ಬಂಡ ಅಂಚತ್ತು ಒಂಜಿ ಕತೆ ಒಂಜಿ ಮುಕ್ತಾಯದ ಅಂತ ಬತ್ತಂದು ಈ ಫೋಟೋಗ್ರಫಿ ಬಂದ್ಬಿಟ್ಟು ಸಂಗತಿ ಉಂಡತ್ತಿ ಫೋಟೋ ಮಾತಾಡದೆ ಪ್ರೀತಿ ಮೊಬೈಲ್ ಮಾತಾಡೋದು ಒಂಜಿ ಸೆಲ್ಫಿ ಒಂಜಿ ಫೋಟೋ ಒಂದು ಮಾತಾ ಅವನ್ ದೀಪುಂಡು ಅಂಡ ಫೋಟೋ ದೆಪ್ಪುನ ಇಟ್ಲ ಒಂಜಿ ಕಲೆ ಉಂಡು ಒಂದು ಇತ್ತೆ ಈ ಮದ್ಮೇಲೆ ಮತ್ ತೂಪರತೇರು ಕರಿಯಾಣಿ ಕಟ್ಟನಾಗ ಮೇ ಫೋಟೋಗ್ರಾಫರ್ ಬುಡ್ಸೋತಿ ಜೈವೋಲೋಯ್ಪುವೆ ಐಡ್ಬೇಕು ಸುರುಡ್ದು ಉಂಡು ಒಂದು ಹೊರ ಕಟ್ಟಲೆಕ್ಕ ಮಲ್ಪುಲೇನು ಕರಿಯಾಣಿ 2 ಸರ್ತಿ ಕಟ್ಟರೆ ಉಂಡ ಅವು ಫೋಟೋ ತೆಗೆಬಿಡೋದು ಕಟ್ಟೋಡು ಅತ್ತ ಅಪ್ಪಗ ಅವು ಮದ್ಮೇನ ಶೂಟಿಂಗ್ ಅಂದ ಅಂದ ಜಾಪುಜಿ ಫೋಟೋಗ್ರಾಫ್ ಮಲ್ಪುನ ಚಿತ್ತನಲ್ಲ ಒಂಜಿ ಕಲೆ ಅವು ಇನಿ ವೇಣೂರು ಪೆರುಮಡದ ಕಂಬಳಡು ನಿರಂತರವಾದ ಆ ಫೋಟೋಗ್ರಫಿದ ಕೆಲಸ ಮಲ್ಪನಾರು ಅರುಣ್ ಪಾಯ್ಸ್ ಒಲ್ತಾರೆ ಆರು ವೇಣೂರ್ದಾರೆ ನೈನಾಟ್ ಒಂಜಿ ಕುಡೊಂಜಿ ಸ್ಟುಡಿಯೋ ಉಂಡು
ಎಡ್ಡೆ ಅನುಕೂಲ ಆತಿರಾರು ಓ ಇಟ್ಟು ಸ್ಟುಡಿಯೋಡೇನಾ ಆಂಡಲ ಆಯ್ತ ಒಂಜಿ ನಿಷ್ಠೆ ಉಂಡತಿ ಐನ್ ನಮ್ಮ ಮೆಚ್ಚೋಡು ಏಪ ಕರಿಯಣಿ ಕಟ್ಟುವಿರಿಂದ ಫೋಟೋಗ್ರಾಫರ್ ಕಾಪಾಡು ಹೊರತದು ಕರಿವಣಿ ಕಟ್ಟದಾಯಿ ಬೊಕ್ಕ ಕುಡೋರ ಕಟ್ಟಲೇನು ಪಂಡ್ರೆ ಬಲ್ಲಿ ಬಲ್ಲಿಯೇ ಬಲ್ಲಿ ಅವು ಅಂಚನ ಮತ್ತೆ ದಾರ ದಾರ ಕೂಡೋರ ಮೈಪ್ಲೇದು ಪಣಿಯರು ಉಂಡ ಅತ್ತ ಉಡುಪೇರ ಬುಡ್ಪನ ಲಕ್ಷಣ ಉಂಡು ಅದು ತೋಜ್ಜಿ ಬುಡ್ಪನ ಲೆಕ್ಕ ತೋಜ್ಜವು ಇಜ್ಜ ಆಹಾ ಏತೋ ಸರ್ತಿ ಮದ್ಮೆದ ಮಂಟಪಡು ಇದು ಮಾತಾ ಬುಡ್ಪನಾರ ಕುಟ್ಟು ಬಿಚ್ಚಿದೆ ನಮ್ಮಳು ಹಲೋ ಓ ಮದ್ಮೆದ ಮಂಟಪಡು ಪೊಣ್ಣ ನಮ್ಮೇನ ಅಣ್ಣ ನಮ್ಮೇನ ಒಂದೇ ಪಾಪದ ಲೆಕ್ಕಪ್ಪಿ ಈ ಫೋಟೋಗ್ರಾಫರ್ ಆಯನೇ ಬರಿಕುಂದ ಒಂಜಿ ಬರಿಕುಂತಲೇ ಓ ಮನದಂಡೆ ದುಡ್ಡು ಕೊರ್ಪನಾರ ಮೇರಿಂದ ಹೇಗೆ ಗೊತ್ತು ಪೂಜಿ ಓ ಅದಪ್ಪ ಅಂದ ಅಂಚಿನ ಪರಿಸ್ಥಿತಿ ಮೂರಣಿಜಿ ಮದ್ಮೇಲೆ ಅಲ್ಪ ಕಡೆಗೆ ಒಂಜಿ ಸಭೆ ಸೇರ್ತೀನಿ 12:15 ಆತಡು ಜನಕ್ಲೆ ಒಂಜಿ ಮಕ್ಕಳು ಕೂಡ ಇನ್ನು ಮಕ್ಕಳ ಡ್ರೆಸ್ ಪೂರ ಚೇಂಜ್ ಮಲ್ತು ಬರಡು ಫೋಟೋ ಕ್ಯಾಮರಾದ ಪನ್ಪುಣೆ ಇದು ಲಾಸ್ಟ್ ಒಂಜಿ ಸರ್ಟಿಫಿಕೇಟ್ ಅದ ಲೆಕ್ಕ ಒಂಜಿ 2 ಫೋಟೋ ತಿಪ್ಪೇರು ಒಂದು ಸರ್ಟಿಫಿಕೇಟ್ ಲೆಕ್ಕ ಫೋಟೋಕ್ಕು ಯಾಮಂಡೆ ಇದು ರಿಜಿಸ್ಟರ್ ಆಫೀಸಿನ ಮದ್ಮೆ ಆತನ ನಮ್ಮ ಮಕ್ಕಳ ಸರ್ಟಿಫಿಕೇಟ್ ಕೊರಿಯಾರ ಮಾಡೋದು ಜೋರು ಬಂತು ಬರೀ ಗಡಪುಂಡು ಅವು ಹೊತ್ತಪ್ಪ ಐತೆ ಮಲ್ಲ ಮದ್ಮೇಡ್ ಮತ್ತೆ ತೂಲೆ ವೇದಿಕೆ ಮದ್ಮೆ ಮದ್ಮಲ್ಲ ಈಗ ಸಂಬಂಧಪಟ್ಟ ಸಂಬಂಧ ಕ್ಲಿಪ್ಪೇರು ವೇದಿಕೆ ಎದುರು 4-5 ಆಜಿ ಬೊಲ್ದುದ ಕೊಡೆ ಕೋಟೆ 10 ಜನ ಫೋಟೋಗ್ರಾಫರ್ಸ್ ವಿಡಿಯೋಗ್ರಾಫರ್ಸ್ ಆ ಮದ್ಮೆಗೆ ಬರ್ತದ ಕುಲೊಂದೇ ಇರುತ್ತೆ ಸಭಾ ಚಪ್ಪರುಡು ಅಕುಲ್ ಖಾಲಿ ಫೋಟೋಗ್ರಾಫರ್ಸ್ ಪಿಂಕಣ್ ಮಾತ್ರ ತುಪ್ಪಿನ ಮದ್ಮೆ ಮದ್ಮಲ್ ತೋಜ್ಜೇರು ಅದಪ್ಪ ಮುಕ್ಕಳ ಬೇರೆ ತುಪ್ಪ ಯಾರ ಬತ್ತಲ ಕಾಪುಣೈತೆ ಬದ್ಮಪುರ ಮುಖಪೂರ ಅಕ್ಕಲು ಬಣ್ಣಕ್ಕಲ್ಲ ಕೇಳೋಡು ಐಕೆ ತಕ್ಕ ಜನಕ್ಕುಲ್ ಎಂಚ ಗೊತ್ತುಂಡೆ ಉಡುಪೇರ ಇಜ್ಜಿ ಇಜ್ಜಿ ಜನಕ್ಕುಲ್ ಎಂಚ ಗೊತ್ತುಂಡ ಕೆಲವೈತೆ ಮಲ್ಲ ಸಭೆ ಸೇರಿನ ಮದ್ಮೇಡು ಈ ಫೋಟೋ ಕೈದ್ ಮಲ್ತೀರು ರನ್ನಿಂಗ್ ವಿಡಿಯೋ ಪಾಡದಿಪ್ಪೇರು ಅಂಡ ಕೆಲವು ಜಗ್ಲಿಗೆ ಪೋದು ಉಂತು ಅಭ್ಯಾಸ ಆತಿ ಪೋಯರೆಜ್ಜಿ ಮದ್ಮೆ ಕೈತಾರ ಪೋದವರ ಒಂಚೂರು ಚಿರ್ಲದು ಸೆರಂಗ ಸಮ ಮಲ್ತೊಂದು ಬಂಗಾರ ಸರಿ ಮಲ್ತೊಂದು ಉಂತೆರೆಂಡು ಒಂಚೂರು ತಾರೆ ಮಾತ ಕೈ ಬಾಡದಿದ್ದ ಕೆಲಮೊಟ್ಟು ಉತ್ತದ ಆಯೇ ಕೈ ಬಾಸ ಪೋಲಿ ಅವಳು ಫೋಟೋ ದೆಪ್ಪು ಜೇರದು ಗೊತ್ತೇ ಇಜ್ಜಿ ಅವು ಅಭ್ಯಾಸ ಬುಕ್ಕ ಕೆಲವಕ್ಲು ಪಣಿಯರುಂಡು ಮಜ್ಜಿಮಾಲ ಮದ್ಮೆ ಪಣಿಯರುಂಡು ಸುರು ಜೀವಮಾನಡು ಒಂಜಿ ಮದ್ಮೆ ಆತ ಈ ಫೋಟೋ ದೆಪ್ಪ ಬುಕ್ಕ ದಾಯ್ತ ಅನ್ಪಣ ಅಂದತ್ತ ಮದ್ಮೆ ಹೊರನೇ ಅಪ್ಪನ ಅದೇ ಅಂದಪ್ಪ ಹೋಗ ಈ 2-3 ಮದ್ಮೆ ನಕ್ಲಿಗೆ ಎಂಚಿನ ಅಪ್ಪನು ಹೌದಾಯ್ತು ಅದು ಎಲ್ಲ ಆಯ್ನ ಹಾಕಲು ಕೈ ತಲಿತ್ತೇನೆ ಹೌದು ಉಮ್ಮದ ಬಡಿದ್ದಿ ಅವು ಬೊಕ್ಕದ ಬಡಿದ್ದಿ ಮತ್ತೆ ಪಣ್ಪಿರತ್ತೆ ಬೊಕ್ಕ ಜೀವಮಾನಡು ಒಂಜೇ ಮದ್ಮೆ ಅಂತ ಎಂಚ ಪಣ್ಪರೀರು ಅವು ಎಲ್ಲ 1000 ಒಂಜಿ 2 ಇಪ್ಪು ಆತಿ ಅದ ಪ್ರಭುಕ್ಲೆ ಈ 2 ಮದ್ಮೆ ಆಯ್ನ ಕತೆದಾಯ್ತಾ ಅಂದು ಆರ್ಲ ಒಂಜಿಲಾತಿ 2 ಜನ ಕತೆಗೆ ಹೆಣ್ಣು ಇದು ಕೆಲವಾಗಲು ಪ್ರಭುಗಳು ಕರೆಕ್ಟ್ ಒಂದು ಲೆಪ್ಪಡು ಪೊರ್ಬುಳೆ ಈರ್ನ ಪರಿಸ್ಥಿತಿ ಎಂಚಾಣ್ ಬಂಡ ದುಮ್ಮನಾನಿ ಗಂಜಿ ಮಲ್ಪಂದ ಮನ ತಂಜನ ಕೇಣ್ ಲೆಕ್ಕಂಡು ಅಜ್ಜಾಂಡ ಈರ ಹನುಮಾನ ಅರೆಗೆ ವಿಷಯನೇ ಗೊತ್ತು ಯಾರ ಎಂಚ ಪ್ರಭುಗಳೇನು ಕೇಂದ್ರ ಅರ್ಧ ಅದು ಅನ್ಕೊಂಡ್ಬಿನಿ ಅದಪ್ಪ ಈ ಸನ್ಯಾಸಿಡ ದಾಂಪತ್ಯ ಜೀವನದ ಬಗ್ಗೆ ಕೇಳಲೆ ಕಾಣುದು ಹಾಗೆ ಅಕ್ಲು ಮಾತ್ರ ಎಡ್ಡೆ ಸಬ್ಜೆಕ್ಟ್ ಮಾತ್ರ ಪಾತಿ ಇಡಬೇರತ್ತಾ 33 ಬಾರಿ ಬರ್ತಾನೆ ನಿಕಲ್ಲ ವೇಣೂರು ಪೇರ್ಮಡ ಸೂರ್ಯಚಂದ್ರ ಉಂತವಳು ಬೆಳ್ತಂಗಡಿ ಬ್ಲಾಕ್ ಕಾಂಗ್ರೆಸ್ ಗ್ರಾಮೀಣ ಅಸ್ಲಂ ಪ್ರಧಾನ ಕಾರ್ಯದರ್ಶಿಲಾಯನಿಂಚಿನ ರಜತ್ ಗೌಡ ಉಜಿರೆ ಆಗಮಿಸಿದರೆ ಮೇರೆಗೆ ಸಮಸ್ತ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಸುವುದಿಲ್ಲ. ಅಂಜನೆ ತಾಲೂಕು ಆರಾಧನಾ ಸಮಿತಿಯ ಸದಸ್ಯರಾಯನಿಂಚಿನ ಶ್ರೀಯುತ ಬಾಲಕೃಷ್ಣ ಭಟ್ ಕಾಮೆಟ್ಟು ಈ ಪೊಟ್ಟುಡು ನಮ್ಮ ಪಂಚಾಯತ್ ಮೆರೆಗ್ಲ ಸಮಸ್ತ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಸುವುದಿಲ್ಲ. ಅಂಜನೆ ಹರೀಶ್ ಕೆ ಕಾಶಿಪಟ್ನ ಇಮೆರ್ಲ ಈ ಪೊಟ್ಟುಡು ನಮ್ಮ ಪಂಚಾಯತ್ ಇಮೆರೆಗ್ಲ ಸಮಸ್ತ ಬಂಧುಗಳ ಪರವಾದ ಹಾರ್ದಿಕವಾದ ಸ್ವಾಗತವನ್ನು ಬಯಸುವುದಿಲ್ಲ. ಹಲೋ ಓ ಇನ್ನೊಂದು ತಡಾಣಂದು ಗೊತ್ತಾವ ತೋಜು ಆಯ್ತು ಅದೇ ಆಯ್ತಾವು ಇದು ನನ್ನ ಬುಡುಪನ ಪರಿಸ್ಥಿತಿ ಇಜ್ಜ ಇಜ್ಜಿ ಯಾರು ಕೋಡೆ ಬಣ್ಣಗೆ ಇರಿತಾರೆ ಒಂದು ಕತೆ ಬಣ್ಣ ಏನು ಗೊತ್ತು ನೀರಿ ಓ ಕತೆ ವೇದಿಕೆ ಹಿಡಿತೆ ಹೆಚ್ಚಿನ ವೇದಿಕೆಯಲ್ಲಿ ಮಾತ
ಗೆಸ್ಟ್ ನಕಲು ಬಂದಾಗ ನಮ್ಮೊಟ್ಟಿಗೆ ಜೊತೆ ಆತೀರು ಅಂತ ಬಂದ್ಪೇರು ಅವು ಸರಿ ಮುರಣಿ ಕಡಿಟ್ಟು ಒಲ್ಲೊಂದು ಸರಿ ನೆನಪುಂಡು ಪಣ್ಪುಜಾನು ಕಂಡನೆ ಬಡಿದು ಒಟ್ಟಿಗೆ ಬತ್ತೀರಿ ಕಂಡನಿ ಜೊತೆ ಆತೀರು ಓಕೆ ಒಪ್ಪುಗ ಅರ್ನ ಬಡಿದಿನ ಸ್ವಾಗತ ಅರ್ನ ಬಡಿದಿಲ್ಲ ನಮ್ಮೊಟ್ಟಿಗೆ ಜೊತೆ ಆತೀರು ಬಂಡಾಯ್ಕ ಅರ್ಥ ಇಂಜಿನ ಓ ದೇವಾ ಈ ಶಬ್ದ ಪಾಡ್ಬೇರು ಒಂಜಿ ಓಡಿ ಓಡಿಗೆ ಇನ್ನೊಂದು ಪಾಡೋದೇ ಗೊತ್ತಿಪ್ಪುಜಿ ಅತ್ತ ಕೆಲವಾಗಲೇ MC ಮಲ್ಪುಣ ಮಾರ್ಲು ಒಟ್ಟು ದಾನದ್ರೆ ಜೊತೆ ಮತ ಪಾತಿರು 4 ಪೇಜ್ 5 ಪೇಜ್ ಬರೀ ಒಂದು ಬೋಪುನ ಬರೀ ನೀನು ಪೂರ ಓದುನು ಕೂಡ ಭಾಷಣ ಮಲ್ತನಾರನ ಅರ್ಧವಾಸಿ ಭಾಷಣನು ಬಾತಿರ್ನು ಅವಳು ಸಭಾ ಕಾರ್ಯಕ್ರಮ MC ದಾರನೇ ಕಾರ್ಬಾರ್ ಎಡ್ಡೆತನತ MC ಎಡ್ಡೆಕ್ಕೆ ಕೆಲವು ಶಬ್ದದಲ್ಲಿ ನೂಕುದು ಬಾಡ್ರೆ ಬಲ್ಲಿ ಐಕ ಐತನ ಏನೋ ಒಂಜಿ ಸೌಂದರ್ಯ ಒಂಜಿ ಗತ್ತೊಂದು ಉಂಡು ಅವು ಇತ್ತೆ ಅಭ್ಯಾಸಕ್ಕೂ ಸೇರ್ತದೆ ಸುಮಾರು ತಿಂಗಳು ಕೇಂಡೆ ನಿತ್ಯ ಸೇರಲ್ಲ ಪಾಪ ಐತೆ ಬಣ್ಣಂತೀರಿ ನಮ್ಮೊಟ್ಟಿಗೆ ಜೊತೆ ಆತೀರಿ ಅಂತ ಇಚ್ಚಾರ ಬಲ್ಲಿ ಎದುಕಡೆ ಭಾರಿ ಸರ್ಚಾಡು ಬಿರೋ ಎದುರು ಪೋಪುಣ ಇತ್ತೆ ಮುಖ ಜೊತೆ ಆತೀರ ಕತೆ ಎಂಜಿನ ರಟ್ಟು ಬಂದಾಗಲೇ ಬುಡಿಯನ್ನೇ ಬರುತ್ತೆ ಎಂಬತ್ತು ಬಡಗು ಬೆಟ್ಟು ಕಲ್ಲ ಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ನೆರಲು ಸೂರ್ಯ ಕರೆಟುಲ್ಲ ಚಂದ್ರ ಕರೆಟ್ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೆ ಶೆಟ್ಟರ್ 2ನೇ ನಂಬರ್ ಇರಲಿಲ್ಲ ಹಲೋ ಫ್ಲಾಗ್ ಡೇ ಇರಲಿ ಜನನಿ ಜನಾರ್ದನ್ ನಾಯ್ಕರೆ ಬೋಡ್ತನ ತಡ ಆತ ನನ್ನ ನಂಗೆ ಆಯ್ಲೆಕ್ಕ ಬಿಡ್ಬಾವ್ಡು ರಾತ್ರಿ ಒಟ್ಟಿಗೆ போய் போனಗ ಭಾಗವತಿಗೆ ಆವಡು ಜನನ ಜನನೇ ರಾತ್ರಿ ಪೋಣಗ ಒಟ್ಟಿಗೆ ಬಲೆ ಏನು ಬ್ಯಾಗ್ ಬಿಡುದು ಬೋಪಣಕ್ಲಿ ಮೊಬೈಲ್ ಬಿಡುದು ಬೋಪಣಕ್ಲಿ ಆ ಭಾಗವತಿಗೆ ದ ಎಂದು ಬಿಡ್ಸ ಬ್ಯಾಗ್ ಒಟ್ಟು ನಿಗಲ ಕಮ್ ಆ ಭಾಗವತಿಗೆಲ್ಲ ಸುಖ ಇಜ್ಜಿ ಕೊಡ್ತೇನೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನೆರಲು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೆ ಶೆಟ್ಟರ್ 2ನೇ ನಂಬರ್ ಇರಲು ಬಲ್ಲದ ಎಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ ಸಾಲ್ದಿರಲು ಸೂರ್ಯ ಕರೆತ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನೆರಲು 33ನೇ ವರ್ಷದ ವೇಣೂರು ಪೆರುಂಬಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೋಟಡು ಬಲ್ಲದಲ್ಲಿ ವಿಭಾಗಗಳು ಭಾಗವಹಿಸಾದನ 25 ಜೊತೆ ಇರಲೇಡು ಸುರೂತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ 11:88 ಫೈನಲ್ ಪ್ರವೇಶ ಮಲ್ದಿನ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲ್ಲದಲ್ಲಿ ಗಿಡ ಏನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗಿರು ಒಂದು ಚಪ್ಪಾಳೆ ಬಿಟ್ರೆ ಇಜ್ಜನಕ್ಕೆ ಮಗ ಪ್ರತಿ ಸರ್ತಿಲ್ಲ ಪಣ್ಪುಜಿ ನಿಕ್ಲೆ ನೆನಪು ಮಲ್ದು ಬೊಟ್ಟು ಹೊಡಿ ಎನ್ನಡದಲ್ಲಿ ಬಲ್ಲದ ಮಲ್ಲೆಯರನ್ನು ಫೈನಲ್ ಕರೆದೆತ್ತೀರಿ ಯಜ್ಜ ಏರಿಗೂ ಕರೆ ಅದು ಮೂಲ ಹೆಂಗೆ ಪಂಡುಗೋರು ಇಲ್ಲ ನಕಲು ಪಂಡ ಐಬಕ್ ಪಂಡ್ಪೇನು ನಂದಳಿಕೆ ಶ್ರೀಕಾಂತ್ ಭಟ್ರು 2ನೇ ನಂಬರ್ ಇರಲಿಕ್ಕೆ ಚಂದ್ರಕೆರೆ ಸೂರ್ಯಕೆರೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 2ನೇ ನಂಬರ್ ಇರಲಿಕ್ಕೆ ಗಂತಡು ಹಾಕ್ಯಾರಜ್ಜಿ ಏನು 2 ಬಾಲ್ ತಗಲ್ಲ ಗಂತಡು ಹಾಕ್ಯಾರಜ್ಜಿ ಗಂತು ಬತ್ತಿಗೆ ಹಾಕ್ಯಾರಜ್ಜಿ 2 ಬಾಲ್ ತಗಲ್ಲ ಅತಿ ಈ ಎರ್ಲೇನು ಬುಡ್ದ ಏನಪ್ಪ ಪಿರೋಡ್ ಒಂಜಾತ್ ಜನ ಪಾರ್ ಬರ್ಪಿರುತ್ತೆ ಅರ್ಧ ಕರೆ ಮುಟ್ಟ ದಾಯಗ ದಯದ
ಇರ್ಲೇನ್ ಗಿಡ ಒಂದು ಬತ್ತೀರಿ ಪತ್ತುನ ಜನ ಇಜ್ಜಿ ಮೂಲು ಹಾಂ ಇರ್ಲು ಐತಾತಿಗೆ ಪಾರೊಂದುಲ್ಲ ಹಾಂ ಎಲ್ಲೆಲ್ಲ ಜೋಕುಲ್ ಮಾತಾಯ್ಟೆ ಪೋಂದುಲ್ಲ ರಾಜವಣ್ಣ ಓ ಮುಲ್ಪೊಂಜಿ ಮಾರಿ ಜನತ ಒಂಜಿ ಐಕೆ ಉತ್ತಾರ ಆ ಪಿರವಡೆ ದಾಯಿ ಬೆಲ್ತೋ ಅರ್ಪಣೆ ಆ ಈರೊಂದು ಜತೆ ಎರುಗಟ್ಟೋಡಿಗೆ ಅಪ್ಪ ಗೊತ್ತಾಗ್ಬಿಡಿಗೆ ದಾಯಿ ಬಾರು ಬೇರದು ಹಲೋ ಓ ಎರು ಕಟ್ಟದು ಗೊತ್ತಾವಡಂದಲ್ಲ ಅಜ್ಜಿ ಹಾಂ ಕುಕ್ಕು ತಿಂದದೆ ಗೊತ್ತಾವಡಂಜಿ ತಿನ್ಪುನ ಮೋನೆ ತುಂಡ ಗೊತ್ತಾವಣ ಅವು ಪುಳಿ ಉಂಡ ಚೀಪೆ ಉಂಡ ಅಂತ ಅವು ಏನೇ ಎಂಕ ಬಂಡು ಕೊರ್ಪುಣ ಎರು ಕಟ್ರೆ ಸತ್ಯ ಪುಳಿ ಕುಕ್ಕು ತಿನ್ಪುಣ ಮೋನೆ ತುಲೆಗೆ ಎಂಚೇಪುಣು ಅಂಚ ಅದು ಕುಕ್ಕು ತಿಂದದ ಅನುಭವ ಹೊಂದಿಜ್ಜಿ ಆಯ್ತು ಇನ್ನು ಇನ್ನು ತೂಲ ಗೊತ್ತಾಗ್ಬಿಡೋದು ಇತ್ತೆ ಆತು ಉಮೇದು ಉಂಡುಂಡ ರಡ್ಡಿ ಎರ್ಲೇನು ಗಿಡ ಕಾಂಟ್ರಾಕ್ಟ್ ದೇತುಂಡ್ಲೇತಿ ಗಿಡ ಯಾರ ಅಂದ್ ಬೊಕ ನಾನಾ ಅತ್ತ ನಾನ ಏಪನ ಪಂಡ್ರೆ ಅಪ್ಪಜು ಒಸ್ಮಾರು ಸೂರ್ಯಸಿದಾಗಲು ಸೂರ್ಯಗರೆಟ್ಲ ಸುರತ್ಕಲ್ ಪಾಂಚ ಜನ ಇದಾಗಲು ಚಂದ್ರಗರೆಟ್ಲ ತಯಾರ ಒಂದುಳ್ಳೇರು ಬಲೆ ಬಳ್ಳು ಬಾಗ ಅರ್ಧಾಂಡು ಕರೆ ತೊಲೆ ಬತ್ತೀರಾ ಬತ್ತು ಕರೆ ತೊಳೆ ಬಳ್ಳು ಬಾಗ ಅರ್ಧಾಂಡು ಹಲೋ ಓ ಸಾಲ್ದಿರ್ಲಿ ಪುನಗೆ ಬೇತೆಕುಲು ಪೊಗ್ಗದ ಗಿಡ ಇರ ಅಲ್ಪ ಪುರುಸೋತ್ತಿತ್ತಿನ ಗಿಡ ಇರ ಪಣ್ಣಕ್ಕೆ ಆಕ್ಷೇಪ ಹತ್ತು ಕನಿಷ್ಠವಾ ಎರ್ಲು ದಂಡ ನೋಡಿ ಮೂಲ ಮಂಜೊಟ್ಟಿಡಿ ಎಲ್ಲ ತಯಾರಿ ಪೂಜೆರು ಎರ್ಲು ಐಕಲ್ ನಾತಿಗೆ ನೀರಿಗೆ ಪಾರ್ವ ಎಲ್ಲೆಲ್ಲಿ ಜೋಕುಲು ಮತ್ತು ವಿಷಯ ಗೊತ್ತಿದ್ದ ಅಲ್ಪ ನಡ್ಕೊಂಡು ಪೋಂದಿಪ್ಪ ಅವು ಸಮಸ್ಯೆ ಆಪಡು ಆತ ಮಕ್ಕಳು ಪನ್ನೋಡತ್ತ ಒಂಜಿ ಪಳ್ಳಿ ಕರೆಕ್ಟ್ ತಾರಂದುಳ್ಳೇರು ಬಲದಲ್ಲಿ ವಿಭಾಗದ ಕೊಳಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶವನ್ನು ಪರ ಸ್ಪರ್ಧೆಯುಳ್ಳೇರು ಒಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ ನೆರಲು ಸೂರ್ಯ ಕೆರೆಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರಿ ನೆರಲು ಚಂದ್ರ ಕೆರೆಟ್ ಸೂರ್ಯಕರೆ ಒಸ್ಮಾರು ಸೂರ್ಯಶ್ರೀ ದಕ್ಲೆಗೆ ಚಂದ್ರಕರೆ ಸುರತ್ಕಲ್ ಪಾಂಚಜನ್ಯ ದಕ್ಲೆಗೆ ಸೂರ್ಯಕರೆ ಟಿಪ್ಪಣ ಒಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರಿನ ಬಲ್ಲದ ಎಲ್ಲಿನ ಗಿಡವನಾರು ಹತ್ತೂರು ಕೊಡಂಗೆ ಸುಧೀರ್ ಶಾಲ್ಯಾನ್ರು ಚಂದ್ರಕರೆ ಟಿಪ್ಪಣ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರಿನ ಬಲ್ಲದ ಎಲ್ಲಿನ ಗಿಡವನಾರು ಭಟ್ಕಳ ಶಂಕರ್ ಹಲೋ ಓ ದಾನೆ ಕತೆ ಏರು ಬತ್ತೀರಿ ಏರು ದಾನೆ ಮತ ಆಂಡು ಮಕ್ಕಳು ಬಳ್ಳು ಬಾಗರ್ದು ಅವರ ಗಂತರು ಮಾತ ಉತ್ತಾಯರು ಬುಡಿಯರ ನನ್ನ ಬಡಿಯರ ಇನ್ನು ನನ್ನ ಬೆರೀಕ್ ಬಳ್ಳದ ನಾ ಆಯಿರದ ಮಲ್ಲ 2 ಸಾಲು ನಾಯಿರದ ಮಲ್ಲ ಅಡ್ಡಬಲ್ಲ ಇದೆ ಅಡ್ಡಬಲ್ಲದ ಒಂದು ಸಾಲು ಅಡ್ಡಬಲ್ಲ ಇದು ಒಂದು ಸಾಲು ಉಂಟು ಐದು ಪಕ್ಕ ನಾಯಿರದ ಮಲ್ಲ 2 ಸಾಲು ಹೊಸ್ಮಾರ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ ನೆರಲು ಸೂರ್ಯ ಕರೆಟುಲ್ಲ ಚಂದ್ರ ಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕೆರೆ ಪೂಜಾರ್ ನೆರಳುಲ್ಲ ಒಳ್ಳೆಯದು ಬಲ್ಲದಲ್ಲಿ ವಿಭಾಗದ ನನಗೆ ಸೆಮಿಫೈನಲ್ದ ಸಾಲ್ದೆರಲು ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲಿಯಾನ್ರು ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ ನೆರಳಿನ ಗಿಡವಿರೆ ಭಟ್ಕಳ ಶಂಕರ್ರಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕೆರೆ ಪೂಜಾರ್ ನೆರಳಿನ ಗಿಡವಿರೆ ಬಲ್ಲದ ಎಲ್ಲಿ ವಿಭಾಗದ ಹಲೋ ಓ ಅಡ್ಡಪಲ ಇದೆ ಸಾಲು ನಾಯಿರದ ಮಲ್ಲ ಸಾಲ ಆಯ್ ಬೊಕ್ಕಗೆ ಕಡೆ ಪಂತೇರಿಗೆ ಈ ಸಾಲದ ಬಿರಿಕ ನಾಯಿರದ ಮಲ್ಲ ಇರಲ್ತಾ ಇರೋರು ಕಾರ್ಕಳ ಗಾಂಧಿ ಮೈದಾನದ ಕುಲ್ಲ ಮಹಾಮಾಯಿ ಕಲ್ಲೇರಿದ ಕುಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ಏ ಕೇಳಕಾಶಿಪಟ್ನ ಐದು ಬೊಕ್ಕ ಅಡ್ಡಪಲ ಇದಕ್ಕೂ ಅಗಲ್ ತಯಾರಾದ ಇಪ್ಪೋಡ್ಜಾ ಬರಡು ಗಂತು ಬರಡು ಅಗಲು ಕಾರ್ಕಳ ಗಾಂಧಿ ಮೈದಾನದಕ್ಕಲ್ಲ ಮಹಾಮಾಯಿ ಇದಕ್ಕಲ್ಲ ಉಳ್ಳಾರಾ ಬಲೆ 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 ನಾಯಿರದ ಮಲ್ಲಗಳು ರೆಡಿ ಉಳ್ಳೇರಿಗೆ ಅವಳು ಉಳ್ಳೇರಾ ಒಂಚೂರು ಅಂಜಿ ತಿರುಗಿ ತೂವಡು ತುಯರ ಮೂಳೆ ಉಳ್ಳೇರು ಏರು ತೂಪುನ ಜನ ಉಂಡ ಮಾಣಿ ಎಷ್ಟೋ ಜನ ಪ್ರಾಯದಕ್ಲಿನ ತೂಪುನ ಜನ ಜಿಂದು ಒಲ್ಲೋ ಲಾಸ್ಟ ಮಾಡ್ಬಿಡ್ಪೇರು ಇರಾಗ ಇತ್ತೇಳ ತೂಪುನ ಜನ ಉಂಡೆ ಇದು
ನಾಯರದ ಮಲ್ಲ ಫಸ್ಟ್ ಸುರುತ ಸಾಲು ಕೇಳ ಕಾಸಿಪಟ್ನಾಗ್ಲ ಕಾರ್ಕಳ ಗಾಂಧಿ ಮೈದ ಒಂಜೆ ನಂಬರ್ ದೇರ್ಲಾಗಲ ನಾಯರದ ಮಲ್ಲ ಕೇಳ ಕಾಸಿಪಟ್ನಾಗ್ಲ ಬರಡು ಕರೆತೊಳಗೆ ಬರಡು. ಹಲೋ ಓ ಬೇಗ ಬುಂಡದಲ್ಲಿ ತೊಂದರೆ ಆಪುಜಿ ಆಪುಜಿ ಅದ ಹಾಂ ಹಾಂ ಬುಡಿಯರು ಈತನೇಟ ಭಾರಿ ಕಡಿಸೋದಿಲ್ಲ ಬೇಗ ಆತುಜಿ ಅವು ಬೇತೆ ವಿಷಯ ಅಂಡ ಪುರ್ಲು ಸಾಕಾರ ಕೊಡ್ತೀರಿ ಆತು ಖಂಡಿತ ಕೊಡ್ತೀನಿ. ಹಾಂ 137 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡೆದ ಕರಿನ ಕಂಬಳ ಒಂಜಿ ವಿಮರ್ಶೆಗೆ ಒಂಜಿ ವಿಷಯ ಆಡದು ವಿಜ್ಞಾನ ನಾಯರ್ದಲ್ಲಿ ವಿಭಾಗಡು 100 ಜೊತೆ 120 ಜೊತೆ 130 ಜೊತೆ ಇರಲು ಬರ್ತದೆ ಕಂಬಳ ತಡ ಪಣ್ಪನ ಒಂಜಿ ಸಂಗತಿ ಇತ್ತು ಮುರಾಡಿ ಬಂಗಾಡಿದ ಕಂಬಳ 34 ಜೊತೆ ಇರಲು ನಾಯರ್ದಲ್ಲಿ ವಿಭಾಗಡಿತ್ತೀನಿ ಕಂಬಳ ತಡ ಆತನತ್ತಿ ಅದು ನಾಯರ್ದಲ್ಲಿ ಸಂಖ್ಯೆ ಕಮ್ಮಿ ಇತ್ತನತ್ತ ಎಂಚ ಕಂಬಳ ತಡ ಇನಿ ವೆಚ್ಚ ಅಪ್ಪಗ ನಾಯರ್ದ ಇಲ್ಲಿ ಏತಿತ್ತಲ್ಲ ಕಂಬಳ ಬೇಗ ಮುಗಿಪುಣದು ಲೆಕ್ಕಾಚಾರ ಪಾಡುಳಿ ಅತ್ತ ನಾಯರ್ದಲ್ಲಿ ವಿಭಾಗದಲ್ಲಿ ಹಿಡಿದು ಕಂಬಳ ತಡಾಪಿನ 10 ನಿಗಂಟು ಮಲ್ಪೊಡು ಜನಮ್ಮ ಖಂಡಿತ ಮಲ್ಪೊಳಿ ಅಜ್ಜ ಸುಮಾರು ವಿಮರ್ಶೆಲ್ ಮಾತಾತ ಸುಧಣ್ಣಾಯ್ಕ ಒಂದು ಈತ ಟೈಮಿಂಗ್ ಇದೆಯೋಡು ಐದು ಉಲೈದಕ್ಲಿ ಮಾತ್ರ ಸ್ಪರ್ಧೆ ಕೊರಡು ಬಾಕಿ ದಕ್ಲಿ ಮಾತ್ರ 2 ಸರ್ತಿ ಗಿಡ ಇದ್ದು ಯಾವ ಒಂದು ಪಾನೋಡು ಇಂಚ ಮಾತ್ರ ಅಭಿಪ್ರಾಯ ಇತ್ತ ಅಂಡ ಅಕ್ಲ ಹಿಡ್ದಾದ ಕಂಬಳ ತಡ ಆತಜಿ ಜಿ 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 ನಿಖಲ ಬಿರಮಲ್ ಬರ ಮಕ್ಕಳು ಮುಲ್ಪ ಉಂತವರಿಗೆ ಬಲೆ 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 ಸತ್ಸಣ್ಣ ಬಲೆ ಬಲೆ ಇಡೆಲ್ಲ ಪೂಜಾರ ನಿಖಲು ನಿಖಲು ಉಂತ ಬರ ಅರ್ಚಣ ಹಲೋ ಓ ಓ ಜಾಕಿರ್ ಬ್ಯಾಂಡ್ ದಕ್ಕಲ್ ಒಂಜಿ ಸಮಯ ಪರಜ್ಜೆನ್ ಪಂಡಿನಿ ನಾನು ಉಡುಪೇರ ಪಾನೋಳಿ ಬುಡು ಪೂಜೆರು ಲಕ್ಷಣ ತೋಜು ಕಿರಣ್ ಚಂದ್ರ ಪುಷ್ಪಗಿರಿ ಕಂಬಳಗ ಅತಿಥಿಯಾದ ಬತ್ತೇರು ಬತ್ತೇರ ಅದು ಬರೋಂದಿಪ್ಪಿರು ಅವು ವಿಷಯ ಆಯ್ತು ಯಾರು ಬ್ಯಾಂಡ್ ದಕ್ಕಲ್ ಒಂಜಿ ಸಮಯ ಪರಜ್ಜೆನ್ ಪಂಡಿನಿ ಹೆಚ್ಚಾದ ವಿಶೇಷವಾದ ಕಂಬಳಗ ಮಾತ್ರ ಸಾಕಾರ ಮಲ್ಪುನಾರ ಬರ್ತೇನೆ ಹೊಸ್ಪಾರು ಸೂರ್ಯ ಶ್ರೀದಕ್ಲು ಸೂರ್ಯ ಕೆರೆಟ್ ಚಂದ್ರ ಕೆರೆಟ್ ಸುರತ್ಕಲ್ ಪಂಚಜನ್ಯ ದಕ್ಲು ಬಲ್ಲದ ಎಲ್ಲ ವಿಭಾಗದ ನಾನು ಸೆಮಿಫೈನಲ್ದ ಸಾಲ್ದಿರ್ಲು ಚಂದ್ರ ಕರೆತ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ನೆರ್ಲು 33ನೇ ವರ್ಷದ ವೇಣೂರದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟೋಡು ಬಲ್ಲದಲ್ಲಿ ವಿಭಾಗಗಳು ಭಾಗವಹಿಸಾದನ 25 ಜೊತೆ ಇರಲೇಡು ನಾನು ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ 11:98 ಕಾರ್ಕಳ ಗಾಂಧಿ ಮೈದಾನದ ಬತ್ತು ಉಳ್ಳೇರು ಕೇಳ ಕಾಶಿಪಟ್ಟಣದ ಬರಡು ಗಪ್ಪೂರ್ ಸಾಹೇಬರು ಫೈನಲ್ ಪ್ರವೇಶ ಮಲ್ದಿನ ಸುರತ್ಕಲ್ ಪಂಚಜನ ಯೋಗೀಶ್ ಕರಿಯ ಪೂಜಾರಿ ಬಲ್ಲಡ್ಗಿಡ ಏನಾರೆ ಭಟ್ಕಳ ಶಂಕರ್ ಹಲೋ ಓ ಯಾನ್ ಏಕಡದ ಅರ್ಧ ಉಂಟು
ಕಿರಣ್ ಚಂದ್ರನ್ ಸ್ವಾಗತ ಮಲ್ತೀನಿ ಬ್ಯಾಂಡ್ ದಕ್ಕಲು ಹಾಂ ಕಂಬಳಗೆ ಅತ್ತಂಡ ಬೇತಿ ಧಾರ್ಮಿಕ ವಿಚಾರಡು ಮಾತ್ರ ಅನೇಕ ವ್ಯವಸ್ಥೆಯನ್ನು ಮಲ್ತೊಂದು ಪುನರ್ ಪುಷ್ಪಗಿರಿ ಕಿರಣ್ ಚಂದ್ರ ಹಾಂ ಮೊಕ್ಕಲು ಬ್ಯಾಂಡ್ ದಕ್ಕಲು ವೆಂಜನ ಮಲ್ತೀನಿ ಗೊತ್ತುನ ವೆಂಜ ಅಂತೀವಿ ಆರು ಬಣ್ಣಗನಿ ಉರಿತಿನತ್ತಿ ಅವು ಪದ್ಯ ಅಂತ ಏನದಿ ಪರೀರು ಈ ಪಲ್ಲೆ ಒಲವಿನ ಉಡುಗೊರೆ ಕೊಡಲೇನು ಅದಕ್ಕೆ ನೆನಪಲ್ತೀನಿ ಅಲ್ಲ ಕೊರಂದ ಮೀನಿ ಪೋಡ್ ಚಂಚನೆ ಅಂತ ಓಹಾ ಒಲವಿನ ಉಡುಗೊರೆ ಕೊಡಲೆ ರಕುತದಿ ಬರೆದಿಯೇ ಇರು ಮುಡ್ಚೇವು ಬಾಕಿ ತಕ್ಕಲಿ ಮತ್ತೆ ಕೆಟ್ಟು ಪದ ಕೇಳಿದೆ ತರ ತಿರುಗಿದ್ ಬೂರ್ವೇರು ಈ ನಮ್ಮನೆದಲ್ಲ ಈ ಸ್ವರ ಉಂಡತ್ತಂತ ಆಹಾ ಅಯ್ನ ರಾಗನ ಬಂದ್ರೆ ಸೊರಟ್ಟು ಮನೆ ಯಾರಾಬುಜು ಅವು ಮೂಲ ಅಂಬರೀಷನ ಸಿನಿಮಾದ ಪದ್ಯಗೆ ಅವು ಓ ಆ ಪದ್ಯ ಒಂದ ಹಾಂ ಸಿನಿಮಾ ಹೋಗಿ ಸಿನಿಮಾದ ಪುದಾರು ಆತ ಪಕ್ಕ ಬರ್ಬುಜು ಐತೆ ಉಂಡತಿ ಹಾಂ ಒಲವಿನ ಉಡುಗೊರೆ ಕೊಡಲೇನು ರಕುತದಿ ಬರೆದೇನು ಇದ ನಾನು ಯಾಕೆ ಈಗ ಓಲೆ ಎನ್ನೋ ಆಪುಜೋ ಓಲೇರು ಐದು ಬೊಕ್ಕ ಆಹಾ ಹಜ್ಜವು ಕೇಳ ಕಾಸಿ ಪಟ್ಟಣದಲ್ಲಿ ಬೇಡು ಬಂದಿಟ್ಲಿ ಬಂದಿಟ್ಲೇ ಅದೇಂದ್ರ ವಿಷಯ ಯಾ ಹಿಂಗನೆ ಹಾಕಿ ಹೆಂಗನೆ ഇവിടെ ചിരിച്ചിട്ടല്ല പോയിട്ട് പോയി ഞങ്ങൾ റെഡി ഉള്ളണ്ട് ಉಳ್ಳದು ಈಡಿಗೆ ಎತ್ತಿಟ್ಲೇ ಏ ಗಫೂರ್ ಸಾಹೇಬ್ರೆ ಹೇಳು ಯಾರ ಮಾಡ್ತಿ ಕಾರ್ಕಳ ಗಾಂಧಿ ಮೈದಾನ ಹಲೋ ಓ ಬಲ್ಲದೆಯಲ್ಲಿ ಫೈನಲ್ ಕರೆದೆಪ್ಪರೆ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರಲ ಸುರತ್ಕಲ್ 5 ಜನ ಯೋಗೀಶ್ ಕೆರಿಯ ಪೂಜಾರ್ಲ ಬರೋಡಣ್ಣ ಬೇಡು ಬೇಡು 80 ಬಡಗ ಬಿಟ್ಟದಕ್ಕಲ್ಲ ಸುರತ್ಕಲ್ 5 ಜನದಕ್ಕಲ್ಲ ಅವಜಿ ಅಡ್ಡಬಲ ಇದೆ ಎರಡು ಬರ್ಪ ಜನ ಉಳ್ಳೇರತ್ತಲ್ಲ ರಾಜವಣ ನಿಕುಲು ಎಕಡದಲ್ಲಿ ಕಾತು ಎರಡೇನು ಪತ್ತೋಡು ಪಕ್ಕಡೆ ಉಂಟು ಗಟ್ಟಿ ಗಟ್ಟಿದ ಜವಣ ಇರಲಿ ಗಟ್ಟಿ ಗಟ್ಟಿದ ಜವಣ ಗತಿ ಗಟ್ಟಿದ ಜವಣರು ಹಲೋ ಓ ಕಂಬಳದ ಒಟ್ಟುಗು ಪುರಾತನ ವಸ್ತುವಿನ ಒಂಜಿ ವಸ್ತು ಪ್ರದರ್ಶನ ಚಂದ್ರ ಕರೆತ ಬರಿಟುಂಡು ಅವೇ ಸೂರ್ಯ ಕರೆತ ಬರಿಟ ಆಪದ ಮರಗಿಲ್ಡು ಬೋಟಿಂಗ್ ವ್ಯವಸ್ಥೆ ಉಂಡು ಲೈಫ್ ಜಾಕೆಟ್ ಕೊರ್ಪಿರು ಕೋಡೆ ಏರ ಮೂಲ್ಕೇಂಡಿರು ಒಲ್ಲ ಅಂಚಿಂಚಾಂಡ ಇಂಚಿ ಅಂಚಿ ಲೈಫ್ ಜಾಕೆಟ್ ಉಂಡು ಬೋಟಿಂಗ್ ಮಲ್ಪೇರಿ ಇಷ್ಟ ಇತ್ತು ನಕಲು ಐಟ್ ಭಾಗವಹಿಸೋಡು ದೋಣಿ ವಿಹಾರ ಕನ್ನಡ ಶಬ್ದ ಅವು ಏರೆಗಳ ಅರ್ಥ ಅಪ್ಪಜಿ ಬೋಟಿಂಗ್ ಮಾಡ ಗೊತ್ತಾಪಡು ರಪಕ್ಕ ಹಲೋ ಓ ಜಿಜ್ಞಾಸೆ ಒಂಜಿ ಪ್ರಶ್ನೆ ಬೊಂಡೋಗು ಕನ್ನಡ ಎಂಚ ಬಣ್ಪುನೊಂದು ಬೊಂಡೋಗು ಕನ್ನಡ ಎಂಚ ಬಣ್ಪಿನಿ ಕೆಲವು ಕಡೆ ಸಿಹಾಳ ಬಣ್ಪೇರು ಎಳ್ನೀರು ಬಣ್ಪೇರು ಬಣ್ಪೇರು ವೇಣೂರು ಪೆರುಮಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳದ ಈ ವೇದಿಕೆಡಿ ಪುರ್ತೂರ್ನ ಮಡಪ ಬತ್ತದ ಪಾಲ್ಪಡು ನಿಪುಣರೇ ಧಾರ್ಮಿಕ ಮುಖಂಡರೇ ಸಮಾಜಮುಖಿ ಕಾರ್ಯಚಟುವಟಿಕೆ ಮಿನ್ಕೊಂದಿಪ್ಪುಣಂಚಿನ ಬಡವೈರನ ಪಾಲದ ಆಶಾ ಕಿರಣ ಅವಿಯೇತೋ ದೇವಸ್ಥಾನದ ಬುಲೆಚಿಲಿಗೆ ಇನಿ ಅನಗ ಸೇವೆನ ಮಲ್ತೊಂದು ಮರುದಿಪ್ಪುಣಂಚಿನ ದಾನ ಧರ್ಮದ ನಿರೆಲೆಡೆ ಲೋಕ ಎಡ್ಡೆ ಪುತ್ತು ನೆಂಚಿನ ಬರೀ ಧೀಮಂತ ನಾಯಕರೇ ಗೌರವಾನ್ವಿತ ಕಿರಣ್ ಚಂದ್ರಡಿ ಪುಷ್ಪಗಿರಿ ಈ ಕಾರ್ಯಕ್ರಮದ ಜೊತೆ ಆಯ್ತಿರಿ ಗೌರವಾನ್ವಿತ ಕಿರಣ್ ಚಂದ್ರಡಿ ಪುಷ್ಪಗಿರಿ ಸಮಸ್ತ ಬಂಧನ ಪ್ರವಾದೆ ಈ ಕಂಬಳಕೂಟದ ವ್ಯವಸ್ಥಾಪಕನ ಪ್ರವಾದೆ ಆತ್ಮೀಯವಾದ ಸ್ವಾಗತ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ
ಧೃತಿಕ್ ತಾರನಾಥ್ ದೇವಾಡಿಗೇರ್ನ ಒಂಜನ್ನ ಮಧ್ಯದಲ್ಲಿರುವ ಚಂದ್ರಕರಿಟ್ ಕೇಲ ಕಾಸಿಪಟ್ನ ಗಪೂರ್ ಸಾಹೇಬನಿರುವ ಸೂರ್ಯಕರಿಟ್ ಸೂರ್ಯಕರಿಟ್ ಇಪ್ಪನ ಕೇಲ ಕಾಸಿಪಟ್ನ ಗಪೂರ್ ಸಾಹೇಬನ ಎರ್ಲಿನ ಬಳ್ಳಾಮಂಜಕಾರಂದರು ವಸಂತ ಕುಲಾಲ್ ಸಮಸ್ತ ಆತ್ಮೀಯ ವಂಚನ ಸ್ವಾಗತ ಅಂಚನೆ ಚಂದ್ರಕರಿಟ್ ಇಪ್ಪನ ಕಲ್ಲಿಮಾರು ವಸಂತ ಪೂಜಾರಿ ಮೆರ್ಲಾ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ ದೇವಾಡಿಗೇರ್ನ ನಾಯರ್ಧಮಲ್ಲ ಒಂಜನ್ನ ಮಧ್ಯದಲ್ಲಿ ಇಂಗಿಡವನಾರು ಕುಂದ ಭಾರಂದಾಡಿ ಮಾಸ್ಟರ್ಕಟ್ಟೆ ಜ್ಯೋತಿ ಲೋರು ಬೇನೂರು ಇಮೆರ್ಲ ಈ ಪುರ್ತೂರು ವೇದಿಕೆಗೆ ಉಪಸ್ಥಿತರಾದುಲ್ಲೇರೆ ಅರೆಗಳ ಸೇರಿದ ಸಮಸ್ತ ಬಂಧುಲ ಪ್ರವಾದ ಆತ್ಮೀಯ ವಂಚನ ಸ್ವಾಗತ ಬಯಕುಂದುಲ್ಲ ಪುಷ್ಪರಾಜ್ ಎಂಕೆ ಕರ್ಮಾರು ಇಮೆರ್ಲ ವೇದಿಕೆಗೆ ಉಪಸ್ಥಿತರಾತಿರಿ ಅರೆಗಳ ಸೇರಿದ ಸಮಸ್ತ ಬಂಧುಲ ಪ್ರವಾದ ಆತ್ಮೀಯ ಸ್ವಾಗತ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಕ್ಕಲ ರಡೇನ ಬರದಿರಲ್ಲ ಮಾಮಾಯಿ ಕಲ್ಲೇರಿ ಪಂಜಿಕೂಡಲು ಗೊತ್ತದಾಕಲ್ಲ ಬರಡು ಹಾಂ ಹಲೋ ಓ ಬಲ್ಲದಲ್ಲಿ ಫೈನಲ್ ಕರೆದಿತ್ತೀರಿ ಎಂಜ ಎಂಜ ಜುಗಲ್ ಬಂದ್ಯಾನಿಗಲ್ಲ ಅತ್ತತ್ತು ಸೂರ್ಯಕರೆ 80 ಬಡಗಬೇಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನಿರ್ಲೆಗೆ ಚಂದ್ರಕರೆ ಸುರತ್ಕಲ್ ಪಾಂಚ ಜನ ಯೋಗೀಶ್ ಕರಿ ಪೂಜಾರ್ ನಿರ್ಲೆಗೆ ಹಲೋ ಓ ಯಾಕಡೆ ಒಂದು ಪ್ರಶ್ನೆ ಕೇಂದ್ರತೀರಿ ಎಂಜ ಬೆಸುಗೇಡು ಏತಿ ಬೆಸುಗೇಂಡು ಒಂದು ಬಂಟಕಲ್ದ ಒಂದು ಹುಡುಗಿ ಉದರ್ ಬಂಡೆ ಮರತ್ಕೊಂಡು ಅಜಿಪ್ಪತ್ತ ಮೂಜಿ ಸರ್ತಿ ಉಂಡು ಗೇಟ್ ಬೆಸುಗೆ ವಾ ಅಂದ ಒಂಜೇ ಪದ್ಯಡು ಒಂಜಿ ಶಬ್ದ ಅಜಿಪ್ಪತ್ತ ಮೂಜಿ ಸರ್ತಿ ಓ ಒಂಜೇ ಪದ್ಯಡು ಒಂಜಿ ಶಬ್ದ ಅಜಿಪ್ಪತ್ತು ಮೂಜಿ ಸರ್ತಿ ಅವು ಬೆಸುಗೆ ಆಯ್ತು ಮಲ್ಲ ಗಟ್ಟಿದ ಅದಿಪ್ಪು ನಮ್ಮ ಆಲೋಚನೆ ಮಲ್ಪಡುತ್ತೆ ಆ ಬೆಸುಗೆನೆ ಬಾರಿ ಬಂದಾನದ ಬೆಸುಗೆ ಇನ್ನು ವೆಲ್ಡ್ ಎಂದು ಬಂದ್ಪತ್ತನಮ್ಮ ಅವೇ ಬೆಸುಗೆ ಸಂಬಂಧದ ಬೆಸುಗಿಲ್ ಮತ್ತೆ ಅಂಚೆ ಇಪ್ಪಡು ಅದು ಗಟ್ಟಿ ಇಪ್ಪಡು ಒಂದು ಪಣ್ಪುನಕ್ಕೆ ಆ ಪದ್ಯನು ಆನಿದ ಕವಿಕುಲ ಅಂಚ ಮೊಡಿತೀನಿ ಇದೇಗೆ ಓ ಇತ್ತೈತೆ ಪದ್ಯದಲ್ಲಿ ಬಿಡ್ಲಿ ಅಪ್ಪ ಲೂಸ ಅಮ್ಮ ಲೂಸ ಅಂದ್ ಮತ್ತೆ ಬರೋದುಂಡು ಅಪ್ಪ ಲೂಸ ಅಮ್ಮ ಲೂಸ್ ಅಂದ ಐಕ್ ಮಾನಲಜ್ಜಿ ಮರ್ಯಾದಿಲಜ್ಜಿ ಅಂಡ ದುಮ್ಮದ ಪದ್ಯಲಿಗೆ ಮಾತ ಇಂಚಿನ ಮತ್ತೆ ಒಂಜಿ ಸಂಗತಿಲಿ ಇತ್ತಿಂದು ಅಂದಪ್ಪ ಅಮ್ಮ ಎಂದರೆ ಅಂಚಿನ ಮಾತ ಅಮ್ಮನು ಪುಗಾರದು ಒಂಜಿ ಆತು ಅಂಚಿನ ಮಾತ ಪದ್ಯಲು ಇತ್ತ ಎಡ್ಡೆ ಕವಿಕುಲು ಇತ್ತೀರಿ ಇತ್ತದ ಕವಿಕುಲು ಎಡ್ಡೆಜ್ಜಿ ಇರಂದತ್ತು ಅಂಡ ಇತ್ತೆ ಈ ತಬರು ಚುಚ್ಚಿಲೇಕ ಡ್ಯಾನ್ಸ್ ಮಲ್ಪುಣ ಪದ್ಯಲು ಪೂರ ಕಾರ್ಕಳ ತಾಲೂಕು ಮಟ್ಟದ ಸರಕಾರದ ಗ್ಯಾರಂಟಿ ಯೋಜನೆ ಅನುಷ್ಠಾನ ಸಮಿತಿಯ ಸದಸ್ಯರು ಸುರೇಶ್ ಆಚಾರ್ಯ ಈ ಕಾರ್ಯಕ್ರಮದ ಬಗ್ಗೆ ನಮ್ಮ ಪಾಲ್ಪಡೆ ಹೊಂದಿಲ್ಲ ಅವರಿಗೆ ಸೇರಿದ ಸಮಸ್ತ ಬಂಧುಲ ಪ್ರವಾದ ಆತ್ಮೀಯ ವಂಚನ ಸ್ವಾಗತ ಅಂಚನೆ ಭಾರತೀಯ ಜನತಾ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒತ್ತುಗುರಿಕಾರ ಉಪಾಧ್ಯಕ್ಷರಾಯ ನೆಚ್ಚಿನ ಪ್ರಮೋದ್ ದಿಡುಪೆ ಇವೆಲ್ಲ ಈ ಪುರ್ತೂರು ಬತ್ತ ನಮ್ಮ ಪಾಲ್ಪಡೆ ಹೊಂದಿಲ್ಲ ಅವರಿಗೆ ಸೇರಿದ ಸಮಸ್ತ ಬಂಧುಲ ಪ್ರವಾದ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ಹಲೋ ಓ ದಾನೆ ಗುಡಿಯನ್ನೇ ಬರ್ತೀವಿ ಅಪ್ಪನ ಸ್ಟಡಿ ಅವನು ಅದು ರೆಡಿ ಅರೇಂಜ್ ಉಂಟು ಅದು ಸ್ಟಡಿ ಅಪ್ಪನ ಮತ್ತೆ ಒಂಜಿ ಕಟ್ಟದು ಮುಂಡಾಸು ಅವನು ಮತ್ತೆ ಬೊಕ್ಕ ಅಪ್ಪನ ಬಾರಿ ಸಾಪಿತ್ತು ಜನ ಓ ಬಾರಿ ಎಡ್ಡೆ ಒಂಜಿ ನರಮಾಣಿ ಬಾರಿ ಒಂಜಿ ಎಡ್ಡೆ ವ್ಯಕ್ತಿ ಅವ ಅಣಿದ ಒಂಜಿ ಅಡೆ ಉಂಟು ದುಂಬೈರುಂಡ ಯಾವಂದ ಅವಳು ಧರ್ಮ ಗೊತ್ತಾ ಒಂದೇ ದುಂಪಾಡು ಆಯ್ತಾ ಪುಗ್ಗಾರ್ನು ಈಗದಲ್ಲ ಅಸಲು ಮಾಡೋದು ನಿಜ ದಾಲಜ್ಜಿ
ನಮಗೆ ಡಬ್ಬಿದ ಒಂದು ವಿಷಯ ಬಿಟ್ಟ ಹ್ಞೂ ಮುಖ ಅವಳ ಸಮಸ್ಯೆ ಇಜ್ಜಿ ಹ್ಞೂ ಅವು ಸರಿ ಮಲ್ತೇರಿ ಯಾರೋ ಗುಟ್ಟುಡು ಓ ಗುಟ್ಟುಡು ಯಾರೋ ಸರಿ ಮಲ್ತದೇರಿ ಹ್ಞೂ ಹ್ಞೂ ನಮ್ಮಲ್ಲಿ ಪೊಡಿത്തുಡು ಅವು ಜನಕ್ಕೂ ಪಣ್ಣೀರುಂಡು ಅವು ಬೇರೆ ಅಪ್ಪಣ್ಣಗತ್ತು ಏರನಲ್ಲ ತೂಪದ ಅವು ಜನ ಎಂಚಾಯಂದು ಜನ ಎಂಚಾಯಂದು ದೂರ ದೂರ ಒಂದು ಕೇಳು ಸೀಂತ್ರಿ ಬಿಡಿ ಸೀದಾ ಅಂತ ವಾ ಹಲೋ ಓ ದಾನೆ ಹೊರ ಬುಡಿಯನ್ನೇ ಬತ್ತೇನೆ ಬೊಕ್ಕ ದಾನೆ ಉಂಡು ಒಂಜಿ ಒಂಜಿ ಕ್ರಮ ಉಂಡೆ ಹಾಂ ಆತಜಿ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ್ ದೇವಡಿಗೆರ ಒಂಜನೇ ನಂಬರ್ ದೇರ್ಲು ಚಂದ್ರ ಕರೆಟುಲ್ಲ ಸೂರ್ಯ ಕರೆಟ್ ಕೇಳಕಾಶಿ ಪಟ್ನ ಕಪೂರ್ ಸಾಹೇಬರ್ನ ಇರಲಿಲ್ಲ ನಾಯರದ ಮಲ್ಲು ವಿಭಾಗದ ಸುರತ್ ಸೆಮಿಫೈನಲ್ದ ಸಾಲ್ದಿರ್ಲು ಕುಂದಪಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪಿರು ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತೇರ್ಲಿನ ಗಿಡವಿರು ಬೈಂದೂರು ಮಂಜುನಾಥ್ ಗೌಡ್ರು ಕೇಳಕಾಶಿ ಪಟ್ಟಣದ ಏರ್ಲಿನ ಗಿಡವಿರು 24 ಜೊತೆಯರ್ಲು 33ನೇ ವರ್ಷದ ಕೂಟೋಡು ಪಾಲ್ಪಡಿದಿರಿ ಇರ್ಪಿದಡ್ನ ನೂತ 37 ಜೊತೆ 33ನೇ ವರ್ಷದ ಕೂಟೋಡು ಪಾಲ್ಪಡಿದಿರಿ ಹಲೋ ಓ ಸೆಮಿಫೈನಲ್ಸ್ ಸಾಲ್ ಮತ್ತೆ ಬೇಗ ಬೇಗ ಬಿಡ್ತೀರಿ ತಡಮಲ್ ಪೆರಬಲ್ಲಿ ಮುಕುಲ್ಲ ಇಜ್ಜಿ ತಡಮಲ್ ಪೂಜೆರು ಹ್ಞೂ ಬರ್ಪುನ ಶನಿವಾರ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಅವಲ್ಲ ನೇತ್ರಾವತಿ ಸುದೇತ ಬರಿಟಾಪುನ ಕಂಬಳ ಬೋಟಿಂಗಿದ ವ್ಯವಸ್ಥೆ ಎಲ್ಲ ಉಂಡವನು ಆಹಾರ ಮೇಳ ಉಂಡು ದುಮ್ಮದ ದಿನಕುಲೆಡ ಅಣೆಕಟ್ಟದ ಕಾರ್ಯಕ್ರಮ ಅಂಡ ಆ ಜಾಗೆಡ್ ಕಂಬಳ ಆಪುನ ಲಕ್ಷಣ ಬೇತೆ ಜಾಗೆನೆ ಆವಡಾತಿ ಅಂಚಿನ ಒಂಜಿ ಸಂಗತಿಲ ಉಂಡು ಇನ್ನಿತ ಈ ಕಮಲೋತ್ಸವದ ಈ ಪುರತುಡು ಬತ್ತದ ನಮ್ಮಡಪ್ಪ ಪಾಲ್ಪಡೆ ಹೊಂದಿಪ್ಪನವ್ರಿ ಕೊನೆಲ ಗೊತ್ತು ನೇಮಿರಾಜ್ ಅರಿಗೆ ಸೇರಿದ ಸಮಸ್ತ ಬಂಧನ ಪ್ರವಾದಿ ಕಂಬಳಕೂಟದ ವ್ಯವಸ್ಥಾಪಕಿನ ಪ್ರವಾದಿ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲೇ ಅಂಚನೆ ಮೂಡಬೆದಿರದ ಪಿರಮಿದ ವಕೀಲರು ನಾಗೇಶ್ ಶೆಟ್ರಲ ಈ ಪುರತುಡು ಬತ್ತದ ನಮ್ಮಡಪ್ಪ ಪಾಲ್ಪಡೆ ಹೊಂದಿಲೇರಿ ಅರಿಗಳ ಸೇರಿದ ಸಮಸ್ತ ಬಂಧನ ಪ್ರವಾದಿ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ಬಲೆ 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 ಆಡಿ ಸರಿ ಮಲ್ಪೆ ಜಗಲು ಸರಿ ಮಲ್ತಾನಾಡು ಅವು ಮುಲ್ಪ ಎಂಗಲು ಸರಿ ಮಲ್ತೊಂಡು ಬಾವಂಡೀರು ಸರಿ ಮಲ್ತಾನಾಡು ಇದು ಆಡಿಗಳ ಈಡಿಗಳ ಪೂರ ಅವು ಕನೆಕ್ಷನ್ ಆಪಣ ಹಿಡಿದವರ ಒಂಜಿ ಶಬ್ದಲು ಪೂರ ಆಡಿಗೆ ಮೂಲು ಉಂತಾಡು ನನಗೆ ಈಡು ಪಾತಿರು ಉಂತಾಡು ನನಗೆ ಇಂಜಿನ ಮಾತ ಈ ಕಂಬಳೋಡಿ ದಿಕ್ಕೋತಂದೆ ಬೇತೊಳತಿ ಕಂದಿನ ವಿಷಯ ಪೂರ ಅಂದಂದು ಕಂಬಳೋಡು ಗಂತು ಒಂಜಿ ಮಂಜೊಟ್ಟಿ ಒಂಜಿ ವೇದಿಕೆ ಒಂಜಿ ಅಂಚ ಗಂತುಡು ಉಂತಾಡಂದು ಪಂಡ
ಮಂಜೊಟ್ಟಿಡು ಏರು ಅಂತ ಒಂದಕ್ಕೆ ನೋಡು ಅವಳು ಏರೆಲ್ಲ ಭಾಷಣ ಮಲ್ತೊಂದಿಪ್ಪಿರು ಅಕಲು ಅಂತ ಅವಡನ್ಗೆ ನೋಡು ಅದ್ದಪ್ಪ ಇಂಚ ಮಾತ್ರ ಕತೆ ಕುಲಾಪ ಬಾರಿ ಉಮೇದಿನ ಪಾತಿರ ಲಕ್ಕುಣಾರು ಅಂದು ಪಾತಿರದು രണ്ട് ಶಬ್ದದ ಎತ್ತಿ ಬಟ್ಟಿಗೆ ಹೊರ ಉತ್ತಮರೇ ಎಂದು ಬನ್ನಿ ಎರಡು ಅಂದ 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 ಬುಡ್ಪೇರ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಗಲು ಚಂದ್ರ ಕರೆಟ್ ಸೂರ್ಯ ಕರೆಟ್ ಕೇಳ ಕಾಶಿ ಪಟ್ಟಣದಕ್ಕಲು ನಾಯರ್ದ ಮಲ್ಲ ವಿಭಾಗದ ಸುರೋತ ಸೆಮಿಫೈನಲ್ದ ಸಾಲ್ದಿರ್ಲು ಚಂದ್ರ ಕರೆತ್ತ 11-18-11-60 ಚಂದ್ರ ಕರೆತ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ್ ದೇವಾಡಿಗರ್ನ 1ನೇ ನಂಬರ್ದಿರ್ಲು 33ನೇ ವರ್ಷದ ವೇಣೂರು ಪೆರುಂಬಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟೋಡು ನಾಯರದ ಮಲ್ಲ ವಿಭಾಗಡು ಭಾಗವಹಿಸಾದನ 24 ಜೊತೆ ಇರಲಿ ಸುರತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ್ ದೇವಾಡಿಗರ 1ನೇ ನಂಬರ್ದಿರ್ಲು ಫೈನಲ್ ಪ್ರವೇಶ ಮಲ್ದಿನ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ್ ದೇವಾಡಿಗರ 1ನೇ ನಂಬರ್ದಿರ್ಲ ಗಿಡ ಏನಾರೆ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪಿರ್ ಶ್ರೀಮಾಮಾಯಿ ಕಲ್ಲೇರಿ ಪಂಜಿಗೂಡಿ ಅಂತಕ್ಕಳು ಬರಡು ಈ ಕಾರ್ಯಕ್ರಮದ ಬೆನ್ನೆರಾದ ಜೊತೆ ನೆಚ್ಚಿನ ಕಿರಣ್ ಚಂದ್ರಡಿ ಪುಷ್ಪಗಿರಿ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪಡುವ ನೆಚ್ಚಿನ ಭಿನ್ನಯ ಮಲ್ತೊಂದಲೆ ಸೀಮೆ ದೇವರಾಯ ನಂಚಿನ ಮಾಲಿಂಗೇಶ್ವರ ದೇವಿನ ಸುಗಿತೊಂದು ಒವ್ವೇ ಒಂಜಿ ಜಾತಿ ಮತ ವೇದ ಜಂದೆ ಮೂಲು ಸೇರ್ದಿನಂಚಿನ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ತುಳುನಾಡದ ಸಾಪರಿವಾರ ದೈವ ದೇವಿರು ಸಚ್ಚಿತ್ತಲು ಮಾತಿರೆಗ್ಲ ಅಂಚನೆ ವಿಶೇಷವಾದ ತುಳುನಾಡದ ಬಾರಿ ಪಿರಾಕಿಡ್ದು ಏತೋ ಸಹಸ್ರ ವರ್ಷ ಹಿಡ್ದು ನಮ್ಮ ಆರಾಧನೆ ಮಲ್ಪನಂಚಿನ ಬ್ರಹ್ಮ ಬೈದಿರು ಕೋಟಿ ಚೆನ್ನಯ ದೇವಿರು ಅಂಚನೆ ಇಡೀ ವಿಶ್ವದ ಗುರು ಪನ್ಪಾಯಿನಂಚಿನ ನಾರಾಯಣ ಗುರುಕುಲು ಅಂಚನೆ ಮಾತ ಜಾತಿ ಧರ್ಮದ ಗುರುಕುಲ್ನ ಪಾದಕಮಲಗು ಸಂತವರ ಎಣ್ಣೀರು ದಾರ್ಶನಿಕರು ವೇದಿಕೆದ ಮಿತ್ತರ್ಮೆಡಿಪ್ಪುನಂಚಿನ ಗಣ್ಯಮಾನ್ಯರು ಈ ಕಂಬಳದ ಗೌರವಾಧ್ಯಕ್ಷರಾಯಿನಂಚಿನ ರಕ್ಷಿತ್ ಶಿವರಾಮು ಅಂಚನೆ ಶೇಖರ್ ಕುಕ್ಕೇಡಿ ಕಾರ್ಯಾಧ್ಯಕ್ಷರು ಅಂಚನೆ ಬಾರಿ ವರ್ಷದಿಂಚಿ ಏತು ಬಂಗ ಇತ್ತು ಒಟ್ಟು ಪಾಡು ಒಂದು ಒಂಜಿ ಎಡ್ಡೆ ಕಂಬಳನ್ನು ಬಾರಿ ಒಂಜಿ 33 ವರ್ಷದ ದಿಂಚಿ ಆಯೋಜನೆ ಮಲ್ತೊಂದು ಬತ್ತಿನಂಚಿನ ನಿತೀಶ್ ಅಣ್ಣೆ ಆರಿಗೆ ಖಂಡಿತವಾದೆಲ್ಲ ಎನ್ನ ಒಡಲ್ದ ಮಾಮೆಲ್ಲ ಸೊಲ್ಮೇಲೆ ಸಂದಾಯ್ತ ಮಂತೊಂದುಲ್ಲೆ ಅಂಚನೆ ವೇದಿಕೆ ಡಿಪ್ಪುನ ಮಾತಿರೆ ಕಂಬಳದ ತೀರ್ಪುಗಾರ ಸರಿಮನ್ಪರ ಸೇರ್ನಂಚಿನ ಕೊಟ್ಟು ಬತ್ತನಾರು ಮಣ್ಣು ತುಂಬುನಾರು ಬಂಟಿಂಗ್ಸ್ ಕಟ್ಟನಾಗ್ಲು ಕುಕ್ಕುದಿರೆ ಕಟ್ಟನಾರು ಮಾತಿರಲ್ಲ ಲೈಟಿಂಗ್ಸ್ ವ್ಯವಸ್ಥೆ ದೃಶ್ಯ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮ ಕಂಬಳದ ಎರುಬುಡುಪುನಾರು ಕಂಬಳದ ಎರುನು ಸಾಂಕನಂಚಿನ ಯಜಮಾನಿರು ಐನ ಚಾಕ್ರಿ ವರ್ಗದಾಗ್ಲು ಮಾತಿರಗ್ಲ ತರೆಬಗ್ಗಾದ ಬೆರಿಬಗ್ಗಾದ ಆರ್ತಿ ಬಿರ್ತಿದ ಒಡಲ್ದ ಸೋಲೈತ ಸೊಲ್ಮೇಲೆ ಕಂಬಳ ಪನ್ಪುನವು ನಮ್ಮ ಸಂಸ್ಕಾರ ನಮ್ಮ ಸಂಸ್ಕೃತಿ ಪಂಡ ತಪ್ಪಾವಂದು ಎಂಚ ಮಠಮಂದಿರ ಗುಡಿಗೋಪುರ ದೈವ ದೇವಸ್ಥಾನಗ ನಮ್ಮ ಪ್ರತಿನಿತ್ಯ ಕೈ ಮುಗಿಪನ ಅಂಚನೆ ಬಾರಿ ಒಂಜಿ ಪೊರ್ಲುಡು ಜೋಕ್ಲಿನ ಸಾಂಕು ಲೆಕ್ಕನೆ ನಮ್ಮ ಕಂಬಳದ ಗೋಣೆರೆಲ್ನ ಸಾಂಕ್ವ ಅವು ನಮ್ಮ ಸಂಸ್ಕಾರ ಸಂಸ್ಕೃತಿದ ಒಂಜಿ ಪ್ರತೀಕ ಅಂಚಾದ ನನಾತು ವರ್ಷ 33 ವರ್ಷ ಆಯ್ನಂಚಿನ ಈ ಕಂಬಳ 5 ವರ್ಷ 75 ವರ್ಷ 100 ವರ್ಷ ನಮ್ಮ ಜೋಕ್ಲಿಡ್ದು ಜೋಕ್ಲಿಗೆ ನನಾತು ವಿಜೃಂಭಣೆ ಡಾವಡ್ ದುಂಬು ಗೊತ್ತಿಪ್ಪು ರಾಜೀವಣ್ಣಗೆ ಸೀಮೆಣ್ ಎಂದು ಚಿಮಿಲ್ದೆಣ್ಣೆ ಮೈತದು ತುಡಾರು ಪೊತ್ತದು ಇದನ್ನ ತೂಟೆ ಪೊತ್ತದು ಆಗ್ಲು ವಿಜಯಣ್ಣ ಕಂಗಿನ ಮನೆ ಬುಕ್ಕ ನಮ್ಮ ಹಿರಿಯರಿನಿ ಬೈಜೀರ್ ಆರೇಗ್ಲ ಗೊತ್ತಿಪ್ಪು ಸತೀಶಣ್ಣನಗ್ಲಿ ಪುರ ಎತ್ತು ಬಂಗ ಇತ್ತು ಕಂಬಳ ಈಗ ಗಟ್ಟು ಉಳ್ಳೇರದೆ
ಉಳ್ಳೇರಪ್ಪ ಅಂದ್ರಂಜನ ಉಳ್ಳೇರು ಅರೆಗ್ಲ ಅಂಚನೆ ಆ ಬಂಗದ ದಿನ ಒಂದು 5 ವರ್ಷದ ಇಂಚಿ ಎತ್ತು ಬಂಗ ಇತ್ತುಂಡು ಬಯ್ಯ ಬಲ್ಪುಡ್ದು ಸೂರ್ಯ ಉದೀಪನಾಯಿ ಹಿಡಿದು ಸೂರ್ಯ ಕಂತ್ರಾಡೆ ಮುಟ್ಟ ಕಂಬಳ ಒಂದಿತ್ತು ಪೊರ್ಲುಡು ಅಂಡ ಇನಿ ನಂಗೆ ಆಧುನಿಕತೆ ಈ ಗಟ್ಟು ಹೊಸ ಹೊಸ ತಂತ್ರಜ್ಞಾನ ಬೈದುಂಡು ಆಂಡಲ್ ಐಟ್ಲ ವ್ಯತ್ಯಾಸ ಒಂದುಂಡು ದುಂಬುದ ದಿನಟ್ಟು ನಂಜಿ ಮರಕಟ ಪೂರ ಬುಡ್ದು ಯಾನು ಪಂಪುನ ಬಂಟು ಬಲಿಪುನಗ ನಮ್ಮ ಪಂಪಿ ಉರಲ್ ಉರಿಪುನಗ ಮೈಮೇದ ಮಾಯಿನ ಲಟ್ಟು ನಲಿಪುನಗ ಮೆಗ್ಗೆ ಪಲೆಯ ಪಂಪುನಂಚಿನ ಅಂಟನ್ನು ಪುಟ್ಟವಡು ನಮ್ಮಲೈ ನಂಜಿ ನರಕಟ ಪೂರ ತೊರ್ತು ಗಿಡಪ್ಪುಗ ನಮ್ಮ ಮಾತಿರ್ಲ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಮೂಲು ಸೇರಿದಿನಂಚಿನ ತುಳುನಾಡದ ಮಾತ ಬಂಧು ಮಾನ್ಯರಿಗೆ ಒವ್ವೇ ಒಂಜಿ ಜಾತಿ ಮತ ಭೇದ ಇಜ್ಜಂದೆ ನಡಪ್ಪುನಂಚಿನ ಒಂಜಿ ಕೂಟ ಇತ್ತಿನ ದಂಡ ಕೋರ್ದ ಗಟ್ಟಲ್ಲ ಎಂಗಲ ಕಂಬಳಲ್ಲ ಅಂಚಾದ ಮಾತಿರ್ಲ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಆ ಮತ ಈ ಮತ ಒವ್ವೇ ಒಂಜಿ ಭೇದ ಭಾವ ನಮ್ಮಡ ಇಜ್ಜಿ ಕಂಬಳಡು ಎಂಚ ಪ್ರತಿಯೊರಿಲ್ಲ ಒಂಜಿ ನಸೀಬಿತ್ತಿನಾಗ ನೀ ಮೆಡಲ್ ಹಾಪುಂಡು ಅದೇ ರಾಜೀವಣ್ಣ ನಿರಂದ್ರ ಗೊತ್ತಿಪ್ಪು ಕಂಬಳಡು ಖಂಡಿತವಾದಿಲ್ಲ ನಸೀಬಿತ್ತಿನಾಗ ಮೆಡಲ್ ಇನ್ನಿವರಿಯ ಗಂಡ ಎಲ್ಲ ಬುಕ್ಕರಿಗೆ ಹಾಪುಂಡು ಎಲ್ಲ ಜಾಂಡ ಐನು ಕಂಬಳಡ್ದು ಕಂಬಳಗು ರಕ್ಷಿತಣ್ಣ ಸತೀಶ್ ಅಣ್ಣ ಆ ಮರಪ್ಪ ನಮ್ಮ ಓವೆ ಬೇನೆತ್ತಿಲ್ಲ ಬುಕ್ಕೊಂಜಿ ಕಂಬಳ ಪಿರ ಹೊಸ ಚಿಂತನೆ ಹೊಸ ಚೈತನ್ಯ ನಮ್ಮ ಮನಸ್ಸುಡು ಅಂಚಾದ ಬಾರಿ ಒಂಜಿ ಪೊರ್ಲುಡು ಆಯೋಜನೆ ಮಲ್ತಿರಂಚಿನ ಕಂಬಳ ಖಂಡಿತವಾದಿಲ್ಲ ಯಶಸ್ವಿ ಆತಂಡು ಕಂಬಳ ಖಂಡಿತವಾದಿಲ್ಲ ನಮ್ಮ ಕಾರ್ಯಕ್ರಮದ ಶೀರ್ಷಿಕೆ ಅತ್ತೆ ಅವು ನಮ್ಮ ತುಳುನಾಡದ ಬದುಕದ ನಾಡಿಯಾವಡು ಪಣ್ಣಂದು ಮಾತಿರೆಗಳ ದೈವದ ನಾಥ ಆಯುರ ಆರೋಗ್ಯ ಐಶ್ವರ್ಯ ನೆಮ್ಮದಿನ ಕೊರಡು ಪಂಡದು ಕಂಬಳ ರಂಗೇಡ ಪಂಡ ಆ ಕಂಬಳದ ಎರುಬುಡುಪು ನಲ್ತು ಕಂಬಳ ಮಂಜೊಟ್ಟಿದಲ್ಪ ಅಗ್ಲ ಒಂಜಿ ಪಾತ್ರ ಬಾರಿ ಒಂಜಿ ಪೊರ್ಲು ದಯಪಂಡ ಏತೊಂಜಿ ವಿಚಾರ ಕಂಬಳೊಡ್ದು ಕಂಬಳಗ ರಾಜೀವಣ್ಣ ನಿರಂಜನ್ ಸರ್ ನಿಗ್ಲೊಂಜಿ ವಿಶೇಷ ನಿಗ್ಲ ಚಿಂತನೆ ನಿಗ್ಲ ಯೋಜನೆ ನಿಗ್ಲ ಆಲೋಚನೆ ನಿಗ್ಲ ಪಾತ್ರ ವಿಭಿನ್ನವಾದ ಇಪ್ಪುಂಡು ಅಂಚ ನಿಗ್ಲೊಂಜಿ ಏತು ಬುಕ್ ಓದುವಾರು ಇದನ್ನ ಏತು ವಿಷಯ ನಿಗ್ಲ ಸಂಗ್ರಹ ದಿಪ್ಪುಂಡು ಪಂಡ್ರ ಎಂಕವು ಯೋಚನೆ ಮಲ್ಪೇರ ಆಪುಜಿ ನನ್ನಾತ ನಿಗ್ಲ ವಿಚಾರ ಕಂಬಳ ಪಂಡ ಒಂಜಿ ಕ್ರೀಡೆ ಮಾತ್ರ ಅವು ಐಟೊಂಜಿ ಹೊಸ ವಿಚಾರಲು ಈ ಬೇತೆ ದಿಕ್ಕದ ವಿಚಾರಲು ನಮ್ಮ ತುಳುನಾಡದ ಸಂಪ್ರದಾಯ ಎಪ್ಪು ಇದನ್ನ ನಮ್ಮ ತುಳುನಾಡದ ಬೇತೆ ಮರಗಿಲ್ಡ ಆಪುನ ಅಂಚಿನ ಬೇತೆ ವಿಚಾರ ವಿನಿಮಯ ಆಪುಂಡು ಅಂಚಾದ ಕಂಬಳದ ಒಟ್ಟಿಗೆ ನಂಗೆ ಕೊಂಚ ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಬೇತೆ ತುಳುನಾಡದ ವಿಚಾರಲು ಪುಣ ನಂಗೆ ತಿರಿದು ಬರಪ್ಪ ಅಂಚಾದ ನನಾ ತಿಂಚಿನ ಕಂಬಳ ಅಲ್ಪ ಆಯೋಜನೆ ಮಲ್ಪನಂಚಿನ ಅವಕಾಶ ಎಲ್ಲ ನಂಗೆ ತಿಕ್ಕಡು ಈ ವರ್ಷ ಸುಪ್ರೀಂ ಕೋರ್ಟ್ದು ಒಂದು ಉಂದುಲಾಂಡು ಒಲ್ಪ ಬೊಂಡ್ಲ ಕಂಬಳ ಮನ್ಪೊಲ್ಲಿ ಪಂಡದು ಅಂಚಾದ ಅನೇಕ ಯೋಜನೆ ಆಲೋಚನೆ ನರಟು ನನಾತು ದಿಕ್ಕಡು ಕಂಬಳ ಆವಡು ಆಜಿ ತಿಂಗಳಿಗೆ ಸೀಮಿತ ನಂಚಿನ ಕಂಬಳ ಎಡಮ ತಿಂಗಳು ನಡಪಡ ರಾಜ್ಯವಣ್ಣ ನಿಗಡ ವಿನಂತಿ ಮಲ್ಪುನ ದಾಯಿಗೋಸ್ಕರ ಬಂಡ ಕಂಬಳನ ತೂಪುನ ಎಂಕ್ಲೆಗೆ ಒಂಜಿ ಖುಷಿ ಕಂಬಳಡ್ ಪಾಲು ಪಡೆ ನನಲ್ಲ ಖುಷಿ ಅವು ಭಾಗ್ಯ ಸೌಭಾಗ್ಯದೊಟ್ಟಿಗೆ ಪರಮ ಭಾಗ್ಯ ಪನ್ನೊಂದು ಮಾತಿರ್ಲ ಆಣತರ ಹಿಡಿದು ಪೊಣ್ಣನೇರಿಕೆ 4 ಕಾರು ನಡೆದು ನಮ್ಮನ್ನು ತಾಂಕಂಡ ತಮ್ಮಲ್ಲೆಯಾದ ಪೆದ್ದಂಡ ಅಪ್ಪೆಯಾದ ಮೋಹದ ಜಕ್ಕೆಳ್ಳಿ ಕುಲ್ಲದ ಅಮೃತ ಸರಿಮೆರೆ ಕೊರದು ಕಾಪದಿದ್ದು ಕಾತೊಂದು ಬತ್ತಿನಂಚಿನ ನಾಗನಡೆ ಬಲಿಪ ಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚ ನೆಲತ ಸಚ್ಚಿತ್ತಲು ಮಾತಿರೆಗ್ಲ ನನಾತ್ ಆಯುರ ಆರೋಗ್ಯ ಐಶ್ವರ್ಯ ನೆಮ್ಮದಿ ಕೂಡ ಪಂಡದು ಪೊರ್ಲುದ ಕಾರ್ಯಕ್ರಮ ಕುಡರ ಪಂಪ ನಿತೀಶಣ್ಣ ರಕ್ಷಿತಣ್ಣ ಶೇಖರಣ್ಣ ಸತೀಶಣ್ಣ ಒಂದು ಯಶಸ್ವಿ ಆತನ ಖಂಡಿತವಾದಲ್ಲ ಮಾತಿರೆಗ್ಲ ಆರ್ತಿ ಬಿರ್ತಿದ ಒಡಲ್ದ ತರೆಬಗ್ಗಾದ ಬೆರಿಬಗ್ಗಾದ ಒಡಲ್ದ ಸೋಲಾಯ್ತ ಸೊಲ್ಮೇಲೆ ಬಂದಲೆ ಒಡಲ್ದ ಸೋಲಾಯ್ತ ಸೊಲ್ಮೆ ಜೈ ಶ್ರೀರಾಮ್ ಜೈ ಭರತ್ ಮಾತೆ ಜೈ ಕಂಬಳ ಜೈ ತುಳುನಾಡು ಜೈ ಕೋಟಿಚನೆ ಜೈ ನಾರಾಯಣ ಗುರುಕುಲು ನಮಸ್ತೆ ಅಣ್ಣ ನಸೀಬ್ ಮೇ ಹಿಸಾಬ್ ಹೈ ನಸೀಬುಗಳ ಹಿಸಾಬ್ ಬಂಡ ಲೆಕ್ಕಾಚಾರ ಅಂಚ ಆ ನಸೀಬು ಎಂಚೆ ಪೊಡು ಬಂಡ ಲೆಕ್ಕಾಚಾರದ ಮಿತ್ತು ನಸೀಬು ಮೇರೆ ಪುಣ ಒಂದು ಪಣ್ಪಿನಿ ಅಂಚ ಬಾರಿ ಪೊರ್ಲುದ ಒಂದು ವಿಚಾರಗಳನ್ನು ಕಿರಣ್ ಚಂದ್ರ ಕೊರಿಯರು ನಾನು ಸತೀಶರು ಮುಂದುವರಿಪೇರು ಸ್ವಲ್ಪಲು ಕಿರಣ್ ಅನ್ನಗೆ ಐದಿಲ್ಲ ವಿಜಯ ರಾಜವಣ್ಣ ಅರೆ ಜಾನಪದ ಕ್ರೀಡೆ ಕಂಬಳದ ಒಟ್ಟಿಗೂ ಕೋರ್ದಾಟನ್ನು ಒಟ್ಟು ಸೇರಿ ಸತ್ಪಂಡೆ ರಂದಲ ಅಂದು ಕೋರ್ದಾಟದ ಆತನಿಗೆ ಕಿರಣ್ ಚಂದ್ರ ಪುಷ್ಪಗಿರಿ ಬೊಕ್ಕ ಈ ಭಾಗದ ಶಾಸಕರು ಹರೀಶ್ ಪುಂಜೆಲ್ಲ ಈತ ಗೌರವಾಧ್ಯಕ್ಷರಾದುಲ್ಲೆ ಅಂಚ ಖಂಡಿತವಾದಲ್ಲ ಐಕೆ ಒಂದು ಅವಕಾಶ ಖಂಡಿತವಾದಲ್ಲ ತಿಕ್ಕುನು ಇದಾಗಿ ಶಾಸಕರು ಅಶೋಕ್ ರೈಕ್ಲು ಕೋರ್ದಟ್ಟ ಸ್ವತಃ ಮಲ್ಪದು ಕೇಸ್ ಪಾಡ್ಪ ಒಂದು ಉಳ್ಳಿರು ಆರ್ಲ ಪಂಡಿನದಾದ ಜೂಜುದಾಂತನ ಕೋರ್ದಟ್ಟ ಆವಡೊಂದೇ ಪ್ರತಿಪಾದನೆ ಮಲ್ತೀನಿ ಖಂಡಿತವಾದಿಲ್ಲ ಐತ ಜೊತೆ ರಕ್ಷಿಸುವರ ಮೇರೆಲ್ಲ ಐತ ಪೂರ್ಣ ರೀತಿಯ ಸಹಕಾರ ಕೊರಡು ಖಂಡಿತ ಸಹಕಾರ ಐತದೆ ಕೋರ್ದಟ್ಟಗೆ ಒಂದು ವಿಶೇಷ ಪಡಿಂಚಿನ ಮಾನದಂಡ ತಿಕ್ಕೊಡು ಅಂದು ಇನಿ ಪೂರ ಆಯ್ನ ಎಂಚಿನ ಗೊತ್ತುಡೀರಿಗೆ ಪಲ್ಲೆ ಆ ಕೋರ್ದಟ್ಟನ ಈ ಕಂಬಳನ ಕೆಲವೊಂದು ಸರ್ತಿ ಅವು ಹಳಿತದ್ದು ಪೋಯರ ಕೆಲವೊಂದು ಕಾರಣನೂ ಇಲ್ಲ ಅವು ತಪ್ಪೊಂದು ಪಣೊಂದು ಇಜ್ಜ ದುಂಬು ಬಯಕೆ ಆಪುರಂಡ ಇಲ್ಲ ಒಂಜಿ 10-15 ಜೊತೆ ಕೋರಿ ಕಟ್ಟದು ಆ ಕೋರಿ ಕಾದಿನ ಕೋರಿನ ಅತ್ತ ಬಂಟ ಕೋರಿನ ಕಳಿಸಿ ಮೊಲ್ತು ಬಯಕೆ ಆವಂತನು ಕಡಮೆರೆ ಗೊತ್ತು ಜಕಲ್ ನೆಟ್ಟಿಜವು ಅಂಚಿತ್ತಿನ ಒಂಜಿ ಸಂಗತಿ ಇತ್ತಂಡು ಒಂಜಿ ಜಾತ್ರೆ ಅದು ಜಾತ್ರೆದ ಮನದನಿ ಕಟ್ಟ ಆವೊಂದಿತ್ತಂಡು ಒಂಜಿ ನೇಮ ಅದು ನೇಮದ ಮನದನಿ ಕಟ್ಟ ಆವೊಂದಿತ್ತಂಡು ಅಂಡ ಇನಿ ಕೋಟಿ ಕಟ್ಟ ಇಂಚಿನ ಅಂದ್ ಪಂಡ ದುಂಬು ಮತ ಈ ದಪ್ತರದ ಕಟ್ಟು ಪತ್ತೊಂದು ಪೋಯ್ಲಕ್ಕ ಕೈಟ್ ಕೋರಿನ ಪತ್ತೊಂದು ಪೋವಿರು ಇನಿ ತಂಗಿಸ್ದ ಚೀಲಡ್ ಪಾಡ್ದು ಬೈಕ್ ನೇಲ ಒಂದು ಪೋಪಿನಿ ಕೊಟ್ಟ ಕಟ್ಟಕ್ಕೆ ಬೋಪಿ ಐಟೊಂಜಿ ಗ್ರಾಸ್ ಒಳಗೆ ಕಟ್ಟಕ್ಕೆ ಬೋಪಿ ನಿಂದು ಗೊತ್ತಾಯಿರ ಬಲ್ಲಿ ಹೆಲ್ಮೆಟ್ ಕೋರಿ ಚೀಲಡು
ಕೋರಿ ಚೀಲೋಡು ಅತ್ತೆ ದುಬ್ಬು ಮೂರು ಬಾರಿ ಎಕ್ಸ್ಪರ್ಟ್ ನಾಗೋಣೆ ಉಳ್ಳೇರು ಕೋರದಾಟದ ನೆಕ್ ಕೋರದ ಕಟ್ಟ ಅಂತ ಪುದರ್ ಇಜ್ಜಾಂಡಿ ರಾಜವಣ್ಣ ಕಟ್ಟ ಅಂತ ಬಂದಿತ್ತನೆ ಜಾತ್ರೆದ ಕಟ್ಟ ಬಯಕೆದ ಕಟ್ಟ ಅಡ್ಡಿಯದ ಕಟ್ಟ ಅಂತ ಈ ಕಟ್ಟ ಅಂತ ಇತ್ತನೆ ಪುದರ್ ಆ ಜಾಗದ ಪುದರ್ ಬಣ್ಣದ ಕಟ್ಟ ಕಾಣಿಯೂರು ಕಟ್ಟ ಮುಗರೇಡ್ಕ ಕಟ್ಟ ಕಡದಲೆ ಕಟ್ಟ ಇಜ್ಜ ಕಟ್ಟಾಗಿ ಈ ಪುದರ್ ಇತ್ತನೆ ಬೆಳ್ಬಣ್ಣದ ಕಟ್ಟಡ್ಬೋದು ಕೆಲವು ಜನ ದಾನೆ ಮತ್ತೆ ಆತೀರಿ ಆಂಡು ಪೋಡೆ ಅವಳು ಸರಿಯಾದ ಹುಡಿ ಅಂಚ ದುಮ್ಮು ಮಾತ ಪಿರಾಕಡ್ ಕೋಳಿ ಅಂಕ ಅನ್ಪಂಡು ಎಲ್ಲಿ ಪ್ಯಾಂಪ್ಲೆಟ್ ಪ್ರಿಂಟ್ ಆಗೊಂದಿತ್ತು ತೂತರ ತನ್ನಿರಿ ಬನ್ನಿರಿ ಕಟ್ಟಿರಿ ಗೆಳ್ಳಿರಿ ಹೇಳಿರಿ ಅಂಚ ನಮ್ಮದಾದ ಜಿಲ್ಲೆದ ಸಂಪ್ರದಾಯ ಉಲ್ಲನ ಅವು ಮಾತು ಇತಿಮಿತಿಟ್ಟ ಆಂಡ ಆವಡ್ಲ ಆಂಡ ಪೊರ್ಲು ಲಾಯ್ಕ್ ಮಿತಿ ದಾಂಟದ ಬೋಂಡ ಪೂರ ಐಕ್ ಅಡ್ಡಿ ಅಂತಂಗ ಪೂರ ಬರ್ಪುಣ ಬುಕ್ ಬರ್ಪುಣ ಅಂಚ ಕರೆಕ್ಟ್ ತಾರೊಂದುಳ್ಳೇರು ಕಾರ್ಕಾಲ ಗಾಂಧಿ ಮೈದಾನ ಪೇಟ ಮನೆ ಧೃತಿಕ್ ತಾರನಾಥ ದೇವಾಡಿಗೆ 2 ನಂಬರ್ ದೇಲು ಸೂರ್ಯ ಕೆರೆಟ್ ಶ್ರೀ ಮಾಮಾಯಿ ಕಳ್ಳೀರಿ ಪಂಜಿಕೊಡಿಯಲು ಗುತ್ತು ನಾರಾಯಣ ಪೂಜಾರನೆರಲು ಚಂದ್ರ ಕೆರೆಟ್ ನಾಯರ್ದ ಮಲ್ಲ ವಿಭಾಗದ ಕುಡೊಂಜಿ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಸೂರ್ಯ ಕೆರೆಟ್ ಕಾರ್ಕಾಲ ಗಾಂಧಿ ಮೈದಾನ ಪೇಟ ಮನೆ ತಕ್ಕಲು ಸೂರ್ಯ ಕೆರೆಟ್ ಉಳ್ಳೇರು ಚಂದ್ರ ಕೆರೆಟ್ ಶ್ರೀ ಮಾಮಾಯಿ ಕಳ್ಳೇರಿ ಪಂಜಿಕೊಡಿಯಲು ಗುತ್ತುದಾಗಲುಳ್ಳೇರು ಸುರಾಲ್ ಪ್ರದೀಪ್ ನಾಯ್ಕರು ಕಾರ್ಕಾಲ ಗಾಂಧಿ ಮೈದಾನ ಪೇಟ ಮನೆ ಧೃತಿಕ್ ತಾರನಾಥ ದೇವಾಡಿಗೇರಿನ 2ನೇ ನಂಬರ್ದ ನಾಯದ ಮಲ್ಲೆಲಿಂಗ್ ಗಿಡಬೇರು ಕಕ್ಕೆಪದ ಉಪ್ಪೆರಂಗಾಲ್ ಕೃತಿಕ್ ಗೌಡರು ಶ್ರೀ ಮಾಮಾಯಿ ಕಳ್ಳೇರಿ ಪಂಜಿಕೊಡಿಯಲು ಗುತ್ತು ನಾರಾಯಣ ಪೂಜಾರನ ನಾಯರ್ದ ಮಲ್ಲೆಲಿಂಗ್ ಗಿಡಬೇರು ಸಮಸ್ತ ಬಂಧುల ಪರವಾದಿ ಕಂಬಳಗುಡ್ಡದ ವ್ಯವಸ್ಥಾಪಕನ ಪರವಾದಿ ಆತ್ಮೀಯವಾದ ಸ್ವಾಗತ ಮಂತೊಂದಲ್ಲ ಬಲೆ ಬಲೆ 2 ಬಾಲ್ದಾಗಲ ಗಂತಿರ ಉಂತಾಳೆ ನೀವು ಉಂತಾ ಬರ ಚಂದ್ರಗರ ತಗಲು ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ್ ದೇವಡಿಗೆ 2ನೇ ನಂಬರ್ ದೇರ್ಲು ಸೂರ್ಯ ಕೆರೆಟ್ ಉಲ್ಲ ಚಂದ್ರ ಕೆರೆಟ್ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲು ಗುತ್ತು ನಾರಾಯಣ ಪೂಜಾರ್ ನಿರ್ಲೋಲ್ಲ ನಾಯರ್ದು ಮಲ್ಲ ವಿಭಾಗದ ನನ್ನೊಂಜಿ ಸೆಮಿಫೈನಲ್ದ ಸಾಲ್ದಿರ್ಲು ಕರೆಕ್ಟ್ ತಯಾರ ಒಂದುಲ್ಲ ಬಲೆ ಬುಡಿಯರ್ನಿ ಹಲೋ ಓ ನಾನು ಹೇಳಿ ಮುಡ್ಪೇರು ಆಯ್ತು ಬಲೆ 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 ನಿಖಲಿ ಚಂದ್ರಗರ ತಗಲು ಬಲೆ ಬಲೆ ಅಲ್ಲ ದುಬ್ಬತ್ತ ಒಂಚೂರು ಎದುರು ಬಲೆ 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 ಜಾಕಿರಿ ಜಾಕಿರಿ ಲೆತ್ತೋನಿ ನಿಖಲು ಉಂತ ಬರ ಇಡೀ ಉಂತ ಬರ ಉಂತಲೆ 2 ಬಾಲ್ ತಗಲು ಉಂತಲೆ
ಹಲೋ ಓ ದಾನೆ చాలా సుజ్జి జన ఉజ్జి పాదకులు పిరమలతోంది పోయారు గంతుడు భారీ 4 ఎర్రలో భారీ సోకుంతువా భలే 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 నిఖిల్ ಹಲೋ ఓ ದಾನೆ ಕತೆ ಬುಡಿ ಅದು ಬುಡಿ పేరు ಉತ್ತ ಉಳಿದಿಕ್ಕಳು ಕಾರ್ಕಳ ಗಾಂಧಿ ಮೈದಾನದಕ್ಕಲು ಸೂರ್ಯಕರೆಟ್ಲ ಸೀಮಾಮಾಯಿ ಕಲ್ಲೇರಿದಕ್ಕಲು ಅವು ಅಂದೆ ಬಿಡ್ರೆ ಚಂದ್ಗೆಣ್ಣಿ ಅದು ಮರತ್ತು ಇತ್ತಣ ಇರಗಲ್ಲ ಓ ಮರತ್ತು ಇತ್ತಣ ದುಬ್ಬು ಬೆರಪ್ಪ ಬೋದಾನಗ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಕ್ಕಲು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಶ್ರೀ ಮಾಮಾಯಿ ಕಲ್ಲೇರಿ ಪಂಚುಕುಡಿಯಲ್ಲಿ ಗುತ್ತದಕ್ಕಲು ಯಾನ ಅಂಚೆನೆ ಪಣ್ಣು ಈ ರಂಚ ಮಾಡ್ತಿದ್ದಾರೆ ಇದು ರಂಜಿಂಚಾಂಡ ಹೋಗ ಸರಿ ಭಲೆ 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 ದಿಕ್ಕಲು ಉಂತಾವಡು ಭಲೆ ಉಂತೋಡು ಆಡಿಗೆ ಉಂತ ಬರ 2 ಬಾಲ್ ತಗಲ್ಲ ಹಲೋ ಓ ಇತ್ತೆಲ್ಲ ಬುಡ್ಪಿನ ಲಕ್ಷಣ ಇಜ್ಜ ಇಜ್ಜಿ ಈತ ನೇಟ ಇರ್ಲ ಈತ ತಡ ಮಲ್ದು ಜೇರು ಹಲೋ ಓ ಮುರಾಣಿ ಎರ್ಮಾಳ್ದ ಕಂಬ್ಲಾಡು ರಡ್ಡು ಜೋಕುಲು ಕರೆಕ್ಟ್ ಪಾರ್ಬತ್ತ ಅದು ಅಕಲಾಗಿ ಬಹುಮಾನ ಕೊಡ್ಪಾಯಾರು ಒಂದು ಜನ ಕೊರಿಯರು ನನ್ನೂರಿ ಪುಣ್ಯಾತ್ಮೆ 10,000 ರೂಪಾಯಿ ಕೊರ್ಪೆ ಅಂತ ಬಂಡೆ ಇತ್ತೆ ಫೋನ್ ಪೇ ಮಾಲ್ಪಡ ಗೂಗಲ್ ಪೇ ಮಾಲ್ಪಡ ಅತ್ತು ಮರಕ್ಕೆ ಬಲ್ದೈತೆ ನೋಡ ಅಂಚೆ ಬಂಡೆ ನಾನು ಪಂಡೆ ಆತು ಬುಡ್ಚಪ್ಪ ಕೊರಿಯಾಗ ಇಟ್ಟು ಸರ್ಕಾರಿ ಸ್ಕೂಲ್ ಪೋಪುಣ ಫೀಸ್ ಇಜ್ಜಿನ ಪಂಡಲ್ಲ ಇಜ್ಜಿ ನಾನು ಕೊರ್ಪೆ ಎಂದೇ ಬಂಡೆ ಇಡ್ಬೇಕ ಫೋನ್ಲ ಎತ್ತಿಜೆ ಸುದ್ದಿಲ್ಲ ಅಜ್ಜಿ ಓ ಮುರಾಣಿದ ಪೇಪರ್ ತೂಪೆ ತುಂಬ ಪೆಟ್ರೋಲ್ ಇಂದು ಪೆಟ್ರೋಲ್ ಪೋಪುಣತೆ ಇನ್ನು ಪೈಪ್ ಹೊಟ್ಟೆ ಮಲ್ದ ಕಂಡದ ತಿಕ್ಕು ಬುರ್ದು ತಪ್ಪದೀತಿಗೆ ಸುಮಾರು ವರ್ಷ ಅಂಚ ಐಟು ಅಂತೆ ಚಿಲ್ಲರೆ ಕಾಸು ಒರಿದಿಪ್ಪಳು ಆ ಮಾರ್ದ ನೆಟ್ಟು ಅಂಚ ಮಾಡಿ ಪೊಲೀಸಗಳು ಅರೆಸ್ಟ್ ಮಲ್ತಿರ ಅದಪ್ಪ ನಮ್ಮ ಪ್ರಚಾರ ಹೋಯಿಲ್ಲ ಪ್ರಚಾರ ಮಲ್ತ ಧರ್ಮಗೊಂದು ಸಾಲ್ ಹೋಯ್ನು ಮಾರ ವೇದಿಕೆ ಹೇಳ್ತಿದ್ದು ನನ್ನ ಫಿಲಮಲ್ ಬೇರೆ ಇವತ್ತು ಗಂಟೆ ಉಂತಾದ ಕೊಡಿಬೇಕ
ಹಲೋ ಓ ತಡಾನಂದ್ ಗೊತ್ತಾಪಣ ನಿಕ್ಲಿಲ್ಲ ಆಪಣ ಗೊತ್ತಾಯ್ಯ ಹಾಂ ನಾನು ಗೊತ್ತಾಯಿರ ಹೆಜ್ಜೆ ಉಂಟು ನಿಕ್ಲೆ ಹೆಚ್ಚ ಬೋಳ ಅಚ್ಚ ಏನು ಪತ ಬಲಿ ಗಂತಲು ಒಂಜಿಗಳಿಗೆ ಉಂತಾಲೆ ಬುಡ್ರನೇ ಬರ್ಪಲೆಕ್ಕ ಬರೋಡು ಹಾಂ ಇದು ಬತ್ತಿ ಕೆಂಗಲ್ ನಾ ಬಿದೈ ಪೋಂಡು ಬರಿಕಾಡು ದಂಡೆಗಾಡು ನಡುಟ್ಟುಳ್ಳೆ ಮಧ್ಯಡುಳ್ಳೆ ಹಲೋ ಓ ಅಮ್ಮ ಸರ ಮಲ್ಪಡ್ಜಿ ಹೆಜ್ಜೆ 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 ಹಾಂ ಬಯ್ಯಾತ್ಜಿ ಏತಾಂಡು ಬಯ್ಯಾತ್ಜಿ ಬಂಡೆ ಇತ್ತೆ ಏತಲ್ಲ ಅವಡು ಅದು ಮೂಡು ಯಾನಿಗೆ ಬೇಡ ಕೇಳಿ ವಾಚಿದೋಳ ಏಳನ ಬಗ್ಗೆ ಉಂಟು ಗಾಯ್ತ ಬರವು ரெண்டு பால் தக்கல நான் பிரமல் பேரஜி பாரி சட்டி எதிர் பிற போறதுக்கு ரெண்டு ಬಾಲ್ ತಕ್ಕಲ ಗಂತಲು ಉತ್ತದ್ಕೋಡು ನಾನು ಪಿರಮಲ್ ಪೇರೇಜ್ ವಾ ಕಾರಣಗಳ ಹಲೋ ಓ 1:45 ಗಂಟೆಗೆ ಸರಿಯಾದು 1 ಗಂಟೆಲ್ಲ 45 ನಿಮಿಷಕ್ಕೂ ಸರಿಯಾದು ಫೈನಲ್ ದ ಇರಲು ಕರೆಕ್ಟ್ ಜಪ್ಪರ್ ತಯಾರಾದ ಬರಡು ಅಣ್ಣ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲೇರು ನಕಲ್ದ ಐದು ಗಮನಿಸಲೆ ನಿಕಲ್ ಸುರುಕು ಎರಲಿಗೆ ಮನ ಸುತ್ತೆರಂಡು ಅಂಚಾದು 1 ಗಂಟೆಲ್ಲ 45 ನಿಮಿಷಕ್ಕೂ ಫೈನಲ್ ದ ಇರಲು ಕರೆಕ್ಟ್ ಜಪ್ಪರ್ ತಯಾರಾದ ಬರಡು ಭಾರಿ ಸಮಯವು Para. Boleh. Boleh, tinggal dah baru berjalan ganti ke bal dah kala. Ya tidak pun, boleh. Albar unta bara. Jaki rari unta bara. Aina lah balne.
ಹಲೋ ಹಲೋ ಓ ಓ ಅದು ಇಂಚಿನ ಕತೆ ಇಂಚಿನ ಎಂದು ದಾಯ್ತ ವಿಷಯ ಅಂತ ಗೊತ್ತಾಪುಜಿ ಉಂತೋಡು ಉಂತೋಡು ரெண்டு பால் தக்கல ஓல் உத்தாயிரம் பட்டே அಲ್ಪ உத்தாது கொல்ல ஏறுகோல்ல இதுக்கு ಹಲೋ ಓ ಒಂದು ದಾಯಾಗ ಇಂಚ ಈತ ಸಾಲದ ಮುಡ್ಪಾಜರ್ ಒಂದಾನ ಇಂಚ ಅದು ಬುಲೆ ಬುಲೆ ಉಂತಾಡು ಈಡೆಗೆ ಉಂತಾಳೆ ಈಡೆಗೆ ಕೊನೆ ಕೊನೆ ಬಲೆ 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 ಹಲೋ ಓ ಫ್ಲಾಗ್ ಇದು ಕುಲ್ಲೇರ ಪನ್ಲಿ ಅಕಲ್ ಗಂತಡು ಉಂತಾಯಿ ಪಕಲ್ ಅಕೊಂಡ್ ಬರಡು ಅಕ್ಕಲೆ ಪನ್ನೆ ಅಕ್ಕಲೆ ತಯಾರುಳ್ಳ ಬುಡಿಯಾರ ಹಾ ಬುಡಿಯಾರ ತಯಾರುಳ್ಳ ಅಂತ ಅಕ್ಕಲೆ ಪನ್ನಡು ಪನ್ನಡು ಕುಳೆ ಹಚ್ತಾನ ದಾದನೆ ಕೊಂಚ ಅರ್ಥ ಇದ್ದಪ್ಪಗ ಏನ್ ಸತಿ ಎದುರು ರೂಪಾಯಿ ಬರೋದಿಲ್ಲ
ಹಲೋ ಓ ನಿಕ್ ದಾದ ಒಂಜಿಕೆ ದಾಲ ವ್ಯವಸ್ಥೆನೇ ಜನಕ್ಕೆ ವ್ಯವಸ್ಥೆ ದಾಲ ಮಲ್ಪಲಕ್ಕೆ ಇಜ್ಜದು ಅಂಚೆನೇನಾ ಅಂಚೆನೆ ಏತ್ ಬರ್ತು ಮುಟ್ಟ ಎಲ್ಲ ಇದು ಏಪಂದು ಈಗ ನಿಗಟ್ಟಿ ಜಗ್ಲಿಗೆ ಏತು ಪೊರ್ತುಗೆ ಏಕಲ ಬುಡ್ಪಂದಕಲ ನಿಗಟ್ಟು ಮಲ್ತು ಬತ್ತೇರ ಅಪ್ಪಗನೆ ಅವಡತಿ ಆತೆ ಪನುಡಾತಿ ಹಾಂ ಬೇತದಾದ ಪನುಡಿದಮ್ಮ ಯಾವ ನಾಟಕದ ಬುದರ್ ಬಣ್ಣಿ ಹಾಂ ಆತೆ ಪನುಡತಿ ಫ್ಲಾಗ್ಡ ಅಜಿತಿರತ್ತ ಅಂದು ಅಜಿತರೆ ಈತ ಮಾಟ ಅಕ್ಲೇನು ಕಾತಾರತೆ ನನ್ನ ಅಕ್ಲೇನು ಕಾಪೇರೆ ಜೀರಿಗೆ ಆಯ್ಲಕ್ಕೆ ಬಾ ನೋಡಿತೆ ಅತಿ ಹಲೋ ಹಲೋ ಓ ನಾನೇ ಬಾರಿ ಬೇಜಾರುಲ್ಲ ರೀ ಬೇಜಾರಾವದಿಪ್ಪ ಅದು ಬೇಜಾರು ಒಂದು ಇಪ್ಪ ಒರಿಗೆ ಅಂತ ಉಂತಾನೆ ಬೊಕ್ಕರಿ ಪೀರಾಕೊಂಡು ಪುನಃ ಒರಿ ಬೊಕ್ಕರಿ ಉಂತಾನೆ ನನ್ನೂರಿ ಪೀರಾಕೊಂಡು ಅಂಚ ಉಂಡೆ ಬಿಟ್ರೆ ನನಗೆ నేను ఏడు పలుపున పల్లె రెండు అక్కలనే బలుడు ఏరేల బండాపుడ రెండు బాల్ దగ్గర బండి దాడు ముక్కల కుసి అది కమలాలు మళ్ళీ పెడితే దాత అర్థం ఉండదు నిక్కలకే పడదు కమలరా గంతులు ఉంతానే పడ ఉంతాడు ಒಂಜಿ ಬಾಲ್ದಗಳು ಗಂತರು ಅಂತಾನು ನಾಂಜಿ ಬಾಲ್ದಗಳು ಪಿರ ಬಾತ ಅಕ್ಕಳತೆಗೆ ಅಕ್ಕಳು ಪಿರ ಪೋಪಂತ ಪಡಿಯಲ್ಲ ಸೀದಾ ನಡ್ಕೋತ ನೂಕೋತ ಪೋಪಣ್ಣೆ ನಿಖಲ್ ಅಡೆಗೆ ಉಂತಾ ಬರ ಜಾಕಿರು ನಿಖಲ್ ಉಂತಾ ಬರ ಅಡೆಗೆ ಹಾಂ ಉಂತಾಳೆ ಭಲೆ ಭಲೆ ನಿಖಲ್ ಭಲೆ ದುಬ್ಬ ಓಡಿಸಿ
ಕೊಡ್ತೇರೆ. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಕ್ಕಲು ಸೂರ್ಯ ಕೆರೆಟ್ ಚಂದ್ರ ಕೆರೆಟ್ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗುತ್ತು ತಕ್ಕಲು ನಾಯರ್ದ ಮಲ್ಲ ವಿಭಾಗದ ನಾನು ಸೆಮಿಫೈನಲ್ ಸಾಲ್ದಿರ್ಲು ಚಂದ್ರ ಕರೆತ್ತ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗುತ್ತು ನಾರಾಯಣ ಪೂಜಾರ್ನೇರ್ಲು ನಾಯರ್ದ ಮಲ್ಲ ವಿಭಾಗಗಳು ಭಾಗವಹಿಸಾದನ 24 ಜೊತೆಯಲ್ಲಿ ನಾನು ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ. ಹನ್ನೊಂದು 64 11 73 ಫೈನಲ್ ಪ್ರವೇಶ ಮಲ್ತಿನ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗುತ್ತು ನಾರಾಯಣ ಪೂಜಾರಿ ಎರಡನೇ ಕಕ್ಕೆ ಪದವು ಪೆಂಗಾಲ್ ಕೃತಿಕ್ ಗೌಡರು. ನಾಯರದ ಮಲ್ಲೇರನ್ನು ಫೈನಲ್ ಕರೆದಪ್ಪರೆ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗುತ್ತು ತಕ್ಕಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಕ್ಕಲು 5 ಬರೋಡಣ್ಣ. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಕ್ಕಲು ಕಡೆಯತ್ತ ಸೆಮಿಫೈನಲ್ ಅಡ್ಡಬಲ ಇದಕ್ಕಲು ನಕ್ರೆ ಕೊರ್ಪಲ್ ಕಟ್ಟೆ ದಕ್ಕಲ ನಾರವಿ ದಕ್ಕಲ ನಕ್ರೆ ಕೊರ್ಪಲ್ ಕಟ್ಟೆ ದಕ್ಕಲ ಉಂಜಿನ ಪ್ರದೇಶಕ್ಕೆ ಚಂದ್ರಕರಳ ನಾರವಿ ದಕ್ಕಲಿಗೆ ಸೂರ್ಯಕರಳ. ಹಲೋ ಓ ಅಡ್ಡಬಲ ಇದ ಸೂರ್ಯಕೆರೆಕ್ಕೆ ನಾರಾವಿ ರಕ್ಷಿತ್ ಜೈನಿರ್ನಿರ್ಲು ಚಂದ್ರಕೆರೆ ನಕರೆ ಕೊರಪಲಗಟ್ಟೆ ಲವಿನ ಅಲ್ಮಡಿಯೇ ಭಟ್ಕಳ ಪಾಂಡು ನಕರೆ ಕೊರಪಲಗಟ್ಟೆದರ್ಲೇನೆ ಭಟ್ಕಳ ಹರೀಶ್ವರಿ ನಾರಾವಿ ರಕ್ಷಿತ್ ಜೈನಿರ್ನಿರ್ಲು ಹೆಂಗಿಡ್ಪೇರು. ಸೆಮಿಫೈನಲ್ದ ಕಡೇತ ಸಾಲು ಹಲೋ ಓ 33ನೇ ವರ್ಷದ ವೇಣೂರದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳದ ಫೈನಲ್ ಕರಿದಪ್ಪರ ಇರಲಿನಾಗಲಿ 1 ಗಂಟೆ 46 ನಿಮಿಷಕ್ಕೂ ಸರಿಯಾದ ಬಲದ ಮಲ್ಲಗಲು ಮರ ಬಿಚ್ಚಾದ ಬಿಗಿತ್ತದೆ ಬಲದ ಮಲ್ಲ ಬಲದ ಎಲ್ಲಿ ಅಡ್ಡಬಲಾಯಿ ನಾವಿರದ ಮಲ್ಲ ಆತನ ನಾವಿರದ ಮಲ್ಲಾಗಲಿ ನಾವಿರದ ಎಲ್ಲಿ ಆಗಲಿ ತಯಾರವಡು ಕರೆಕ್ಟ್ ಇತ್ತು ಅಡ್ಡಬಲ ಇದ್ದ ಒಂದು ಸಾಲ ಅಂಡ ಬಕ್ಕ ಫೈನಲ್ ದೇರ್ಲು ಮಾತ್ರ ಬಾಕಿ ಪುನಃ ಕರೆಕ್ಟ್ ಜಪ್ಪರ ಅಣ್ಣ ವ್ಯವಸ್ಥಾಪಕ ಮಂಡಳಿ ತಗಲಿ ಗೌರವಾನ್ವಿತ ರಕ್ಷಿತ್ ಶಿವರಾಮ್ ನೇತೃತ್ವ ನಡಪುನ ಫೈನಲ್ ದೇರ್ಲು ಕರೆಕ್ಟ್ ಜಪ್ಪನಗ ಸ್ವಯಂ ಸೇವಕರಾದ ಕೆಲಸ ಮಲ್ದನಗಲಿ ಆ ನೀರು ದಿನಿ ಮುಟ್ಟ ಏರೇರು ಮಾತ ಬೇಗರ್ಸಿಂಟದು ಕೆಲಸ ಮಲ್ದಿರಿ ಆಗಲಿ ಒಂದು ಸಂತೋಷಡು ಕರೆಕ್ಟ್ ಜಪ್ಪನ ಇತ್ತನಂದ ಅಂಡ 1:45 ಮಾತೇರು ತಯಾರಾದ ಬರೋಡಣ್ಣ ಬೊಕ್ಕ ಆಗ್ಲಿಗೆ ಒಂಜಿ ಸ್ವಾಗತ ಮಲ್ತದ್ದು ಕರೆಕ್ಟ್ ಜಪ್ಪಡವನಲ್ಲ ಸ್ವಯಂ ಸೇವಕರನಾಗಲಿ ಏರು ಉಳ್ಳೇರಿ ಆ ನೀರು ದಿನ ಮುಟ್ಟ ಬೆಂತನಾಗಲಿ ಏರು ಉಳ್ಳೇರಿ ಆಗ್ಲಿ ಮಾತ್ರ ಸುರುಕೋರ ಕರೆಕ್ಟ್ ಜಪ್ಪನಂಚಿನ ಒಂಜಿ ಗೌರವದ ಕ್ರಮವು ಈ ಒಂಜಿ ಸಾಲು ಮಾತ್ರ ಬಾಕಿ ಪುನಃ ಭಾರಿ ಸಂತೋಷ ಪಂಡ 137 ಮೀಟರ್ ಉದ್ದದ ಕರೆ 137 ಜೊತೆ ಏರ್ಲು ಕರೆತ್ತ ಉದ್ದಲ ಎರುತ್ತ ಸಂಖ್ಯೆಲ್ಲ 137 ಕೋಡೆ ಬರಂದೈತು ಇತ್ತೆ ಬತ್ತನಗಳಿಗೆ ಮಾಹಿತಿಗೆ ಬಂದು ಪುನಃ ಕಣಪ್ಪಲ ಐಡಿ 10 ಜೊತೆ ಬಲ್ಲದ ಮಲ್ಲ ವಿಭಾಗಡು ವರ್ಮ ಜೊತೆ ಬಲ್ದು ಎಲೆ ವಿಭಾಗಡು 25 ಜೊತೆ ಅಡ್ಡಫಲ ಐಡಿ 7 ಜೊತೆ ಅಡ್ಡಬಲ ಐಡಿ 10 ಜೊತೆ ಅಡ್ಡಬಲ ಐಡಿ 10 ಜೊತೆ ಅಡ್ಡಬಲ ಐಡಿ 10 ಜೊತೆನಾ ಕಣಪಲ ಐಡಿ 7 ಸಂಗಪ್ಪಣ್ಣ
ಬರೆದು ಕೊಡ್ತೀರ ಮೂಲ ಇನ್ನು ಓದ್ದು ನಾನು ಆವಡ ಆವು ನಾವೆರ್ದ ಮಲ್ಲ ವಿಭಾಗಗಳು 24 ಜೊತೆ ಇಲ್ಲಿ ವಿಭಾಗಗಳು 62 ಜೊತೆ ಆಯ್ತು ಒಟ್ಟುಡೆ ಒಂಜಿ ಬಾರಿ ಸಂತೋಷದ ಕ್ಷಣಲ ಇಂಚ ಬಂಡ 137 ಮೀಟರ್ ಉದ್ದದ ಕರೆನು 125 ಮೀಟರ್ ಸೆನ್ಸಾರ್ ದೀತನೆ ಈ 125 ಮೀಟರ್ದ ಕರೆಕ್ಟ್ 33ನೇ ವರ್ಷದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಡೆ ಅತಿ ಕಡಿಮೆ ಅವಧಿ ಇದಮುಟ್ಟ ನನ್ನ ಫೈನಲ್ ಬ್ರೇಕ್ ಮಲ್ತಿಡಬೇತೆ ಇದಮುಟ್ಟ ಅತಿ ಕಡಿಮೆ ಅವಧಿ ಪಾರದನ ಇರ್ಲು ಪಂಡ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೌಕಯ್ಯ ಶೆಟ್ರನ ಇರ್ಲು 10.88 ಸೆಕೆಂಡ್ ಪಾರ್ದೇರಿ ವರ ಮಾತ ಚಪ್ಪಾಳೆ ತಟ್ಟದ ಅಭಿನಂದಿಸೋಡಣ್ಣ ಇಜ್ಜ ನೀಗಿಲ್ಲ ಸಪೋರ್ಟ್ ಇಜ್ಜ ಅವು ಎಂಚ ಜೂನಿಯರ್ದ ಇರಲು ಸೀನಿಯರ್ದ ಇರಲಿ ಹೆಚ್ಚು ಪಾರ್ಬ ಈ ಮಾತ ಪ್ರಶ್ನೆಯಲ್ಲಿ ಬರ್ಪ ಅಂಡ ಜೂನಿಯರ್ ವಿಭಾಗದ ಇರಲು ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರನ ಇರಲು 125 ಮೀಟರ್ನ 10.88 ಸೆಕೆಂಡ್ ಪಾರ್ದು ಈ ಕೂಟದ ಇದಮುಟ್ಟದ ದಾಖಲೆ ಫೈನಲ್ ನನ್ನ ಏರ್ಮಲ್ ಪೆರಗೊತ್ತಿಜ್ಜಿ ಹಲೋ ಅಡ್ಡಪಲಾಯ್ಡು ಕರೆಕ್ಟ್ ಉಳ್ಳೇರು ನಾರವಿ ದಕ್ಕಲ ನಕ್ರೆ ಕೊರ್ಪಲ್ ಕಟ್ಟೆದಕ್ಕಲು ಉಳ್ಳೇರು ನಕ್ರೆ ಕೊರ್ಪಲ್ ಕಟ್ಟೆದಕ್ಕಲು ಚಂದ್ರ ಕರೆಟ್ಲ ನಾರವಿ ದಕ್ಕಲು ಸೂರ್ಯ ಕರೆಟ್ಲ ಬಡ್ಕಲ ಪಾಂಡು ನಕ್ರೆ ಕೊರ್ಪಲ್ ಕಟ್ಟದ ಇರಲಿ ಪಲಾಯಿ ಮುಟ್ಟುವೇರು ಪಲಾಯಿಡು ಮುಟ್ಟುವೇರು ಬಡ್ಕಲ ರೀಸೇರು ನಾರಾಯುಧ ಇರಲಿ ಪಲಾಯಿಡು ಒತ್ತುವೇರು ಹಲೋ ಸೂರ್ಯಕರೆ ನಾರಾವಿ ರಕ್ಷಿತ್ ಜೈನಿಯರ್ ಇರಲಿಲ್ಲ ಚಂದ್ರಕೆರೆ ನಕ್ರೆ ಕೊರಪಲಕಟ್ಟೆ ಲವೀನಾ ಆಲ್ಮೆಡ ಎ ಭಟ್ಕಳ ಪಾಂಡು ನಕ್ರೆ ಕೊರಪಲಕಟ್ಟೆದಿರ್ಲೇನು ಭಟ್ಕಳ ಹರೀಶರ್ ನಾರಾವಿ ರಕ್ಷಿತ್ ಇರ್ಲೇನು ಅಲ್ಪ ಸರಿ ಮಲ್ತೀರಿ 137 ಕಣೆಪಲಾಯ್ಡು 7 ಅಡ್ಡಪಲಾಯ್ಡು 10 ಆ ಕಡೆ ಕಣೆಪಲಾಯ್ಡು 10 ಬರೆದು ಕೊಡ್ತಿದ್ದೀರ ಬರೆತನ ಇನ್ನು ಓದಿ ಹೆಂಗಳು ಸರಿ ಸರಿ ಅಂದ ಮಲ್ಲೇಜಿ ಇತ್ತೆ ನನ್ನ 4 ಕಂಬಳ ಉರಿದನು ಅದೇ ಬರ್ಪುನ ವಾರ ಶನಿವಾರ ದಾನಿ ಉಪ್ಪಿನಂಗಡಿದ ಕಂಬಳ ಇದಕ್ಕೂ ಗುರುಪುರ ಹಲೋ ನನ್ನ 4 ಕಂಬಳ ಬಾಕಿ ಬರಿದ್ದೇನೆ ಇರ್ನ ಉಪ್ಪಿನಂಗಡಿ 5 ಬೊಕ್ಕ ಗುರುಪುರ 5 ಬೊಕ್ಕ ಬಳಕುಂಜೆ 5 ಬೊಕ್ಕ ಅರಕ್ಕಳ ಆಯ್ತು ಒಟ್ಟುಡೆ ಬುಡ್ಪೇರ ಆ ಉತ್ತ ಬೆಂಗಳೂರು ಸೂರ್ಯಕರೆ ನಾರಾವಿಗೆ ಚಂದ್ರಕರೆ ನಕರೆಗೆ ಬುಡ್ಪೇರ ಕಡಂದಲೆ ಪರಾರಿಡು ಒಂಜಿ ಕರೆ ರೆಡಿಯಾದ ಕುದಿಲಾತನು ಸಾಣೂರು ಶೇಣರ ಬಿಟ್ಟುಡು ಕರೆತ ಮುಹೂರ್ತ ಭಾರಿ ಪೊರ್ಲುದ ಕೆಲಸ ಆತಂಡು ಓಳು ಸಾಣೂರು ಶೇಣರ ಬಿಟ್ಟುಡು ನಮ್ಮನ ಕೊಳಕೆ ಇರುವತ್ತೂರು ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಸುಪುತ್ರೆ ಭಾಸ್ಕರ್ ಕೋಟ್ಯಾನ್ರನ್ನ ಮೆಗ್ಗೆ ಅಶೋಕ್ ಕೋಟ್ಯಾನ್ ಲಾತೂರು ಆರ್ನ ಗೌರವಾಧ್ಯಕ್ಷತೆ ಸಾಣೂರು ಜಗದೀಶ್ ಪೂಜಾರಿನ ಅಧ್ಯಕ್ಷತೆ ನೇತೃತ್ವಡು ಭಾರೀ ಮಲ್ಲ ಲೆವೆಲ್ಡ್ ಮುರಾಣಿ ಕರೆತ ಮುಹೂರ್ತ ಆತಂಡು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಆ ಕಂಬಳ ಈ ಓಡು ಮಲ್ ಪೂಜಾವೆ ಓಕೆಪ್ಪ ಅವು ಇತ್ತೆ ಆತ ಬೇಲಂಡು ಅವು ಪರ್ವತ ಕರ್ತದು ಮಲ್ದನ ಕಂಬಳ ಈ ವರ್ಷೋಡು ಇಚ್ಚನೆ ಕಂಬಳ ಜಾಸ್ತಿ ಅದು ಇತ್ತೆ ಇಂಚಿನ ಗೊತ್ತುಂಡೆ ನವಂಬರ್ ಸುರೂತ ವಾರ ಹಿಡ್ದು ಏಪ್ರಿಲ್ ಕಡೇತ ವಾರ ಮುಟ್ಟ ಆಜಿ ತಿಂಗಳು ಅಪಣತೆ ಬುಡ್ಪೇರು ಬುಡಾಟ್ ಹಾಂ ಸೂರ್ಯ ಕರಿಟ್ ನಾರಾವಿ ರಕ್ಷಿತ್ ಜೈನಿಯರ್ ಚಂದ್ರ ಕರಿಟ್ ಬಿಡ್ತಾರೆ
ನಾರವಿದಗಲು ಸೂರ್ಯ ಕರೆಟ್ಟೆ ನಕರದಗಲು ಚಂದ್ರ ಕರೆಟ್ಟೆ. ಸೂರ್ಯ ಕರೆತ್ತ 11:99 12:99. ಸೂರ್ಯ ಕರೆತ್ತ ನಾರಾವಿ ರಕ್ಷಿತ್ ಜೈನಿರ್ನಿರ್ಲು ಭಾಗವಹಿಸೋದನ್ನ ಪತ್ರಿಯತ ಅಡ್ಡಪಲಾಯ್ದಿರ್ಲಡಿ 33ನೇ ವರ್ಷದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಡೆ ಫೈನಲ್ ಪ್ರವೇಶ ಮಲ್ತೀರಿ. ಚಪ್ಪಾಳೆ ಇಜ್ಜನಿಗಲತೆ ಈತ್ ಪೊರ್ತು ಕುಳಿದು ನಿಗಲಿ ಫೈನಲ್ ಪ್ರವೇಶ ಮಲ್ತನ ನಾರಾವಿ ರಕ್ಷಿತ್ ಜೈನಿರ್ನೇರ್ಲೇನೆ ಪಲಾಯ್ಡಿಗಿಡ್ತನಾರೆ ಭಟ್ಕಳ ಹರೀಶರೇ. ಪೂರಾ ಕರ್ಬ ಪತ್ತೊಂದಿರಿ ಕರ್ಬ ಬುಡ್ನ ಒಂಜಿಗಳಿಗೆ ಚಪ್ಪಾಳ ತಟ್ಟಂಡ ನಿಗಿಲು ವೈದ್ಯರ ಡಾಕ್ಟರ್ ಇಡಬಹುದು ಕೇನೋಡು ಎಲ್ಲೇ ಚಪ್ಪಾಳೆ ತಟ್ಟಂಡ ಆರೋಗ್ಯಗೆ ಇಂಚಂದು ಒಂದು 5 ನಿಮಿಷ ಅಂಡ್ಲ ದಿನಕ್ಕೂ ಚಪ್ಪಾಳೆ ತಟ್ಟಂಡ ಎಡ್ಡೆ ಅಂದು ಡಾಕ್ಟರ್ ಬಂದ್ಪೇರು ಕೇನಿ. ಹಲೋ 33ನೇ ವರ್ಷದ ಅಡ್ಡಪಲಾಯ್ಡಿ ಫೈನಲ್ ಪ್ರವೇಶ ಮಲ್ತನ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನಲ್ಲ ನಾರಾವಿ ರಕ್ಷಿತ್ ಜೈನ್ರಲ್ಲ ದೈದೀದು ಅಡ್ಡಪಲಾಯ್ದ ಫೈನಲ್ದ ಕರೆದೆ ಪರಬರಡು 1 ಗಂಟೆಲ 40 ನಿಮಿಷ ಗಣ ತಡ ಮಲ್ಪಂದನಿಗಿಲಿ ತಯಾರಾದ ಬರಡು ಅದು ಮುಟ್ಟ ಭಾರಿ ಪೊರ್ಲುದ ಪರಿಸರ ವೆಲೇರಿಯನ್ ಡೆಸ ಮುಲ್ಪ ಆ ನೀಡಿ ದೀನಿ ಮುಟ್ಟಲ ಪರ್ಬಲು ಈ ಕರೆತ ಜವಾಬ್ದಾರಿತು ಹೊಂದಿತ್ತನೆ ಇಂಕ ನೆನಪುಂಡು. ಸ್ವರ್ಗೀಯ ವಸಂತ ಬಂಗೇರನ ಅಧ್ಯಕ್ಷತೆಯ ಕಂಬಳಾನಗ ಪ್ರಾರಂಭನಾಗ ಮುಲ್ಪ ಸೇತುವೆ ಆದಿತಿಜಿ ಕೈ ಮುಗ್ಗಿದ್ದು 10 ಸಾರಿ ಪಂತ ವಸಂತ ಬಂಗೇರಡ ಆದಿನಕುಲಿಡು ಸ್ವಾಮಿ ಸೇತುವೆ ಆಯಿ ಬೊಕ್ಕ ಬಂಗಾಪುಣು ಆಯ್ಡು ದುಂಬೋಂಜಿ ನಮ್ಮ 10-15 ಎಕರೆ ಜಾಗ ಸಾರ್ವಜನಿಕ ನೆಲೆಟ್ಟು ಯುವಜನ ಸೇವಾ ಇಲಾಖೆಗೆ ಕಂಬಳಗೋಸ್ಕರ ಒಂದು ಕಾದಿರಿಸವನ ವ್ಯವಸ್ಥೆ ಮಲ್ಪೋಡು ಅಂತ ಪಣದು ಆಯ್ದು ಬೊಕ್ಕ ಅಧ್ಯಕ್ಷರು ಅದಿತ್ತಾರೆ ಜೀವನದರ ಜೈನ್ ಬಳಕ ಆರೆಡಲ ಪಣದಿತ್ತ ಅಣ್ಣದಾದ ಮಲ್ಪುನು ನಮ್ಮನ ಕಂಬಳದಗಲ ಒಂಜಿ ಪರಿಸ್ಥಿತಿ ಎಂಚ ಬಣ್ಣ ಕಂಬಳದ ಮನದಾನಿ ಬೊಕ್ಕ ನೆನೆಪಾಪನು ಬೊಕ್ಕ ಒಂಜಿ ವರ್ಷದ ಕಂಬಳಗೆ ಎಡಮದಿನ ಇಪ್ಪನಾಗ ಇನಿ ಕಂಬಳದ ವ್ಯವಸ್ಥೆಗೆ ಎರಲೇನಕಲಿಗೆ ಬೋಡಿಪುನು ಬಹಳ ಮುಖ್ಯವಾದ ನೀರೆಲ್ಲ ಕರೆ ಅಂಡ ಈ ತೊಟ್ಟುಗೂ ಇನ್ನಿತ ಪರಿಸ್ಥಿತಿ ಪಾರ್ಕಿಂಗ್ ವ್ಯವಸ್ಥೆಲೆ ಶೌಚಾಲಯದ ವ್ಯವಸ್ಥೆಲೆ ಭಾರಿ ಮುಖ್ಯ ದಯಪಂಡ ಈತ್ ಬತ್ತನ ವಾಹನಲು ಆಕಲಿನ ಜನಕ್ಕುಲು ಅಂಚನೆ ತೂರ ಬರ್ಪನ ವಾಹನಲು ಆಕಲಿನ ಜನಕ್ಕುಲು ಒಂಜಿ ಅಕ್ಲೆಗೆ ಬೋಡಿತ್ತನಂಚನ 24 ಗಂಟೆದಲ್ಲ ಕಂಬಳ ಮುಗ್ಗಿಂಡ ಮಲ್ಲ ವಿಷಯತ್ತು ಕಂಬಳ ಉದ್ದಾಯಿ ಕೂಡಲೇ ಜನಕ್ಕುಲಿಗೆ ಸಮಸ್ಯೆ ಇಪ್ಪುಣು ಶೌಚಾಲಯದ ಪ್ರಶ್ನೆಲ ಅಲ್ಪ ಭಾಳ ಮುಖ್ಯ ಬರ್ಪುಣು ಆಯ್ನ ಹಿಡ್ದ ಹತ್ರ ಆ ವ್ಯವಸ್ಥೆಲ ನಮಗೆ ಭಾರಿ ಅಗತ್ಯವಾದ ಬೋಡಾಪಣು ಬಂದಲ 4 ಕಂಬಳ ಬಾಕಿ ಹೊರಿದ್ದೇನೆ ಇದೊಂದು ಪುರುಷತ್ತುಂಡು ಒಂಚೂರು ಕೇನ್ಲೆ ಇದ ಮುಟ್ಟ ಆಯ್ನ ಕಂಬಳಡು ವಾವಾ ವಿಭಾಗಗಳು ಏರೇರು ಹೆಚ್ಚು ಪಾಯಿಂಟ್ ಉಳ್ಳಿರ್ಗಿ ನಮ್ಮ ಆಲೋಚನೆ ಮಲ್ಪನಾಗ ಗಣಪಲಯದ ವಿಭಾಗಗಳು ಬೋಳಾರ ತ್ರಿಶಾಲ್ಕೆ ಪೂಜಾರಲ ಬೈಂದೂರು ವೆಂಕಟ ಪೂಜಾರಲ ಮುಪ್ಪ ಅಂಕೋಡು ಸಮಾನವಾದ ಉಲ್ಲೇರಿ ಅವು ಕೋಡೆದ ಸೇರ್ಸಂಡೆಲ್ಲ ಕೂಡ ಸಮಾನನೇ ಆಪನ ಅಡ್ಡಪಲಾಯದ ವಿಭಾಗಗಳು 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರು 42 ಪಾಯಿಂಟ್ ಇತ್ತದೆ 6 ಪ್ರಥಮ ಸ್ಥಾನ ಉಳ್ಳಿರಿ ಇದ ಮುಟ್ಟ ನನ್ನ 4 ಕಂಬಳಡು ದಾದಾಪಣ ಒಂದು ಬೊಕ್ಕ ಗೊತ್ತು ಅಂಚನೆ ನಾವಿರ್ದ ಎಲ್ಲಿ ವಿಭಾಗಗಳು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರು 32 ಅಂಕೋಡು 6 ಪ್ರಥಮ ಸ್ಥಾನ ಉಳ್ಳಿರಿ ಇದ ಮುಟ್ಟ ನಾವಿರ್ದ ಮಲ್ಲ ವಿಭಾಗಗಳು ಮಾಣಿ ಸಾಗುದಾಗಲಿ 42 ಅಂಕೋಡು ಇದ ಮುಟ್ಟ ಮುಂದು ಎದುರು ದುಂಬುಲ್ಲೇರಿ ಬಲ್ಲುದು ಎಲ್ಲಿ ವಿಭಾಗಗಳು ಬೆಳವಾಯಿ ಪೆರೋಡಿ ಪುತ್ತಿ ಗುತ್ತು
ಕೌಶಿಕ್ ದಿನಕರ ಶೆಟ್ಟನ ಇರಲು 49 ಅಂಕಡು ಇತದು ಅಕಲೆ ಪ್ರಥಮ ಸ್ಥಾನಿಯಾದುಲ್ಲಿರಿ. ನನ್ನ ಬಲ್ಲುದ ಮಲ್ಲ ವಿಭಾಗಗಳು ಅವು ತೀರ್ಮಾನ ನನ್ನ ಪ್ರಶಸ್ತಿ ಪ್ರದಾನದಾಗಲಿ ಮಲ್ಪಬೇರಿ ಎರಲವೇ ಪುದಾರ್ ಬೇತೆ ಬೇತೆ ಅಂಡೆ ಎಂಚ ಅವೇ ಎರಲು ಒಂಜೇ ಪುದಾರ್ಡಿ ಪುಡ ಬೇತೆ ಬೇತೆ ಪುದಾರ್ಡಿ ತಂಡ ಉಂಡ ಅಂಚ ಪನ್ನಾಗ ಕೊಳಕೆ 20 ಬೇತೆ ಬೇತೆ ಪುದಾರ್ಡಿ ಗಿಡತನಲ್ಲ ಎರಲವೇ ಒಟ್ಟು 36 ಅಂಕ ಇತ್ತಂಡ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದು 25 ಒಂದು 17 ಅಂಕ ಒಟ್ಟಿಗೂ 6ನೇ ಇರಲು ಎ ಬೊಕ್ಕ ಬಿ 43 ಅಂಕೋಡು ಉಲ್ಲಿರ್ ನಾರಾವಿ ರಕ್ಷಿತ್ ಜೈನ್ರನಾಗಲಿ ಕರೆದೆಪ್ಪರ ಕೂಡಲೇ ಬರೋಣ ನಾರಾವಿ ರಕ್ಷಿತ್ ಜೈನ್ನಾಗಲಿ ತಾಪಂಡ ವರ್ಷದ ಕಡೆಗೆ ನಮ್ಮ ಕುಡ್ಲ ಬೊಕ್ಕ ದುಬೈದ ಸನತ್ ಶೆಟ್ರನ ತಂಡದಾಗಲಿ ಸೇರ್ದು ಭಾರೀ ಪೊರ್ಲುದ ಒಂಜಿ ಎರ್ಲೆಗಿ ಗಿಡವನಾಗ್ಲಿಗಿ ತಿರ್ಗಾದ ಬುಟ್ಟನಾಗ್ಲಿಗಿ ಮಾತ ಒಂಜೊಂಜಿ ಎರುಕುಲೆಗಿ ಸಮೇತ ಒಂಜಿ ಪ್ರಶಸ್ತಿ ಪತ್ರನ ಕೊರ್ಪುನಂಚಿನ ಒಂಜಿ ಪ್ರಶಸ್ತಿ ಪತ್ರನ ಪ್ರದಾನ ಮಲ್ಪುನಂಚಿನ ಭಾರೀ ಪೊರ್ಲುದ ಕಾರ್ಯಕ್ರಮ ಕಂಬಳ ಮುಗ್ಗಿ ಕೂಡಲೇ ಆಗಲಿ ಭಾರಿ ವ್ಯವಸ್ಥಿತವಾದ ಅರ್ಥಗರ್ಭಿತವಾದ ಆತ ತಂದೆ ಪಾರದರ್ಶಕವಾದಾಗಲು ಮಲ್ತೊಂದುಲ್ಲೇರಿ ಅವೇನು ನಮ್ಮ ಇನಿಮೆ ಹೆಚ್ಚೋಡು ಇನ್ನಿತ ಕಂಬಳಡೆ ನೇರ ಪ್ರಸಾರದ ಕಾರ್ಯಕ್ರಮ ನಮ್ಮ ಕುಡ್ಲದಗಲನ ಇನ್ನಿತ ಮಾತ್ರತ್ತೆ ಈ ಕಂಬಳದ ಪೂರ್ವ ತಯಾರಿದ ಬಗ್ಗೆ ಕಂಬಳದ ವ್ಯವಸ್ಥೆದ ಬಗ್ಗೆ ಆಗಲಿ ಭಾರೀ ಪೂರ್ವದ ಒಂಜಿ ದಾಖಲೀಕರಣ ಮಲ್ತೊಂದಿತ್ತನೆ ಹಿಡ್ದಾತ್ರ ಜಗತ್ತದ ಮೂಲ ಮೂಲೆಡ್ಲ ಇನ್ನು ಜನಕ್ಕುಲು ಇಲ್ಲಡೇ ಕೂತೊಂದು ಕಂಬಳನ್ ತೂಪುನಂಚಿನ ಒಂಜಿ ಅವಕಾಶ ಉಂಡು ಆತ ಮಾತ್ರ ತಂದೆ ಸ್ಲೋ ಮೋಷನ್ ಕುಡರ ತೊಜಪವನ ಹಿಡ್ದಾತ್ರ ಜನಕ್ಕುಲಿಗೆ ಎರ್ಲಿನ ಯಜಮಾನರನಗಳಿಗೆ ಒಂದೇನು ತೂದು ಎಂಕಲು ಒಲ್ಪ ತತ್ತ ಗೆಂದಿನಗಲಂಚನೆ ಸೋತನಗಲಿಗೆ ಬುಡ್ಪನಕಲು ಹಿಡಿದು ಪೋಣ ಗಿಡಪನಕಲು ಹಿಡಿದು ಪೋಣ ಎರ್ಲು ಸಾಂಕಿನ ಸರಿ ಜಂದೆ ಪೋಣ ಅಂದು ಒಂಜಿ ಆತ್ಮವಿಮರ್ಶೆ ಆತ್ಮಾವಲೋಕನ ಮಲ್ಪರ್ಲ ಒಂದೊಂಜಿ ಬಾರಿ ಪೊರ್ಲುದ ಸಂದರ್ಭ ಪ್ರಕೃತಿದ ಮಡಲ್ದ ಬರೀಟ್ರಿ ಎಲ್ಲಂಜಿ ಉಪ್ಪಿನಂಗಡಿದ ಕಂಬಳಡ್ಲ ಬೋಟ್ ಕ್ಲಬ್ದ ಬೋಟಿಂಗ್ದ ಮಾತ ಸಮುದ್ರ ತುದೆ ಬರೀಟೆ ಆಪನ ಅವನು ನೇತ್ರಾವತಿದ ತುದೆ ಬರೀಟೆ ಆಪಲಂಚರ ಕಂಬಳ ವಿಶೇಷವಾದ ಗುರುಪುರದ ಕಂಬಳದ ಭಾಗವಹಿಸ್ತೇನೆ ಇರಲಿನಗಳಿಗೆ ಮಾತಿರಗಿಲ್ಲ ಕುಡುತ್ತ ವ್ಯವಸ್ಥೆ ಒಂಜೊಂಜಿ ಗೋಣಿ ಕುಡು ಆ ಗೋಣಿಡು ಏತಿಪುಂಡ ಇಪ್ಪ ಏತ್ಬೋಡ ಆ ತೊಂಡು ಐದು ಬಕ್ಕ ಸೆಮಿಫೈನಲ್ ಪ್ರವೇಶ ಆಯ್ನಗಳಿಗೆ ಬಂಗಾರದ ಪದಕ ಉಂಡು ಕಣಪಲಾಯಡೆ ನಿಶಾನಿಗೆ ನೀರು ಪಾಂಡ ಸಂಬಂಧಪಟ್ಟಿನ ಬಹುಮಾನ ಉಂಡು ಅಕಸ್ಮಾತ್ ಏರ್ಲ ನಿಶಾನಿ ನೀರು ಪಾಡ್ರ ಐಜಿಂದ ಅಂಡ ಭಾಗವಹಿಸೇನ ಪ್ರತಿ ಜತೆ ಏರ್ಲೇನಾಗಲಿಗಲ ಒಂಜೊಂಜಿ ಗ್ರಾಮದ ಬಂಗಾರದ ಪದಕ ಉಂಡು ಅಣ್ಣ ಅಯ್ನಾತ ಬೇಗನೆಗಲಿ ಅಣ್ಣ ಟೈಮ್ ಒಂದು ಬರ್ಕೊಂಡು ಬಲ್ಲುದ ಮಲ್ಲಾಗಲಿ ಆ ಲಿಸ್ಟ್ ಕೊರಲಿ ಹೊರ ಓದ್ದು ಪನ್ಪತ್ತುಲೆ 137 ಮೀಟರ್ದ ಕಂಬಳಡು 33ನೇ ವರ್ಷಕ್ಕೂ 137 ಜತೆ ಸೇರಿದ ಕಣಪಲಾಯಿಡಿ ಭಾಗವಹಿಸಿದನ 7 ಜತೆ ಇರಲಿಡಿ ಆಜರ ಕೋಲ್ ನಿಶಾನಿಗೆ ನೀರು ಪಾಡ್ದೇರಿ ಬೋಳಾರ ತ್ರಿಶಾಲ್ಕೆ ಪೂಜಾರಿಲ್ಲ ಬೈಂದೂರು ಸಹಿ ಇತ್ಲು ವೆಂಕಟ ಪೂಜಾರಿಲ್ಲ ತೆಕ್ಕಟ್ಟ ಸುಧೀರ್ ದೇವಾಡಿಗರು ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಇರಲಿ ಅನ್ಗಿಡ್ತೇರಿ ಬೈಂದೂರು ಮಹೇಶ್ ಪೂಜಾರರು ಬೈಂದೂರು ಸಹಿ ಇತ್ಲು ವೆಂಕಟ ಪೂಜಾರನ ಇರಲಿ ಅನ್ಗಿಡ್ತೇರಿ ಭಾಗವಹಿಸೋದನ್ನ ಬರಂಬ ಜತೆ ಇರಲಿ ಫೈನಲ್ ಪ್ರವೇಶ ಮಲ್ತೇರಿ ವೇಣೂರು 3 ಕೋಡಿ ಗಣೇಶ ನಾರಾಯಣ ಪಂಡಿತರನ್ನ ಬೀಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ್ನ ಬೀಲ ಸೂರ್ಯಕೆರೆ ವೇಣೂರು 3 ಕೋಡಿಗೆ ಚಂದ್ರಕೆರೆ ನಂದಳಿಕೆಗೆ ಮಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡರಿಗೆ ವೇಣೂರು 3 ಕೋಡಿ ಗಣೇಶ ನಾರಾಯಣ ಪಂಡಿತರಲ್ಲಿ ಎನ್ಗಿಡ್ಪೇರಿ ಬಂಬ್ರಾಣ ಬೈಲು ಒಂದಿಷ್ಟು ಶೆಟ್ರು ನಂದಳಿಕೆದಿರಲಿ ಎನ್ಗಿಡ್ಪೇರಿ ಬಲ್ಲದ ಎಲ್ಲ ಭಾಗವಹಿಸೋದನ್ನ 25 ಜತೆ ಇರಲಿಡಿ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ ಶೆಟ್ರನಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಇರಲು ಫೈನಲ್ ಪ್ರವೇಶ ಮಲ್ದೇರಿ ಸೂರ್ಯಕೆರೆ
ಎಂಬತ್ತು ಬಡಗಬೆಟ್ಟು ಚಂದ್ರಕೆರೆ ಸುರತ್ಕಲ್ ಪಾಂಚಜನ್ಯಗೆ ಅಡ್ಡಪಲಾಯಿಡ್ ಭಾಗವಹಿಸಾದನ 10 ಜೊತೆ ಇರಲೇಡು ಫೈನಲ್ ಪ್ರವೇಶ ಮಲ್ದೇರಿ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರಲ ನಾರಾವಿ ರಕ್ಷಿತ್ ಜೈನ್ರಲ ಸೂರ್ಯಕೆರೆ 20 ದೊಡ್ಡ ಗುತ್ತುಗೂ ಚಂದ್ರಕೆರೆ ನಾರಾವಿ ರಕ್ಷಿತ್ ಜೈನ್ರಿಗೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು 20 ದೊಡ್ಡ ಗುತ್ತದ ಇರಲಿಲ್ಲ ಭಟ್ಕಳ ಹರೀಶರು ನಾರಾವಿ ರಕ್ಷಿತ್ ಜೈನ್ ಇರಲಿಲ್ಲ ಇಡ್ಪೇರು ಬಂದಲೆ ಭಾಗವಹಿಸೋದನ್ನ ನಾವಿರ್ದ ಮಲ್ಲ 24 ಜೊತೆ ಇರಲೇಡಿ ಫೈನಲ್ ಪ್ರವೇಶ ಮಲ್ದಿರಿ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜು ಕುಡಿಯಲು ಗೊತ್ತು ನಾರಾಯಣ ಪೂಜಾರ್ಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ್ ದೇವಾಡಿಗೆರ್ಲ ಸೂರ್ಯಕೆರೆ ಮಹಮ್ಮಾಯಿ ಕಲ್ಲೇರಿಗೆ ಚಂದ್ರಕೆರೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆಗೆ ಕಕ್ಕಪದವು ಪೆರಂಗಾಲ ಕೃತಿಕ್ ಗೌಡರಿ ಮಾಮಾಯಿ ಕಲ್ಲಿರದಿರಲಿಲ್ಲ ಕುಂದಬಾರಂದಡಿ ಮಾಚುಕಟ್ಟೆ ಸ್ವರೂಪಿರಿ ಕಾರ್ಕಾಳ ಗಾಂಧಿ ಮೈದಾನದಿರಲಿಲ್ಲ ಗಿಡಪೇರು ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ 1 ನಂಬರ್ದಿರಲಿಲ್ಲ ಕೊಡವೂರು ಕಂಬಳಕಟ್ಟೆ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟನ ನಾವೆರ್ದಿರಲು ಭಾಗವಹಿಸೋದನ್ನ 62 ಜೊತೆ ಇರಲಿಡಿ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ 1 ನಂಬರ್ದಿರಲಿಲ್ಲ ಕೊಡವೂರು ಕಂಬಳಕಟ್ಟೆ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟನ ಇರಲಿಲ್ಲ ಫೈನಲ್ ಪ್ರವೇಶ ಮಲ್ದೇರಿ ಸೂರ್ಯಕೆರೆಗೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡ್ದಾಗಲಿ ಚಂದ್ರಕೆರೆಟ್ಟಿ ಕೊಡವೂರು ಕಂಬಳಕಟ್ಟೆದಾಗಲಿ ಮಾಸ್ಟರ್ಕಟ್ಟೆ ಸ್ವರೂಪ್ ಕುಮಾರರು ಎರ್ಮಾಳು ಪುಚ್ಚೊಟ್ಟು ಬೀಡದೆ ಇರಲಿಲ್ಲ ಪಣಪ್ಪೀಲು ಪ್ರವೀಣ್ ಕೋಟ್ಯಾನ್ರು ಕೊಡವೂರು ಕಂಬಳದ ಕಟ್ಟದೆ ಇರಲಿಲ್ಲ ಗಿಡಪು ಬೇರೆ ಹಲೋ ವಾಚಿ ತಿರ್ಗೊಂದುಂಡು ಟೈಮ್ ಮುಟ್ಟ ಬರೋದುಂಡು ಅಣ್ಣ ಬ್ಯಾಂಡ್ದಾಗಲ ಫ್ರೀ ಇತ್ತಾರಡ ಒಂಜಿ ಬಾರಿ ಪೊರ್ಲದು ಪದ್ಯನು ಇತ್ತೆ ಅಂಜಿ ಬಾರ್ಸಾವಲ್ಲಿ ಏರ್ಲ ಆಕ್ಷೇಪ ಮಲ್ಪೂಜೆ ಇರ್ಬೇಕು ಹೆಂಗ್ಲು ಉತ್ತ ಹೊಡೋದು ಪನ್ಪೂಜ ಅಂದ್ ಒಣಸ್ಮಿನಿ ಮಲ್ತು ಬೌದ್ಧಾರ ಬತ್ತಿಪ್ಪರ ಗೊತ್ತಿಜ್ಜಿ ಅಂಡ ಒಂಜಿ ಬಾರಿ ಪೊರ್ಲದ ಪದ್ಯ ಇನಿ ಲೈಟಿಂಗದ ಚಪ್ಪರದ ಪೂರ ವ್ಯವಸ್ಥೆ ಏರ್ನಣ್ಣ ಅಲ್ಲಿ ಪಡೆದು ಒಂಚೂರು ಮೈಕಿಡು ಪಂಡರ್ಡ್ ಎಂಗ್ಲೆ ಗೊತ್ತಾಪಣು ಲೈಟಿಂಗ್ ಚಪ್ಪರದ ಪೂರ ವ್ಯವಸ್ಥೆಯಲು ಪನ್ಬಿಜಾರ ಅಧ್ಯಕ್ಷರೇ ಲೈಟಿಂಗ್ ಬಕ್ಕ ಒಂದು ಏರ್ನ ವ್ಯವಸ್ಥೆ ಒಂದು ಪನ್ಕ ಆಗಲಿಲ್ಲ ನೆನಪು ಮಲ್ಪಗ ಒಂಚೂರು ಪಂಡರ್ಡ್ ಏರಿಂದ ಶ್ರೀ ಹರಿ ಎರೇಂಜರ್ಸ್ ನಾರಾವಿ ಮೊಗಲ್ನ ಅಂಚನೆ ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ಶರ್ಮಾ ಕಾರ್ಕಳ ಶರ್ಮಾ ಎಲೆಕ್ಟ್ರಾನಿಕ್ಸ್ ಕಾರ್ಕಳ ಅಂಚನೆ ಬ್ಯಾಂಡ್ ವಾದನ ಮಾತ ಬಾರಿ ಪೊರ್ಲುದ ವ್ಯವಸ್ಥೆ ಸಮಯಕ್ಕೆ ಸರಿಯಾದ ಮುಗಿ ಪುನಃ ನಮಕ್ ಮಾತೆರೆಗಳ ಸೇರ್ನ್ಯ ನೆಗಲು ತುವಿಯಾರಿತ್ತೆ ಒಂಜಿ ರಡ್ಡು ಜೊತೆ ಇರಲೇನ ಅರ್ಧ ಗಂಟೆ ಹಿಡ್ದಲ್ಲಿ ಹೆಚ್ಚಿ ಟೈಮ್ ತೆತ್ತೊಂಡೆ ರಾತ್ರಿ ಅಗತ್ಯ ಹೆಜ್ಜೆ ನಿಜವಾದ ದೆತ್ತೊಂದಂಚಿನ
ಅಣ್ಣ 1 ಗಂಟೆ 5 ನಿಮಿಷ ಸಮಯ ನಿಗಲೆ ಕೊಡ್ತಾನೆ ದಾಂಟೊಂದುಂಡು ಧೈರ್ಯತೆ ಬಲದ ಮಲ್ಲಾಗಲೇ ಬಲದ ಎಲ್ಲಿ ಆಗಲೇ ಅಡ್ಡಬಲ ಇದ್ದಾಗಲೇ ನಾಬರ್ದ ಮಲ್ಲ ನಾಬರ್ದ ಎಲ್ಲಿ ಇರಲೇನಾಗಲಿ ತಡ ಮಲ್ಪಂದ ನಿಗಲು ಬತ್ತ ಬರಿಪೊರ್ಲು ಈ ಕಂಬಳಿ ಬ್ಯಾಂಡಿ ವಾದ್ಯ ಕೊಂಬೆ ಭಾರಿ ಮುಖ್ಯ ಭಾರಿ ಜನ ಭಾರಿ ರೀತಿ ಪಾತಿರನ್ ಬೇರೆ ಇನ್ನು ಸುಪ್ರೀಂ ಕೋರ್ಟು ಒಂಜಿ ಭಾರಿ ಪೊರ್ಲದ ತೀರ್ಪು ಕೊರ್ಡು ಪೇಟದಕಲ್ನ ವಿರುದ್ಧ ಎಂಚಾನ್ ಪಂಡ ನಮ್ಮ ಕರಾವಳಿದ ಈ ಕಂಬಳನು ಈ ದೇಶದ ವಾಮೂಲೆಡ್ಲ ಮಲ್ಪುನೇಕ್ ಆಕ್ಷೇಪ ಮಲ್ಪರ ಆಪುಜಿ ಪನ್ನೈನು ಪೇಟದಕಲ್ ಸುಪ್ರೀಂ ಕೋರ್ಟ್ ಕೇಸ್ ಅಡ್ಮಿಟ್ ಮಲ್ಪುನಕನೇ ಅಡ್ಮಿಷನ್ ಅವಂದ್ರೆ ರಿಜೆಕ್ಟ್ ಆಂಡವು ಆಂಡ ಕಂಬಳವಲ್ಲ ಮಲ್ಪಲು ಇಂದು ಪರ್ಮಿಷನ್ ಕೊರ್ನೆ ತಂದೆ ಇರ್ಲಿಕ್ಕೆ ಹಾಕರ ಪರ್ಮಿಷನ್ ಕೊಡ್ತಿದ್ದೀರಿ ಇಂದು ನೆಪ್ಪದಿ ಓಡ್ರು ಎಂತ ಒಂದಿತ್ತೆ ರಾತ್ರಿ ಬತ್ತಿಜಿಟೆಲ್ಲ ಟಿ ಬಿಡ್ತು ಒಂದಿಪ್ಪನಾಗತ್ತು ಕೆಲವು ಇರ್ಲೇನಾಗಲಿ ಪೆಟ್ಟು ಹಾಕುನ ಬೇತೆ ಕ್ರೌರ್ಯ ಪ್ರದರ್ಶನ ಬೇತೆ ಎನೆಯತೆ ಸಂದರ್ಭಡು ಪೆಟ್ಟು ಹಾಕುನ ಇನ್ನು ತೂದು ಬೇನೆಡು ಪಂತನ ಉಂಡು ಎರ್ಲೆ ನಗಲಿಗೆ ನಿಗಲಿ ಎರ್ಲೆನ ಬೆರಿಕ ಹಾಕುನ ಪೆಟ್ಟತ್ತು ನಿಗಲಿನ ಬಂಜಿಗೆ ಹಾಕುನ ಪೆಟ್ಟು ಒಂದು ದಾಯನ್ ಪಂಡ ಇನ್ನು ಕೇಂದ್ರ ಸರ್ಕಾರಕ್ಕೂ ಸುಪ್ರೀಂ ಕೋರ್ಟ್ಗೂ ಬರೆದು ಕೊಡ್ತಾನಮ್ಮ 37 ಡಿಗ್ರಿ ಸೆಂಟಿಗ್ರೇಡ್ ಹಿಡಿದು ಹೆಚ್ಚಿತ್ತನ ಗಿಡಪೂಜ 100 ಮೀಟರ್ ಹಿಡ್ದು ಉದ್ದ ಕರೆ ಇಪ್ಪರ ಬಲ್ಲಿ ಎರ್ಲೇನ ಬೆರಿತಮಿತ್ತು ಗಾಯ ಇತ್ತನಂದಾಂಡ ವೆಟರ್ನರಿ ಡಿಪಾರ್ಟ್ಮೆಂಟ್ ತಗಲಿ ತೂದು ಸರ್ಟಿಫೈ ಮಲ್ತನ್ನ ಮಾತ್ರ ಆ ಎರ್ಲೆ ಕರೆಕ್ಕೆ ಜಪ್ಪರ ಅವಕಾಶ ಕೊರಡು ಇನ್ನು ಕಂಬಳನ್ ನಂಬುದು ಬಂದಲೆ ಸುಮಾರು 7,000 ಜನ ಬದುಕೊಂದುಲೇರು ಬೇತೆ ಬೇತೆ ಜವಾಬ್ದಾರಿ ಹಿಡಿಪು ಆಂಡ ಈತು ಜನ ಇನಿ ಕಂಬಳ ಅಲ್ಪಲ್ಪಾನಗ ವ್ಯಾಪಾರ ಮಲ್ತದೆ ಬೇತೆ ಬೇತೆ ರೀತಿ ಬದುಕುನಗಲೇರು ನಮ್ಮನ ಕರಾವಳಿದ ಸಂಸ್ಕೃತ ತಾಯಿ ಬೇರು ಆಯ್ನ ಈ ಕಂಬಳನ ಹೊರಪಡುಂದಾಂಡ ಭಾಳ ಮುಖ್ಯವಾದ ನಮ್ಮನ ವಿರೋಧಿಗಳು ನಮ್ಮ ಸಮರ್ಥ್ಯರಂದು ನಿಗಲಿ ತೂತರಜ್ಜ ಗೊತ್ತಿಜ್ಜು ಮುರಣಿ ಸುಪ್ರೀಂ ಕೋರ್ಟುಡು ಈ ಅಡ್ಮಿಷನ್ ಆದ್ರೆ 10 ಜನ ವಕೀಲರನಗಲ್ ಹಾಕುದೂತುದೇರಿ ಪೇಟದ ಪರವಾದ 10 ಜನ ವಕೀಲರನಗಲ್
ಅಂಡ ದ್ವಿಸದಸ್ಯ ನ್ಯಾಯಪೀಠ ಅಡ್ಮಿಷನೇ ಮಲ್ಪಂದೆ ಅಗಲಿಗೆ ವಾರ್ನಲ್ಲ ಮಲ್ತನು ನಮ್ಮ ಆಯ್ನಾತ ನಮ್ಮನ ಸಂಸ್ಕೃತಿನ ಓರ್ಪುನಂಚಿನ ಪ್ರಯತ್ನ ಭಾಳ ಮುಖ್ಯವಾದ ಪೆಟ್ಟು ಕಮ್ಮಿ ಮಲ್ಪುನಂಚಿನ ಪ್ರಯತ್ನ ಈ ಕಂಬಳಗೊಂಜಿ ವ್ಯವಸ್ಥೆನೇ ಇಜ್ಜಂದನ ಟೈಮುಡು 1980 ಇಸ್ವಿಡು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳೋಡು ವಸಂತ ಮಹಾಲ್ಡ್ ಕಾವಂದಿರನ ಅಧ್ಯಕ್ಷತೆ ಸಮಾನ ಮನಸ್ಕರಾಯನ 3 ಜಿಲ್ಲೆದಾಗಲ ಸೇರಿದು ಜಿಲ್ಲಾ ಕಂಬಳ ಸಮಿತಿಯಿಂದ ರಚನೆ ಆ ನೀರು ದಿನಿ ಮುಟ್ಟಲ ಕಂಬಳದ ಆಗು ಹೋಗುಗಳ ಬಗ್ಗೆ ಕಂಬಳಗೆ ತಿಕ್ಕುನಂಚಿನ ವ್ಯವಸ್ಥೆದ ಬಗ್ಗೆ ಮಸ್ತ್ ಪ್ರಯತ್ನ ಮಲ್ತೊಂದಿಪ್ಪನಾಗಲಿ ಜಿಲ್ಲಾ ಕಂಬಳ ಸಮಿತಿದ ಆನಿಡ್ ದಿನಿ ಮುಟ್ಟಲ ಇನ್ನು ಕಂಬಳನ ಹೊರ್ತೊಂದು ಬೌದ್ಧನಕ್ಕೋಸ್ಕರ ಏರೇರು ಮಾತಾಯ್ತು ಶ್ರಮಿಸದರ ಏರೇರು ಬೆಂತರ ಆಗಲಾಗಿ ವಿಶೇಷ ಅಭಿನಂದನೆಯನ್ನು ಕೊರಡಾಪನು ಆಂಡ ಪೆಟ್ಟು ಕಮ್ಮಿ ಮಲ್ತು ಜಿಡ ಜನಕ್ಕುಲ್ನ ಮನಸ್ಸುಡಿ ಪರಯಾವು ಎಂಗ್ಲು ಕುಡುಬಾಣ್ಣತ್ತೆ ಪೆಟ್ಟು ಹಾಕೋಣ ಪೆಟ್ಟು ಹಾಕರ ಬಲ್ಲಿ ಇನ್ ಪನ್ಪುಜ ಪಾರ್ ಬರ್ನಾಗ ಪೆಟ್ಟು ಹಾಕಲೇ ಅಣ್ಣನಿಗೆಲ್ಲ ಕ್ರೌರ್ಯ ಪ್ರದರ್ಶನ ಬುಡ್ಚಿ ನೆತ್ತೇರು ಬರ್ನೆಟ ಹಾಕೋನು ಗೆಂಜಿನ ಬೊಕ್ಕಲ ಮೂಲ ಮಂಜಟ್ಟಿಡು ಬರ್ತದೆ ರಚ್ಚ ಪಚ್ಚ ಹಾಕೋನು ಒಂದು ಮಾತನಿಗೆಲ್ಲ ಉತ್ತಾಯಿಜಾರಂದಾಂಡ ಕಂಬಳಗೆ ಭವಿಷ್ಯ ಇಜ್ಜಿ ಆಡ್ ಪಾಡಿ ಆಡ್ ಆಡ್ ಹಲೋ ಬಲ್ಲುದ ಮಲ್ಲಾಕಲಿ 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತನ 2 ನಂಬರ್ ಇರಲಿಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಇರಲಿಲ್ಲ ಅಣ್ಣ ನಿಖಿಲ ಫೈನಲ್ ಆದ ಭಾರಿ ಪೊರ್ತಾತನು ಅವತ್ತಂದೆ ಗಿಡಪನಾಕಲ್ ಹಿಡ್ದಲ್ಲ ಸಮಸ್ಯೆ ಇಜ್ಜಿ ಒರೇ 2 ಗಿಡಪನಾಕಲ್ ಉಳ್ಳೇರ ಅಂತುಗೆ ಅಂಚಿನ ವಾ ಸಮಸ್ಯೆ ಎಲ್ಲ ಇಜ್ಜಿ ದಯದಿದೆ 80 ಬಡಗಬೆಟ್ಟು ಕಲ್ಲ ಪಾಪುದಾಗಲ್ಲ ಸುರತ್ಕಲ್ ಪಾಂಚಜನ್ಯದಾಗಲ್ಲ ಅಡ್ಡಬಲಾಯದ ಇರುವೈಲ್ ದೊಡ್ಡ ಗುತ್ತದಾಗಲ್ಲ ನಾರಾವಿದಾಗಲ್ಲ ಶ್ರೀ ಮಾಮಾಯಿ ಕಲ್ಲೇರಿದಾಗಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆದಾಗಲ್ಲ ಎರ್ಮಾಳು ಪುಚ್ಚೊಟ್ಟು ಬಿಡ್ದಾಗಲ್ಲ ಕೊಡವೂರು ಕಂಬಳ ಕಟ್ಟದಾಗಲಿಲ್ಲ ದಯದಿದ್ದನಿಗೆ ಮಾತ ಪೊರ್ತು ಸರಿಯಾದ ಬತ್ತಾರಟ ಕಂಬಳನ್ನು ಯೋಗ್ಯ ರೀತಿಯಲ್ಲಿ ಮುಗಿಪರ ಸಾಧ್ಯಾಪಣು ಕರೆಂಟ್ ತೂವನಿ ಅಣ್ಣ ಫೈನಲ್ ಪ್ರವೇಶ ಮಲ್ತನ ಎರ್ಲಿನಗ್ಲಿ ನಿಗಳೋட ವಿನಂತಿ ಮಲ್ತೊಂದುಲ್ಲ ಎರ್ಲಿನ ಮಿನಿಮಲ್ ಬರ್ತೀರಿ ಈದು ಪಾಡ್ಯಾರ ಮನೆ ಅಶೋಕ್ ಕುಮಾರ್ ಜೈನರು ಅಂಚನೆ ಸಿದ್ಧಕಟ್ಟೆ ಕಪ್ಪೆ ಜನಾರ್ದನ ನಾಯ್ಕರು ಅಂದ್ ಅಲ್ಲಿ ಅವಳು ಕುರ್ಚಿಲ ಬೂರ್ನು ಕೊಡೆಲ ಬೂರ್ನು ಅವಿಯರ್ನ ನಿಗಲನೇನ ಅಂದ್ ಓ ಅಣ್ಣ ಶರ್ಮದಾರ
ಒರೇ ಆರಾಮಾಡು ಏರ್ಲ ಬರೊಂದಿಜ್ಜೇರಿ ಈ ಮಧ್ಯಾಹ್ನ ತುಂಬುಗೆ ಏರ್ಲೇನು ಜಪ್ಪಡ್ನ ಪರಿಸ್ಥಿತಿ ಹೆಂಗ್ಲೆಗ್ಲ ಅರ್ಥ ಆಪಣು ಭಾರಿ ಪೊರ್ಲುದ ಪ್ರಕೃತಿ ಸಹಜವಾಯಿನ ನೀರಿಲ್ಲದ ವ್ಯವಸ್ಥೆ ಉಣಸ್ ಮಿನಿ ಮಲ್ಪಂದ ಇತ್ತನಾಗಲ ಇತ್ತಂಡ ಭಾರಿ ಶೋಕದ ಒಣಸ್ದ ವ್ಯವಸ್ಥೆ ಉಂಡುಗೆ ಪುರ್ಸೋತ್ ಇತ್ತನಾಗಲಿ ನೋಡೊಂದು ಇತ್ತನಾಗಲಿ ಬಡ ಆಪನಾಗಲಿ ಪೋದ್ ಬರೋಲಿ ನೀಗಲಿ ತಾಯಂದನ ಫೈನಲ್ ಇಯರ್ಲು ಜತ್ತನ ಹಿಡಿದು ಬೊಕ್ಕ ಕಷ್ಟ ಅಣ್ಣ ನಿತೀಶರ ಇತ್ತ ನಮ್ಮ ಜವನಿಯರ್ ಮತ್ತು ರೆಡಿ ಆಯ್ರ ಫೈನಲ್ ಇರ್ಲು ಕರೆಕಿ ಜಪ್ಪರ ಜಪ್ಪೊಡತ್ತೆ ಒಂದು ತ್ಯಾಂಡ್ಲ ಜಪ್ಪೊಡ್ತೆ ಕ್ರಮಾಂಡ ಜಪ್ಪೊಡು ಪ್ರಾಯದಾಗಲಿ ಇಪ್ಪಡೆ ಜೋಕುಲು ಇಪ್ಪಡೆ ಹಾಂ ಹಾಂ ಫೈನಲ್ ಪ್ರವೇಶ ಮಲ್ತದ್ದು ಬಲ್ಲದು ಎಲ್ಲಿ ಮಲ್ಲ ಪೊರ್ತೆ ತಾಣ ಅಂಡನಿಕ್ಲು ಬರ ತಯಾರಿಜ್ಜರ್ ಪಂಡ ಎಂಕಲಂತೂ ನಿರ್ಧಾರ ಮಲ್ತದ ಯಾನ್ ಬೌದ್ದು ನೀನಿಯೇ ಕೊಡೆ ಬೌಚಿ ಕಂಬಳ ಮುಗಿತದೆ ಪೋಪನೊಂದುದೆ ತೀರ್ಮಾನ ಮಲ್ತೊಂದೇ ಬೌದುನು ಅಂಚಾದು ಏತ್ ಪೊರ್ತಾಂಡ್ಲ ಮುಗಿಪ್ಪಂದೆ ಪೋಬುಚಿ ಕೆಲವುದಾಗಲಿ ಎಂಚಾನ್ ಪಂಡ ಕರ್ಬಪತ್ತ ಒಂದೇ ಊತದೇರಿ ಆ ಜಾಗ ಬುಂಡುಂದಂಡ ಕೂಡ ಆ ಜಾಗಲಿಗೆ ತಿಕ್ಕುಜಿ ಅಂಚಾದೆ ಒಂಜಿ ಉತ್ತರ ಬಲಲಾಂಡ್ ಜಾಗಲಾಂಡ್ ಅಂದು ಒಂಜಿ ಕಾಲ ಇತ್ತಂಡು ಕಂಬಳ ಅಂದು ಪಂಡ ಓಟದ ಕೋಣದ ಸ್ಪರ್ಧೆ ಎತ್ತಣ್ಣ ಕಂಬಳ ಅಂದು ಪಂಡ ಗಂಪಕಳ ಕೆಸರು ಮಣ್ಣಿನಿಂದ ಕೂಡಿದ ವಿಶಾಲವಾದ ಭತ್ತ ಬೆಳೆಯುವ ಗದ್ದೆ ಅಂದು ಇತ್ತಲ ಸಂಪ್ರದಾಯ ಕಂಬಳಲು ಬಡಕಾಯ್ದ ನವಂಬರ್ದ ಸಂಕ್ರಮಣ ನೋಡಿದು ದಶಂಬರದ ಸಂಕ್ರಮಣದ ಉಲೈ ದಿನಕ್ಕೊಂಜಿ ಐನ್ ಆಜಿ ಕಂಬಳಲಪ ಆ ಕಾಲ ಒಂಜಿ ಇತ್ತಂದು ಮಲ್ಲ ಕಂಡ ಇತ್ತನಾಗಿ ಏನಿತ್ತಲಕ ಟಿಲ್ಲರ್ ಟ್ರ್ಯಾಕ್ಟರ್ದ ಕಾಲತ್ತವು ಒಂಜಿ 10 ಎಕರೆದ ಕಂಡ ಒಂಜಿ ಜಲಮಟ್ಟೋಡು ಇಪ್ಪೋಡು ಉಂದಾಂಡ ಅದಕ್ಕೆ ಪಿರ ಹೊಡೆದು ಏತು ಜನತ ಶ್ರಮ ಉಂಡು ಒಂದು ಲೆಕ್ಕ ಪಡ್ಲೆ ದಾಯ ಪಂಡ ಜಲಮಟ್ಟ ದಾಯಕ ಬೋರ್ಡು ಒಂದು ಪಂಡ ಕಟ್ಟಿನ ನೀರು ಪಾಡ್ನ ಗೊಬ್ಬರ ಬಿತ್ತಿನ ಬಿತ್ತು ಸಮ ಪ್ರಮಾಣೋಡು ಮೊಳಕೆ ಬರೋಡು ಉಂದಾಂಡ ಐಕೆ ಜಲಮಟ್ಟ ಬೋಡು ನಿಖಿಲ ಇತ್ತೆಲ ಕೆಲವು ಸಾಗೋಳಿ ಆಪನ ಉರುಡು ತೂದಿ ಪರಯಾವು ಉದ್ದ ಪಲ್ಲ ಅಂದುಂಡು ಈಂದದ ಕೈಟ್ಟು ಎತ್ತರದ ಜಾಗ ಹಿಡ್ದು ಪಳ್ಳದ ಜಾಗಗೆ ಮಣ್ಣು ಒಯ್ತುಕೊಣತ್ತು ಪಾಡ್ದು ಬೆನ್ಪುನ ಕಾಲ ಒಂಜಿತ್ತನು ಭಾಗವಹಿಸದನ ಇರಲೇನು ಸಾಲಾದು ಉತ್ತದು ಆ ಕೆಸರು ಕಂಡಡು ಕಡೀಟು ಒಟ್ಟುಗು ಗಿಡ್ಪೆದನ ಒಂಜಿ ಆರೋಗ್ಯಕರವಾಯಿನ ಸ್ಪರ್ಧೆ ಇತ್ತನು 30 ಜನ ಸಾಲಾದು ಉತ್ತೆರಡ ಇನ್ನು 4 ಜನ 5 ಜನ ಕೋಡಿ ಮುಟ್ಟಿದ್ದಾರೆ ಬೂರ್ದು ಲಕ್ಕದು ಕೆಸರು ಮಣ್ಣಡು ಅವೇ ಒಂಜಿ ಮನೋರಂಜನೆ ಇತ್ತಂದು ಗೆಂದಿನ ಒಂಜಿ ಪರ್ದ ಕೈಲ ಬೊಂಡದ ಕೈಲ ಬಚ್ಚಿರ ಬಜ್ಜಿ ಹತ್ತಂದೆ ಭತ್ತನಗ್ಲೆ ಮಾತಿರಗೆ ಒಂಜಿ ಸರಳವಾಯಿನ ಒಣಸ್ತ ವ್ಯವಸ್ಥೆ ಎಲ್ಲ ಇತ್ತನು ಕಂಬಳಡ ಕೆಲವು ಕಂಬಳಡೆ ಒಣಸ್ತ ವ್ಯವಸ್ಥೆ ಉಂಡು ಹಾಂ ಸರಿ ಅಣ್ಣ
ಹಲೋ ಬ್ಯಾಂಡ್ ಗುದ್ದಿನಿ ನಿಗಿಲೆಗಣ್ಣ ಒಂಜಿ ವ್ಯವಸ್ಥಾಪಕ ಎರ್ನಾಕಲ್ಲಿ ಓಲ್ಪ ಉಲ್ಲೇರ ಮೊಗಲು ಉಂದಾಣ್ಲು ಒಂಜಿ ತೂಪು ನೆಡ್ಡೆ ಎಂಗ್ಲಿಗೆ ತೊಂದರೆ ಇಜ್ಜಿ ಪೊರ್ತುಗು ಜತ್ತದು ಪೊರ್ತುಗು ಮುದ್ದಿನ ಕಂಬಳ ಐಕ ಒಂಜಿ ಪೊರ್ಲುಡ್ಡು ಅಂದು ಪಲ್ಲೆ ಮಾವೀರ್ರೆ ಬಲೇನಾ ಬಲೆ ಜನ ಬತ್ತೀರಿ ಎರ್ಲು ಬರ್ತಾರೆ ಅದು ಗೊತ್ತಿದ್ದು ಬ್ಯಾಂಡತ್ತು ಒಂಚೂರು ತಡಗಲ್ಲ ಒಂಚೂರು ಬ್ಯಾಂಡ್ದಾಗಲ್ಲ ಉಣಸ್ಮಿನಿ ಮಲ್ತಾರ ಮಲ್ತು ಮಲ್ತು ಬಲ್ಲೇಣ ಬೇಗ ನನ್ನ ಪುರ್ತತಿ ಪೂಜೆ ಬತ್ತೇರಿ ಹಾಂ ಮುಪ್ಪತ್ತ ಮೂರನೇ ವರ್ಷದ ಕಂಬಳೋತ್ಸವ 137 ಜತೆಯರ್ಲಿನ ಪಾಲ್ಗೊಳ್ಳುವಿಕೆ ನೆನಪು ಮಲ್ತೆ ಕರೆತ ಉದ್ದ 137 ಮೀಟರ್ ಭಾಗವಹಿಸಿದ ಕೋಣಗಳ ಸಂಖ್ಯೆ 137 ಸಂಖ್ಯೆಯ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ 33ನೇ ವರ್ಷದ ಗೌರವಾನ್ವಿತ ರಕ್ಷಿತ್ ಶಿವರಾಮ್ ಮತ್ತವರ ತಂಡದವರಿಂದ ಅಹರ್ನಿಶಿ ಪ್ರಯತ್ನದ ಕಾರಣದಿಂದಾಗಿ ಈ ಹೊತ್ತು 137 ಜತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿ ಅಂತಿಮ ಸುತ್ತಿನ ಸ್ಪರ್ಧೆಗೆ ಅಣಿಯಾಗ್ತಾ ಇದ್ದಾರೆ. ದಾದಿ ಹಲೋ ಬಲದ ಮಲ್ಲ ವೇಣೂರು ಮೂಡುಕೋಡಿ ಗಣೇಶ ನಾರಾಯಣ ಪಂಡಿತರ ಲಡ್ಡಿ ನಂಬರ್ ಇರಲು ಬೌದ್ಧ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಇರಲು ಬರೋಣ
ಅಂಚನೆ 80 ಬಡಗ ಬೆಟ್ಟದಾಗೆಲ್ಲ ಸುರತ್ಕಲ್ ಪಾಂಚಜನ್ಯದಾಗೆಲ್ಲ ಕೂಡಲೇ ಬರಡು ಲೇಟ್ ಅವರ ಬಲ್ಲಿ ನಾನು ಆಯ್ನಾತು ಬೇಗ ನಮ್ಮ ಇರುವೈಲು ದೊಡ್ಡ ಗುತ್ತದಾಗೆಲ್ಲ ನಾರಾವಿದಾಗೆಲ್ಲ ಬರಡು ಮಾಮಾಯಿ ಕಲ್ಲೇರಿದಾಗೆಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟದಾಗೆಲ್ಲ ಬರಡು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡ್ದಾಗೆಲ್ಲ ಕೊಡಬೂರು ಕಂಬಳ ಕಟ್ಟದಾಗೆಲ್ಲ ಬರಡು ಭಲೆ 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 ಬಲ್ಲುದ ಮಲ್ಲ ವಿಭಾಗದ ಅತ್ಯಂತ ನಿಕಟ ಸ್ಪರ್ಧೆ ಒಂಜಿ ದಿನ ಇತ್ತಂಡೆ ನೆನೆಪು ಮಲ್ತೊಂದು ಮಾತ್ರ ಎಂಗೆಲ್ಲ ಕೆಲಸ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ಅಂಚನೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ್ನ ಪುದರ್ಡು ಇಪ್ಪುನಗೆಲ್ಲ ಈ ಕಂಬಳಡು ವೇಣೂರು 3 ಕೋಡಿದಾರನ ಪುದರ್ಡು ಇರ್ಲೇನ್ಗಿರ್ತಾನ ಇನಿ ಬಲೆಣ್ಣ ಬಲೆ ಬಲೆ ಒಂಚೂರು ಎದುರು ಬಲೆ ಅಣ್ಣ ಅಧ್ಯಕ್ಷರೇ ಕಾರ್ಯಾಧ್ಯಕ್ಷರೇ ಅಧ್ಯಕ್ಷರೇ ಪದಾಧಿಕಾರಿನಾಗಲಿ ಮಾತ್ರ ಇರ್ಲೇನೊಂಜಿ ಫೈನಲ್ಗೆ ಜಪ್ಪಡಾದ ಕೊರ್ರನಿಗಿಲ್ ಮಾತ್ರ ಬರೋಡತ್ತ ಬ್ಯಾಂಡ್ದಾಗಲು ಉಳ್ಳೇರು ಆಗ್ಲಿಡ್ದಲ್ಲ ಉಳ್ಳೇರತ್ತೆ ಅಲ್ಪ ಪುಣಸುಬೋತೀರಾ ಹಾಂ ಬ್ಯಾಂಡ್ದಾಗಲ ಆಯ್ನಾತು ಬೇಗ ಉಣಸ್ ಮಲ್ತು ಬರೋಡಣ್ಣ ಮಾತೇರಲ್ಲ ಮುಂಡಾಸ್ ಕಟ್ಟನಾಗ್ಲಿ ಕಟ್ಟದು ಅಪ್ಪಣ್ಣ ಈರು ನೆತ್ತ ಲೀಡರ್ಶಿಪ್ ದೇತ ನೋಡುತ್ತೆ ಬರ್ಪುನ ಶನಿವಾರ ದಾನಿ ಉಪ್ಪಿನ ಅಂಗಡಿದ ಕಂಬಳ ಐನ ಬೆರೀತ ಶನಿವಾರ ದಾನಿ ಗುರುಪುರದ ಕಂಬಳ ಐನ ಬೆರೀತ ಶನಿವಾರ ಬಳ್ಕುಂಜದ ಕಂಬಳ ಐನ ಬೆರೀತ ಶನಿವಾರ ಹರಕ್ಕಳದ ಕಂಬಳ ನಾನು 2 ಕಂಬಳಲ್ಲಿ ತಯಾರಾತನು ಸಾಣೂರು ಶೇಣರ ಬೆಟ್ಟದ ಬಾರಿ ಪೊರ್ಲದ ಕಂಬಳ ಮುಹೂರ್ತ ಆತನು ಕಡಂದಲದ ಕರೆ ಆತನು ಅಂದನ್ ಕಡಂದಲದ ಪರಾರಿದ್ದು ಇನಿ ನವಂಬರ್ ಶುರುತ ವಾರೋಡು ಶುರುವಾಯಿನಂಚಿನ ಕಂಬಳ ಮುಗ್ಗಿನಾಗ ಆಜಿ ತಿಂಗಳದ ಕಂಬಳ ಆತನಣ್ಣ ಪ್ರಶ್ನೆ ಈತೆ ನಿಗಿಲಿನ ಊರ್ದ ಕಂಬಳ ಮಾತ್ರ ಎಂಗ್ಲಿಗೆ ಊರ್ದ ಪಾತ ಕಂಬಳಲ ಬೋಡು ಹಲೋ ಏರ್ ಬರ್ತಾರಣ್ಣ ಪಿರ ಅವ್ರದ್ದು 80 ಬಡಕ ಬೆಟ್ಟದಾಗಲಿ ಬರ್ತಾರಾ ಇತ್ತನ ಒಂದು ಕೈದೇರ್ಪೋಡು ಸುರತ್ಕಲ್ ಪಂಚಜನ್ಯದಾಗಲಿ ಬರ್ತಾರಾ ಅವು ಏರ್ ಬೆತ್ತಡ್ ಬತ್ತನಾಗಲಿ ಅಣ್ಣ ಬಲೆ ಬಲೆ ಆಯ್ನಾದ್ ಬೇಗ ಬಲೆ ಅಣ್ಣ ಆಯ್ನಾದ್ ಬೇಗ ಬಲೆ ನಾವೆರದೆ ಇಲ್ಲಿಯ ಬರೋಡಣ್ಣ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡ್ದಾಗಲಿ ಇನ್ನೊಂದು ವಿಶೇಷವಾದ ಪುದರ್ಪಂತನ ದಾಯನ ಪಂಡ 10.88 ಸೆಕೆಂಡು ಇನ್ನಿತ್ತ ಈ 33ನೇ ವರ್ಷದ ಕಂಬಳಡು ಜೂನಿಯರ್ ವಿಭಾಗದ ಇರಲು ದಾಖಲೆ ಅವಧಿಡ್ಪಾರ್ದು ಅತ್ಯಂತ ಕಡಿಮೆ ಅವಧಿಡ್ಪಾರ್ದು ಈ ಕೂಟೋಡು ಇದಮುಟ್ಟ ಹೊಸ ದಾಖಲೆ ಮಲ್ದನಾಗಲಿ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡ್ದಾಗಲು ಬಲೆ ಗಣೇಶ ನಾರಾಯಣ ಪಂಡಿತರೆಲ್ಲ ಬತ್ತೇರಿ ನನ್ನ ಎರ್ಲಿನ ಯಜಮಾನರನಗಲ್ಡ ಅಂಚಿನ ಎರು ಗಿಡವನಗಲ್ಡ ಮುಖ್ಯವಾದ ಪತ್ತುನಗಲ್ಡ ಪೆಟ್ಟೊಂಜಿ ಕಮ್ಮಿಯ ಹಾಕುನ ವಿಷಯಡು ನಿಖಿಲ್ನ ಎರು ಗಿಡವನಗಲಿ ಪನುಡು ದಾಯಗಿನ ಪಂಡ ನಮಕ್ ಸುಪ್ರೀಂ ಕೋರ್ಟ್ ಪರ್ಮಿಷನ್ ಕೊಡ್ತನು ಓಲ್ಲ ಕಂಬಳ ಮಲ್ಪೊಲಿಂದು ಪೆಟ್ಟಾಕರತ್ತು ಎರುತ್ತ ಬೆರಿಟ್ ಪೆಟ್ಟದ ಗಾಯ ಇತ್ತನಂದಾಂಡ ಆ ಇರ್ಲೇನು ಕೂಟೋಗಿ ಸೇರ್ಸವರ ಬಲ್ಲಿ ವೆಟರ್ನರಿ ಸರ್ಜನ್ ಸೈನ್ ಸರ್ಟಿಫೈ ಮಲ್ತದ್ದು ಮಾತ್ರ ಬೊಕ್ಕ ಕರಿಕಿ ಜಪ್ಪರ ಬಿಡೋಡು ಒಂದು
ನಿಯಮ ಇಪ್ಪುನ ಆಯ್ನ ಹಿಡ್ದ ಹತ್ರ ಇನಿ ನಿಗಲು ಮಾತೆರ್ಲ ಪೆಟ್ಟಾಕರ ಬಲ್ಲಿಂದ ಎಂಗಲ್ ಪನ್ ಪೂಜಾ ಕ್ರೌರ್ಯ ಪ್ರದರ್ಶನ ಬಡ್ಚಿ ನೆತ್ತೇರು ಬರ್ನೆಟ ಮಿತ್ತು ಬತ್ತಿ ಬೊಕ್ಕ ಅವಳು ಪಿದಾಯಿ ಪೋಯ್ ಬೊಕ್ಕ ಮಂಜೊಟ್ಟೆಡೆ ಮತ್ತು ಹಾಕನ ಬಡ್ಚಿ ಅಪ್ಪಣ್ಣ ಪೆಟ್ಟಿಲ್ಲ ಹಾಂ ಅಣ್ಣ ಏರು ಬರ್ತಾರೆ ನಂದಲಿಕೆದಾಗೆಲ್ಲ ಮೂಡು ಕೋಡಿದಾಗೆಲ್ಲ ಉಳ್ಳೇರಿ ವೇಣೂರು ಮುಡುಕೋಡಿ ಗಣೇಶ ನಾರಾಯಣ ಪಂಡಿತರನ್ನ 2ನೇ ನಂಬರ್ದಿರಲಿಲ್ಲ ಮಿಜಾರ ಶತ್ತಪುರ ಶ್ರೀನಿವಾಸ ಗೌಡರಿ ವೇಣೂರು ಮೂಡುಕೋಡಿದಿರಲಿ ಎನ್ಗಿಟ್ಪೇರಿ ನಂದಳಿಕೆ ಶ್ರೀಕಾಂತ ಭಟ್ಟನ 2ನೇ ನಂಬರ್ದಿರಲಿಲ್ಲ ಬಂಬ್ರಾಣ ಮೈಲು ಒಂದಿತ್ತು ಶೆಟ್ರು ಗಿಡ್ಪೇರಿ ಯಾನೇ ಏರೇರು ಮಾತ ಈ ವರ್ಷದ ಪಾಯಿಂಟ್ ಲೀಡಿಂಗ್ ಉಳ್ಳೇರಿದ ಮುಟ್ಟ ಅಂದು ಪಂಡೆ ಅಣ್ಣ ಬಲೆ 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 ಅಣ್ಣ ಅಧ್ಯಕ್ಷರು ಪದಾಧಿಕಾರಿಗಳು ಎಲ್ಲ ದಯವಿಟ್ಟು ಒಂದು ಸಲ ಬನ್ನಿ ಅಂದೆ ಅಲ್ಲೇ ಇರುವಲ್ಲಿ ದೊಡ್ಡ ಗೊತ್ತದ ಅರ್ಲಬಹುದೇರಿ ಯಾನೇ ನಿಖಿಲ್ ಮಂಜೊಟ್ಟಿಡಿ ಪುನಃ ನೆನೆಪ್ ಮಲ್ಪದೆ ಕಣೆಪಲಾಯದ ವಿಭಾಗಗಳು ಸಮಾನ ಅಂಕೋಲಿನಿ ಪುನಗ್ಲಿ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ಲ ಬೈಂದೂರು ವೆಂಕಟ ಪೂಜಾರ್ಲ ಅಡ್ಡಪಲ ಇಡೀ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನೇರ್ಲು 42 ಅಂಕೋಡು ಇದು ಮುಟ್ಟ ಸುರುತ ಸ್ಥಾನಡುಲ್ಲೇರಿ ಅಂಚನೆ ನಾವಿರ್ದ ಎಲ್ಲೆ ವಿಭಾಗಡು ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರುಲ್ಲೇರಿ ನಾವಿರ್ದ ಮಲ್ಲ ವಿಭಾಗಡು ಮಾಣಿ ಸಾಗುದಗಲುಲ್ಲೇರಿ ಬಲ್ಲುದ ಎಲ್ಲೆ ವಿಭಾಗಡು ಬೆಳವಾಯಿ ಪೆರೋಡಿ ಪುತ್ತಿ ಗುತ್ತು ದಗಲುಲ್ಲೇರಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗಗಳು ಕೊಳಕೆ 20 ಬೇತೆ ಬೇತೆ ಪುದರಾಡ್ಗೆಟ್ಲ 30 ಪಾಯಿಂಟ್ ಇಡ್ತಿರಲ್ಲ ನಂದಳಿಕೆದಾಗಲಿನ ಒಟ್ಟು 43 ಪಾಯಿಂಟ್ ಉಳ್ಳಿರಿ ಎ ಬೊಕ್ಕ ಬಿ ಸೇರ್ದು ಇದ ಮುಟ್ಟದ ನನ್ನ 4 ಕಂಬಳ ಉಂಡು ನಿಖಿಲ ಒಂಜಿ ಗಮನಗೂ ಕೊಣತ್ತನ ಪ್ರಥಮ ಸ್ಥಾನಿಯಾದ ಚಾಂಪಿಯನ್ಶಿಪ್ ಆವಡು ಉಂದಾಂಡ ದಾದ ಮಾತ ಆವಡು 8 ಪಾಯಿಂಟ್ ಬರಡು ಪನ್ಯಕ್ಕೆ ಒಂದು ನವನೀತ್ ಶೆಟ್ರು 6 ಕೊರ್ನಿಯಂಚನ ಲೀಸ್ಟ್ ಅವು ಯಾನ್ ನಿಖಿಲ್ಡ ಪನ್ಯ ಅಣ್ಣ ಏರು ಬರ್ತಾರಣ್ಣ 80 ಬಡಕ ಬೆಟ್ಟದಾಗಲು ಬರ್ತಾರೆ ಅಲ್ಪ ಇತ್ತು ನನಗೆ ಒಂದು ಕೈ ತೆರ್ಪಿ ಅದು ಊರಿನಾಗಲ್ಲ ಬರೋಣ ತಣ್ಣ ಬರ್ಪೇರು 1 ಮಿನಿಟ್ ಬ್ಯಾಂಡ್ದಾಗಲು ನಚ್ಚು ಬರ್ತಾರೆ 1 ಮಿನಿಟ್ ಬತ್ತನ ಕೂಡಲೇ ಜಪ್ಪಡಾಗ ಸೂರ್ಯ ಕರೆಕ್ಟ್ ಇರುವಾಲ್ ದೊಡ್ಡ ಜಗದೀಶ್ ಎಂ ಶೆಟ್ಟರ್ನ ಇರಬಹುದಾನೆ ರೆಡಿ ಉಳ್ಳೇರಿ ನಾರಾವೀರ ಅಕ್ಷತ್ ಜೈನ್ರನ್ನ ಇರಬಹುದಾನ ಉಳ್ಳೇರಿ ಈಜ ಸಂಬಂಧಪಟ್ಟನಾಗ್ಲಿ ಮಾತ್ರ ಪನ್ಲೆ ಅಣ್ಣ ಒರಿನಾಗ್ಲಿ ಪನ್ರ ಬೋಪನು ಬಡ್ಚಿ ದೈದಿ ಇದೆ ಅಣ್ಣ ನಾರಾವಿದಾಗ್ಲಿ ಬರಡು ನಿಗ್ಲಿ ಕೂಡ್ಲೆ ಮಾಮಾಯಿ ಕಲ್ಲೇರಿ ಪಂಜು ಕುಡಿಯಲು ಗೊತ್ತು ನಾರಾಯಣ ಪೂಜಾರ್ಲ 1 ಮಿನಿಟ್ ಅಣ್ಣ ನಿಗ್ಲಿ ಮಾತಾಡಲ್ಲ ಪನ್ನು ಬಡ್ಚಿ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಋತಿಕ್ ತಾರಾನಾಥ್ ದೇವಾಡಿಗರ್ ನಿಲ್ಬೋದನ ಬ್ಯಾಂಡ್ದಾಗಲಿ ಹಾಂ ಬ್ಯಾಂಡ್ಯೂರ್ ಪ್ಲಾನ್ 33ನೇ ವರ್ಷದ ವೇಣೂರು ಪೆರ್ಮುರದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಗೈ ಅಣ್ಣ ನಿಖಿಲ್ ಬತ್ತಿಜಾರ ಕಾರ್ಯಾಧ್ಯಕ್ಷರನಾಗಲಿ ಅಧ್ಯಕ್ಷರನಾಗಲಿ ಎಲ್ಲ ಫೈನಲ್ ದೇರ್ಲೇನು ಕರೆಕ್ಟ್ ಜಪ್ಪಡವ್ರ ಬಲೆ ಬಲೆ ಸೂರ್ಯಕೆರೆಗೆ 3 ಕೋಡಿ ವೇಣೂರು 3 ಕೋಡಿ ಗಣೇಶ ನಾರಾಯಣ ಪಂಡಿತರ ನೇರ್ಲು ಬರಡೆ ಚಂದ್ರಕೆರೆಗೆ ನಂದಳಿಕೆ ಶ್ರೀಕಾಂತ ಭಟ್ಟನ 2ನೇ ನಂಬರ್ ದೇರ್ಲು ಬರಡೆ ಚಪ್ಪಡಿಗೆ ಅಂದಿಯ ಕಡ್ದು ಬೊಕ್ಕ ಬಲೆ ಅಣ್ಣ ನಿಗಿ ಬಲೆ ಬರ್ಕೊಂಡು ಒಂಚೂರು ಜಲ್ದಿ ಬಲೆ ಅಣ್ಣ ಲೇಟ್ ಆಂಡ್ ನಿಗ್ಲಾಡ್ದ ಲೇಟ್ ಆಂಡ್
ಎರ್ಲೆಗೆ ಪನ್ನಗನೇ ನಿಗ್ಲೆಗ್ಲ ಪಂತ ಒಂಚೂರು ಧೈರ್ಯ ಜಲ್ದಿ ಮಲ್ಪಲೆ ಬಲೆ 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 ನಿಖಿಲ್ ಬಲೆ ಎದುರು ಬಲೆ ಪ್ಲೀಸ್ ಬಲೆ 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 ಆಗಲೇ ಒಂಜಿ ಶುಭಾಶಯ ಪನ್ಲಿ ಫೈನಲ್ ಪ್ರವೇಶ ಮಲ್ತನಾಗ್ಲಿಕ್ಕೆ ಎದುರು ತಕ್ಕಲೆ ಪಣ್ದು ಬಿಡಿ ಅಡಯ ಶುಭಾಶಯ ಪಣ್ದು ಬಿಡಿ ರಪ್ಪ ಎರ್ಲೆಂಜ ಪಡಪ್ಪ ಮೂಲ ಎದುರುಡೆ ಎದುರುಡೆ ಬಲೆ ಬಲೆನ ಬಲೆ ನಿಖಿಲ್ ತಪ್ಪಿ ಚುಮ್ ತಪ್ಪಿ ನೂತ 37 ಜೊತೆ ಎರಲು ಪಾಲ್ಪಡಿದ ಈ ಕಂಬಳ ಫೈನಲ್ ಪ್ರವೇಶ ಮತ್ತೊಂದುಲ್ಲಿರಿ ಭಾಗವಹಿಸಿದ ವರ್ಮ ಜೊತೆ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಸೂರ್ಯಕರೆಕೆ ವೇಣೂರು ಮೂಡುಕೋಡಿ ತಗಲಿ ಚಂದ್ರಕರೆಗೆ ನಂದಳಿಕೆ ತಗಲಿ ಬಲೆ ಎರ್ಲಿಕ್ಕೆ ಬರಡಿ ಎರ್ಲ ಬರಡಿ ಭಾಗವಹಿಸಿದ 25 ಜೊತೆ ಇರಲಿ ಸೂರ್ಯಕರೆಗೆ 80 ಬಡಗ ಬೆಟ್ಟು ತಗಲು ಚಂದ್ರಕರೆಗೆ ಸುರತ್ಕಲ್ ಪಾಂಚಜನ್ಯ ತಗಲಿ ಏರಿಕೇರಿ ಎಂಬತ್ತು ಬಡಗ ಬೆಟ್ಟು ತಗಲ್ಲ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ಸೂರ್ಯಕರಕ್ಕೆ 80 ಬಡಗ ಬೆಟ್ಟು ತಗಲಿ ಬತ್ತೀರಾ ಜೊತೆ ಭಾಗವಹಿಸೋದನ್ನ ಬಲ್ಲದೆಯಲ್ಲಿ ಇರಲಿ ಸೂರ್ಯಕರಕ್ಕೆ 80 ಬಡಗ ಬೆಟ್ಟದಾಗಲಿ ಚಂದ್ರಕರಕ್ಕೆ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ಸೂರ್ಯಕರ 80 ಬಡಗ ಬಿಡ್ತಕ್ಕಲ್ ಬರ್ತಾರಾ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ಉಳ್ಳಾರೆ ಬಲ್ಲುದ ಮಲ್ಲ ಮಾತ್ರ ಜತ್ತನೆ ಬಲ್ಲದ ಎಲ್ಲಿ ಎರ್ಲು ಬತ್ತಿಜ ಯಜಮಾನರು ತೋಜ್ಬೇರಿ ಎರ್ಲು ತೋಜ್ಜ ಪರೋಡ್ಚ ಇರ್ಲಿ ಪೊರ್ತುಡು ಅತ್ತಣ್ಣ ಎರು ಬರೋಡ್ಚೈತೆ ಕರೆಕ್ಟ್ ಜಪ್ಪೊಡ್ಚ ನಾವೆರ್ದ ನಾವೆರ್ದಾಗಲ್ಲ ಜಪ್ಪಡಾಗನ ಬೇಜಾರು ಮಲ್ತ ನೋಡ್ಚಣ್ಣ ಒಂದು ಕ್ರಮದಿ ಒಂದು ಬಲ್ಲುದೇರ್ಲು ಮರತ್ತೇರ್ಲು ತುರುಕು ಜಪ್ಪಡು ನುಗತ್ತೇರ್ಲು ಬೊಕ್ಕ ಜಪ್ಪಡು ಒಂದು ಅಂಡ ಬತ್ತಿಗೆರಣ ಎಂಚನ ಅಲ್ಪನ ತರ್ಲೆ ತರ್ಲೆ ಮಾರ್ರೆ ತರ್ಲೆ ತರ್ಲೆ
80 ಬಡಗ ಬಿಡ್ತಕ್ಕಲ್ ಬಚ್ಚಾರಣ್ಣ ಎಂಗ್ಲು ಕರ್ಲಿಗೆ ಬೇತೆ ಇರ್ಲಿನ್ ಚಪ್ಪಡ ಓಡಾಪಣು ಏರುಲರಣ್ಣ ನಿಕ್ಲೇರು ಮುಂದೆ ಬರ್ಡ 1 ಮಿನಿಟ್ ಬತ್ತೇರು ಕಂಬಳ ಬಾರಿ ಬೇಗ ಅವ್ರಲ್ಲ ಬಲ್ಲಿ ತುಜತ್ತ 2 ಉಳ್ಳೇರ 2 ಉಳ್ಳೇರ ಬಲೆ ನಿಗ್ಲೇನ ಕಾತೊಂದಿಪ್ಪು ನಾವು ಹಲೋ 80 ಬಡಗ ಬೆಟ್ಟು ತಗಲ್ ಬರ್ತಾರಣ್ಣ ಓಲ್ಲೇರ ನಿಗಿಲ್ ಕೈಯೇ ಜಪ್ಪರತ್ತಣ್ಣ ಅವ್ವ ಬಲೆ ಮೂಲರ ಚಂದ್ರಕರಕ್ಕೆ ಸುರತ್ಕಲ್ ಪಂಚಾಯತ್ ಬಲೆ ಬಡಗ ಬೆಟ್ಟು ತಗಲ್ ಜಪ್ಪಲೆ ಹಾ అయిన బరికి అడ్డపలాయి తగిలి బలేనా ಒಂಚೂರು తుంపాడు ಅಡ್ಡಬಲಾಯ್ದ ಸೂರ್ಯಕರಕ್ಕೆ ಇರುವಾಯಲು ದೊಡ್ಡ ಗುತ್ತು ಜಗದೀಶಂ ಶೆಟ್ಟನೆರ್ಲು ಚಂದ್ರಕರಕ್ಕೆ ನಾರವಿ ರಕ್ಷಿತ್ ಜೈನಿರ್ನೆರ್ಲು ಅಡ್ಡಬಲಾಯಿ ಒಂಚೂರು తుంಪೋಲೆ ಅಣ್ಣ అన్న నిగిలిన కర్రెత్తి అక్కి నిగిలి చెప్పులే ఇంచి తగిలికి దాయ చెప్పారు నిగిలి పాడన్నా దే ఎర్లు కాతొందులో చెప్పారా నిగిలిన గొప్ప వచ్చి పాడు ప్లీజ్ ಭಾಗವಹಿಸಿದ್ರ 10 ಜೊತೆ ಇರಲಿಡಿ ಫೈನಲ್ ಪ್ರವೇಶ ಮಲ್ತನ ಸೂರ್ಯಕರಕ್ಕೆ ಇರುವಾಯಲು ದೊಡ್ಡ ಗುತ್ತು ತಗಲಿ ಚಂದ್ರಕರಕ್ಕೆ ನಾರಾವಿ ತಗಲಿ ಬಲೆ ನಾರಾವಿ ರಕ್ಷಿತ್ ಜೈನರ್ನ ಒಂದು ಮಿನಿಟ್ ಹೊರನಾಗ ವಿತ್ತು భలే అన్న నిగిలిన కాతొందిప్పును ಪಾಡು ಒಂಚೂರು తుంಪಾడు ಅಡ್ಡಬಲಾಯ್ದಾಗಲಿ ಒಂದೇ ದುಂಪೋಲಿದಲ್ಲ ಪಡ ಹಾಂ ಪಾಡಣ್ಣ ಅಡ್ಡಬಲಾಯ್ದಾಗಲಿ ದುಂಪೋಲಿ ಹೋಲಿ ನಾವಿರ್ದ ಮಲ್ಲ ಭಾಗವಹಿಸೋದನ್ನ 24 ಜೊತೆ ಇರಲಿಡಿ ಸೂರ್ಯಕರಕ್ಕೆ ಮಾಮ್ಮಾಯಿ ಕಲ್ಲೇರು ಪಂಜುಕುಡಿಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರಿ ನಿರ್ಲು ಚಂದ್ರಕರೆಗೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ್ ದೇವಾಡಿಗೆರ್ನ ಒಂಜಿನ ನಂಬರ್ ತರಲು ಮಾಮಾಯಿ ಕಲ್ಲೇರಿ ತಗಲಿ ಸೂರ್ಯಕರೆಕ್ಕೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ತಗಲಿ ಚಂದ್ರಕರೆಕ್ಕೆ ಬೇತೆ ಬಣ್ಣದ ಅಂಗಿಲು ಬೇತೆ ಬಣ್ಣದ ಮುಂಡಾಸು ಒಂತೆ తుంಪಾಡ ಅಂದ ಒಂತೆ తుంಪಾಡ ಭಾಗವಹಿಸೋದನ್ನ 22 ಜೊತೆ ನಾವೆರ್ದೇ ಇರಲಿ ವಿಭಾಗದ ಇರಲಿ ಫೈನಲ್ ಪ್ರವೇಶ ಮಲ್ತನಾಗಲಿ
ಸೂರ್ಯಕರಕ್ಕೆ ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಲೋಕಯ್ಯ ಶೆಟ್ಟರ್ನ ಒಂಜಿನ ನಂಬರ್ ತೆರಲು ಇನ್ನಿತ್ತ ಕೂಟೋಡು ಇದಮುಟ್ಟದ ಓಟೋಡು ಅತ್ಯಂತ ಕಡಿಮೆ ಅವಧಿಡೆ 10.088 ಸೆಕೆಂಡು ಪಾರ್ದನಗಲಿ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ಎರ್ಲು ಸೂರ್ಯಕರಕ್ಕೆ ಪಾಡಣ್ಣ ಅಂತ ದುಂಪಾಡ ಮಿಜಾರ ಶೊತ್ತಪುರ ಶ್ರೀನಿವಾಸ ಗೌಡಿಯರು 3 ಕೋಡಿದೇರ್ಲು ಎನ್ಗಿಡ್ಪೇರು ಬಂಬ್ರಾಣ ಬೈಲು ಒಂದಿಶೆಟ್ಟು ನೊಂದಳಿಕೆ ಶ್ರೀಕಾಂತ ಭಟ್ರನೇರ್ಲು ಎನ್ಗಿಡ್ಪೇರು ಬೈಂದೂರು ವಿಶ್ವನಾಥ ದೇವಾಡಿಗರಿ 80 ಬಡಗಬೆಟ್ಟದೇರ್ಲು ಎನ್ಗಿಡ್ಪೇರು ಭಟ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯದೇರ್ಲು ಎನ್ಗಿಡ್ಪೇರು ತೆಕ್ಕಟ್ಟೆ ಸುಧೂರ್ ದೇವಾಡಿಗರು 20 ದೊಡ್ಡ ಗುತ್ತದೇರ್ಲೆಲ್ಲ ಭಟ್ಕಳ ಹರೀಶರ್ ನಾರವಿ ರಕ್ಷಿತ್ ಕುಮಾರ್ ನೇರ್ಲೆಲ್ಲ ಫಲ ಎಡ್ಗಿಡ್ಪೇರು ನಾವೆರ್ದ ಮಲ್ಲೈಟ್ ಕಕ್ಕಪದವು ಪೆರಂಗಾಲು ಕೃತಿಕ್ ಗೌಡರಿ ಮಾಮ್ಮಾಯಿ ಕಲ್ಲೇರಿ ಪಂಚುಕುಡಿಯಲ್ಲಿ ಗುತ್ತು ನಾರಾಯಣ ಪೂಜಾರಿ ನಿರ್ಲಿಂಗಿಡ್ಪೇರಿ ಕುಂದಬಾರಂದಡಿ ಮಾಸ್ಟರ್ಕಟ್ಟೆ ಸ್ವರೂಪೇರಿ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ್ ದೇವಾಡಿಗರನ 1 ನಂಬರ್ದಲ್ಲಿ ಎನ್ಗಿಡ್ಪೇರಿ ಪಾಡಣ್ಣ ಪಾಡು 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 ಪಾಡುದು ಪಾಡ ಅಂದ ಅವಿ ಪಡೆ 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 ಸೂರ್ಯಕರಕ್ಕೆ ಎರ್ಮಾಳ್ ಬೊಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಚಂದ್ರಕರಕ್ಕೆ ಕೊಡವೂರು ಕಾವಲಕಟ್ಟೆ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ಮಾಸ್ಟರ್ ಕಟ್ಟೆ ಸ್ವರೂಪ್ ಕುಮಾರ್ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡದಿರಲಿಲ್ಲ ಪಣಪ್ಪೇಲು ಪ್ರವೀಣ್ ಕೋಟ್ಯಾಂಡ್ರು ಕೊಡವೂರು ಕಾವಲಕಟ್ಟೆದಿರಲಿಲ್ಲ ಇಡ್ಪೇರು ಪತ್ತದನ ಪದ್ಯ ಒಂದು ಮುಖ್ಯೋಡ ಅಣ್ಣ ನಿಖಿಲ್ ನೇರ್ಲ ನೆಟ್ಟೆ ಉತ್ತರ ಅಬ್ಜಿ ಹಲೋ ಜೆಂಟಲ್ಮ್ಯಾನ್ ಕರ್ಬ ಬಿಡ್ಲಿ ಅಲ್ಪ ಉತ್ತರ ಅಬ್ಜಿ ಅಲ್ಪ ಉತ್ತರ ಅಬ್ಜಿ ಅಲ್ಪ ಉತ್ತರ ಅಬ್ಜಿ ಪಿರಬಲೆ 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 ಆಯ್ನ ಕರ್ಬ ಮುಟ್ಟೋಡ್ಚಿ ಕರೆ ರಿಪೇರಿ ಮಲ್ಪಲೆ ನಾನು ಮಲ್ಪಲೆ ಕರೆ ರಿಪೇರಿ ಮಲ್ಪಲೆ ಭಾರೀ ಪೊರ್ಲುದ ಪದ್ಯ ಈ ಪೊರ್ತುಗು ಇಂಚಿನ ಬೋಡ ಅವೇನು ಮಾತ ಪೊರ್ಲುಡು ಬಾರ್ಸಾಯಿನಂಚಿನ DS ಬ್ಯಾಂಡದ ತಂಡ ಭಾರೀ ಪೊರ್ಲುಡು ಬಾರ್ಸಾಯರು ಬಾವ ಬಂದರು ಅಂದು ಇನಿ ಅಣ್ಣ ಬಡ್ಚು ಅತ್ತೆ ಎಂಗಲ್ದಾದ ಮಲ್ದ ಇರಗೆ ಅಜ್ಜಿ ಇರೇನ ಕೆತ್ತಾಡು ಕಪ್ಪು ಹೊಡಿತೆ ನಮಸ್ಕಾರ ಅಲ್ಲ ಎಂಗಿಲೆ ಬಂದುಳೆ ರಕ್ಷಿ ಶಿವರಾಮನ ಇನ್ನು ನೇತೃತ್ವಡು ಗೌರವ ನಿಮಿತ್ತ ಸ್ವರ್ಗೀಯ ವಸಂತ ಬಂಗೇರಿನ ನೇತೃತ್ವಡು ಪ್ರಾರಂಭ ಆಯ್ನಂಚಿನ ಕಂಬಳ ಬೆತಬೇತ ಆಯಾಮಡು ಬೆತಬೇತೆ ಇನಿ ವೇದಿಕೆಡು ಕಾರ್ಯಾಧ್ಯಕ್ಷರುಲ್ಲಿರಿ ಅಧ್ಯಕ್ಷರುಲ್ಲಿರಿ
ಕಾರ್ಯದರ್ಶಿಗಳು ಪ್ರತ್ಯೇಕವಾದ ಪನಂದೆ ನೆಟ್ಟು ಅಧ್ಯಕ್ಷರಿಡದು ಪತ್ತಿನ ಗೌರವಾಧ್ಯಕ್ಷರಿಡದು ಪ್ರತಿ ಒರಿಯನ ಬೆಗ್ಗರದ ಇನಿ ಪನಿ ಉಂಡು ಒಂದು ಪಣದು ಎಂಕಿಲ್ನ ಊರದ ಕಂಬಳ ಪೊರ್ಲಾವಡು ಒಂದು ಪಣದು ಎಂಕಿನಿ ಮುಲ್ಪ ಆ ಚೆರವೈತಿರು ಆ ಪರ್ಬುಲ ಆ ನೀಡಿದ ಬೊಕ್ಕಲ ಈ ಕೂಟೋಗೆ ಅನ್ನು ಬರೋಂದಿಪ್ಪುನಾಗ ಈ ಕೂಟ ನೊಂಜಿ ಬಾರಿ ಪೊರ್ಲು ನಡಪಡೊಂದಿತ್ತನಾರ ಆರು ಎಂಕದ ನೆಪ್ಪುಣ್ಣು ಇನ್ನು 137 ಜತೆ ಇರಲಿನ ಪಾಲ್ಗೊಳ್ಳುವಿಕೆಯಿಡಿ ಯಶಸ್ವಿಯಾದ ಅಂತಿಮ ತುತ್ತಿನ ಫೈನಲ್ ಪ್ರವೇಶ ಮಲ್ತೊಂದುಲ್ಲ ಎರ್ಲಿನಗಲಿ ವಿಶೇಷ ಪಂಡ ಒಂಜಿ ತಾರತಮ್ಯ ತಾಳೆ ಎಂಚ 137 ಮೀಟರ್ ಉದ್ದದ ಕರೆ 137 ಜತೆ ಎರಲು ಇನಿ ಪಾಲ್ಪಡೆದು ಅತ್ಯಂತ ಯಶಸ್ವಿಯಾದ ಸಮರ್ಥವಾದ ಸಂಘಟನೆ ಮಲ್ದ ನಂಚಿನ ರಕ್ಷಿತ್ ಶಿವರಾಮ್ ಬೊಕ್ಕ ಮಕ್ಕಳನ್ನ ತಂಡೋಗು ಮಾತೆರಗಲ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ 137 ಜತೆ ಇರಲಿನ ಯಜಮಾನರನ್ನಗಳ ಪರವಾದ ಪೊರ್ತುಗು ಸರಿಯಾದ ಕಂಬಳ ಪ್ರಾರಂಭ ಮಲ್ತದ ಮುಗಿಪರ ಪ್ರಯತ್ನ ಮಲ್ತನ ಐಕ್ ಬೋಡಿತನ ವ್ಯವಸ್ಥೆ ಮಲ್ತನ ನಿಗ್ಲೇನೆ ಕೃತಜ್ಞತಾಪೂರ್ವಕ ಸ್ಮರಿಸೋ ಒಂದು ಮಿತ್ರ ದಿನಕ್ಕುಳಡಿ ನನಾತ್ ಮೂಲಭೂತ ಸೌಕರ್ಯಗಳು ಆಪ್ಲಕ್ಕೆ ಆವಡು ಪಣದು ನಿಖಿಲ್ ನಂಬೋದನ ಬೊಕ್ಕ ಇಂಗಿಲ್ ನಂಬೋದನ ಪೂರ ದೇವರ ಪ್ರಾರ್ಥನೆ ಮಲ್ತೊಂದುಲ್ಲ ಬಂದುಲೆ ಕಣೆಪ್ಪಲ ಐಡಿ 7 ಜತೆ ಬಲ್ಲುದೆಯ ಮಲ್ಲ ವಿಭಾಗದ ವರ್ಮ ಜತೆ ಎಲ್ಲಿಯ ವಿಭಾಗದ 25 ಜತೆ ಅಡ್ಡಪಲ ಐಡಿ 10 ಜತೆ ನೇಗಿಲು ಕಿರಿಯ ವಿಭಾಗದ 24 ಜತೆ ನೇಗಿಲು ಹಿರಿಯ ವಿಭಾಗದ 24 ಕಿರಿಯ ವಿಭಾಗದ 22 ಜತೆ ಇರಲು ಒಟ್ಟು 137 ಜತೆ ಇರಲು 33ನೇ ವರ್ಷದ ಕಂಬಳೋತ್ಸವಡು ಪಾಲ್ಪಡೆಯುವುದಿಲ್ಲ ಬಂಧುಗಳೇ ವೇಣೂರಿನ ಪೆರ್ಮಡೆಯ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳೋತ್ಸವದಲ್ಲಿ ವಿವಿಧ ವಿಭಾಗಗಳಲ್ಲಿ ಒಟ್ಟು 137 ಜತೆ ಕೋಣಗಳು ಪಾಲ್ಗೊಂಡು ಯಶಸ್ವಿಯಾಗಿ ಅಂತಿಮ ಸುತ್ತಿನ ಸ್ಪರ್ಧಾ ಕಣಕ್ಕೆ ಕರೆಗಿಳಿದಿದ್ದಾವೆ. ಕಂಬಳದ ನಿಯಮದ ಪ್ರಕಾರ ಕರೆಗೆ ಜಪ್ಪುನಾಗ ಹೊರಾಂಡ ಬೊಕ್ಕ ಕುಡೋರ ಜಪ್ಪರ ಅವಕಾಶ ಇಪ್ಪನು ಫೈನಲ್ ಪ್ರವೇಶ ಮಲ್ತಾನೆ ಎರಡನೇಗಳಿಗೆ ಮಾತ್ರ ಇದು ಬರ್ತು ನಿಖಿಲ್ ಮಾತ್ರ ಸಹಕಾರ ಕೊಡ್ತಾರೆ. ಕೋಡದ ದಿನೊಟ್ಟು ಭಾಗವಹಿಸೋದನ್ನ 7 ಜತೆ ಕಣಪ್ಪಲಾಯ್ದು ಇರಲಿಡಿ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಇರಲಿಲ್ಲ ಬೈಂದೂರು ಸಹಿತ್ಲು ವೆಂಕಟ ಪೂಜಾರನ ಇರಲಿಲ್ಲ ಆಜರ ಕೋಲ್ ನಿಶಾನಿಗೆ ನೀರು ಪಾಡಿದೇರು ಕೋಡೆ ನಿಗಲು ಬತ್ತಿ ಜರಡ ನಿಗಲಿಗೆ ಒಂಜಿ ಗೊತ್ತಿ ಪಾಡದು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಇರಲಿಲ್ಲ ಬೈಂದೂರು ಮಹೇಶ್ ಪೂಜಾರರು ಬೈಂದೂರು ಸಹಿತ್ಲು ವೆಂಕಟ ಪೂಜಾರನ ಇರಲಿಲ್ಲ ಗಿಡ್ಪೇರು ಹಲೋ ಹಲೋ ಸುರುಕು ಅವು ಇರಲು ಸುರುಕು ನಾ ಇರ್ದೆ ಎಲ್ಲಿಯ ವಿಭಾಗದಲ್ಲಿ ಬಿಡ್ಪಾವ ಓ ನಾ ಇರ್ದೆ ಎಲ್ಲಿಯ ವಿಭಾಗವನ್ನು ಬಿಡ್ಪಾಪ ಅವು ಪೂರ ಸಹಮತಕ್ಕೆ ಬತ್ತನ ಅವ್ರು ಮಾತಿರನಲ್ಲ ಅಂದಂದು ಐಟು ಭಿನ್ನ ಮತ ಇಜ್ಜತ್ತ ಇಜ್ಜಿ ಹಾಂ ಮೂಲ ನಾ ಇರ್ದೆ ಎಲ್ಲಿಯ ವಿಭಾಗಡ್ ಫೈನಲ್ ಪ್ರವೇಶ ಮಂತದ್ದು 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಡುಳ್ಳೇರು ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ 1ನೇ ನಂಬರ್ದಿರಲು ಸೂರ್ಯ ಕೆರೆಟ್ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ರನಿರಲು ಚಂದ್ರ ಕೆರೆಟ್ ಸೂರ್ಯ ಕೆರೆಟ್ ಇಪ್ಪುನ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ 1ನೇ ನಂಬರ್ದಿರಲಿ ಗಿಡವನಾರು ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಹಲೋ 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 ಓ ಕುಂದಬಾರಂದಡಿ ಅಂದು ಅಂದು ಚಂದ್ರಕಾಟಿಪ್ಪನ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ರನ ನಾಯರ್ದಲ್ಲಿ ಗಿಡವನಾರು ಪಣಪೇಲು ಪ್ರವೀಣ್ ಕೋಟೆ ಅಂತ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಕುಮಾರ್ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡದಿರಲಿಲ್ಲ ಪಣಪೀಲ್ ಪ್ರವೀಣ್ ಕೋಟೆ ಅಂದರು ಕೊಳವೂರು ಕಂಬಳಕಟ್ಟದಿರಲಿಲ್ಲ ಗಿಡಪೇರು ನನವರ ವಿಶೇಷ ಅಭಿನಂದನೆ ಮಲ್ಪಟ್ಟು ನಮ್ಮ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ 1ನೇ ನಂಬರ್ದಿರ್ಲಿಕ್ಕೆ ಭಾಗವಹಿಸಿದ 137 ಜತೆ ಇರಲಿಡಿ ಈ 33ನೇ ವರ್ಷದ ಕಂಬಳಕೂಟೋಡು ಅತ್ಯಂತ ಕಡಿಮೆ ಅವಧಿಡು ಫಾಸ್ಟೆಸ್ಟ್ ಬಫೆಲೋಸ್ ಆಫ್ ದ ರೇಸ್ ಈವೆಂಟ್ ಏರನ್ ಪಂಡ ಇದಮುಟ್ಟ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ 1ನೇ ನಂಬರ್ದಿರಲು ಸೂರ್ಯಕರಟು ಅವರ ಚಪ್ಪಾಳೆ ತಟ್ಟದ ಅಗಲೆಗೆ ಅಭಿನಂದಿಸದ ಅಗಲ ಮಲ್ತನ ದಾಖಲೆಗೆ ಕೂಟದ ದಾಖಲೆಗೆ ಸೂರ್ಯ ಕರೆಟ್ಟುಲರು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡ್ದಾಗಲಿ ಚಂದ್ರ ಕರೆಟ್ಟುಲರು ಕೊಳವರು ಕಟ್ಟದಾಗಲಿ ಫ್ಲಾಗ್ ಇರಲಿ ಶಿರ್ವ ವಿಶ್ವನಾಥ ಪ್ರಭುಕುಲು ಶಿರ್ವ ವಿಶ್ವನಾಥ ಪ್ರಭುಕುಲು ವಿಶ್ವನಾಥ ಪ್ರಭುಕುಲು ವಾವಂಜಿ ಕಾರಣಗಳ ಹೆಚ್ಚು ಸಮಯ ದೇತನಂದೆ ದೊತನ್ರಜ್ಜಿ ಇಜ್ಜಿ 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 ನನ್ನ ಸ್ಪರ್ಧೆ ಹಲೋ ಮಾತೆಲ್ಲ ಸಹಕಾರ ಕೊರಡು ಕೆಲವುದಾಗಲಿ ಇಲ್ಲಾರ್ದು ಬರ್ನಾಗ ಮೂಲ ಕುರ್ಚಿ ಮಾಡ್ತದ ಅವಡು ಅಂದು ಕಂಬಳ ನಲ್ನ ಪೊರ್ತು ಉಣ್ಣು ಪಲ್ಲೆ
ಉತ್ತಡ 1 ಮಿನಿಟ್. ಹಾಂ ಹಲೋ ಸರಿ ಸರಿ ಬಿಡ್ಪಾವುಜಿ ಬುಡ್ಪ ಹುಷಾರನ್ನು ಗೊತ್ತುಂಡು ಆಂಡಲ ಎಂಕ್ಲೆಗೆ ಮುಲ್ಪ ಇತ್ತ ಕರೆ ಇತ್ತೆ ರಿಪೇರಿ ಆಂಡೆ. ಹಾಂ ಓಕೆ ನೀಗಲು ಓಕೆ ಅನ್ಪ ನೋಡು ಆತಿಜಿ ಆತಿಜಿ. ಎರ್ಮಾಳ್ ಪುಚ್ಚೊಟ್ಟುಬೇಡು ಬಾಲಚಂದ್ರ ಲೋಕೇಶ್ ಒಂಜ ನಂಬದಿಲ್ಲ ಸೂರ್ಯ ಕೆರೆಟ್ ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರ್ ನೇರ್ಲು ಚಂದ್ರ ಕೆರೆಟ್ ನಾಯರದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮತ್ತು 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಡುಳ್ಳೇರು ಎರ್ಮಾಳ್ ಪುಚ್ಚೋಟು ಬೇಡದಕ್ಕಲ ಸೂರ್ಯ ಕೆರೆಟ್ ಚಂದ್ರ ಕೆರೆಟ್ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ತಕಲಿ. ಹಲೋ ಓ ವ್ಯವಸ್ಥೆಯಲ್ಲಿ ಇಪ್ಪುನಾಗ ವ್ಯವಸ್ಥೆಯಲ್ಲಿ ಉಪಯೋಗ ಮಲ್ತವನ್ಗ ಅಂದು ಮಂತೋನು ವರ್ಷ ಹ್ಞೂ ಆ ವ್ಯವಸ್ಥೆಲ್ಲ ಇಜ್ಜಂದೆ ಕಂಬಳ ಅತ್ತು ಟೈಮ್ ಇಡೇ ಉಂಡು ಜೋರೊಡಿಜಿ ಟೈಮ್. ಹಾಂ ಓಕೆ ಸಯ್ಯಾ ತೂಕ ಒಂಜಿ ಪ್ರಯೋಗ ಮಲ್ಪಗ. ಹಾಂ ಬಲಿ ಎಸ್ ಹಾಂ ಪುಡಿ ಮಾತ್ರ ತಡ ಮಲ್ಪರಜ್ಜಿ ಕಾರಣಗಳಜ್ಜಿ ನೆನೆ ಬೆರಿಕೆ ಹೋಗಿ ಒಂದು ಪಂಡಾರಟ ತಯಾರವರಪ್ಪ ನೆತ್ತ ಬೆರಿಕೆ ಬಲದ ಮಲ್ಲಾಕ್ಲು ಅಂದ ಆವಡ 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 ನಿನ್ನ ಬೆರಿಗಿತ ಸಾಲು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರಿಗಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನರಡ್ಡನ ಬರ್ದಿರ್ಲಗಲ ಈತ ಮಕ್ಕಳು ಗಂತುಗೆ ಮತ ಬತ್ತದಾಂಡತೆ ಗಂತಗೆ ಬತ್ತಾತ ನಾಯರ್ ಪಗರ್ದಾತನ ಗಂತಗೆ ಬತ್ತಾತನ ಹಾಂ ಪ್ರಭುಕುಲ್ ದಾದ ಪನ್ಪೇರಿ ಪ್ರಭುಕುಲು ಸರಿ ಇತ್ತಂದ ಬುಡುಪು ಅವನ್ನೇ ಹಾಂ ಬರ್ಪನ ಶನಿವಾರದಾನಿ ಉಪ್ಪಿನಂಗಡಿದ ಕಂಬಳ ಐನ ಬೆರಿತ ಶನಿವಾರದಾನಿ ಗುರುಪುರದ ಕಂಬಳ ಐನ ಬೆರಿತ ಶನಿವಾರದಾನಿ ಬಳ್ಕುಂಜದ ಕಂಬಳ ಐನ ಬೆರಿತ ಶನಿವಾರದಾನಿ ಅರಕಳದ ಕಂಬಳ ಸದ್ಯದ ಮಟ್ಟ ಇವಡ್ದ ಕಂಬಳ ಐಲಕ್ಕ ತೋಜುಂಡು ನನ್ನ ಒಂಜಿ ತಿಂಗಳು ಪುರ್ಸೊತ್ತುಂಡತೆ ನನ್ನ ಒಂಜಿ 2 ಕರೆ ಆಂಡಲ ಅವು ಹಾಂ ಬಲಿ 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 ತಡಮನ್ ಪೋರ್ಚಿ ನಮ್ಮ ಕುಡ್ಲ ಬೊಕ್ಕ U+ ದಕ್ಕಿನ ನೇರ ಪ್ರಸಾರದ ದಾಖಲೀಕರಣದ ವ್ಯವಸ್ಥೆ ಆಗೋದುಂಡು ಅಕಲಿನ ಈ ಸಂದರ್ಭ ಸ್ಮರಿಸೋನ್ ಬಾ ವಾವಂಜಿ ಅಶಿಸ್ತು ಕಾರಣ ಅವನ ಲೆಕ್ಕಲ್ಲ ಮಲ್ಲ VIP ನಕಲು ಬರ್ನಾಗ ಸಹಕಾರ ಕೊರತು ನಂಚಿನ ಪೊಲೀಸ್ ಇಲಾಖೆದಗಳಿಗೆ ಆರೋಗ್ಯ ಇಲಾಖೆದಗಳಿಗೆ ಸ್ವಯಂ ಸೇವಕ ಬಂಧುಲಿನ ಮಾತೇರಲ್ಲ ಈ ಸಂದರ್ಭಡು ಸ್ಮರಿಸೋನ್ ಬಾ ಕರ್ನಾಟಕ ಸರ್ಕಾರದ ಆರ್ ಅಶೋಕ್ ಕ್ಯಾಬಿನೆಟ್ ಮಿನಿಸ್ಟರ್ ಆದಿಪುನ ಸಂದರ್ಭ ಈದುಡು ಕೊರ್ನೆ ಮನವಿದ ಮೆತ್ತಿಗೆ ಪ್ರತಿ ಕಂಬಳದಾಗೆಲ್ಲ ಒಂಜಿ ಆಮಂತ್ರಣ ಕೊರ್ದು ವಿನಂತಿ ಮಲ್ತೊಂಡಿರಡ ಅಡೆಗೆ ಮೊಬೈಲ್ ಸ್ಕ್ವಾಡ್ ವಿತ್ ಡಾಕ್ಟರ್ಸ್ ಆ್ಯಂಡ್ ಮೆಡಿಸನ್ ಕಡಪಡು ಪಣದು ಸರ್ಕಾರ ಆದೇಶ ಮಲ್ದನ ಹಾಂ ದಾದಾಂಡ್ ಸುದರ್ಶನ್ ರೇ ಹಲೋ ಓ ನನ್ನ ಬೋಡೋ ಟೈಮ್ ನಾವಿರ್ದು ಎಲ್ಲಿ ಇರ್ಲತ್ತೆ ಫೈನಲ್ ಪ್ರವೇಶ ಅಂದು ಬಲಿ
ಬಿಡ್ಪೇರ ಪುಟ್ರಾಣಿ ಬೇಗ ಬಿಡ್ಪ ಬಂದದ್ದು ದುಮ್ಮು ಬರ್ತಾರೆ ಮಾರ ರೈತ ಹಲೋ ಓ ಬಿಡ್ಪೇರ ಬರೊಂದುಲ್ಲ ಬಿಡ್ರಾಣಿ ಸೂರ್ಯಕೆರೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡುಗು ಚಂದ್ರಕೆರೆ ಕೊಡವೂರು ಕಾವಲಕಟ್ಟೆಗೆ ಸೂರ್ಯಕೆರೆತ್ತ 11:26 12 ಸೂರ್ಯಕೆರೆತ್ತ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ 1 ನಂಬರ್ದಿರ್ಲು 33ನೇ ವರ್ಷದ ವೇಣೂರು ಪೆರ್ಮಳದ ಸೂರ್ಯಚಂದ್ರ ಜೋಡುಕರೆ ಕಂಬ್ಲಡಿ ಭಾಗವಹಿಸೋದನ್ನ 22 ಜತೆ ಇರಲಿಡಿ ಪ್ರಥಮ ಬಹುಮಾನದ ಗೌರವದ ತೀರ್ಪಡೆಯಿರಿ ಪ್ರಥಮ ಬಹುಮಾನದ ನಿಖಿಲೆ ಚಪ್ಪಾಳೆ ಮತ್ತು ತಟ್ಟುನ ಅಭ್ಯಾಸ ಜತೆ ಇರಲ್ಲ ಹೊಡ್ಚಿ ಚಪ್ಪೊಟ್ಟು ನಿಖಿಲೆ ಪ್ರತಿಜ್ಞೆ ಮಲ್ತ ಬದ್ದೆರಡ ತಟ್ಟೊಡ್ಚಿ ಅಂದು ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಇರ್ಲನ್ ಗಿಡ್ತಿನಾರಿ ಕುಂದಬಾರಂದಡಿ ಮಾಸ್ತಿಗಟ್ಟೆ ಸ್ವರೂಪ್ ಕುಮಾರ್ ಮೇರೆಗ್ಲಿ ಜತೆ ನಿಗಳ ನಟ್ಟದಿ ಆನೆ ಚಪ್ಪಾಳೆ ಜೊತೆ ನೋಡಿ ಇಂಥ ಕೂಟೋಡು ಭಾಗವಹಿಸೋದನ್ನ 22 ಜತೆ ಇರಲಿ ನಾವೆರದಲ್ಲಿ ವಿಭಾಗಗಳು 2ನೇ ಬಹುಮಾನ ಕೊಡವೂರು ಕಾವಲಕಟ್ಟೆ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ರಿಗೆ ಕೊಡವೂರು ಕಂಬಳಕಟ್ಟ ಹಾಂ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟನ ಬೊಕ್ಕ ಪೂರ ಬರೀತೀನಿ ಒರಿ ಈ ಕಡೆ ತೈನು ಬರೀತೀನಿ ಬೊಕ್ಕೊರಿ 2ನೇ ಬಹುಮಾನದ ಕೊಡವೂರು ಕಂಬಳಕಟ್ಟದ ಏರ್ಲಿನ್ ಗಿಡ್ತಿನಾರೆ ಪಣಪ್ಪೀಲಿ ಪ್ರವೀಣ್ ಕೋಟ್ಯಾನ್ರು ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು ಹಲೋ ಓ ಬರ್ತಾರೆ ಬಲ್ಲದ ಮಲ್ಲಾಗ್ಲಿದ್ರೆ ಉಳ್ಳೇರು ಹಾಂ ಕರೆಕ್ಟ್ ತಯಾರ ಒಂದುಳ್ಳೇರು ಫೈನಲ್ ಪ್ರವೇಶ ಮಂತದ್ದು 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆ ಉಳ್ಳೇರು ಬಲ್ಲದ ಬಲ್ಲ ವಿಭಾಗಡು ಸೂರ್ಯ ಕೆರೆಟ್ ಉಳ್ಳೇರು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತನ 2ನೇ ನಂಬರ್ದಿರುಳ್ಳ ಸೂರ್ಯ ಕೆರೆಟ್ ಚಂದ್ರ ಕೆರೆಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿರುಳ್ಳ ಸೂರ್ಯಕೆರೆ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ 2ನೇ ನಂಬರ್ದಿರ್ಲಿಕ್ಕೆ ಚಂದ್ರಕೆರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿರ್ಲಿಕ್ಕೆ ಸೂರ್ಯಕೆರೆ ಟಿಪ್ಪಣ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ ಬಲದ ಮಲ್ಲ 2ನೇ ನಂಬರ್ದಲ್ಲಿ ಗಿಡವನಾರು ನಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿರು ಕ್ರೀಡಾರತ್ನ ಪ್ರಶಸ್ತಿದಾರ ಚಂದ್ರಕೆರೆ ಟಿಪ್ಪಣ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ 2ನೇ ನಂಬರ್ದಲ್ಲಿ ಗಿಡವನಾರು ಬಂಬ್ರಾಣ ಬಯಲು ವಂದಿತ್ ಶೆಟ್ರು ಒಂದು ಟೈಮ್ಡು ಬಲದ ಮಲ್ಲ ವಿಭಾಗಡು ನಿರಂತರವಾಗಿ 3 ವರ್ಷ ಪ್ರಶಸ್ತಿ ಪತ್ರನಾಗಲಿ ಬೊಳಂತೂರು ಗೊತ್ತು ಗಂಗಾಧರ ರೈಕಲು ಆ ಇರ್ಲಿನ್ ಗಿಡ್ತಿನಾರು ಇದು ಪಾಡ್ಯಾರ ಮನೆ ಅಶೋಕ್ 5 ಬೊಕ್ಕ ಅಶೋಕ್ ಕುಮಾರ್ ಜೈನ್ ನಿರಂತರವಾದ 1-2-3 ಜತೆ ಇರ್ಲಿನ್ ಕಟ್ಟಲ್ಲ ಆ ಒಂಜಿ ದಾಖಲೆಯನ್ನು ಚಮಕಟ್ಟಿನ್ಯಾರು ನಂದಲಿಕೆ ಶ್ರೀಕಾಂತ ಭಟ್ರು ಇನಿ ಕೂಟೋಡು ಎ ಬಿ ಸಿ ಇರ್ಲಿನ ಕಟ್ಟದು ಗೆಂದಡೆ ಗೆಂದಂದೆ ಪಡೆ ಪಾಲ್ಪಡೆ ಒಂದು ಕಂಬಳ ಕೂಟಗು ಪ್ರೋತ್ಸಾಹ ಈ ವರ್ಷದ 2 ಕೂಟೋಡ್ಲ ಪ್ರಥಮ ಬಹುಮಾನ ಪಡೆಯಿನಾರು ನಂದಲಿಕೆ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ದಿರಲುಳ್ಳ ಚಂದ್ರ ಕರಿಟ್ 3 ಕೋಡಿ ವೇಣೂರು 3 ಕೋಡಿ ಗಣೇಶ ನಾರಾಯಣ ಪಂಡಿತನ 2ನೇ ನಂಬರ್ದಿರಲುಳ್ಳ ಸೂರ್ಯ ಕರಿಟ್ 3 ಕೋಡಿದ ಕಾಟಿನ್ ಪಂಡ ಮುಲ್ಪದ ಬ್ಯಾನರ್ ತೂನಗ ಅಭಿಮಾನಿ ಬಳಗದಲ್ಲಿ ಏತುಲ್ಲಿರೋದು ಗೊತ್ತಾಪುಣ 3 ಕೋಡಿದ ಕಾಟಿನ ಒಂದು ಟೈಮ್ಡು 3 ಕಂಬಳದ ಭಾಗವಹಿಸನಾಗ ಅಲ್ಲೋ ಒಬ್ಬರು ಪೆರ್ಡ ಬನ್ನಿ ವಿಜ್ಜತೆ 3 ಕೋಡಿದ ಕಾಟಿಲ್ಲ ನಂದಳಿಕೆದಾಗಿಲ್ಲ ಒಂಜೇ ಇಲ್ಲಡ್ದಕ್ಕೆ ಪಿದಾಡ್ದೆ ಅತನ್ನ ಒಂಜೇ ಕಟ್ ಜೆತ್ತದು ಇಂದೇ ಕೂಟೋಡು ಆಪು ದರಡು ಗಿಡದನೇ ಇರಲು ಕಾಲ ಬದಲಾತದೆ ಎರಲು ಬದಲಾತ
ಇನಿ ಮಿಜಾರ್ದ ಶಕ್ತಿ ಪ್ರಸಾದ್ ಶೆಟ್ರು ಇವರದ ಕೂಟೋಡು ಎಲ್ಲ ಬಹುಮಾನ ಪಡೆದಿನಾರೆ ಅಂಚನೆ ನೆಡ್ ತುಂಬದ ಕೂಟಲ್ಲಿ ಇಟ್ಲ ಪ್ರಶಸ್ತಿ ಪಡೆದಿನಾಗಲಿ ಚಾಂಪಿಯನ್ ಆಫ್ ದ ಇಯರ್ ಪ್ರಶಸ್ತಿ ಪಡೆದಿನಾಗೆಲ್ಲ ಮಿಜಾರಿ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು ಇನಿ ಶಕ್ತಿ ಪ್ರಸಾದ್ ಶೆಟ್ರನ ಒಂಜಿ ಸಹಯೋಗ ಇತ್ತಂಡಲ್ಲ ವೇಣುಡಾಪನ ಕಂಬಳವು ನೆಲಟಾಪನ ಎಂಗೆಲ್ಲ ಮಣ್ಣುಡಾಪನ ಅಂಚಿನ ಕಂಬಳ ಪಣದು 3 ವರ್ಷಡ್ಲ ವೇಣೂರು 3 ಕೋಟಿದಾರನ ಪುದಾರ್ಡೈತೀನಿ ಈ ವರ್ಷ ಎಲ್ಲ ವೇಣೂರು 3 ಕೋಟಿದಾರನ ಪುದಾರ್ಡು ಉಂಡು ಗಣೇಶ್ ನಾರಾಯಣ್ ಪಂಡಿತರ್ನ ಪುದಾರ್ಡು ಉಂಡು ವಿಚಾರಶ್ವತ್ತಪುರ ಶ್ರೀನಿವಾಸ ಗೌಡಿರಿ ಇನಿ ಎಂಗ್ಲೇ ಪಲಪನ ಒಂದಿತ್ತ ಎಂಗ್ಲೇ ಸಿನಿಮಾ ತಗಲಿ ಬೊಡ್ಚಿ ಬೊಕ್ಕ ಕ್ರಿಕೆಟ್ ತಗಲಿ ಬೊಡ್ಚಿ ಕಂಬಳ ತಗಲಿ ರಾಯಬಾರಿಲ ಅವಡೊಂದು ಜಾಯ್ಸ್ ಅಲುಕಾಸ್ ಬಂಗಾರದ ಅಡ್ವರ್ಟೈಸ್ಮೆಂಟ್ ಇಡಿ ಶ್ರೀನಿವಾಸ ಗೌಡಿನ ಮೈಟ್ ಬೊಡ್ತನಾತ್ ಬಂಗಾರ ಪಾಡ್ದು ರಾಯಬಾರಿ ಅಂತ ಜಪಯ್ಯರು ಅತಿ ಅಂದನ್ ಕೇಂಡ್ಯಾರಡ ಬಂಗಾರ ಇರಗೇನ ಆಗಲಿ ಪಿರಕೊಣಪ್ಪರ ಅಂದ ಕೊರ್ತೇವ್ರನ್ನ ಎಡ್ಡೆತ್ತನು ವಾ ಕೊರ್ತೇವ್ರನ್ನ ಉಂಟು ಎಡ್ಡೆತ್ತನು ಅವು ಇಪ್ಪಡೆ ಅವಳು ಇವೂಡ ಆತ ಬಂಗಾರ ಮತ್ತೊಂದು ಫೋನ್ಡವರಿ ನಡಪನ ಕಷ್ಟ ಅವು ಅಂದು ನಂದಳಿಕೆ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ದಲ್ಲಿ ಗಿಡ್ಪುವೇರಿ ಬಂಬ್ರಾಣ ಬೈಲು ಒಂದಿಷ್ಟು ಶೆಟ್ರು ಮೇರಿ ಕೂಟೋಗು ಮೇರು ಪೊಸತ್ತತ್ತು ಮೇರ್ನ ಹಿರಿಯಾಗ್ಲಿ ಬಂಬ್ರಾಣ ಬೈಲು ಕಿಂಜನ್ ಶೆಟ್ರು ಎರಿಯುತ್ತಂಡಾರಡ ಆ ದಿನಕ್ಕೂ ಎಡ್ಲ ಎರು ಕಟ್ಟದನ ಇಲ್ಲ ತಗಲಕಲಿ ಬಲಿ ಬುಡ್ಪೇಟ ಪನ್ಲೆ ಎಂಗ್ಲು ಉತ್ತಬ ವಾಪರ್ ತುಡ್ಲ ಪನ್ಲೆ ಪನ್ಪ ಪನ್ಪ ಒಂಜಿ ಬಾರಿ ಪೊರ್ಲದ ಕಬಡ್ಡಿ ಆಟಗಾರ ಯಾರು ಎಂಗಲ ಅಕಾಡೆಮಿದ ಸುರೂತ ಬ್ಯಾಚ್ ಇದಾರೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರ ಅಂಡ ಆಜನೇ ಬ್ಯಾಚ್ ಇದ್ದ ಆರೆ ಬಂಪ್ರಾಣ ಬೈಲು ಒಂದಿಷ್ಟು ಶೆಟ್ರು ಇನಿ ಸೂರ್ಯ ಕರೆಟ್ಟುಲಿರಿ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರನ 2ನೇ ನಂಬರ್ದಿರ್ಲು ಚಂದ್ರ ಕರೆಟ್ಟುಲಿರಿ ನಂದಳಿಕೆ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ದಿರ್ಲು ಬಲಿ ಬಲಿ 2 ಬದಕಲಿ ಬಲಿ ರಕ್ಷಿತ್ ಶಿವರಾಮ್ ಬುಕ್ಕಾರ್ನ ತಂಡದಾಗಲಿ ಈ ಕರೆನಿ ಕೂಟವನ್ನು ಎಂಚ ಅಭಿವೃದ್ಧಿ ಮಲ್ಪೋಲಿ ಪನ್ನ ಗಂಭೀರ ಚಿಂತನೆ ಮಲ್ತೊಂದುಲ್ಲೇರು ಮಿತ್ತಿಗೆ ದಾದ ಅವನು ಪೊರ್ಲ ಅವಡು ವ್ಯವಸ್ಥೆಲ ಅವಡು ಅತಿ ಅನ್ನಡದ ಸಾಧ್ಯತೆ ಸಲಹೆ ಸೂಚನೆ ನಮಗೆ ಕೊರ್ತ ದಾಬಂಡ ನಿಗಲೆ ಮಾತ್ರ ಒಂದು ಕರೆ ಪೊಸತ್ತಾದಿಪ್ಪು ಎಂಗೆ ಪೊಸತ್ತು ಕರೆ ಒಂದು 33 ವರ್ಷದಲ್ಲ ಕರೆನೆ ಅಂಚಾದೆ ಆನಿ ಎಂಚ ಇತ್ತನು ಇತ್ತೆಂಚ ಉಂಡು ಸೇತುವೆ ಇಜ್ಜನ್ನ ಕಾಲ ಎಂಚ ಎತ್ತನು ಕಮಳಗೆ ಬರ್ಪನ ಸೇತುವೆ ಆಯಿ ಬೊಕ್ಕದಾನೆ ಆತನು ಒಂದು ಮಾತ ನಮ್ಮ ತೂತನ ಅನುಭವಿದನ ಸಂತೋಷ ಪಡೆದನ ಬೊಕ್ಕಲ ಎಂಗೆ ಬಾರಿ ಮುಖ್ಯ ಈ ವೇಣೂರದ ಕಮಲ ಅಂದರೆ ಎನ್ನ ವಿರುದ್ಧ ಒಂಜಿ ಪ್ಯಾಂಪ್ಲೆಟ್ ಪ್ರಿಂಟ್ ಆದು ಆನಿದ ಅಧ್ಯಕ್ಷರನ್ನ ದಸ್ಕತ್ ಸೀಲಿತ್ತದು ಮಾನಹಾನಿಕರ ಆಪುನಂಚಿನ ಪ್ಯಾಂಪ್ಲೆಟ್ ಪ್ರಿಂಟ್ ಮಲ್ತದ್ದು ಕಂಬಳದಗಳಿಗೆ ಸಮಸ್ಯೆ ಕನೆಕ್ಷನ್ ಇದ್ದವು ಮತ್ಸರಿಲು ಏಳ್ಗೆನ ಚೈಸವನ್ನಾಗಲಿ ಎಂಚೆಂಚಿನ ಸೃಷ್ಟಿ ಮಲ್ತದ್ದು ಮಾನಹಾನಿಕರವಾಯಿನ ಪ್ಯಾಂಪ್ಲೆಟ್ನ ಬಟ್ವಾಡಿ ಮಲ್ತನು ಈ ವೇಣೂರದ ಕಮಲಡೆಯನ್ನ ವಿರುದ್ಧ ಆಯ್ತು ಕಂಬಳ ವ್ಯವಸ್ಥಾಪಕನಾಗಲಿ ಏರ್ಲ ಬಾಗಿಲತ್ತು ಪಣ ಚುರುಕು ಪನೊಂದು ಆಂಡ ಈ ನೆಟ್ಟು ಏರಿತ್ತೇರಾಗಲಿ ಮಾತ ಭಾರಿ ತೇಜವಾದ ಮಲ್ಪರ ಪ್ರಯತ್ನ ಮಲ್ಪರ ಅಂಡ ದೇವರದ ಏಟು ಕೂಜಲ್ ಪಂದವರ್ಲ ಐ ಜಾಕ್ಲೇಟ್ ಬಲಿ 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 ಬಿಡಪ್ಪ ಬಲಿ ಬಲಿ 2 ಬಾಲ್ ತಗಲ ಬಿಡ್ರೆ ಬರಡು ಬಲಿ ಹಲೋ ಬುಡ್ಪ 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 ಸೂರ್ಯಕೆರೆ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ 2ನೇ ನಂಬರ್ದಲ್ಲಿ ಚಂದ್ರಕೆರೆ ನಂದಳಿಕೆ ಶ್ರೀಕಾಂತ ಭಟ್ನ ಇರಲಿ ಫ್ಲಾಗ್ ಅಪ್ಪಣೆ ಇರತ್ತೆ ಅಂದೊಂದು ಹಾಂ 6 ಎಕಡೆ ಮೂಲು ತಡಾಣ ಜಪಡವನ ಪನ್ನಗನೇ ಉಳ್ಳಾರ ಹೊಂದಿದ್ದಾರೆ ಇತ್ತೆ ಬೇಗ ಬಿಡ್ಬೋದು
ಸೊ ಸಂದರ್ಭಗೆತ್ತಿ ಹಲೋ ಸಂದರ್ಭಗೆ ಆವಡ ಅಣ್ಣ ನಿಖಿಲ್ನ ಉಮೇದ್ ಐದು ದುಂಬರ್ ಹೊಡ್ಚವ ಐದು ಒಂದು ದುಂಬರ್ ಹೊಡ್ಚಿ ಆಗ್ಲೇ ತೊಂದರೆ ಅಪ್ಪ ವೇಣೂರು ಮೂಡು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತ 2 ನಂಬರ್ದಲ್ಲಿ ಸೂರ್ಯಕರೆಟ್ ಚಂದ್ರಕರೆಟ್ ನಂದಾಲಿಕ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದ ಬಲದ ಮಲ್ಲೇರ್ಲು ಫೈನಲ್ದ ಸ್ಪರ್ಧೆಡು 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಡು ಉಳ್ಳೇರು ವೇಣೂರು ಮೂಡು ಕೋಡಿ ದಕ್ಕಲು ಸೂರ್ಯಕರೆಟ್ ಚಂದ್ರಕರೆಟ್ ನಂದಾಲಿಕೆ ದಕ್ಕಲು ನಿನ್ನೆ ಬೆರೀಗೆ ಹೋವು ಚಾಲಂದು ಪನೋಲ್ಯಾ ಏರು ತೀರ್ಮಾನಕ್ಕೆ ತೊನ್ನ ಕೆಲವು ಬಲ್ಲದ ಎಲ್ಲ ತೀರ್ಮಾನನ ಅಂದು ಹಾಂ ಹಲೋ ಓ ನೆನ್ನೆ ಬೆರಿಕು ಬಲ್ಲುದು ಎಲ್ಲಿ ಆತೆ ಅಂದಂದು ಹಾಂ ಆಯ್ತಾ ಬೆರಿಕ ನಾಯರ್ದ ಮಲ್ಲ ಸರಿ ಸರಿ ಆಯ್ತಾ ಬೆರಿಕ ಅಡ್ಡ ಬಲೈ ಆವಣ್ಣ ಅಲ್ಲೇ ಮೇರು ಪೋತಿದ್ದೀರಿ ಅಂದ ಯಾಕಡೆ ಬುಡ್ಜರಿಂದ ಗರ್ವ ಬತ್ತಲ್ಲ ಹಾಕಿದ್ போயிருமா ஓ அடே முட்டை போனா கர்வ ஜப்பணும் கமலத்து வந்து பரப்பண ಬಲಿ ಸೂರ್ಯಕೆರೆ ಮೂಡು ವೇಣೂರು ಮೂಡು ಕೋಡಿಗೆ ಚಂದ್ರಕೆರೆ ನಂದಾಳಿಕೆ ಶ್ರೀಕಾಂತ ಭಟ್ರಿಗೆ ಸೂರ್ಯಕೆರೆತ 11:26 11:39 ಸೂರ್ಯಕೆರೆತ ಭಾಗವಹಿಸದನ ವರ್ಮ ಜತೆ ಬಲುದು ಮಲ್ಲ ವಿಭಾಗದಲ್ಲಿ 1ನೇ ಬಹುಮಾನದ ಗೌರವ ತೀರ್ಪಡಿನಾರೆ ವೇಣೂರು ಮೂಡು ಕೋಡಿ ಗಣೇಶ ನಾರಾಯಣ ಪಂಡಿತರನ 2ನೇ ನಂಬರ್ ತೆರಲು 11:26 1ನೇ ಬಹುಮಾನದ ಗೌರವದ ತೀರ್ಪಡಿನ ಎರಲನ್ನ ಗಿಡ್ತನಾರೆ ಮಿಜಾರ ಸ್ವತ್ತಪುರ ಶ್ರೀನಿವಾಸ ಗೌಡಿರಿ ಅರಗಿದ್ದ ನಿಖಿಲ್ನ ತಪ್ಪಾಳೆ
ಬಲದ ಮಲ್ಲ ವಿಭಾಗದವರು 2ನೇ ಬಹುಮಾನದ ಗೌರವ ತೀರ್ಪಡಿನಾರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ 11:39. ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಎರ್ಲೆನ್ ಗಿಡ್ತನಾರಿ ಬಂಬ್ರಾಣ ಬೈಲು ನಂದಳಿಕೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು. ಹಲೋ ಓ ಬಲದಾಗಲಿ ಬತ್ತೀರ ಕರೆಕೆ ಬತ್ತೇರಿ ಉಳ್ಳೇರತೆ ಒಳ್ಳೆಯರಿ ಭಾಗವಹಿಸೋದನ್ನ 25 ಜೊತೆ ಬಲದಲ್ಲಿ ವಿಭಾಗದ ಇರಲಿಡೆ ಫೈನಲ್ ಪ್ರವಿಲ್ರಿ 80 ಬಡಗಬೇಕು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕೆರೆಯ ಪೂಜಾರ್ಲ ಸೂರ್ಯಕೆರೆ 80 ಬಡಗಬೆಟ್ಟುಕು ಚಂದ್ರಕೆರೆ ಸುರತ್ಕಲ್ ಪಾಂಚಜನ್ಯಗೆ ಬೈಂದೂರು ವಿಶ್ವನಾಥ ದೇವಾಡಿಗರಿ 80 ಬಡಗಬೆಟ್ಟದಿರಲಿಲ್ಲ ಭಟ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯದ ಇರಲಿಲ್ಲ ಗಿಡ್ಬೇರಿ. ಈ ಬಲ್ಲುದ ಹಬ್ಬಕ್ಕೆ ನಾವಿರ್ದ ಎಲ್ಲಿ ವಿಭಾಗದ ಸ್ಪರ್ಧೆ ಪ್ರಾರಂಭ ಆಗಿದೆ. ಬಜಗೊಳಿದ 10ನೇ ವರ್ಷದ ಕಂಬಳೋತ್ಸವದ ಸಂದರ್ಭಡು ಇದಮುಟ್ಟ ನಮ್ಮ ಇಪ್ಪುನಂಚಿನ ಮಾಹಿತಿ ಪ್ರಕಾರ ಬಲ್ಲುದೆ ಎಲ್ಲೇ ವಿಭಾಗಡು ಭಾಗವಹಿಸೋದನ್ನ 14 ಕಂಬಳಡ್ಲ ಪ್ರಥಮ ಬಹುಮಾನ ಪಡೆದನಾಗಲಿ ಬೈಲು ಮೇಗಿನ ಮನೆ ನಾಗರಾಜ್ ಶೆಟ್ರನ ಇರಲು ಅವನಿಗಿಡ್ತನಾರ ಅರಳಿ ಪಾದೆ ಆದಿರಾಜ್ ಜೈನರು 5 ಬೊಕ್ಕ ಭಾಗವಹಿಸೋದನ್ನ 16 ಕಂಬಳಡ್ಲ ಪ್ರಥಮ ಬಹುಮಾನ ಪಡೆದನಾಗಿ ಬಳುವಾಯಿ ಸದಾನಂದ ಶೆಟ್ರಲ್ಲ ಉಂದೆ ಮಿಜಾರ ಶ್ವತ್ತಪುರ ಮಿಜಾರ ಶಕ್ತಿ ಪ್ರಸಾದನ ಇರಲಿಲ್ಲ. ಇನಿ 80 ಬಡಗಬೆಟ್ಟು ಕಲ್ಲ ಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರನ ಇರಲಿಲ್ಲ ಸುರತ್ಕಲ್ ಪಾಂಚಜನ್ಯದಾಗೆಲ್ಲ ಕರೆಕ್ಟ್ ಬೇರೆ. ಕರೆಕ್ಟ್ ತಾರಂದುಳ್ಳರು ಬಲ್ಲದ ಎಲ್ಲಿ ವಿಭಾಗಡು ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಳುಳ್ಳರು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರನಿರಲು ಸೂರ್ಯ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನಿರಲು ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆಕ್ಟ್ ಇಪ್ಪಣ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರನ ಬಲ್ಲದ ಎಲ್ಲಿಯರ್ಲೇನು ಗಿಡವನಾರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಚಂದ್ರ ಕರೆಕ್ಟ್ ಇಪ್ಪಣ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲ್ಲದ ಎಲ್ಲಿಯರ್ಲೇನು ಗಿಡವನಾರು ಭಟ್ಕಳ ಶಂಕರ್. ಹಲೋ ಓ ಕೋಡಂಜಿ ಆಕ್ಟಿವಾ ಗಾಡಿ 19 ಇತ್ತೇರು ಅಂದು ಕೀ ಮೊಗಲಡೈತನ ಗಾಡಿ 19 ಕೋಡನಾಡಿಯರು ಇನಿ ಬೊಲ್ಪು ನಾಡಿಯರು 16 ಗಂಟೆ ಮಟ್ಟ ನಾಡಲ್ಲ ತಿಗಿಜಿ ಇತ್ತೆ ಪೋನಗ ಒಂಚೂರು ದುಂಬೊಂಜಿ ಉಲಾಯ್ದ ಮಾರ್ಗೋಡು ಕೊಣದು ಈತೇರು ಅಂದ ಐತೆ ಕೀ ಒಂಚೂರು ಹಾಲ್ ಮಲ್ದೇರು ಬಟ್ ಆಕ್ಟಿವಾ ಗಾಡಿ ತಿಕ್ಕನು ಅದೇ ಕಂಬಳ ಅಂದ್ಬಂಡ ಬಾರಿ ಸತ್ಯದ ಜಾಗ ಈ ಮಣ್ಣದ ಗುಣ ಅಂಚ ಅಂದಂದು ಕೋಡನೆ ಪಂತ ನಮ್ಮ ಕೋಡೆನಿ ತಿಕ್ಕೊಂಡು ಇರು ಬಂತಾರೆ ಅಂಡ್ ಅಗ್ಲಿ ಅಂದ್ರೆ ಇನಿ ತಿಕ್ಕಿ ನಾವು ಅತ್ತ ಒಳನೆಲ್ಲ ಕೊಡೋದು ದೀಪೇರವೇನು ಅದಾ ನನ್ನ ಅಂಚಿನಾಳ ದಕ್ಕದ ಬಂಡು ಇರಡೊಂಜಿ ಪಾತ್ರ ಕೇಂದ್ರ ಇಟ್ಟ ಅಣ್ಣಾಗಲಿ ಆನಿಲ್ಲ ಒಂಜಿ ಬೈಕ್ನ ಕೊಣತ್ತೇರು ಆನಿಲ್ಲ ತಿಕ್ಕದನ ಬೊಕ ಗೋಲಿ ಅಂಗಡದಲ್ಪ ಐಟೆ ಇದಲ್ಪ ಒಂದು ಈ ಮಾರ್ಗಿಲ್ ಉಂಡಿಗೆ ತಿಕ್ಕಣ್ಣನ್ನು ಪಂಡೇರು ಅಂಚಾದ ನನದಾಗಲಿ ನಿಗಿಲ ಗಾಡಿನ ಜಾಗ್ರತೆ ಮಲ್ಪಲೆ ಅಂದು ನಿಗಿಲ ಕಿಸೆಟ್ಟಿತ್ತನಲ್ಲ ಗಾಡಿ 19 ಬೊನಗ್ಲಿಲ್ಲರೆ ಒಂದು ವೇಳೆ ಬಾರಿ ದೂರ ಕೊಣಾರಾಯ್ಜಿನ ಅರ್ಧ ಉತ್ತದ ಬೋಬ್ನಾಗಲ್ಲ ಒಳ್ಳೆಯರು ಅದೇ ಒಂದು ನಾಡೋಡು ಮಾಂದ್ರ ಅಂದಂದು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರನರ್ಲು ಸೂರ್ಯ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನರ್ಲು ಚಂದ್ರ ಕರೆಕ್ಟ್ ಭಟ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನರ್ಲು ಗಿಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರನ ಏರ್ಲನ್ ಗಿಡ ಬೇರೆ ಬಲೆ ನಾ ಹಿಡ್ದಕ್ಲಿ ಬಲೆ ನತ್ತ ಬೆರಿಕ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರನಿರಲು ಸೂರ್ಯ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನಿರಲು ಚಂದ್ರ ಕರೆಕ್ಟ್ ಸರಿ. ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಡುಳ್ಳರು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರನಿರಲು ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನಿರಲು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರನ ಬಲದ ಎಲ್ಲಿರಂಗಿಡ ಬೇರೆ ಭಟ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲ್ಲದ ಎಲ್ಲಿರಂಗಿಡ ಬೇರೆ ದೊಡ್ಡ ವರ್ಷ ಪಿರಪ್ಪ
ಬಲದಲ್ಲಿ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯನಾಗಲಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ ಅತಿ ಬರ್ಪಿನ ವರ್ಷಡಂಡಲ 80 ಬಡಗಬಿಟ್ಟು ಕಲ್ಲಪಾಪು 80 ಬಡಗಬಿಟ್ಟು ಬಂಡ ರಾಷ್ಟ್ರೀಯ ಒಂಜಿ ಗ್ರಾಮ ವಿಕಾಸಡ್ಲ ಒಂಜಿ ಎಡ್ಡೆ ಗ್ರಾಮ ಪಂಚಾಯತಿನ ಗುರುತಿಸಿ ನಂಚಿನ ಊರು 80 ಬಡಗಬಿಟ್ಟು ಒಂಜಿ 3 ವರ್ಷದೊಕ್ಕ ಸಬ್ ಜೂನಿಯರ್ ಇಪ್ಪು ಜೂನಿಯರ್ ಇಪ್ಪು ಬಲದಲ್ಲಿ ಇಪ್ಪು ನಾಬೆರ್ದಲ್ಲಿ ಇಪ್ಪು ನಾಬೆರ್ದ ಮಲ್ಲ ಇರ್ಲಿಪ್ಪು ಒವೇ ವಿಭಾಗಡ್ಲ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಬನಾರೆ 80 ಬಡಗಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ರ್ ಅತಿ ಸೂರ್ಯಕರೆ 80 ಬಡಗಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ರ್ ನಿರ್ಲೆಗೆ ಚಂದ್ರಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ ನಿರ್ಲೆಗೆ ಭಟ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ ನಿರ್ಲೆಗಿಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ 80 ಬಡಗಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ರ್ ನಿರ್ಲೆಗಿಡ ಬೇರೆ ಎತ್ತರಡು ರಡ್ಡು ಜನಲ ಬಾರಿ ಕುದ್ಯದಾಗಲು ಅಂದು ಅಣ್ಣ ಗಿಡಪ್ಪ ಇಟ್ಟು ರಡ್ಡು ಜನಲ ಬಾರಿ ಬೀರ್ಸನಾಗಲು ಬುಟ್ಪ ಆವು ಚರ್ಚೆ ಸಂದರ್ಭ ಪನ್ಯ ಪುರ್ತುಗೆ ಇನಿಮುಟ ಬುಡ್ತನ ಕಥೆನೇ ಇಜ್ಜಿ ಆತ ಆನ ಬುಟ್ಮ ಲಕ್ಷಣ ಇತ್ತಂದು ಅಂದ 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 ಸರಿ ಸರಿ ಅವ ಅಡ್ಡ ಪಾಲ್ದಕ್ಲ ಭಾರಿ ಪೊರ್ಲು ಬಂತು ಉಂಟದೆ ಉಂಟ ಬೇರೆ ಪೊರ್ತುಗೆ ಸಂದರ್ಭ ಪ್ರಾರಂಭ ಆತ ಕಂಬಳಡಿ ಇರ್ಲಿನ ದಪ್ಪರ ಕಟ್ಟನಗಲ ನೀರಿಗೆ ಪೋಯ್ಲಿಕ್ಕೆ ಸಂದರ್ಭ ಕರೆಕ್ ಕಂಡೊಡ್ಬೋದು ಉತ್ತಲಿಕ್ಕೆ ನೀರು ಅಂಬಿಬಾಡು ಅವು ಇರ್ಲೇನು ಒಂಜಿ ಸಹಜ ಕ್ರಿಯೆ ನೀರಿಗೂ ಜತ್ತಿ ಕೂಡ್ಲಿಕ್ಕೆ ಇರ್ಲು ಪಡಿಕೆ ಮೈಪುನಲ್ಲ ಅಂಬಿಪಾಡ್ನಲ್ಲ ಒಂಜಿ ಸಹಜ ಅಂದು ಆ ಭಾಗದ ಬೈಂದೂರು ಭಾಗದ ಮಸ್ತ್ ಜನ ಜವಣೇರಿ ಗಿಡಪನಗಲೇರು ಈ ಭಾಗಡ್ಲ ಬತ್ತದ ಬಹುಮಾನ ಪಡೆಪನಗಲಿ ಕೆಲವು ಜನ ಉಳ್ಳಾರು ಬಡಕೈದ ಕಂಬಳೆಲ್ಲ ಬಹುಮಾನ ಪಡೆಪೇರೆ ಈ ಭಾಗಡ್ಲ ಬತ್ತದ ಬಹುಮಾನ ಪಡೆಪೇರೆ ನವಂಬರ್ದ ತಿಂಗಳ ಸಂಕ್ರಾಂತಿ ಶುರು ಆಯ್ನವು ಡಿಸೆಂಬರ್ದ ಸಂಕ್ರಾಂತಿ ಮುಟ್ಟ ಸರಿ ಸುಮಾರು ಒಂದು 75 ಕಂಬಳ ಹಾಪುಂಡು ಪ್ರತಿದಿನ ಒಂಜಿ 4 ಕಂಬಳಡ್ಬೋದು ಗಿಡದ ಬಹುಮಾನ ಪಡೆಪನಾಗಲು ಅವೇ ಆಗಲಿಗೆ ಒಂಜಿ ತರಬೇತಿ ತಿಕ್ಕದು ಈ ಪೊಯ್ಯದ ಕಂಡು ಭಾರಿ ಆರಾಮೋಡು ಗಿಡ ಅವ್ರು ಹಾಪುಂಡು ಬಿಡ್ಪೇರಾ ಪುಟ್ಪ ಹಲೋ ಪುಟ್ಪ 33ನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಿ ಕೂಟಡೆ 80 ಬಡಗ ಬಿಟ್ಟು ಕಲ್ಲಪಾಪ ಶಿಖಾ ಸಂದೀಪ್ ಶೆಟ್ಟಿಗೆ ಸೂರ್ಯಕರೆ ಚಂದ್ರಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ ನಿರ್ಲೆಗೆ ಈ ಪೊರ್ತುದ ವೇದಿಕೆಡು ಉಪಸ್ಥಿತರುಳ್ಳೆರು ಸನ್ಮಾನ್ಯ ಶ್ರೀ ಸಂಪತ್ ಬಿ ಸುವರ್ಣ ಅಧ್ಯಕ್ಷರು ಸುವರ್ಣ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ ಇನಿ ಸಾಂಸ್ಕೃತಿಕ ಲೋಕದ ಒಂದು ರಾಯಭಾರಿಯಾದ ಇನಿ ಅವೇತೋ ಹೊಸ ಸಾಂಸ್ಕೃತಿಕ ಕಲಾವಿದರಿಗೆ ಒಂಜಿ ಮಲ್ಲ ವೇದಿಕೆಯನ್ನು ಕೊರ್ದು ಆತಂದ ಸಾಧನೆಗೈದಿನಂಚಿನ ಮಾತ ಸಾಧಕೆರೆಗ್ಲ ಒಂಜಿ ಅರ್ನ ಸುವರ್ಣ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮೂಲಕ ಮಲ್ಲ ಗೌರವಾರ್ಪಣೆಯನ್ನು ಮಲ್ತದು ಮಾತರಿಗ್ಲ ಪ್ರೋತ್ಸಾಹದಾಯಕರಾದಿಪ್ಪನಂಚಿನ ಎಂಗ್ಲ ಆತ್ಮೀಯ ಮಾರ್ಗದರ್ಶಕರೈನ ಎಂಗ್ಲ ನಾಯಕರೈನ ಸಂಪತ್ ಬಿ ಸುವರ್ಣ ಈ ಪೊರ್ತುಡು ನಮ್ಮ ಈ ಒಂಜಿ ಸಭಾಲೇಸುಡುಲ್ಲಿರಿ ಮೇರೆಗೆ ಸೇರ್ದಿಂಚಿನ ಮಾತಿನ ಪರವಾದ ಅಂಚೆ ವೇಣೂರು ಪೆರ್ಮಡ ಕಂಬಳ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕಾಯನ ಸ್ವಾಗತವನ್ನು ವಹಿಸೋದಿಲ್ಲ ಬುಡ್ರನಿ ತಯಾರಾಗ್ತದೆ ಕುಡೂರಿ ಕಂಬಳದ ಪೋಷಕರಿನ ಪ್ರದೀಪ್ ಶಾಂತಿ ಕಾಶಿಪಟ್ನ ಈ ಪೊರ್ತುಡು ನಮ್ಮ ಈ ಒಂಜಿ ಸಭಾ ವೇದಿಕೆಡುಲ್ಲಿರಿ ಮೇರೆಗ್ಲ ಪ್ರೀತಿಪೂರ್ವಕಾಯನ ಸ್ವಾಗತವನ್ನು ಬಯಸೋದಿಲ್ಲ ಅಂದೇ ಬಾಕಿ ದಾಖಲೆ ಪಂಡ್ರೆ ಅಜ್ಜಿ ಓ ಮಾತಾ ದುರ್ಪಣಕ್ಲೆ ಸರಿ ಇತ್ತಂದ ಏರ್ಲೇನು ಸರಿ ಇದು ಉಂಡು ಪಂಡೇರ್ ನಾಂಡು ಅಂದು ಸತ್ಯ ಪನಡುಂದ ಈತು ಪುರ್ಲು ನಿಕಲ ಉಂಟಲ್ಲೆತ್ತ ಅಡೆಗೆ ಈತು ಪುರ್ಲು ಇರ್ಲು ಹೋಗುತ್ತಲ್ಲ ಆಡಳಿತ ಸಮಿತಿ ಅಧ್ಯಕ್ಷರು ವಿಶ್ವನಾಥ ಪೂಜಾರಿ ಪುದ್ದರ ಬೈಲು ಈ ಪೊರ್ತುಡು ನಮ್ಮ ಸಭಾ ವೇದಿಕೆಯಲ್ಲಿ ಮೆರಿಗ್ಲ ಪ್ರೀತಿಪೂರ್ವಕಾಯನ ಸ್ವಾಗತ ಬಲಿ 80 ಬಡಗ ಬೆಟ್ಟ ದಕ್ಕಲೆ ಸೂರ್ಯಕಲ್ ಪಾಂಚಜನ್ಯ ದಕ್ಕಲ್ ಚಂದ್ರ ಕರೆಟ್ ಅಂದು ಬೈಂದೂರು ವಿಶ್ವನಾಥ ದೇವಡಿಗೆರೆ 80 ಬಡಗ ಬೆಟ್ಟದೆಲ್ಲ ಗಿಡ ಬೇರೆ ಭಟ್ಕಳ ಶಂಕರ್ ಸುರತ್ಕಲ್ದೆಲ್ಲ ಗಿಡ ಬೇರೆ ಅಂಚನಿ ಕುಡೂರಿ ಮಲ್ಲ ಬಿನ್ನೆ ರಾದಿಪ್ಪನರು ಶ್ರೀಯುತ ಗಣೇಶ್ ಕೋಟ್ಯಾನ್ ಸಾವ್ಯ ಉದ್ಯಮಿಲು ಇವೆಲ್ಲ ಈ ಪುರ್ತುದ ಸಭಾಲಿ ನಮ್ಮನ ಬಾರಿ ತೊಟ್ಟೆಲ್ ಪೂರ ಕರೆಕ್ ಬರ ಸುರ ಈ ಗಾಳಿದ ಪುರ್ತು ಅಂಚ ಒಂಜಿ ಮಿನಿಟ್ ನೀವು ತೊಟ್ಟೆ ಬಿಜ್ಜೊಂದುಲ್ಲೇರು ಪನೋಡು ಓ
ಈ ಮಾತ ತೊಟ್ಟಿಟ್ಟು ಪಂಜಿಗೆ ತಿಂತನಾಗಲಿ ತೊಟ್ಟೆ ದಕ್ಕದ ಬೋತ್ನಾಗಲಿ ಇಲ್ಲ ನೇರ ಪ್ರಸಾರ ತಗೊಂಡುಳ್ಳೇರು ಅತ್ತೆ ಅಂತ ಆ ತೊಟ್ಟೆನ ಮೂಲ ದಕ್ಕದ ಪೂಮನ ಬದಲ ಇನ್ನು ಪತ್ತೊಂದು ಪೋಪೆ ಹಿಡಿಯೋದು ಪ್ರಯೋಜನ ಇತ್ತಂದೆ ಇನ್ನು ಕಂಬಳ ಮುಗ್ಗಿನಟ್ಟು ಅಗಲ ರೂಮ್ ಇಂದ ಇದು ಎಲ್ಲ ಬಲ್ಪು ದಕ್ಕದಂಡ ಯಾದು ಬಲೆ ಬಲೆ ಪತ್ತೊಂಬರ ತಟಾನು ಓ ಬಲೆ ಸೂರ್ಯಕರೆ 80 ಬಡಗ ಬಿಟ್ಟು ಚಂದ್ರಕರೆ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ಹಲೋ ಓ ಈಗ ಬೇಗ ಬಿಡುಪೆ ಅಂತ ಪಂಡದೆ ಎಂಬತ್ತು ಬಡಗಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಸೂರ್ಯಕರೆ ಚಂದ್ರಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರೆ ಪೂಜಾರ ನೆರ್ಲೆಗೆ ಬಲ್ಲದ ಫೈನಲ್ ಸಾಲೆ ಸೂರ್ಯ ಕರುತ್ತ ಎಂಬತ್ತು ಬಡಗ ಬಿಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ಟರ್ ನೆರ್ಲೆಗೆ 1168 1188 80 ಬಡಗ ಬಿಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ಟರ್ ನೆರ್ಲೆಗೆ 33ನೇ ವರ್ಷದ ವೇಣೂರು ಪೆರುಂಬಡದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟೋಡು ಬಲ್ಲದ ಎಲೆ ವಿಭಾಗದ 1ನೇ ಬಹುಮಾನದ 80 ಬಡಗ ಬಿಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ಟರ್ ನೆರ್ಲೆಗಿಡಾಯಿನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಚಂದ್ರಕರಡು ಬರ್ತನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ ನೆರ್ಲೆಗೆ 33ನೇ ವರ್ಷದ ವೇಣೂರು ಪೆರುಂಬಡದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟೋಡು ಬಲ್ಲದ ಎಲೆ ವಿಭಾಗದ 2ನೇ ಬಹುಮಾನದ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ ನೆರ್ಲೆಗಿಡಾಯಿನಾರು ಭಟ್ಕಳ ಶಂಕರ್ ಒಂಜಾತ ಖುಷಿ ತಂಡ ಒಂಜಾತ ಒಂಜಿ ಅಭಿನಂದನೆ ಪರಡೋದು ಮನಸ್ಸಿತ್ತು ಒಂಜಿ ಚಪ್ಪಾಳೆ ತಟ್ಟೆ ಅಲ್ಟ ಗೆಂದಿನ ಒಂಜಿ ಖುಷಿ ಕೊರ್ಬಣ ಅಣ್ಣ ಏರ್ ಬರ್ತೀರ ಅಡ್ಡಬಲ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನಲ್ಲಿ ಸೂರ್ಯಕರಡಿ ಚಂದ್ರಕರೆ ನಾರಾಬಿ ರಕ್ಷಿತ್ ಜೈನರ್ನಲ್ಲಿ ಭಟ್ಕಳ ಹರೀಶರು ನಾರಾಬಿ ರಕ್ಷಿತ್ ಜೈನರ್ನಲ್ಲಿ ಗಿಡ ಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನಲ್ಲಿ ಗಿಡ ಬೇರೆ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರು ಈ ವರ್ಷದ ಇದಮುಟ್ಟದ ಕಮಲದ ಹೆಚ್ಚು ಬಹುಮಾನ ಪಡೆಯಿನಾರು ನಾರಾಬಿ ರಕ್ಷಿತ್ ಜೈನರು ಕರಿನ ವರ್ಷ ಅಡ್ಡಬಲ ವಿಭಾಗದ ಮ್ಯಾನ್ ಆಫ್ ದ ಸೀರೀಸ್ ಪಡೆಯಿನಾರು ಕೆಲವು ಕಂಬಲಡೆ 2ನೇ ಬಹುಮಾನದ ತೀರ್ಪು ಪಡೆದ ಸ್ಪರ್ಧೆಯಡಿ ಈ ವರ್ಷ ಇತ್ತನಾಗಲೇ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ಲ ನಾರಾಬಿ ರಕ್ಷಿತ್ ಜೈನರ್ಲ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆರಳು ಸೂರ್ಯ ಕರೆಟ್ ನಾರಾವಿ ರಕ್ಷಿತ್ ಜೈನ್ ನೆರಳು ಚಂದ್ರ ಕರೆಟ್ ಅಡ್ಡಪಳದ ವಿಭಾಗದ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನದ 2ನೇ ಬಹುಮಾನದ ಸ್ಪರ್ಧೆಡುಳ್ಳೇರು ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆರಳುಳ್ಳ ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ನಾರಾವಿ ರಕ್ಷಿತ್ ಜೈನಿನ ಅಡ್ಡಪಳದಿರಲುಳ್ಳ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ಎರಲಿನ ಅಡ್ಡಪಳದಿರಲಿನ ಪಲಾಡಿ ಮೊಟ್ಟು ಬೇರೆ ಭಟ್ಕಳ ಹರೀಶರು ನಾರಾವಿ ರಕ್ಷಿತ್ ಜೈನರನ ಅಡ್ಡಪಳದಿರಲಿನ ಪಲಾಡಿ ಮೊಟ್ಟು ಬೇರೆ రెడ్ బాల్ దక్కల పలాడి ఉంటే బలి ಓ ಪಲಾಡಿ ಉಂಟು ಬರ್ತೀರಾ ಪಲಾಡಿ ಉಂಟದು ಒಂಜಿ ಬಾಲ್ ದಕ್ಕಲು ಬರೋದಿಲ್ಲೇರು ಪಿರಂಜಿ ಬಾಲ್ ದಕ್ಕಲು ಪಲಾಡಿ ಉಂಟು ಒಂದಿಲ್ಲೇರು ಒಂಜಿ ಬಾಲ್ ದಕ್ಕಲು ಗಂತು ಬತ್ತೇರು ಬೊಕ್ಕೊಂಜಿ ಬಾಲ್ ದಕ್ಕಲು ಬೊಕ್ಕೊಂಜಿ ಬಾಲ್ ದಕ್ಕಲು మరి సంశయ ఎడతలకు ఉండి సందర్భడుల్లేరు అండా రెడ్ బాల్ దక్కల బలి బుడ్రన్న బలి బలి
ಹಲೋ ಓ ಮುರಾಣಿ, ವೇಣೂರು ಕಂಬಳದ ಬಗ್ಗೆ ನಮ್ಮ ಕುಡ್ಲಾಡು ಸಂದರ್ಶನ ಮಲ್ದೇರು ಅಪ್ಪಗ ನವನೀತ್ ಶೆಟ್ರು ಒಂಜಿ ಪ್ರಶ್ನೆ ಕೇಳಿರು ಮಕ್ಕಳ ಎಂಚ ಅಂದು ಮೂಡದ ಕಂಬಳ 7 ಗಂಟೆಗೆ ಮುಗಿದನು. ಏತ್ ಜೊತೆ ಇರಲು ಇತ್ತ ಇತ್ತೆ ಈವಡದ ಕಂಬಳನ ಬರ್ಬಿ ವರ್ಷ ಕೇಳಿರಿ 137 ಜೊತೆ ಇರಲಿತ್ತ. ಅಂಡಲ ಈ ಕಂಬಳ ಮಧ್ಯಾಹ್ನದ ಮುಗಿತು ಅಲ್ಲಿ ಒಂತೆ ತಡಾಂಡು ಬೇತೆ ಕಂಬಳಗ ఆయన ತುಲನೆ ಮಲ್ಪನಾಗ ಆತ್ ಮಲ್ಲ ತಡ ಆತ್ ಪಂಡ್ಬಿಟ್ಟು ಒಂದು ವಿಚಾರ ಅತೆ ಕಂಬಳ ತಡ ಆಪುನು ಬೇತೆ ಅಂದು ಕಂಬಳ ತಡ ಮಲ್ಪುನು ಬೇತೆ ಅಂದು ಅದಕ್ಕೆ ವ್ಯತ್ಯಾಸ ಉಂಡತಿ. ಅಂದು ಕೆಲವು ಸರ್ತಿ ಸಮಾಸಮ ಬತ್ತನ ಕಂಬಳ ತಡ ಆಪುನು ತಡ ಆಪುನು ಅವು ಕಂಬಳ ತಡ ಆಪಿನಿ ಅಂದು ಕೆಲವು ಸರ್ತಿ ದಾಲ ವಿಷಯ ಜನಲ್ಲ ಕಂಬಳ ತಡ ಮಲ್ಪುನು ಮಲ್ಪುನು ಅಪ್ಪಗ ಯಾನು ಎಕ್ಕಡ್ಲ ಹೊರ ಪಂಡೆ ನನ್ನೆಲ್ಲ ಪಣೊಂದಿ ಪುಂದಾದ ಪಂಡ ಎಂಚ ಕಂಬಳ ನಿನಿ ಒಂಜಾತು ಜನ ಒಂಜಾತು ದೇಶೋಡು ಅಂತಾರಾಜ್ಯ ಮಟ್ಟೋಡು ಕಂಬಳ ಬುಳೆದಿನಿಂದ ನಮ್ಮ ಬೆರಿಕೆ ನಮ್ಮ ಬೊಟ್ಟೊಂದುಲ್ಲ ಖುಷಿಯಾತ್ರ ನಂಕ್ಲ ಅಂಡ ನೇತ ಪೊಳಪುನು ಪರಿಚಯ ಮಲ್ಪುನಾಗ ಅವು ದಾನ್ನ ಪೂರ ಸರಿ ಇಜ್ಜಿನ ಪಂಪುನ ವಿಚಾರಲ ಆಯ್ರೆ ಬಲ್ಲಿ ಅತೆ ಇನ್ನು ಮಂಜೊಟ್ಟಿಡ ಹಾಕುನಿತ ಬಗ್ಗೆ ಸೋಷಿಯಲ್ ಮೀಡಿಯಾಡು ಒಂಜಾತು ಜವಣೇರು ಕಮೆಂಟ್ ಮಲ್ತೊಂದಿಪ್ಪೇರು ಅಂದು ಐನೊಂದು ಕಂಟ್ರೋಲ್ ಕನವಡು ಇದನ್ನ ಕಂಬಳಕ್ಕೆ ತೊಂದರೆ ಉಂಡು ಒಬ್ಬರ ಲತ್ತು ಪ್ರಾಯದ ಜವಣೇರು ಪಾತಿರು ಅತೆ ವಿಷಯ ಸರಿ ಅತ್ತವು ಅವು ಸರಿ ಇದು ಹಾಕುಲ್ ಪನ್ಪಿನೇಟ್ ಅಭಿಪ್ರಾಯ ಪನ್ಪಿನ ದಾಲ ತಪ್ಪಿಜ್ಜಿ ತಪ್ಪಿಜ್ಜಿ ಎಡ್ಡೆಗೆ ಪನ್ಪುನು ಎಡ್ಡೆಗೆ ಪನ್ಪಿನತ್ತ ಒಂಜಿ ಬುಡ್ನಗ ತಡ ಆಪುಂಡು ನಾನು ಒಂಜಿ ಮಂಜೊಟ್ಟಿಡು ಹಾಕುವಿರನ್ನು ಪನ್ಪುನ ಮಲ್ಲ ವಿಚಾರಗಳು ಇನ್ನು ಚರ್ಚೆ ಹಿಡಿಪುನು ಕಂಬಳಡು ಅಂದು ಆ ಚರ್ಚೆಲೆಗೆ ಮಾತ್ರ ಅವಕಾಶ ಬರಂದಲೆಕ್ಕ ಕಂಬಳ ನಮ್ಮ ಮಲ್ತಂಡ ಕಂಬಳದ ಗನಸ್ತಿಕೆ ನಲ್ಲ ಜಾಸ್ತಿ ಆಪುಂಡು ಅತ್ತ ಇರೇ ದುಮ್ಮು ಮಾತ ಕೋರ್ದಟ್ಟ ಬೋಪಿನಾಯಕ ಕಂಬಳ ಬೋಪಿನಾಯ ಮಾತ ಪೊಣ್ಣು ಕೊರೊಂದಿಜ್ಜಾಂಡ ಕಾಲೋಡು ಅಂದು ದಾದ ఆయన ಮಲ್ಲ ದುರಭ್ಯಾಸ ಅಂತ ಲೆಕ್ಕವು ಅತೆ ಗುರ್ತಾರೆ 20 ದೊಡ್ಡ ಗುತ್ತುದಕ್ಕಲು ಸೂರ್ಯ ಕ್ರೆಡಿಟ್ ಚಂದ್ರ ಕ್ರೆಡಿಟ್ ನಾರಾವಿದಕ್ಕಲು ಅಡ್ಡಫಲ ಇದೆ ಫೈನಲ್ ಸ್ಪರ್ಧೆ ಚಂದ್ರ ಕರೆತ ನಾರಾವಿ ರಕ್ಷಿತ್ ಜನರಿರಲಾಗಿ ಅಡ್ಡಪಲಾಯ್ದ ವಿಭಾಗಗಳು ಭಾಗವಹಿಸೋದನ್ನ 10 ಜೊತೆ ಇರಲಿ 33ನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾಯ್ದ ವಿಭಾಗದ 1ನೇ ಬಹುಮಾನ. ಈತು ಉದ್ದದ ಬಹುಮಾನ ಬಂಡೆ ಅಂಡ ಚಪ್ಪಾಳೆ ಈತು ಕುದ್ದಿದಾಯಿ ಅತೇ ಉದ್ದದ ಬರ್ಚ ಅತ್ತ ಅಂದು 1179 1195 ಸೂರ್ಯ ಕರೆಟ್ ಬತ್ತನ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆಟ್ಲೆಗೆ ಅಡ್ಡಪಲಾಯ್ದ ವಿಭಾಗದ 33ನೇ ವರ್ಷದ ಕೂಟದ 2ನೇ ಬಹುಮಾನ. 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ನಾರಾವಿ ರಕ್ಷಿತ್ ಜನರ ಏರ್ಲೈನ್ ಪಲಾಡಿ ಮುಟ್ಟಿನಾರೆ ಭಟ್ಕಳ ಹರೀಶರು. 2ನೇ ಬಹುಮಾನದ ತೀರ್ಪು ಪಡೆಯಿನ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ಏರ್ಲೈನ್ ಅಡ್ಡಪಲಾಡಿ ಮುಟ್ಟಿನಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರ್. ಒಂಜಿ ಎಲ್ಲೆ ಜೋಕುಲಿಗೆ ಪಂಡಾಣ್ಲ ಒಂದು ನೆನಪುದಿ ಒಂದಾಣಿಲ್ಲ ಮಲ್ಪುವ ನಮ್ಮ ಈತ ಪ್ರಾಯದಕಲು ಒಂದು ಚಪ್ಪಾಳೆ ಬೊಟ್ಲಿ ಅಂತ ಪಣ್ಣಾಗ ದಾದ ನಂಗೆ ಬೇತೆ ಕೆಲಸ ಇಂಜಿನ ಉಂದಾವಡೆ ಜೋಕ್ಲಿನ ಪತ್ತ ಒಂದು ಸುತ್ತು ಹತ್ತಂಡ ಬಲೆ ಕರೆಕ್ಟ್ ತಾರೊಂದುಳ್ಳೇರು ನಾಯರ್ದ ಮಲ್ಲ ವಿಭಾಗಡ್ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಡುಳ್ಳೇರು ಶ್ರೀ ಮಾಮಾಯಿ ಕಲ್ಲೇರಿ ಪಂಜಿಕೊಡಿಯಲು ಗುತ್ತು ನಾರಾಯಣ ಪೂಜಾರಿ ನೆರಳು ಸೂರ್ಯ ಕ್ರೆಡಿಟ್ ಕಾರ್ಕಾಲ ಗಾಂಧಿ ಮೈದಾನ ಪೇಟೆ ಮನೆ ದತಿಕ್ ತಾರನಾಥ ದೇವಾಡಿಗರ 1ನೇ ನಂಬರ್ದಿರಲುಳ್ಳ ಚಂದ್ರ ಕ್ರೆಡಿಟ್ ಸೂರ್ಯಕೆರೆ ಶ್ರೀ ಮಾಮಾಯಿ ಕಲ್ಲೇರಿ ಪಂಜಿಕೊಡಿಯಲು ಗುತ್ತುಗು ಚಂದ್ರಕೆರೆ ಕಾರ್ಕಾಲ ಗಾಂಧಿ ಮೈದಾನ ಪೇಟೆ ಮನಿಕ್ ಸೂರ್ಯಕೆರೆ ಟಿಪ್ಪಣ ಶ್ರೀ ಮಾಮಾಯಿ ಕಲ್ಲೇರಿ ಪಂಜಿಕೊಡಿಯಲು ಗುತ್ತು ನಾರಾಯಣ ಪೂಜಾರಿನ ನಾಯರ್ದ ಮಲ್ಲೇರಿ ಎಂಗಿಡವನಾರು ಕಕ್ಕೆಪದ ಉಪ್ಪೆರಿಂಗಾಲ್ ಕೃತಿಕ್ ಗೌಡಿರು ಚಂದ್ರಕೆರೆ ಟಿಪ್ಪಣ
ಕಾರ್ಕಾಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ್ ದೇವಾಡಿಗೆರ 1 ನಂಬರ್ದ ನಾಯರದ ಮರಲಿನ ಗಿಡವನಾರು ಕುಂದ ಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪಿರ್. ಹಲೋ ಓ ತೊಟ್ಟೆಯ ಕಾಟ ಆತ ಪೇಜೊಂದುಲ್ಲೇರು ಅಂಚ ಅದು ಮಸರ ಮಲ್ಪಡ್ಜಿ ಇಜ್ಜಿ ಇಜ್ಜಿ ಯಾನ್ ಮಾತ ಕಂಬ್ಲಡ್ಲ ಪಂಪಿನಿ ತೊಟ್ಟೆದಲ್ಲ ತಿನ್ಪಿನ ಸೊತ್ತುಂಡು ಆ ತೊಟ್ಟೆಲ್ಲ ಒಂಜಿ ತಿನ್ಪುಲೆಕ ಮಲ್ತಂಡೆ ಏತಿ ಎಡ್ಡೆ ಅತ್ತೆ ಪ್ರತಿ ಸರ್ತಿ ಕಂಬಳದ ಕರಿತ ಬರಿಟ್ಟು ಜನಕುಲ್ನೆಲ್ಲ ಕ್ರಮ ಅಂಚನೆ ತಿಂದ ತೊಟ್ಟೆ ತಿಂದ್ರೆ ಆಪ ಜೊತೆ ಏನು ಹಾಕೊಂಡು ಪೋಂಡು ಅಂದು ಏತ್ ನೀರ್ದ ಬಾಟ್ಲೆಲು ಏತ್ ತೊಟ್ಟೆದ ಒಂದು ವ್ಯವಸ್ಥೆ ತೂನಗ ಸ್ವಚ್ಛತೆ ಎಂದು ಬೊಬ್ಬೆ ಪಾಡ್ನು ನಮ್ಮ ಆತ ಸ್ವಚ್ಛತೆಗೆ ಏತ ಆದ್ಯತೆ ಕೊರಪ ಅಂದು ಒಂದು ಆಲೋಚನೆ ಮಲ್ಪಡುತ್ತ ಅಂದು ಸುಮಾರು ಕಂಬಳಡು ಅಲ್ಪ ಅಲ್ಪ ಗಜಾವು ಪಾಡ್ನೇ ಒಂದು ಡಬ್ಬಿದ ವ್ಯವಸ್ಥೆ ಮಲ್ತಂಡು ಅಂಡಲ್ಲ ಜನಕುಲು ಐಕೊಂಡು ಪಾಡಾಯಿರು ಅಟೊಟ್ಟು ಅಲ್ಪನೇ ದಕ್ಕುನು ಅಲ್ಪನೇ ದಕ್ಕುನು ಅವು ದಕ್ಕುನತ್ತ ಅಭ್ಯಾಸ ಬಲ ಆತ ಜಾಲ್ಡು ಉಂತದು ಇಲ್ಲಿಗೆ ಉಬ್ಬಿನಾಯಕ ದಾದಪ ನೋಡು ದಾಳ ಪಂಡ್ರ ಬುಜಾಯ್ ಆಯ ಆಲೋಚನೆ ಮನ್ಪಡು ಯಾನು ಜಾಲ್ದು ಉಂತದು ಉಲಾಯಿ ಉಬ್ಬಿರುವಲ್ಲಿ ಉಲಾಯಿ ಉಂತದು ಜಾಲಗೆ ಉಬ್ಬಿ ಹೊಡು ಆಲೋಚನೆ ಮಲ್ಪಡು ಆತ ಮನುಷ್ಯನ ಮನೋಸ್ಥಿತಿ ಬದಲಾವಡು ಅಂದು ಏರ್ಲ ಪಂಡು ಕೊರದೊಂದು ಆಪಿನತ್ತು ಅತ್ತು ನಮ್ಮದು ನಮ್ಮ ಆವಡು ಸ್ವಂತ ಯಾನ್ ಏನಂತಿದ್ದು ನೋಡಿ ಯಾನ್ ಎಂಚ ಯಾನ್ ದಾದ ಮಲ್ಪಡು ಒಂದು ಮಂದು ಒಂಜಿ 10 ಜನ ಅಂಚ ಆಲೋಚನೆ ಮಲ್ತನ ಒಂದು 100 ಜನ 1000 ಜನ ಲಕ್ಷ ಇಂಚ ಅವನ್ ಪೋಪುಂಡು ನಮ್ಮ ಜವಾಬ್ದಾರಿ ದಾದ ತಿಂದು ನೀನು ಓಲ್ ದಕ್ಕೋಡು ಅಲ್ಲೇ ದಕ್ಕೋಡು ಬಲಿ ರಡ್ಡು ಪಾಲ್ದಕ್ಕೆಲ್ಲ ಬುಡ್ರನಿ ಸಾಕಾರ ಕೊರೋಡ ರಡ್ಡು ಪಾಲ್ದಕ್ಕೆಲ್ಲ ಎರಡನೇ ಗಂಧರು ಅಂತದ್ದು ಕೊರೋಡು ರಡ್ಡು ಪಾಲ್ದಕ್ಕೆಲ್ಲ 1000 ರೂಪಾಯಿ ಇರಲಿ. ಈ ಪೊರ್ತುಡು ಈ ಲೇಸಿಡ್ ಪಾಲ್ಪಡೆ ಒಂದು ಇಪ್ಪುನಾರೆ ಹಣದಂಗಡಿದ ಶ್ರೀ ಸತ್ಯದೇವತಾ ದೈವಸ್ಥಾನದ ಆಡಳಿತ ಮುಕ್ತೇಸರ್ ಶಿವಪ್ರಸಾದ ಜಿಲ್ಲೆರೆ ಈ ಕಾರ್ಯಕ್ರಮದ ಭಾಗವಹಿಸ ಒಂದು ಅರಿನ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ. ಹಲೋ ಓ ದಾನೆ ಕತೆ 1000 ರೂಪಾಯಿ ಗರೊಂದುಲ್ಲೇರು ಬಲಿ ಹಲೋ ಓ ದಾನೇಡು 1000 ರೂಪಾಯಿ ಕಡ್ದು ಪುರ ಅಂಡು ಹೊರ ಪೀರ ಬತ್ತದ ಗಂತು ಬರ್ರೋಂಡು ಗಂತು ಬತ್ತದ ಸರಿ ಇತ್ತು ಬಿಡಪ ಉಣ್ಣಿ ಎಕಡು ಫೋಟೋದ ಸಂಗತಿ ಪಾತ್ರನಾಗ ಇರಿತ್ತಾರ ಓ ಫೋಟೋ ದಿಪ್ಪುನ ಫೋಟೋಗ್ರಾಫರ್ನಾಗ ಸಂಗತಿ ಪಣ್ಣಾಗ ಇರಿತ್ತಾರ ಅಂದು ನಮ್ಮ ದಾದ ಪಂಡ ಇಡೀ ವ್ಯವಸ್ಥೆಗೆ ನಮ್ಮ ಪಂಟಿನತ್ತು ಅತ್ತು ನಮ್ಮ ಪಣ್ಣಗನೆ ಪಂಟ ಭಾಳ ಸ್ಪಷ್ಟವಾದ ಪಂಟ ಫೋಟೋಗ್ರಫಿ ಏನು ಪಂಡ ಒಂದು ಕಲೆ ಅಂದು ಆಯಾ ಪೊರ್ತುರಾಕಲು ತಯಾರಿಪ್ಪಡು ಅವ ಪೋಸು ಎಂಚಿನ ನಿಘಂಟು ಮಲ್ಪಡು ಪಂಟಿನ ನಮ್ಮ ಅಂದು ಹೊರತದು ಫೋಟೋಗ್ರಾಫರ್ನಾಗ್ಲಿಗೆ ಮಾತಿರಗಲ್ ದಾಲ ಪಂಟಿನತ್ತು ಅತ್ತು ಐಟಿ ಏರ್ಲ ಬೇಜಾರು ಮನ್ಪರೆಜ್ಜಿ ವಿಜ್ಜಿ ಆ ಕಲೆತ ಬಗ್ಗೆ ಬ್ಯಾಂಡ್ದಾಗ ವಿಷಯ ಪಾತಿರಂಡು ಐದು ಬೊಕ್ಕ ಫೋಟೋಗ್ರಾಫಿలో ಒಂದು ಕಲೆ ಪಂಪಿನ ವಿಚಾರ ಪಣ್ಣಿ ಅಂದು ನೇಟು ಪೊರ್ಲುಡು ಏರ್ ಕೆಲಸ ಮಲ್ಪಿರ ಅಕಲು ಬಿರ್ಸೇರೆ ಅತ್ತೆ ಅಕಲ್ನ ವೃತ್ತಿನ ಪುಗರ್ನೆ ಹೊರತದ ಅಕಲಿನ ಎಲ್ಲಿ ಮಲ್ತಿನ ಹತ್ತವು ಮಾತೆರೆಗ್ಲ ಬರ್ಪುಜವು ಮಾತೆರೆಗ್ಲ ಬರ್ಪುಜಿ
ಅಂಚ ಈ ರಾಸಿಗೆ ಪೊಲಿಪಾಟ್ನ ಒಂದು ಪಂಪೇರತ್ತ ನಮ್ಮ ತುಳುಟು ಅಂದು ಅಂಚ ರಾಸಿಗೆ ಪೊಲಿಪಾಟ್ನ ವಿಷಯ ಎತ್ತವು ಅತ್ತತ್ತು ಏರಿ ಸಮಯ ಪ್ರಜ್ಞೆ ದೀವೊಂದು ಒಂದು ವ್ಯವಸ್ಥೆ ಆ ಕಲೆನು ಪ್ರತಿಪಾದನೆ ಮಲ್ಪೇರ ಒಬ್ಬೇ ಇಪ್ಪು ಅಂಚ ಮಾತಿರ್ಲ ಎಡ್ಡಂತ ಮಕ್ಕಳು ಅತ್ತೈ ಆಲ್ ಆರ್ ಈಕ್ವಲ್ ಸಮ್ ಆರ್ ಮೋರ್ ಈಕ್ವಲ್ ಎಂದು ಉಂಡೊಂಜಿ ಎಲ್ಲರೂ ಸಮಾನರು ಕೆಲವರು ಹೆಚ್ಚು ಸಮಾನರು ಎಂದು ಅತ್ತ ನೇನು ಪ್ರಾಮಾಣಿಕವಾದ ನಮ್ಮ ಸ್ವೀಕಾರ ಮಲ್ಪೋಡು ಒಪ್ಪೋಡು ಕೆಲವೊಂದು ಸರ್ತಿ ನಮ್ಮ ಪಣ್ಪತೆ ಎಂಚ ಐಟು ತಿದ್ದೊಂಡ್ರಲ್ಲಿ ಎಪ್ಪುಂಡು ಅಂದು ಅತ್ತ ಆತಿನ ವಿಚಾರನು ಘಟನೆಯಲ್ಲಿ ಮಾತ್ರ ಒಂದು ಮೆಲುಕು ಪಾಡು ಅಂತ ಪಣ್ಪೇಕು ಅಂದು ಏರ್ಲು ಕಾಯಿ ಕಡೆ ಪಾತ ಪ್ರಾಣಿಲೆಗ ಒಂಜಿ ವಿಶೇಷವಾದ ಒಂಜಿ ದೇವರ ಕೊರ್ತನ ಬರ ಅತ್ತ ತಿಂತಿನ ಆಹಾರವನ್ನು ಕೊಡೋರ ಇದೈದಿತ್ತ ಇನ್ನು ಸರಿ ಜೀರ್ಣ ಮಲ್ತ ಅಗ್ಗಿದ್ದು ತಿನ್ಪುನಂಚಿನ ಒಂದು ವ್ಯವಸ್ಥೆ ಐಕ್ ಕಾಯಿ ಕಡೆ ಒಂದು ಪಣ್ಪು ಬಲಿ ಅಂಚ ಏರಿಗ್ಲ ಮನಸ್ಸಿಗೆ ಬೇಜಾರ ಏರಿಗೋಸ್ಕರನ ಹತ್ತನ್ನು ಕೊಂಚ ಕೂಡ ದಾಲತ್ ಅತಿ ಕಂಬಳ ಅಂದ್ಪಂಡ ಸುಮಾರು ವಿಚಾರಗಳು ಬರ್ಪ ನಮ್ಮ ಬಾರಿ ಆತ ಕಡೆ ಪಣ್ಪ ಕಂಬಳ ಕ್ಷೇತ್ರ ಅಂದ್ಪಂಡ ಬೇತೆ ಬೇತೆ ಇನಿ ಕೋಡಿಡ್ದು ಬೊಕ್ಕ ವೇದಿಕೆ ಇಡ್ಪಂದುಲ್ಲೇರು ಜಾತಿ ಧರ್ಮ ಭಾಷೆಯನ್ನು ಮೀರಿದ ನಡಪುನ ಚಿತ್ತನೊಂಜಿ ಕಂಬಳ ಅತ್ತ ಮೂಲ ವಾ ಜಾತಿದೆ ಎಂದು ಕೇಂದ್ರಜ್ಜಿ ವಾ ಧರ್ಮ ವಾ ಭಾಷೆ ಕೇಂದ್ರಜ್ಜಿ ಇಜ್ಜಿ ಅಂಚ ಅದು ಕಂಬಳಡು ಅಕಲಕಲಿಗೆ ಸಂಬಂಧಪಟ್ಟದ್ದಾದ ವಿಷಯಗಳು ಬರ್ಪನ ಅಪ್ಪಗ ಇನ್ನು ಪ್ರಾಮಾಣಿಕ ಸತ್ಯನು ಒತ್ತೊಂದು ನಮ್ಮ ವೃತ್ತಿನ ಮುಂದುವರಿಪಡುತ್ತ ಒಂದು ಬಲಿ ரெண்டு பால் தக்கல போட்டுறேன் ಬಲಿ ತಿಗಲ್ ತಡಮನ್ ಪರಿ ಜೀತನ ಟೈರ್ಲ ತಡ ಮಂತಿಜೇರು ಫೈನಲ್ ದ ಸ್ಪರ್ಧೆಡು ரெண்டு பால் தக்கல ಸಾಕಾರ ಕೊರಡು ಶ್ರೀಮಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗುತ್ತು ನಾರಾಯಣ ಪೂಜಾರಿ ನೆರಳು ಸೂರ್ಯ ಕ್ರಿಕೆಟ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ದಿತಿಕ್ ತಾರನಾಥ ದೇವಾಳಿಗರ ಉಂಜ ನಂಬದಿಲು ಚಂದ್ರ ಕ್ರಿಕೆಟ್ ಬಲಿ ಬಿಡ್ರೇನೆ ரெண்டு பால் தக்கல ಸಂದರ್ಭ ಹಲೋ ಓ ಸಂದರ್ಭ ಸಂದರ್ಭದಲ್ಲಿ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗುತ್ತು ನಾರಾಯಣ ಪೂಜಾರ ನೆರಳು ಸೂರ್ಯ ಕ್ರಿಕೆಟ್ ಚಂದ್ರ ಕ್ರಿಕೆಟ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿ ತಾರನಾಥ್ ದೇವಾಡಿಗರನ ಒಂಜನೆ ನಂಬರ್ ತೆರಲು ಆಯುರ್ದ ಮಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ ತೆರಲು ಕರೆಕ್ಟ್ ಉಲ್ಲ ಈ ಒಂಜಿ ಸ್ಪರ್ಧೆ ತೆರಲು ಬತ್ತಿ ಕೂಡಲೇ 33ನೇ ವರ್ಷದ ವೇಣೂರು ಪೆರ್ಮುಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟದ ಬಹುಮಾನ ವಿತರಣದ ಕಾರ್ಯಕ್ರಮ ಆಪುಂಡು ಕಂಬಳದ ಗೌರವಾಧ್ಯಕ್ಷರು ರಕ್ಷಿತ್ ಶಿವರಾಮಿರ ಕೋಡಂಜು ಪಾತಿರ ಪಂಡಿರು 33ನೇ ವರ್ಷದ ಕಂಬಳ 34ನೇ ವರ್ಷ ಈ ಕರೆಯನ್ನು ನನ್ನಲಾತ ಪೊರ್ಲು ಮಲ್ಪನೊಂದು ಉದ್ದೇಶದಿ ಒಂದು ನಾನೊಂಜಿ ಪನುಡಂಡ ಎಂಚ ವೇಣೂರು ಪೆರ್ಮುಡದ ಕಂಬಳ ಕರೆಯಲ ಬಂಗಾಡಿ ಕೊಲ್ಲಿದ ಕಂಬಳದ ಕರೆಯಲ ಪ್ರಕೃತಿ ದತ್ತವಾದ ಭತ್ತನ ಕರೆಕುಲು ಅದಕ್ಕೆ ವಿಶೇಷ ಸಿರಿಪೊಯ್ಯೆ ಅವೊಂದು ಪಾಡದ ಕರೆಯನ್ನು ಮಲ್ಲ ಮೇನತ್ತು ಮಲ್ಪನ ಪ್ರಶ್ನೆಯಲ್ಲಿ ಬರ್ಪುಜ ಅಂದು ಇರ್ಲಿಕ್ಕೆ ಪಾರ್ರೆ ಗಿಡವು ನಕ್ಲಿಕ್ಕೆ ಪಾರ್ರೆ ಪ್ರಕೃತಿ ದತ್ತವಾದ ನಂಗೆ ಒದಗಿನ ಕರೆಕುಲ್ ಪಂಡ ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡು ಕರೆ ಕಂಬಳ ವೇಣೂರು ಪೆರ್ಮಡದ ಸೂರ್ಯಚಂದ್ರ ಜೋಡು ಕರೆ ಕಂಬಳ ಬಲಿ ಬಿಟ್ರನೆ ಬರೋದಿಲ್ಲೇರು ಕರೆ ಬೊಕ್ಕರಿಗೆ ಪೇ ಮಲ್ಪಗ ಆತ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡ್ಕರೆ ಕಂಬಳ ಕುಟ್ಟಡು
ಈ ಪೊರ್ತುದ ಈ ಲೆಸಡ್ ಪಾಲ್ಪಡೆಯೊಂದಿರು ಶ್ರೀಯುತ ಪ್ರವೀಣ್ ಗೌಡ ಕೊಯ್ಯೂರು ಮಾಜಿ ತಾಲೂಕ್ ಪಂಚಾಯತ್ ಸದಸ್ಯರು ಮೇರೆಗೆ ಸಮಸ್ತ ಬಂಧುವಿನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದಿಲ್ಲ. ಅಂಜನಿ ಕುಡೂರಿ ಮಲ್ಲ ಬಿನ್ನೆರು ನಮ್ಮಡ ಪೊಲ್ಲೆರು ಧ್ವನಿ ನ್ಯೂಸ್ ಇತ್ತ ಬಿಟ್ರನೆ ಬರೋಡು ರಡ್ಡ ಪಾಲ್ ದಾಖಲ ತಡವನ್ ಪರಜ್ಜಿ ಇರ್ಲುಂತುಬ ಬಾರಿ ಬರಲುಂತುಬ ರಡ್ಡ ಪಾಲ್ ದಾಖಲ ಇರ್ಲುಂತುಬ ಪೂರ್ವಕಾಯಿನ ಸ್ವಾಗತನ ಕೋರೊಂದಿಲ್ಲ. ಹಾ ಬಲಿ ಫೈನಲ್ ಸ್ಪರ್ಧೆನ ತಡವನ್ ಪುನಃ ಕ್ರಮ ನೆತ್ತಾವು ಬಲಿ ಅಂಚನೆ ಜಿತೇಶ್ ಬೆಳ್ತಂಗಡಿ ಇಂಬೆರ್ಲ ಈ ಪುರ್ತುಡು ಉಲ್ಲೇರಿ ಇಂಬೆರೆಗ್ಲ ಪ್ರೀತಿಪೂರ್ವಕಾಯಿನ ಸ್ವಾಗತನ ಕೋರೊಂದಿಲ್ಲ. ಬೆಳ್ತಂಗಡಿ ಜಿಸಿದ ಅಧ್ಯಕ್ಷರ್ಲ ಈ ಪುರ್ತುಡು ಈ ಸಭಾ ವೇದಿಕೆಯಲ್ಲಿ ಇಂಬೆರೆಗ್ಲ ಪ್ರೀತಿಪೂರ್ವಕಾಯಿನ ಸ್ವಾಗತನ ಕೋರೊಂದಿಲ್ಲ. ಯುವ ಕಾಂಗ್ರೆಸ್ನ ಉಪಾಧ್ಯಕ್ಷರೇನಿಚ್ಚಿನ ಪ್ರಜ್ವಲ್ ಜೈನ್ ಹಳದಂಗಡಿ ಇಂಬೆರ್ಲ ಈ ಪೊರ್ತುಡು ಈ ಕಂಬಳ ಕೂಟಡು ಪಾಲ್ಪಡೊಂದುಲ್ಲೇರಿ ಇಂಬೆರೆಗ್ಲ ಪ್ರೀತಿಪೂರ್ವಕಾಯಿನ ಸ್ವಾಗತನ ಕೋರೊಂದಿಲ್ಲ. ಅಂಜನಿ ಕುಡೂರಿ ಮಲ್ಲಬಿನ್ನೆ ಸಿವಿಲ್ ಇಂಜಿನಿಯರ್ ಏನಿಂಚಿನ ಹರೀಶ್ ಹೆಗ್ಡೆ ಇಂಬೆರ್ಲ ಈ ವೇದಿಕೆಯಲ್ಲಿ ಇಂಬೆರೆಗ್ಲ ಪ್ರೀತಿಪೂರ್ವಕಾಯಿನ ಸ್ವಾಗತನ ಕೋರೊಂದಿಲ್ಲ. ಶ್ರೀಯುತ ಅಜಿತ್ ಶೆಟ್ಟಿ ದೈಹಿಕ ಶಿಕ್ಷಕರು ಸೈಂಟ್ ಮೇರಿಸ್ ಸ್ಕೂಲ್ ಬೆಳ್ತಂಗಡಿ ಈ ಪುರ್ತುಡು ಈ ಸಭಾಲೆ ಸಿಡುಲ್ಲೇರಿ ಇಂಬೆರೆಗ್ಲ ಪ್ರೀತಿಪೂರ್ವಕಾಯಿನ ಸ್ವಾಗತನ ಕೋರೊಂದಿಲ್ಲ. ಅಂಚನೆ ಹೈಕೋರ್ಟ್ದ ವಕೀಲರ್ಲಾಂದು ಜಿಲ್ಲಾ ಕಂಬಳ ಸಮಿತಿದ ಮಾಜಿ ಪ್ರಧಾನ ಕಾರ್ಯದರ್ಶಿಲ್ಲಾದ ಎಡ್ಡ ಕೆಲಸ ಮಲ್ತಂದು ಇಂಗ್ಲ ಕಂಬಳ ಕೂಟದ ಒಂಜಿ ಪೋಷಕರ್ಲಾದ ಮಾತ ರೀತಿಡ್ಲ ಮೈಕೋಡ್ಲ ಪಾತ್ರ ಆದಿಪಂಚಿನ ಇಂಗ್ಲ ಆತ್ಮೀಯ ರಕ್ಷಿತ್ ಜೈನ್ ನಾರವಿ ಈ ಪೊರ್ತುಡು ಸಭಾ ವೇದಿಕೆಡು ಉಪಸ್ಥಿತರಲ್ಲಿ ಮೆರೆಗ್ಲ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಕೋರು. ಬಲಿ ಹಲೋ ಓ ಭಾರಿ ಮಲ್ಲ ಬೊಬ್ಬೆಗೆ ಎಂಡೆ ಕಡು ಹಲೋ ಓ ವಾನಮ್ಮನ ಇಟ್ಲ ಪೂಜ ರಡ್ಡು ಸರ್ತಿ ಬತ್ತೇರು ಆಪು ಲೆಕ್ಕ ಇತ್ತಂಡು ಏರು ಒಂಚೂರು ಅಂಚಿ ಇಂಚಿ ಉಂತರಕ್ಕೆ ಎಂಜಾವು
ಹಾಂ ಒಂಜೇರು ಉಂಟು ಜೊತೆ ಐಟಿ ಅಂದಪ್ಪ ಒಂಥರ ಪ್ರಯತ್ನ ಭಯಂಕರ. ಎಂಚಿನ ಅಪ್ಪನ ಸರಿ ಮನ್ಪುಲೆ ಇರ್ಲೇನು ಹಲೋ ಓ ಬುಡ್ಪುಜರತ್ತಿತ್ತೆ ತಾಜಿ ಒಂದು ಪ್ರಕಟಣೆ ಪಲ್ಲೆ ಚಿಕ್ಕಬಳ್ಳಾಪುರದವರು ಧರ್ಮಸ್ಥಳದ ಯಾತ್ರಾರ್ಥಿಗಳು ಕಂಬಳ ನೋಡೋದಕ್ಕೆ ಬಂದಿದ್ರು. ಏನೋ ಸ್ವಲ್ಪ ಎಡವಟ್ ಆಗಿದೆ, ಇಲ್ಲ ಸರಿಯಾಗಿದೆ. ಅವರ ಗಾಡಿಯ ಕೀ, ಕಾರಿನ ಕೀ ವೇಣೂರು ಪೊಲೀಸರ ಹತ್ರ ಇದೆ. ಹಾಗಾಗಿ ನೀವು ಎಲ್ಲೂ ಕಾಣಿಸ್ತಾ ಇಲ್ಲ. ವೇದಿಕೆಗೆ ಬಂದು ನಿಮ್ಮ ಕೀಯನ್ನು ಹಿಡ್ಕೊಂಡು ಹೋಗಬೇಕು. ನಮ್ಮ ಕಂಬಳದಲ್ಲಿ ಬಂದವರಿಗೆ ಏನು ತೊಂದರೆ ಆಗಬಾರ್ದು. ಹಾಗಾಗಿ ಚಿಕ್ಕಬಳ್ಳಾಪುರದವರು ಎಲ್ಲಿದ್ದೀರಿ? ಚಿಕ್ಕಬಳ್ಳಾಪುರಕ್ಕೆ ಹೋದ್ರಾ? ಅಲ್ಲ, ಇಲ್ಲೇ ವಠಾರದಲ್ಲಿ ಇದ್ದೀರಾ? ಇದ್ದರೆ ಕಂಬಳದ ವೇದಿಕೆಗೆ ಬನ್ನಿ, ಕೀ ಹಿಡ್ಕೊಂಡು ಹೋಗಿ. ಹಲೋ ಓ ते सूर्य मुरकंदे मुल तो पिदाडले की जाता ಅದಾನ ಬೊಕ ದಾತೈ ಶ್ರೀ ಮಾಮಾಯಿ ಕಲ್ಲೆ ಪಂಜಿಗುಡಿಯಲ್ಲಿ ಗುತ್ತಲಕ್ಕಲು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ನಾಯರದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ. ಚಂದ್ರಕರೆತ್ತ 11:37 11:50 ಚಂದ್ರಕರೆತ್ತ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ್ ದೇವಡಿಗೆರ 1ನೇ ನಂಬರ್ದಲ್ಲಿ 33ನೇ ವರ್ಷದ ವೇಣೂರು ಪೇರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ. ಸೂರ್ಯ ಕರೆಟ್ ಬತ್ತಿನ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜುಗುಡಿಯಲ್ಲಿ ಗುತ್ತು ನಾರಾಯಣ ಪೂಜಾರ್ ನೆರದಾಗಿ ನಾಯರದ ಮಲ್ಲ ವಿಭಾಗದ ಇನಿದ ಕೂಟದ 2ನೇ ಬಹುಮಾನ. 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ್ ದೇವಾಡಿಗೆರ 1ನೇ ನಂಬರ್ದಲ್ಲಿ ಗಿಡನಾರೆ ಕುಂದಪಾರಂ ದಡಿ ಮಾಸ್ತಿಕಟ್ಟೆ ಸ್ವರೂಪಿರು. 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ಮಾಳ ಕಲ್ಲೇರಿ ಶ್ರೀ ಮಹಾಮಾಯಿ ಮಾಳ ಕಲ್ಲೇರಿ ಪಂಜಿಕೂಡೆಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರನ ಎರಡನೇ ಗಿಡನಾರು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರು. ಧೈರ್ಯ ಬಹುಮಾನ ಪಡೆಯಿನ ಎರಲಿನ ಯಜಮಾನರು ಎರಲಿನ ಗಿಡನಕಲು ತೀರ್ಪುಗಾರರಾದ ಸಾಕಾರ ಮಲ್ದಿನಕಲು ಕಂಬಳದ ಅಭಿಮಾನಿ ಪ್ರೇಕ್ಷಕರ ಮಾತಿರಲ ಬಹುಮಾನ ವಿತರಣದ ಕಾರ್ಯಕ್ರಮ ಪಾಲ್ಪಡೆ ಒಂದು ಕಾರ್ಯಕ್ರಮವನ್ನು ಪೂರ್ಣ ಮಲ್ತುಕೊಂಡು ವಿನಂತಿ ಮಲ್ತೊಂದಿಲ್ಲ.
ಬಹುಮಾನ ಪಡೆಯನಿ ಇರಲೇನು ಯಜಮಾನರಾಗಲಿ ಇರಲೇನು ಗಿಡತನಾಗಲಿ ತೀರ್ಪುಗಾರ ಅದು ಸಹಕಾರ ಮಲ್ತನಂಚಿನ ಮಾತ ಬಂಧು ವಿತರಣೆಗಳಿಲ್ಲ ಈ ಬಹುಮಾನ ವಿತರಣೆಗೆ ಪಾಲ್ಪಡೆಯುವುದು ಐನ್ಯಾತ್ ಬೇಗ ಇರಲೇನು ಯಜಮಾನರಾಗಲಿ ಇರಲೇನು ಗಿಡತನಾಗಲಿ ವೇದಿಕೆಗೆ ಬಂದು ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮಗಳಿಗೆ ಪಾಲ್ಪಡೆಯುವುದು ಅಂತ ವಿನಂತಿ ಮಲ್ತೊಂದಿಲ್ಲ. ಮುಪ್ಪತ್ತ ಮೂರನೇ ವರ್ಷದ ಈ ಕಂಬಳದ ಬಹುಮಾನ ವಿತರಣಾ ಕಾರ್ಯಕ್ರಮಕ್ಕೆ ನಮ್ಮ ದುಂಪು ಹೊಂದಿಲ್ಲ. ಕಂಬಳ ಒಂದು ಯಶಸ್ವಿ ಕೂಟ ಹೊಡೆದಂದ್ರೆ ಮಾರಿ ಮಾಂತರ್ನ ಶ್ರಮ ಇತ್ತನ ಮಾತ್ರ ಸಾಧ್ಯ. ವೇಣೂರದ ಕಂಬಳ ಒಂದು 33 ವರ್ಷ ನಡತ ಬತ್ತನ ಸಾಧಿದ ಬಂಡ ಈ ಒಂಜಿ ನದಿ ತೀರ ನಡಪುರಂಚಿನ ಕನಿಷ್ಠ ಜಾಗದ ನಡಪುರಂಚಿನ ಕಂಬಳ 137 ಜೊತೆ ಇರಲಿನ ಪಾಲ್ಪಡುವಿಕೆಡು ಒಂದು ಯಶಸ್ವಿ ಕೂಟ ಅದು 33ನೇ ವರ್ಷದ ಕಂಬಳ ಆಯೋಜನೆ ಆಗ್ತದೆ. ಈ ಕಂಬಳ ಆಯೋಜನೆ ಮಲ್ಪನ ನೇತೃತ್ವ ವಹಿಸೋನ್ಯಾರು ರಕ್ಷಿತ್ ಶಿವರಾಮ್ ಗೌರವ ಅಧ್ಯಕ್ಷರಾದ, ನಿತೀಶ್ ಎಚ್ ಕೋಟ್ಯಾನ್ ಅಧ್ಯಕ್ಷರಾದ, ಶೇಖರ್ ಕುಕ್ಕೇಡಿ ಕಾರ್ಯಾಧ್ಯಕ್ಷರಾದ, ಅಂಚನೆ ಕರುಣಾಕರ್ ಸಾಲ್ಯಾನ್, ಶ್ರೀ ಸ್ಟೀವನ್ ಮೋನಿಸ್, ಶ್ರೀ ಗೋಪಾಲ್ ಪೂಜಾರಿ ಉಪಾಧ್ಯಕ್ಷರಾದ, ಲಯನ್ ಭರತ್ರಾಜ್ ಪಾಪದಡ್ಕ ಕಾರ್ಯದರ್ಶಿಯಾದ, ಅಶೋಕ್ ಬಾಣೂರು ಕೋಶಾಧ್ಯಕ್ಷರಾದ ಈ ಕಂಬಳಡೆ ಒಂದು ಸಮಿತಿದ ಪದಾಧಿಕಾರಿಯಾದ ಬೆಂತನಾಗಲ. ಈ ಕಂಬಳನ ಕೆಲ ವರ್ಷ ಆಯೋಜನೆ ಮಾಡ್ತಾನೆ ಒಲ್ಲೇರಿಯನ್ ಪರ್ಬುಲ್ಲ ನಮ್ಮಡ ಪೊಲ್ಲೇರಿ. ಈ ಕಂಬಳ ಒಂದು 10 ವರ್ಷ ನಡತನಂಚಿನ ಈ ನಾರವಿದ ಬಳಕ ಜೀವಂದರ್ ಜೈನರಲ್ಲ ಒಂದು 10 ವರ್ಷ ಈ ಕಂಬಳನ ಆಯೋಜನೆ ಮಾಡ್ತಾನಾರೆ. ಈ ಮಾತ ಸಮಯದ ಗೌರವಾಧ್ಯಕ್ಷರಾದಿತ್ತನಾರು ನಮ್ಮ ಕ್ಷೇತ್ರದ ಜನಪ್ರಿಯ ನಾಯಕರೇನಂಚಿನ ವಸಂತ ಬಂಗೇರ್. ಕಂಬಳ ಉಂತುನ ಪೂರ್ತುಳ್ಳ ನಮ್ಮಡಪ್ಪ ಕೈ ಜೋಡಿಸದ್ದು ಬೆಂಗಳೂರದ ವಿಧಾನಸಭೆಟ್ಟಲ್ಲ ಈ ಕಂಬಳದ ಪರ ಧ್ವನಿ ದಿರ್ತನಾರು ವಸಂತ ಬಂಗೇರ್. ಅರೇನು ನೆನಪು ಮಲ್ತೊಂದು ಈ ಸಭಾ ವೇದಿಕೆಡೆ ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮಕ್ಕೂ ಶಿವಪ್ರಸಾದ್ ಅಜಿಲೇರ್ ಒಬ್ಬ ಇಂಜಿನಿಯರ್ ಆದಿತ್ತದು. ಅಳದಂಗಡಿ ಅರಮನೆದ ಕೃಷ್ಣರಾಜ್ ಅಜಿಲೇರ್ನ ಸುಪುತ್ರೆಯಾದ ಹಲವಾರು ವರ್ಷ ಕಂಬಳನ್ನ ಸಂಘಟನೆ ಮಲ್ತಿದ್ದಾರೆ. ಈ ಕಂಬಳ ಅಳದಂಗಡಿದ ಕಂಬಳ ಅಂದ್ಪಂಡ ಆನಿದ ದಿನಕ್ಲೋಡು ಬಲ್ಪುನಗಳಿಗೆ ಭಾರ್ಯಾತ ಖುಷಿ ಕೊರ್ನಂಚಿನ ಕಂಬಳ ಆ ತಗ್ಗು ದಂಡೆಡೆ ಇರಲು ಪಾರ್ನ ಪೊರ್ಲು ತೂಯಿನಗಲಿ ಏನಿಲ್ಲ ಅಳದಂಗಡಿದ ಕಂಬಳನ ನೆನಪು ಮಲ್ತೊನ್ವೇರೆ. ಪುಚ್ಚ ಕಾವಂದರ್ನ ಸಹೋದರನ ಪುದರ್ದೀನಂಚಿನ ಕಂಬಳ ಒಂದು ಲಯನ್ಸ್ ಕ್ಲಬ್ದಾಗಲಿ ಆಯೋಜನೆ ಮಲ್ತನಂಚಿನ ಒಂದು ಸಂಘ ಸಂಸ್ಥೆ ಆಯೋಜನೆ ಮಲ್ತನಂಚಿನ ಪ್ರಪ್ರಥಮ ಕಂಬಳ ಇತ್ತಂಡ ಅವು ಅಳದಂಗಡಿದ ವೀರೇಂದ್ರ ಸುರೇಂದ್ರ ಜೋಡುಕರೆ ಕಂಬಳ. ಆ ಕಂಬಳದ ಅಜಿಲ್ಲರ್ನ ಸುಪುತ್ರರಾಯನ ಶಿವಪ್ರಸಾದ್ ಅಜಿಲ್ಲರ್ಲ ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಮ್ಮಡಪ್ಪ ಜೊತೆ ಯಾವಂದುರ್ಲೇರೆ. ಕಂಬಳ ಹಲವು ಜನಕ್ಕೂ ಖುಷಿ ಕೊಡ್ತಾನು, ಕಂಬಳಗೆ ಹಲವು ಜನ ಕೊಡುಗೆ ಕೊಡ್ತಾರೆ, ಕಂಬಳನ ಹಲವು ಜನ ಪ್ರೀತಿಸದರೆ ಹಲವಾರು ಜನ ಲಕ್ಷಾಂತರ ಮಂದಿನ ಆ ಮನಸ್ಸದ ಆ ಮುದಕೂರಿನಂಚಿನ ಕಂಬಳೋತ್ಸವನ ಆಚರಣೆ ಮಲ್ಪನಂಚಿನ ನೇತೃತ್ವ ವಹಿಸನಂಚಿನ ಮಾತ ಬಂಧು ಮಿತ್ರರನಗಳಿಗೆಲ್ಲ ಅಭಿನಂದನೆಯನ್ನು ಸಲ್ಲಿಸ ಬಂದು ತೀರ್ಪುಗಾರನಗಳಿಗೆ ಸುರುಕಾದ ಗೌರವಿಸ ಒಂದುಲ್ಲಣ್ಣ. ತೀರ್ಪುಗಾರರಾದ ಸಹಕಾರ ಮಲ್ತನಂಚಿನ ಮಾತ ಬಂಧು ಮಿತ್ರರನಗೆಲ್ಲ ವೇದಿಕೆಡು ಬರ್ತದೆ. ಆ ಗೌರವದ ಶಾಲನ್ನೆಗಳು ಪಡೆವನೋಡು ಕುರ್ಪುನ ಒಂಜಿ ಶಾಲನ್ನ ಅಣ್ಣ ಆಯ್ತ ಪಿರ ಉದಿಪನಂಚಿನ ಭಾವನೆ ಮಲ್ಲ ಒಂಜಿ ಕಾರ್ಯಕ್ರಮ ನಮ್ಮ ಗೌರವಿಸ ಒಂಜಿ ಶಾಲ್ ಪಾಡುವ ಅಂದ್ಪಂಡ ಆ ಶಾಲದ ಮೌಲ್ಯದ ಮಿಗಿಲಾದ ఆయన ಹೃದಯ ಶ್ರೀಮಂತಿಕೆದ ಮೌಲ್ಯ ನಂಗೆ ದಿರ್ತ ತೋಜುನು ಅಂಚಿನ ಕುರ್ನಂಚಿನ ಆ ಪ್ರೀತಿದ ಶಾಲದ ಸ್ವೀಕಾರ ಮಲ್ಪಡುದು ನಿಗಿಲಡ ವಿನಂತಿ ಮಲ್ತೋನ್ವ. ಈ ಕಂಬಳದ ಗೌರವ ಸಲಹೆಗಾರರಾದ ಮಹಾವೀರ್ ಶೈನ್ರು ಬಹುಶಃ ಮಾತ ಕಂಬಳೆಲ್ಲ ಒಂದು ತೀರ್ಪುಗಾರರಾದ ನಮ್ಮಡಪ್ಪ ಜೊತೆ ಆದಿಪ್ಪನಾರು ಒಂದು 25 ವರ್ಷದ ಬೊಕ್ಕಲ ಈ ವೇಣೂರ್ದ ಊರ್ದ ಈ ಕಂಬಳೆಲ್ಲ ಸ್ವತಃ ಬಂಗ ಬರೋದು ಈ ಕಂಬಳನ್ನು ಪುರುಳು ಮಲ್ಪನಲ್ಪ ಸಾಕಾರ ಕೊರ್ನಂಚಿನ ವೇಣೂರು ಖಜ ಮಹಾವೀರ ಶೈನ್ರಲ್ಲ ಈ ಪುರ್ತುಡು ಈ ಬಹುಮಾನ ವಿತರಣೆ ಪಾಲ್ಪಡೆ ಒಂದುಲ್ಲೇರೆ. ತೀರ್ಪುಗಾರರಾದ ಸಹಕಾರ ಮಲ್ತಂಚಿನ ಮಾತ ಬಂಧು ಮಿತ್ರರನ್ನಾಗಲಿಕ್ಕೆ ಸುರುಕಾದ ಗೌರವ ಅರ್ಪಣೆ ಮನ್ಪೋಣ. ಈ ಕಂಬಳಗೆ ಒಂದು ಸೆನ್ಸಾರ್ದ ವ್ಯವಸ್ಥೆಯನ್ನು ಮಂತ್ಕೋರ್ನಾಗಲಿ ಶರ್ಮಾ ಎಲೆಕ್ಟ್ರಾನಿಕ್ಸ್ ಕಾರ್ಕಳ ಬಹುಶಃ ಮೋಜಿ ಕಂಬಳದ ಬೊಕ್ಕಲ ಒಂದು ಯಶಸ್ವಿ ಒಂದು ನಿರ್ವಹಣೆಯನ್ನು ಕೋರ್ನಾಗಲಿ ಶರ್ಮಾ ಎಲೆಕ್ಟ್ರಾನಿಕ್ಸ್ ಕಾರ್ಕಳ, ಎಲೆಕ್ಟ್ರೋ ಟೆಕ್ ಕಾರ್ಕಳ ಮುಕುಲ್ಲ
ಒಂಜಿ ಪೊರ್ಲುದ ಮೋಜಿ ಕಮಲಳ ಸುಧಾರ್ಥ ಕೊಡ್ತಾರನ್ನ ವಿಜಯೇಂದ್ರ ಶೆಟ್ರೆ ಮಂಗಳೂರದ ವಿಜಯೇಂದ್ರ ಶೆಟ್ರೆಲ್ಲ ನಮ್ಮಡಪ್ಪ ಜೊತೆ ಆತ್ನಾರೆ ಈಗ ಮಾತ ಕಾರಣೀಕರ್ತರ ಏನು ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ರ್ ಒಂಜಿ ಕಂಬಳ ಯಶಸ್ವಿ ಆವಡು ಶರ್ಮಾ ಎಲೆಕ್ಟ್ರಾಟೆಕ್ ದಗಲವರ ವೇದಿಕೆಗೆ ಬರಡು ಸುರುಕಾದ ನಿಗಲಿಗೆ ಒಂಜಿ ಶಾಲನ್ನು ಪಾಡ್ದೆ ಕಂಬಳ ಏರನೆಲ್ಲ ಸುತ್ತತ್ತೆ ಕಂಬಳ ಮಾತೆರ ಪ್ರೀತಿಸ ಒಂದಿಪ್ಪನ ಒಂಜಿ ಕಂಬಳ ನಡತೊಂದಿಪ್ಪನ ಪೊರ್ತುಡು ನಮ್ಮ ಸಾಕಾರ ಕೊರ್ನಂಚಿನ ಮಲ್ಲ ಗುಣ ನಮ್ಮ ಡೈಪಾಡಾಬಂಡು ತೀರ್ಪುಗಾರರಾದ ಸಾಕಾರ ಮಲ್ತನಂಚಿನ ಪ್ರಧಾನ ತೀರ್ಪುಗಾರನ ಎರ್ತೂರು ರಾಜೀವ್ ಶೆಟ್ರ್ ಅಂಚನೆ ಅಲ್ಲಿಪಾದೆ ಅಪ್ಪಿಯಾನೆ ಒಲೆರೆ ಅಂಡೇ ಸರ್ ಬಲೆ ನಿಗಲಿಗೆ ಗೌರವದ ಶಾಲದ ಮಾನದಿಗೆ ರಾಜವಣ್ಣ ಎರ್ತೂರು ರಾಜೀವ್ ಶೆಟ್ರಲ್ಲ ಅಪ್ಪು ಯಾನೆ ಒಲೆರೆ ಅಂಡೇ ಸಾ ಈ ಬಹುಮಾನ ವಿತರಣೆಯನ್ನು ಶಾಲ್ಪಾಡ್ದ ಮಾತ ಗೌರವಿಸುವುದು ಕಂಬಳದ ಪದಾಧಿಕಾರುలు ಅಂಚೆನೆ ಅಳದಂಗಡಿ ಅರಮನೆದ ಶಿವಪ್ರಸಾದ್ ಅಜಿಲೇರ್ ಈ ಪುರ್ತದ ಈ ಕಾರ್ಯಕ್ರಮವನ್ನು ಸುಧಾರ್ಥ ಕೋರುಡು ನೀರಡ ವಿನಂತಿ ಮಲ್ತನ್ವ ಒಂಜಿ ತೀರ್ಪುಗಾರರಾದ ಯಶಸ್ವಿ ನಿರ್ವಹಣೆ ಕೊರದು ಕಂಬಳ ಕ್ಷೇತ್ರಲ್ಲ ಸಿನಿಮಾ ರಂಗಡ್ಲ ಮಿಂಚಿನಾರಿ ಎರ್ತೂರು ರಾಜೀವ್ ಶೆಟ್ರ್ ಅಚನೆ ತೀರ್ಪುಗಾರರಾದ ಫ್ಲಾಗ್ ರೆಫರಿ ಆದಿತ್ತನೆ ಅಲ್ಲಿಪಾದೆ ಅಪ್ಪು ಯಾನೆ ಒಲೇರಿ ಅಂಡೇ ಸರ್ ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಶೇನ್ರಲ್ಲ ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಬರ ಬಲೆ ಅವಲ್ಲ ತಡ ಅವನು ಮುಲ್ಲ ತಡ ಬಲೆ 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 ಬೆಲೆ ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರ್ಲ ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಬಲೆ ಬಲೆ ಏತು ಪುರ್ತಂಡಲ್ಲ ಆ ಪೇಷನ್ಸ್ ಇಡುವುದು ಆ ಎರ್ಲೆನಾಗಲಿ ಏತು ಪುರ್ತು ತಡ ಮಲ್ತೆ ಎಡ್ಲ ನಮ್ಮ ತಡ ಮಲ್ಪಂದೆ ಎರ್ಲೇನು ಬಿಡ್ಪನಲ್ಪ ಸಾಕಾರ ಮಲ್ತನಂಚಿನ ಅಜಿತ್ ಕುಮಾರ್ ಜೈನ್ ಬುಕ್ಕ ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಈ ಬರ್ತುಡು ಸಿದ್ದಕಟ್ ಅಂತ ನಮ್ಮ ವಿಶ್ವನಾಥ್ ಪ್ರಭುಕುಲು ಸತೀಶ್ ದೇವಾಡಿಗೆ ಬನ್ನಿ ಶರ್ಮಾ ಎಲೆಕ್ಟ್ರೋಟೆಕ್ನ ಗುರುಪ್ರಸಾದ್ ಒಂಜಿ ಕಂಬಳ ಏರ್ಲ ಮಲ್ಪುಜೇರಿ ಸೆನ್ಸಾರ್ ನಾನು ಬರ್ತರು ಮುಜೆ ದಿನಟ್ಟು ತಯಾರು ಮಂತದೆ ಸುಕುಮಾರ್ ಶೆಟ್ರನ ನೇತೃತ್ವಡು ವಿಜಯೇಂದ್ರ ಶೆಟ್ರನ ಮುತುವರ್ಜಿಡು ಕಾರ್ಕಳದ ಶರ್ಮಾ ಎಲೆಕ್ಟ್ರೋಟೆಕ್ದಾಗಲಿ ಆ ಸೆನ್ಸಾರ್ದ ವ್ಯವಸ್ಥೆ ಮಲ್ದರೆ ನಿಗಲಿಗಿಲ್ಲ ಅಭಿನಂದನೆದ ಶಾಲೆ ಸೆನ್ಸಾರ್ದ ಶರ್ಮಾ ಎಲೆಕ್ಟ್ರೋಟೆಕ್ ಸುದೀಪ್ ಶಿರ್ಲಾಲ್ ಸತೀಶ್ ಕುಮಾರ್ ಬದರ್ ಕಜಕಾರ್ ಪ್ರಕಾಶರ್ ಸಂಕಪ್ಪಣ್ಣ ಕಂಪ ಸುದರ್ಶನ್
ಅಶ್ವಥ್ ಕೆಲ್ಲಪುತ್ತಿಗೆ ಅಶ್ವಥ್ ಅಲ್ಲ ವೇಣೂರು ಕಜೆ ಮಾವೀರ್ ಜೈನ್ರಿಗೆ ನನಗೆ ಗೌರವದ ಶಾಲ್ಪಾಡು ವೇಣೂರು ಕಜೆ ಅಡಗಲ್ಲ ವೇಣೂರು ಕಜೆ ಮಾವೀರ್ ಜೈನ್ ಬಲೆ ಸಾಲದ ಮಾನದಿಗೆ ಸುದರ್ಶನ್ ಪುತ್ತೂರಾ ಪುತ್ತೂರು ಸುದರ್ಶನ್ ಉಳ್ಳರೆ ಬಲೆ ಹೌದಾ ಈ ಪೊರ್ತುಡು ನಮ್ಮಡಪ್ಪ ಶಿವಪ್ರಸಾದ್ ಅಜಿಲೇರ್ ಅರೇನೆ ಮಾತಾ ಸದಸ್ಯರನಾಗಲಿ ಒಟ್ಟು ಕೂತಲು ಒಂಜಿ ಅಭಿನಂದಿಸವರಿಗೆ ಒಂಜಿ ಗೌರವದ ಶಾಲ್ ಪಾಡೋಡು ನನ್ನ ಅಪೇಕ್ಷೆ ಶಿವಪ್ರಸಾದ್ ಅಜಿಲೇರಿಗೆ ಮಾತಾ ಸಮಿತಿಯ ಪದಾಧಿಕಾರನಾಗಲಿ ಸೇರಿದು ಒಂಜಿ ಗೌರವದ ಶಾಲೆ ಅಭಿನಂದನೆ ಸಲ್ಲಿಸಬಡು ಒಂಜಿ ಕಂಬಳದ ಇಲ್ಲದಾರು ಇನ್ನಿಲ್ಲ ಅವ್ರನ್ನ ಅರಮನದ ಲೆಕ್ಕ ಕೂಡ ಕಂಬಳ ಆಯುಷನ ಮಲ್ಪನಾರು ಕೂಕರದ ಕಂಬಳನ ಆಯುಷನ ಮಲ್ತದೆ ಐತ ಅನುಭವ ಐತನಾರೆ ಜೋಡುಕರೆ ಕಂಬಳ ಆದ್ಲ 71ನೇ ಇಸ್ವಿ ಹಿಡಿದು 89ನೇ ಇಸ್ವಿ ಮುಟ್ಟ 60 ಕಂಬಳನ ಆಯುಷನ ಮಲ್ತನಂಚಿನ ಕೃಷ್ಣರಾಜ ಜಿಲ್ಲೆರ್ನ ಸುಪುತ್ರೆ ಸೊನ್ಪತ್ತಾಜಿ 97 ಭಾರಿ ಒಂಜಿ ಪೊರ್ಲುದ ಕಂಬಳನ ಆಯೋಜನ ಮಲ್ಪರ ಸಹಕಾರ ಕೊಡ್ತನಾರೆ ಸ್ವತಃ ಅವ್ರಿಗೆ ಕಂಬಳ ಪ್ರೇಮಿಯಾದ ಇಂಜಿನಿಯರ್ ಆದ ಉದ್ಯೋಗ ಇತ್ತಂಡಲ್ಲ ಕಂಬಳದ ಮಿತ್ತು ಬ್ಯಾರಿ ಆಸಕ್ತಿ ಇತ್ತನಂಚ ನಮ್ಮ ಸ್ನೇಹಿತೆ ಶಿವಪ್ರಸಾದ್ ಅಜಿಲರಿಗೆ ಮಾತೆರ್ಲ ಒಂಜಿ ಕೈ ತಾಟಿದ ಅಭಿನಂದನೆ ಸಲ್ಲಿಸವಡು ನಮ್ಮ ಎಂಟ್ರ ಮಾತ ಹೈವೇಡ್ ಪೋಂದುಲ್ಲನ ಈ ಏತ್ ಮಾತ ಮಾರ್ಗದ ಉಸ್ತುವಾರಿನ ವಹಿಸೋನ್ಯಾರು ನನ್ನೆಲ್ಲ ಅಳದಂಗಡಿದ ಕಂಬಳವರ ಮಲ್ಪುಗ ನನ್ನ ಉಮೇದಿಡುಳ್ಳೇರು ಭವಿಷ್ಯದ ದಿನಟ್ಟ ಅಳದಂಗಡಿದ ಅರಮನೆದ ಕಂಬಳ ಆಂಡ ಮಾತಾ ಕಂಬಳ ಅಭಿಮಾನಿಲೆಗಳ ಖುಷಿ ಕೊರ್ನಂಚಿನ ವಿಚಾರ ಅಳದಂಗಡಿ ಸದಾನಂದ ರಿಪ್ಪು ಅಳದಂಗಡಿ ಸತೀಶ್ ದೇವ್ ಅಡ್ಗೆ ರಿಪ್ಪು ಅಳದಂಗಡಿ ರವಿಕುಮಾರ್ ರಿಪ್ಪು ಅಳದಂಗಡಿದ ಮಸ್ತ್ ಜನ ಜವಣರಿ ಗಿಡುಪುನಾಗಲು ಬತ್ತಿದ್ರಂಡ ಅದಕ್ಕೆ ಪ್ರೇರಣೆ ಕೊರ್ನಂಚಿನ ಕಂಬಳ ಅಳದಂಗಡಿದ ವೀರೇಂದ್ರ ಸುರೇಂದ್ರ ಜೋಡುಕರೆ ಕಂಬಳ ನಮ್ಮಲ್ಲ ಆ ಕಂಬಳದ ಗಿಡನಾಗ ಭಾರಿ ಆತ ಖುಷಿ ಪಡೆತನಂಚಿನ ಆ ಕಂಬಳ ಅಳದಂಗಡಿದ ಕಂಬಳ ಇರ್ಲನಾಗಲಿ ಬಂದು ಬರ್ತಿರತ್ತ ಶಿವಪ್ರಸಾದ್ ಅಜಿಲೇರ್ ಒಂಜಿ 2 ನಿಮಿಷಡು ಒಂಜಿ ಶುಭಾಶಯದ 2 ಪಾತೆರೊಡೊಂದು ಸಮಿತಿದಾಗಲಿನ ವಿನಂತಿ ಶಿವಣ್ಣ ನೀವು ಮೂಜಿ ನಿಮಿಷಡು ಇರ್ಲನಾಗಲಿ ಬತ್ತದಿದ್ದೀರಿ ಆಗಲಿ ಬತ್ತಲಾಗ ಇನ್ನ ಶುಭಾಶಯದ ಪಾತ್ರದ ನಿರೀಕ್ಷೆ ನಮ್ಮಲ್ಲ ವೇಣೂರು ಸೂರ್ಯಚಂದ್ರ ಜೋಡುಕರೆ ಕಂಬಳದ 33ನೇ ವರ್ಷದ ಗೌರವಾಧ್ಯಕ್ಷರಾಯನ ಲಕ್ಷೇಶ್ವರ ಮೇರೆ ಅಧ್ಯಕ್ಷರು ಈ ಭಾಗದ ಮಾತಿನ ಪ್ರೀತಿಗೆ ಪಾತ್ರರಾಯನ ನೀತೀಶರೇ ಎನ್ನ ಆತ್ಮೀಯರಾಯನ ಶೇಖರ್ ಕುಕ್ಕೇಡಿರೆ ವಿಜಯ್ ಕುಮಾರ್ ಚಲನಚಿತ್ರ ನಟಿ ಕಮಲಾನ 4 ಸಮುದ್ರದ ಅಂಚಿ ಗುರುತ ಮಲ್ತುಕೋರ್ನಂಚಿನ ರಾಜೀವ್ ಶೆಟ್ರೆ ಸ್ವಲ್ಪ ಸೇರಿದಂಚಿನ ಸಮಸ್ತ ಕಂಬಳಾಭಿಮಾನಿಲೆ ಬಾರಿ ಪೊರ್ಲುದ ಕೂಟ ಇನಿ ನಮ್ಮ ತಾಲೂಕು ನಮ್ಮಕ್ಕ ಮಾತ ಹೆಮ್ಮೆ ನಮ್ಮ ಅಜಿಲ ಸೀಮೆಡು ಒರಿದನ ಒಂಜಿ ಜೋಡುಕಾರೆ ಕಂಬಳ ಪೆರ್ಮುಡ ಅಂತ ಅನ್ಪುಣ ಭಾರಿ ಸಂತೋಷದ ವಿಷಯ ಹೆಂಗೆ ಮಸ್ತ್ ಜನ ಈ ವರ್ಷ ಇರು ನಿವೃತ್ತಿ ಆಯರು ಬರ್ಪೇರ್ಸ ಕಂಬಳ ಸುರುಮಲ್ ಪುಗಾಂದ ಅರವಾಡ ಮಸ್ತ್ ಜನ ಜವಣ್ಣೀರು ಉಮೇದ್ ಮಲ್ತಂದುಲ್ಲೇರು ಅಂಡ ಬೊಡ್ಚಿ ನಮ್ಮ ಪೆರ್ಮುಡಗೆ ನಮ್ಮ ಸೇರ್ಗ ಅಕ್ಲೊಟ್ಟಿಗೆ ನಮ್ಮ ಕೈ ಜೋಡಿಸೋದು ಐನೇ ಎಡ್ಡೆ ಮಲ್ಪುಕೊಂಡ ವಿಸ್ತಾರವಾದ ಜಾಗನೆ ಒಂಚೂರು ಅವಶ್ಯಕತೆ ಇಪ್ಪು ಬುಕ್ಕ ಪೂರ ಭಾರಿ ಸುವ್ಯವಸ್ಥಿತವಾದ ಕಂಬಳ ಬುಕ್ಕ ಮುಲ್ಪದ ಜವಣೀರ್ನ ಸುತ್ತಮುತ್ತ ಪೂರ ಪರಿಶ್ರಮ ಒಂದು ಪ್ರಾಯಶಃ ಮಾತ್ರೆಗಳ ಒಂದು ಮಾದರಿ ಆದುಂಡು ಬೇತೆ ದಿಕ್ಕಡು ಬೇತೆ ನಮ್ಮ ಜಿಲ್ಲೆಡು ಅವಿಭಾಜ್ಯ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕಂಬಳ ಒಂದು ಇತ್ತನ್ನ ಐತೆ ಶಿಸ್ತುಬದ್ಧವಾದ ಮಾತಿರಲ್ಲ ಒಂಜಪ್ಪೆ ಜೋಕುಲ್ಲೆಕ್ಕ ಒವೇ ರೀತಿಯ ಜಾತಿ ಮತ ಭೇದ ಇಜ್ಜಂದೆ ಒಂಜಿ ಭಾರಿ ಸಹೋದರ ಭಾವನೆಡು ನಡಪನ ಈ ಕೂಟ ಯಶಸ್ವಿಯಾದ ಇನ್ನಿತ ದಿನ ನಡತಂದ್ರೆ ಒವೇ ರೀತಿಯ ತೊಂದರೆ ಒಂದೇ ಇನ್ನು ನಿತೀಶ್ ಕೋಟೆ ಅಂಡ್ರೆನ
ನೇತೃತ್ವಡು ಶೇಖರ್ ಕುಕ್ಕಡೇರ್ನ ಮುಂದಾಳತ್ತೋಡು ಅಂಚನೆ ವಿಶೇಷವಾದ ಈ ಸಾರಿ ಪ್ರವೀಣ್ ಫೆರ್ನಾಂಡಿಸ್ ಸೇರಿನ ಆತ್ಮೀಯರು ಆರು ಸೇರಿದು ನೆಕ್ಕ ವಿಶೇಷ ಕಳೆಬಹುದು ಅರ್ಲೆಕ್ಕ ಜವಣಿಯರು ಬೆಚ್ಚನೆತ್ತಿರ್ದ ಜವಣಿಯರ್ನೆ ಕಂಬಳ ಬೋರ್ಡು ಏನೆಲೆಕ್ಕ ಆಶಿಪೋ ಕಡತ್ನಕಲತ್ತ ನೆಕ್ ಅಂಚ ಆರ್ನ ಒಂಜಿ ನೆತ್ತೊಟ್ಟಿಗೆ ಸೇರ್ನವು ವಿಶೇಷ ಮೆರುಗಬಹುದು ಅಂಚ ಇನಿ ಮಸ್ತ್ ಜನ ಹೊಸ ಪೀಳಿಗೆ ದಕ್ಕಲ್ಲ ಈ ನಮ್ಮ ತುಳುನಾಡದ ಒಂದು ಜನಪದ ಕ್ರೀಡೆಯನ್ನು ಒರಿಪವರ ಮಾತಿರಲ ಬೆಂಗಾವಲಾದ ಉಂತುಗ ಪಂಡೊಂದು ಬತ್ತ ನಮ್ಮ ಪೂರ ಜನಕ್ಲಿಗ್ಲ ಆ ಭಗವಂತ ಎಡ್ಡೆ ಮಲ್ಪಡಂದು ಪ್ರಾರ್ಥನೆ ಮತ್ತೊಂದು ಎರಡು ಮಾತಾಡ್ತೇನೆ. ಶುಭ ಹಾರೈಕೆ ಮಲ್ತನಚ್ಚಿನ ಶಿವಪ್ರಸಾದ ಜಿಲ್ಲೆಗೆ ನಮ್ಮ ಮಾತಿನ ಪರವಾದರೆ ತುಂಬ ಹೃದಯದ ಧನ್ಯವಾದಗಳು. ನಮ್ಮ ಬಹುಮಾನ ವಿತರಣೆಗೆ ದುಂಬು ಒಂದಿಲ್ಲ ಭಾಗವಹಿಸಿನ 137 ಜೊತೆ ಇರಲಿನ ಪಾಲ್ಪಡುವಿಕೆಯದ ವೇಣೂರು ಪೆರುಂಬಡದ 33ನೇ ವರ್ಷದ ಜೋಡುಕರೆ ಕಂಬಳಕೂಟಡು ಕನಪಲಾದಿ ವಿಭಾಗಡು ಆಜರೆಕೋಲು ನಿಶಾನಿಗೆ 2 ಜನ ನೀರು ಪಾಡ್ದೇರೆ ಬೋಳಾರ ತ್ರಿಶಾಲ್ ಕೆ ಪುಷಾರನೆರಲು ಆಜರೆಕೋಲ್ದ ನಿಶಾನಿಗೆ ನೀರು ಪಾಡ್ದು ಈ ಕೂಟದ 1ನೇ ಬಹುಮಾನದ ಗೌರವ ಆಜರೆಕೋಲ್ದ ನಿಶಾನಿಗೆ ನೀರು ಪಾಡಿನ ಎರ್ಲೆನ ಗಿಡ ಐನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡ್ಗಿರ್ ಅಣ್ಣ ಬ್ಯಾಣದಾಗಲು ಆಜರೆಕೋಲ್ದ ನಿಶಾನಿಗೆ ನೀರು ಪಾಡಿನ ಬಹುಮಾನ ಈ ಕೂಟದ 1ನೇ ಬಹುಮಾನದ ಗೌರವ ಆಜರೆಕೋಲಿಗೂ 2 ಸಲ ನಿಶಾನಿಗೆ ನೀರು ಪಾಡ್ದಾರೆ. ಅಭಿನಂದನೆಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಆಜರೆಕೋಲ್ದ ನಿಶಾನಿದ ಕೂಟದ 1ನೇ ಬಹುಮಾನದ ಗೌರವ ಆಜರೆಕೋಲ್ದ ನಿಶಾನಿದ ಬಹುಮಾನಕ್ಕೆ ಪಾತ್ರ ಹತ್ತಿರ ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಬೈಂದೂರು ಮಹೇಶ್ ಪೂಜಾರ ಇರ್ಲಿನ ಗಿಡತನಾರೆ ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನರ್ಲು ಆಜರೆಕೋಲ್ದ ನಿಶಾನಿಗೆ ನೀರು ಪಾಡ್ದು ಈ ಕೂಟದ ಪ್ರಥಮ ಗೌರವವನ್ನು ಪಡೆತನಾಗಲಿ ಇರ್ಲಿನ ಗಿಡ ಏನಾರು ಬೈಂದೂರು ಮಹೇಶ್ ಪೂಜಾರ್. ಬಲ್ಲಮಲ್ಲ ವಿಭಾಗದ 33ನೇ ವರ್ಷದ ವೇಣೂರು ಪೆರುಂಬಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟಡು 1ನೇ ಬಹುಮಾನ ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 2ನೇ ನಂಬರ್ದರ್ಲಿಗೆ ಇರ್ಲಿನ ಗಿಡ ಏನಾರು ಮಿಜಾರ್ ಅಕ್ಷತ್ಪುರ ಶ್ರೀನಿವಾಸ್ ಗೌಡರ್ ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಇರ್ಲಿಕ್ಕೆ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಇರ್ಲಿನ ಗಿಡತನಾರು ಮಿಜಾರ್ ಅಕ್ಷತ್ಪುರ ಶ್ರೀನಿವಾಸ್ ಗೌಡರ್.
ಬಲ್ಲದ ಮಲ್ಲ ವಿಭಾಗದ 33ನೇ ವರ್ಷದ ವೇಣೂರು ಪೆರುಂಬುಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕುಟ್ಟಡು 2ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿರ್ಲಿಗೆ ಎರ್ಲೆನ್ ಗಿಡೈನಾರ್ ಬಂಬ್ರಾಣ ಬೈಲು ವಾಂದಿತ್ ಶೆಟ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿರ್ಲಿಗೆ 2ನೇ ಬಹುಮಾನ ಎರ್ಲೆನ್ ಗಿಡೈನಾರ್ ಬಂಬ್ರಾಣ ಬೈಲು ವಾಂದಿತ್ ಶೆಟ್ರೆ ಬಲ್ಲದ ಇಲ್ಲಿ ವಿಭಾಗದ 33ನೇ ವರ್ಷದ ವೇಣೂರು ಪೆರುಂಬುಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕುಟ್ಟೋಡು 1ನೇ ಬಹುಮಾನ 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖ ಸಂದೀಪ್ ಶೆಟ್ರ ನೆರಳಿಗೆ ಎರ್ಲೆನ್ ಗಿಡೈನಾರ್ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖನೇ ಬಹುಮಾನ ಎರ್ಲೆನ್ ಗಿಡೈನಾರ್ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬಲ್ಲದ ಇಲ್ಲಿ ವಿಭಾಗದ 2ನೇ ಬಹುಮಾನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ ನೆರಳಿಗೆ ಎರ್ಲೆನ್ ಗಿಡೈನಾರ್ ಭಟ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿ ಪೂಜಾರ ನೆರಳಿಗೆ 2ನೇ ಬಹುಮಾನ ಎರ್ಲೆನ್ ಗಿಡೈನಾರ್ ಭಟ್ಕಳ ಶಂಕರ್ ಅಡ್ಡಪಲಾಯದ ವಿಭಾಗದ 33ನೇ ವರ್ಷದ ವೇಣೂರು ಪೆರುಂಬುಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕುಟ್ಟೋಡು 1ನೇ ಬಹುಮಾನ ನಾರಾಬಿ ರಕ್ಷಿತ್ ಜೈನರ್ ನೆರಳಿಗೆ ಎರ್ಲೆನ್ ಗಿಡೈನಾರ್ ಭಟ್ಕಳ ಹರೀಶ್ ನಾರಾಬಿ ರಕ್ಷಿತ್ ಜೈನರ್ ನೆರಳಿಗೆ ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನ ಎರ್ಲೆನ್ ಗಿಡೈನಾರ್ ಭಟ್ಕಳ ಹರೀಶರ್ ಅಡ್ಡಪಲಾದಿ ವಿಭಾಗದ 2ನೇ ಬಹುಮಾನ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟನರ್ಲಿಗೆ ಎರ್ಲೆನ್ ಗಿಡತ್ತನರ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ. ಅಡ್ಡಪಲಾದಿ ವಿಭಾಗದ 2ನೇ ಬಹುಮಾನ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟನರ್ಲಿಗೆ ಎರ್ಲೆನ್ ಗಿಡತ್ತನರ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ.
ಮುಪ್ಪತ್ತಮೂರನೇ ವರ್ಷದ ವೇಣೂರು ಪೆರುಂಬುಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟೋಡು ನಾವರದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ ದೇವಾಡಿಗೆರ್ನ ಮುಂಜಿನ ನಂಬರ್ ಇರಲೇಕು ಇರ್ಲೆನ್ ಗಿಡೈನಾರು ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪ್ ಕರುಣಾಕರ್ ಇದು ವೇದಿಕೆಗೆ ಬರೋದು ಇಲ್ಲಿ ಕೇಳುವುದಿಲ್ಲ ಕರುಣಾಕರ್ ನಾವರದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ ಶಿವಮ್ಮಾಯಿ ಕಲ್ಲೇರಿ ಪಂಜಿಕುಡೇಲು ಗುತ್ತು ನಾರಾಯಣ ಪೂಜಾರನೆರ್ಲೆಗೆ ಇರ್ಲೆನ್ ಗಿಡ ಐನಾರು ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡೇರ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ ದೇವಾಡಿಗೆರ್ನ ಒಂಜನೇ ನಂಬರ್ದಲ್ಲಿಗೆ ಇರ್ಲೆನ್ ಗಿಡ ಐನಾರು ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪ್ ಸರಿ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರ್ ಶ್ರೀ ಮಮ್ಮಾಯಿ ಕಲ್ಲೇರಿ ಪಂಜಿಕುಡೇಲು ಗುತ್ತು ನಾರಾಯಣ ಪುಷಾರನೆರ್ಲಿಗೆ ಎರಡನೇ ಬಹುಮಾನ ಇರ್ಲೆನ್ ಗಿಡ ಐನಾರು ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರ್ ನಾವೆರ್ದ ಎಲ್ಲಿ ಇರಲಿನ 33ನೇ ವರ್ಷದ ಬೇಣೂರು ಪೆರುಂಬುಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟೋಡು ಉಜನೇ ಬಹುಮಾನ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೈಶೇಟರ್ನ ಭುಜಿನ ನಂಬರ್ ಇರಲಿ ಇರ್ಲೆನ್ ಗಿಡ ಐನಾರು ಮಾಸ್ಟಿಕಟ್ಟೆ ಸ್ವರೂಪ್ ಕುಮಾರ್ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೈಶೇಟರ್ನ ಒಂಜಿನ ನಂಬರ್ ಇರಲಿಗೆ ಉಜನೇ ಬಹುಮಾನ ಇರ್ಲೆನ್ ಗಿಡ ಐನಾರು ಮಾಸ್ಟಿಕಟ್ಟೆ ಸ್ವರೂಪ್ ಕುಮಾರ್ ನಾಬರದ ಎಲ್ಲಿರಲಿನ ಎರಡನೇ ಬಹುಮಾನ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲ್ಮನೆ ಸಂತೋಷ್ ಶೆಟ್ರನರ್ಲೆಗೆ ಇರ್ಲೆನ್ ಗಿಡ ಐನಾರು ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರು ಮಲ್ಲ ಕಂಬಳದ ಸುರುತ್ತ ಬಹುಮಾನ ಒಂದಲ್ಲ ಒಂದು ದಿನ ಗೆದ್ದೇ ಗೆಲ್ತೇನೆ ಅನ್ನುವಂಥ ನಂಬಿಕೆಯಿಂದ ಕಂಬಳಕೂಟದಲ್ಲಿ ಪಾಲ್ಗೊಂಡ್ರೆ ಒಂದಲ್ಲ ಒಂದು ದಿನ ಗೆದ್ದೇ ಗೆಲ್ತೀರಾ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲ್ಮನೆ ಸಂತೋಷ್ ಶೆಟ್ರನರ್ಲೆಗೆ ಇನಿತ್ತ ಕೂಟದ ಎರಡನೇ ಬಹುಮಾನ ಇರ್ಲೆನ್ ಗಿಡ ಐನಾರು ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರು ಅದೃಷ್ಟ ಚೀಟಿ ದೆತ್ತೊಂದನಗಲಿಗೆ ಒಂಜಿ ಇರುತ್ತ ಲಕ್ಕಿ ಡಿಪುಡ್ ರಾವುಂಡು ಚೀಟಿ ಇತ್ತನ್ನ ಮೂಲೆ ನಿಗಲಿಗೆ ಐರನ್ನು ಪತೊಂಪೋಲಿ ಅವತ್ತಂಡ
ನಿಗಿಲಿನ ಸ್ನೇಹಿತರು ಬರ್ತದಿಲ್ಲ ಆ ನಂಬರನ್ನು ತೂದು ನೇರ ಪ್ರಸಾರ ತೂವೊಂದಿತ್ತು ನವಿ ಆ ಲಕ್ಕಿ ಡಿಪ್ಪದ ಡ್ರಾ ನಡಪರಂಡು ಗೆಂದಿನ ಮಾತ ಎರಲಿನ ಯಶಮಾರನಗಳಿಗೆ ಅಭಿನಂದನೆಲು ಸೋತುಂಡಲ ಮನಸ್ಸಿಗೆ ಎಂದಿನ ಭಾಗವಹಿಸಿನ ಮಾತ ಇರಲಿಗಳ ಅಭಿವಂದನೆಲು ಕಂಬಳಕೂಟ ಯಶಸ್ವಿ ಸಾಕಾರ ಕುರ್ನಂಚಿನ ನಮನ ಮಾತಾ ಬಂಧು ಮಿತ್ರರನಗಳಿಗೆ ತೀರ್ಪುಗಾರನಗಳಿಗೆ ಪತ್ರಿಕಾ ಮಾಧ್ಯಮದಗಳಿಗೆ ಅಶಿನಿ ನಮ್ಮ ಕುಡ್ಲದ ನೇರ ಪ್ರಸಾರನ ಕುರ್ನಂಚಿನ ನಮ್ಮ ಕುಡ್ಲದ ಮಾತಾ ಬಂಧುಲೆಗಳ ನಮ್ಮ ಕುಡ್ಲದಾಗಲ ಒಂದು ಶಾಲನ್ನು ಸ್ವೀಕಾರ ನಮ್ಮ ಕುಡ್ಲದ ಶಾಲ್ ಪಾಡು ನಮ್ಮ ಕುಡ್ಲ ನೇರ ಪ್ರಸಾರನ ಕುರಿತು ಈ ಕಂಬಳನ ಮೆರುಗುನ ಹೆಚ್ಚು ಮಲ್ತನಂಚಿನ ನಮ್ಮ ಕುಡ್ಲ ನೇರ ಪ್ರಸಾರದ ನಿರ್ವಹಣೆ ಕುರಿನಂಚಿನ ಜವಣರಿಗಳ ಒಂದು ಗೌರವದ ಶಾಲೆ ಯು ಪ್ಲಸ್ ಟಿ ವಿ ದಗಲ ಬಲೆ ಯು ಪ್ಲಸ್ ಯೂಟ್ಯೂಬ್ ದಗಲ ನಿಗಿಲ್ ನೇರ ಪ್ರಸಾರ ಕೊಡ್ತಾರೆ ನಿಗಿಲಿಗಿಲ್ಲ ಒಂಜಿ ಗೌರವದ ಶಾಲ್ ಪಾಡಿ ನಮ್ಮ ಕುಡ್ಲ ಚಾನಲ್ದ ಕಾರ್ಯನಿರ್ವಹಣೆ ಮಲ್ಪುರಂಚಿನ ಜವಣರಿಗಿಲ್ಲ ಒಂಜಿ ಅಭಿನಂದನೆಲು ನನ್ನತ್ ಶಕ್ತಿ ತುಂಬನ ಬೇಲೆ ನಿಗಿಲಿಡಲ್ಲ ಆವಡೆ ನನ್ನತ್ತು ವರ್ಷ ಆ ಸರ್ವಿಸ್ ಮಲ್ಪುರಂಚಿನ ಯೋಗ ನಿಗಿಲಿಗಿಲ್ಲ ಕೂಡ್ದು ಬರಡೆ ಯು ಪ್ಲಸ್ ಚಾನಲ್ದಾಗ ಪ್ರಯತ್ನ ಮುಖ್ಯ ಯಾವತ್ತಾದರೂ ನಾವು ಗೆಲ್ತೀವಿ ಅನ್ನುವಂಥ ಭರವಸೆ ಮುಖ್ಯ ಈ ಕಂಬಳ ಅಂದರೆ ಎಲ್ಲರ ಪ್ರೀತಿ ವಿಶ್ವಾಸದ ತಾಣ ಎಲ್ಲರನ್ನ ಒಂದುಗೂಡಿಸುವಂಥ ತಾಣ ಈ ಕಂಬಳ ಯಶಸ್ವಿ 33ನೇ ವರ್ಷದ ಸಮಾರೋಪ ಸಮಾರಂಭದಲ್ಲಿ ನಾವಿದ್ದೇವೆ ಬಿಂದುರಂಚಿನ ಮಾತಾ ಬಂಧುಲಿಗಿಲ ಹೃತ್ಪೂರ್ವಕ ಅಭಿನಂದನಲು ಈ ವೇಣೂರು ಕಂಬಳದ ಕೊಂಬುದರೆಗಿಲ ಗೌರವದ ಶಾಲೆ ಕಂಬಳದ ಕೊಂಬುದ ಸೊರನಿ ಮಲ್ಲ ನನ್ನತ್ತೆ ಶಕ್ತಿ ಬರಡೆ ನಮ್ಮ ನಂಬುದನ ದೈವ ದೇವರನ ಆಶೀರ್ವಾದ ಅನುಗ್ರಹ ಇತ್ತಂಡ ಈ ಕಂಬಳ ನಿರಂತರವಾದ ನಡ್ತೊಂದಿ ಪಡೆ ಇತಿಹಾಸ ಪ್ರಸಿದ್ಧ ಪಡೆಯಿನಂಚಿನ ಕ್ಷೇತ್ರ ಈ ವೇಣೂರು ಕ್ಷೇತ್ರ ಅಂಚಿನಲ್ಪ ಈ ಸುದ್ದಿ ಬರಿಟ್ಲ 33 ವರ್ಷ ಕಂಬಳನ ಆಯೋಜನೆ ಮಲ್ಪನಲ್ಪ ಸಾಕಾರ ಗುರುನಂಚಿನ ನಮ್ಮನ ಮಾತ ಬಂಧುಲೆಗಳ ಪ್ರೀತಿಪೂರ್ವಕವಾಯಿನ ಅಭಿನಂದನೆಲು ಕಂಬಳ ಯಶಸ್ವಿ ಅವನಲ್ಪ ಇಂಗ್ಲೊಟ್ಟಿಗೂ ಸಾಕಾರ ಗುರುನಂಚಿನ ಪ್ರತಿ ಒರಿಯಗಲ ಕರೆಕ್ಕೆ ನೀರು ಪಾಡ್ನ ಈ ಪರ್ಯಾವು ತೋರಣ ಕಟ್ಟುನಾರ್ಯಾವು ಈ ಕಂಬಳದ ಪೊರ್ಲುಗು ಸಾಕಾರ ಗುರಿನ ಮಾತ ಬಂಧುಲೆಗಳ ಸಮಿತ ಪರ್ವದ ತುಂಬು ಹೃದಯದ ಅಭಿನಂದನೆ ಸಲ್ಲಿಸ್ತಾ ಹೋದಿಲ್ಲ ಲೈಟಿಂಗ್ ದಾರ ಹರಿ ಎಲೆಕ್ಟ್ರಿಕಲ್ಸ್ ಜಗ್ಗು ತಿರುಗಿ ದುಡ್ಡಿಜಿ ಶಾಲ್ ಮಾತ್ರ ಬೆಲೆ ಶಾಲ್ ಮಲ್ಲಬಾರ್ದು ಬಿಡ್ಲೆ ಇರಾ ಹರಿ ಎಲೆಕ್ಟ್ರಿಕಲ್ ಜಗ್ಗೋ ಬೆಲೆ ಸಾಲ್ ಬಾಡಿ ದುಡ್ಡುಗೆ ಚರ್ಚೆ ಮಾಡ್ತಾರೆ ಬಲೆ ದುಡ್ಡು ಬಡಿತಾರೆ ದಿವಕರಣ ನೀ ಬ್ಯಾಂಡ್ದಾಗಲೇ ಉರಿ ಬೆಲೆ ಬ್ಯಾಂಡ್ದಾರ ಭಾರಿ ಪುರ್ಲುದಂಜಿ ಬ್ಯಾಂಡ್ದ ವಾದನ ಬಲೆ ನಮ್ಮ ಎಪ್ಪಲವ್ರೇನೆ ಸುರೂಕ್ಕೆ ನೀರು ಪುರ್ಸೋತುಂಡ ಭಾರಿ ಪುರ್ಲುದಂಜಿ ಬ್ಯಾಂಡ್ ವಾದನ ಕೊಡ್ತಾರೆ ಆ ವೇಣೂರದ ಕಂಬಳದ ಆ ಮೆರುಗುನ ಹೆಚ್ಚಿಗೆ ಮಲ್ತನಂಚಿನ ಬ್ಯಾಂಡ್ ವಾದನದ ದಿವಾಕರ್ರೆಗಳ ಅಭಿನಂದನೆಲು ಆ ಇಂಚು ಬಣ್ಣ ಉರಿದಿನಾಗಲಿ ಉಡುಪಿನಿಲ್ಲ ಬ್ಯಾಂಡ್ದ ದೇವರನ ಆಶೀರ್ವಾದ ಇತ್ತು 40 ವರ್ಷ ಬ್ಯಾಂಡ್ ವಾದನ ಮಾಡ್ಕೊಳ್ಳಿ ಈ ಕಾರ್ಯಕ್ರಮ ನಿರ್ವಹಣೆ ಮಾಡ್ತಿದ್ದಾರೆ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಪ್ರಧಾನ ಕಾರ್ಯದರ್ಶಿಲು ವಿಜಯ್ ಕುಮಾರ್ ಕಂಗಿನಮನೆ ಇನ್ನಿ ಜಿಲ್ಲಾ ಕಂಬಳ ಸಮಿತಿದ ಪದಾಧಿಕಾರಿಯಾದ ಕೆಲಸ ಮಲ್ತದೆ ಇನ್ನಿ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಪ್ರಧಾನ ಕಾರ್ಯದರ್ಶಿಲಾದ ವೇಣೂರು ಪೆರ್ಮಡ ಕಂಬಳ ಸಮಿತಿದ ಒಟ್ಟಿಗೂ
ನಿಕಟ ಸಂಪರ್ಕದ ಈ ಒಂದು ಎಂಗ್ಲೆ ಮಾತ ರೀತಿಯ ಒಂಜಿ ಸಹಕಾರಲ್ಲ ಕೊರ್ಪಣರು ಸಲಹೆ ಕೊರ್ದು ಸೂಚನೆಯನ್ನು ಕೊರ್ದು ನೀ ಬರ್ಲದ ಕಂಬಳ ಆಯೋಜನೆ ಹೊಡೆದಂಡ ಖಂಡಿತ ವಿಜಯ್ ಕುಮಾರ್ ಕಂಗಿನ ಮನೆ ಈ ಮೇರೆ ಪ್ರತಿ ಸರ್ತಿಲ ಎಂಗ್ಲಡ ಈ ಸರ್ತಿಲ ಆತೆ ಒಂಜಿ ವಾರದ ಪಕ್ಕ ಕಂಬಳದ ಆಗುಹೋಗದ ಬಗ್ಗೆ ವಿಚಾರ ಮಲ್ತೊಂದಿದ್ದೇವೆ ಮಾನ್ಯ ವಿಜಯ್ ಕುಮಾರ್ ಕಂಗಿನ ಮನೆ ಈ ಮೇರೆಗೆ ವೇಣೂರು ಪೆರ್ಮಡ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕ ವಂದನೆಯನ್ನು ಬಂದಿಲ್ಲ. ಅಂಜನಿ ಸೆಕ್ಯೂರಿಟಿದ ವ್ಯವಸ್ಥೆದ ಒಂದು ಜವಾಬ್ದಾರಿಯಿಂದ ತಂಜಾರು ಪುರುಷೋತ್ತಮರು ಮೇರೆಗ್ಲ ಶಾಲು ಪಾರ್ದು ಗೌರವ ಸ್ವಲ್ಪ ಅಂತ ವಿನಂತಿ ಮಾಡ್ತಂದಿಲ್ಲ. ಇನ್ನು ವಿಶೇಷವಾದ ಮಹಿಳೆಯರ್ನಕ್ಲ ಈ ಒಂಜಿ ಕಂಬಳದ ಒಂಜಿ ಯಶಸ್ವಿಗೆ ಸಹಕಾರ ಕೊಡ್ತೇವೆ ಅಗ್ಲ ವೇದಿಕೆ ಅಗ್ಲೆಗ್ಲ ವಿಶೇಷವಾದ ಧನ್ಯವಾದವನ್ನು ಪನಂದು ಈ ಒಂಜಿ ಆರೋಗ್ಯ ಇಲಾಖೆದ ವತಿರ್ದು ಒಂಜಿ ಸೇವೆಲ್ಲ ಕೊಡ್ತೇವೆ ಮಕ್ಳಿಗ್ಲ ಆರೋಗ್ಯ ಇಲಾಖೆದ ಸಿಬ್ಬಂದಿನಕ್ಲೆಗ್ ವೇಣೂರು ಪೆರ್ಮಿಡ ಕಂಬಳ ಸಮಿತಿದ ಪರವಾದ ಕೃತಜ್ಞತೆಯನ್ನು ಪನಂದಿಲ್ಲ ಮಕ್ಳಿಗ್ಲ ಒಂಜಿ ಗೌರವಾರ್ಪಣೆ ಮಲ್ಪಡು ಪಂದ ವಿನಂತಿ ಮಲ್ತಂದಿಲ್ಲ. ಎಕ್ಸೆಲ್ ದ ಸ್ಟೂಡೆಂಟ್ ನಗ್ಲಿಗ್ಲಿ ವಸ್ತು ಪ್ರದರ್ಶನ ಕೂರ್ನಲ್ಪ ಸಹಕಾರ ಕೊಡ್ತಾರ್ಗೆಣ್ಣ ಎರಳ ಜವಣೆ ರೀತಿ ಒಂಜಿ ವೇದಿಕೆ ಬರೋಡು ಇದೊಂಜಿ ಏರುತ್ತ ಟಿಕೆಟ್ ದೆತ್ತನಾಗ್ಲಿ ಬಾರಿ ಪುರ್ಲುದ ಕಂಜಿ ಒಂಜಿ ಟಿಕೆಟ್ ಲಕ್ಕಿಡಿಪ್ ತಿಕ್ಕಿನಾಗ್ಲಿ ಒಣ್ಣನಿಗ್ಲಿ ಪತ್ತಂಪೋಲಿ ಅದರಿಂದ ಬುಡ್ಚಿನ ಬಂಡಲ್ಡ ಇನ್ನು ನಮ್ಮ ಕೂಡ ಸಾಂಗುವ ಪುರ್ಲು ಮಲ್ತ ಸಾಂಗ್ ಬರ್ಪಿನ ವರ್ಷ ಗಿಡ ಆರಾಬಣ ಬಲೆ ದೆಪ್ಪಲೆ ಎರ್ಗೋಗುಲ ಹಾಂ ಶಿವಣ್ಣ ದೆಪ್ಪಲೆ ಆಶಾ ಕಾರ್ಯಕರ್ತರಿಗೆ ಅಭಿನಂದನೆಗಳು. ಶಿವಣ್ಣ ಒಂಜಿ ಲಕ್ಕಿ ಡಿಪ್ಪದ ಟಿಕೆಟ್ ದೆತ್ತದು ಒಂಜಿ ಅದೃಷ್ಟಶಾಲಿನ ಆಯ್ಕೆ ಮಲ್ಪಲ ಅರುಣ್ ಸ್ಟುಡಿಯೋದಾರ್ಲ ಒಂಜಿ ಲಕ್ಕಿ ಡಿಪ್ಪದ ಡ್ರಾ ಅದು ಆ ನಂಬರ್ ಕೊಣಲ್ಲ ಇಂಚ ನಂಬರ್ ಬನ್ನೆ ನಂಬರ್ ಒಂಜಿ ಬನ್ನೆ 971 76 976 976ದ ಕಂಜಿ ಲಕ್ಕಿ ಡಿಪ್ಪುಡು ತಿಕ್ಕದನಾಗಲಿ 976ದಾಗಲಿ ಇರಲ್ಲ ಇತ್ತು ನಾನು ವಾಟ್ಸಪ್ ಪಾಡುವೇರು ನೀಗಲಿ ಕಂಜಿನ ಟೆಂಪುಡಿಗೆ ನೋಡು ವಾಟ್ಸಪ್ ಕೊಣಾರ ಅಬ್ಜಿ ಟೆಂಪುಡು ಪತ್ತಂಬೋಲಿ ಅಂಚನೆ ಪೊಲೀಸ್ ಸಿಬ್ಬಂದಿದಾಗಲಿ ಕಂಬಳ ಒಂಜಿ ಪುರ್ಲ ಹೊಡೆದಣ್ಣ ಪೊಲೀಸ್ ಸಿಬ್ಬಂದಿದಾಗಲಿ ಭಾರಿ ಆತ ಸಹಕಾರ ಕೊಡ್ತಾರಣ್ಣ ಒಂಜಿ ಸಿಬ್ಬಂದಿ ಬರ್ತದೆ ಒಂಜಿ ಗೌರವದ ಶಾಲ್ ನಿಗಲಿ ದೆತ್ತರೋಡು ಪಾಡ್ನ ಒಂಜಿ ಶಾಲ ಅಣ್ಣ ಪಿರದ ಭಾವನೆ ಮಲ್ಲ ಒಂಜಿ ಕಂಬಳ ಯಶಸ್ವಿ ಪುರ್ಲು ಮಲ್ತ್ಕೊರ್ನ ಒಂಜಿ ನಿರ್ವಹಣೆ ಕೊರ್ನ ನಿಗಲಿಗಿಲ್ಲ ಒಂಜಿ ಅಭಿನಂದನೆಗಳು. ಹಾಂ ಒಂದು ಪೊಲೀಸ್ ಇಲಾಖೆಯಿಂದ ಕೂಡ ಒಂದು ಒಳ್ಳೆಯ ಕೆಲಸವನ್ನು ಮಾಡಿದ್ದೀರಾ. ಹಾಕುವಂಥ ಹೆಗಲ ಮೇಲೆ ಹಾಕುವ ಒಂದು ಶಾಲ್ನ ಮೌಲ್ಯ ದೊಡ್ಡದಲ್ಲ, ಅದರ ಹಿಂದಿರುವ ಭಾವನೆ ದುಡ್ದು ಅಂತೇಳಿ ಭಾವಿಸ್ಕೊಳ್ತೀವಿ. ನಿಮ್ಮ ನಿರ್ವಹಣೆಯನ್ನು ಕೂಡ ಈ ಹೊತ್ತಿನಲ್ಲಿ ಗೌರವಿಸುತ್ತಾ ಈ ಸಮಾರಂಭದಲ್ಲಿ ನಮ್ಮ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಿದ್ದಕ್ಕಾಗಿ ನಿಮಗೂ ಅಭಿನಂದನೆಗಳು. ಎಕ್ಸೆಲ್ ವಿದ್ಯಾರ್ಥಿಗಳು ಯಾರಾದರೂ ಇದ್ದರೂ ದಯವಿಟ್ಟು ಬನ್ನಿ. ಬನ್ನಿ. ಹಾಂ ನಂದಿನಿಗೂ ಮೂಡ್ತಾರೆ ಒಳ್ಳೆ ಹೆಲ್ಮೆಟ್ ಸಿಗೋನೆ ಪೋಂಡ ಕೇಸ್ ಉಂಟು. ಅರುಣ್ ಸ್ಟುಡಿಯೋದರ ಬೆಲೆ ಅರುಣ್ ಪಾಯಸ್ ಇಲಾಖೆಯವರಿಗೆ ಒಂದು ಒಳ್ಳೆಯ ಕೊಂಬಿನ ಸ್ವರ ಕೊಟ್ಟಂಥ ಜಯಣ್ಣನಿಗೆ ಕೂಡ ಅಭಿನಂದನೆಗಳು. ಅರುಣ್ ಪಾಯಸ್ ಅರುಣ್ ಸ್ಟುಡಿಯೋ
ಮಾತರಿಗಿಲ್ಲ ಅಭಿನಂದನೆಗಳು ಇಲ್ಲಿ ಬ್ಯಾಂಡ್ದಾಗಲಿ ದೆತ್ತಾಣ ಜನಗಣಮನ ಹುಟ್ಟಿದಾರ ದೆತ್ತಾಂಡ ಸಾಕಾರಗೌರನ ಮಾತ ಬಂಧುರ್ಲೆಗಿಲ 172 ತುಂಬು ಹೃದಯದ ಧನ್ಯವಾದಗಳು. ಭಗವಂತನ ಆಶೀರ್ವಾದ ನಾನಾತು ವರ್ಷ ಈ ಕಂಬಳ ಮಲ್ಪನಂಚಿನ ಆ ಯೋಚನೆ ಮಲ್ಪನಂಚಿನ ಮಾತೆರಿಗಿಲ ಆ ಶಕ್ತಿ ಬರಡೆ ಆ ರೀಲ್ಸ್ ಮಲ್ಪನ ಜವಣೆ ಬಲೆ ರೀಲ್ಸ್ ಮಲ್ಪನಾಗಿ ಇತರ ರಟ್ಟುನೇ ರೀಲ್ಸ್ ಇದು ವ್ಯೂವರ್ಸ್ ಬತ್ತರ ಅಂತ ನಿಗಲಿಲ್ಲ ಪ್ರಯೋಜನ ನನ್ನ ಕಂಬಳಲ್ನ ಪೊರ್ಲು ಮಲ್ತನ ನಿಗಿನ ಜವಣೆರಿಗೆ ಜವಣರ್ನ ಸ್ಫೂರ್ತಿ ಬಂಡ ರೀಲ್ಸ್ ಅಂಚಿನ రెండు ಜವಣೆರ ಪೊರ್ಲುದ ರೀಲ್ಸ್ ಮಲ್ತಾರೆ ನಿಗಲಿಗಿಲ್ಲ ಅಭಿನಂದನೆಗಳು. ಬಲೆ ಮೈ ನಿಪುಣ ಕೌಂಟ್ರೋಡ್ ಬರ್ತಾನೆ ಕರೆಕ್ಟಾದ ಲೆಕ್ಕ ಮಾತ್ರ ಲೆಕ್ಕ ಕರೆಕ್ಟಾದ ಕೂರಿಂದ ಬಾರಿ ಪುರ್ಲದ ವ್ಯವಸ್ಥೆ ಮಲ್ದಾರಣ್ಣ ಎರಡು ಜವಣಿರು ಲೆಕ್ಕ ಪಕ್ಕ ಸುಕ್ಕಿನ ಮಾತುಗಳಿಗೆ ನಕ್ಕು ಬಿಡಿ ಅನ್ನಂಚೆನೆ ಆ ಲೆಕ್ಕನ ಕರೆಕ್ಟಾದ ಕೂರ್ಬುನ ಜವಣಿರಿಗ್ಲ ನೀ ಶಾಲ್ದ ಮಾನದಿಗೆ ಸರ್ವರಿಗಳ ಮಾತರಿಲ್ಲ 172 ತುಂಬು ಹೃದಯದ ಧನ್ಯವಾದಗಳನ್ನು ಅರ್ಪಣೆ ಮಲ್ತೊಂದು ಈ ಸಮಾರೋಪದ ಈ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಾಡ್ತೋದಿಲ್ಲ. ಮೂರು ದಶಕಗಳಿಂದ ಹೈನುಗಾರಿಕೆಗೆ ಜೀವಾಳವಾಗಿದ್ದೇವೆ. ಹಸುಗಳು ಹಸನ್ಮುಖವಾಗಿ ಬದುಕುವಂತೆ ಮಾಡಿದ್ದೇವೆ. ಪೌಷ್ಟಿಕ ಪಶು ಆಹಾರ ಒದಗಿಸಿ ಕ್ಷೀರ ಕ್ರಾಂತಿಗೆ ಹೆಗಲಾಗಿದ್ದೇವೆ. ರೈತರು ಹೆಚ್ಚು ಹಾಲು ಹೆಚ್ಚು ಲಾಭ ಪಡೆಯುವಂತೆ ಮಾಡಿದ್ದೇವೆ. ನಾವೇ ನಿಮ್ಮೆಲ್ಲರ ಭರವಸೆಯ ಸುಪ್ರೀಂ ಫೀಡ್ಸ್.